ಸಿದ್ಧಿರಸ್ತು. ಪೂರ ದಾರಿನ. ರೆಡಿ, ಮೊದಲು ಮೊದಲು ಕ್ಯಾಮರಾ. ಸೌಭಾಗ್ಯದ ಲಕ್ಷ್ಮೀ ಬಾರಮ್ಮ. ಹೆಜ್ಜೆಯ ಮೇಲೆ ಹೆಜ್ಜೆಯ ನಿಕ್ಕುತ್ತ ಹೆಜ್ಜೆ, ಹೆಜ್ಜೆಯ ಮೇಲೆ ಹೆಜ್ಜೆಯ ನಿಕ್ಕುತ್ತ ಹೆಜ್ಜೆ ಕಾದಳ ಧನ್ಯ ಮಾಡುತ್ತ ಸಜ್ಜನ ಸಾಡು ಪೂಜೆಯ ವೇಳೆಗೆ ಮಜ್ಜಿಗೆಯೊಳಗಿನ ಬೆಣ್ಣೆಯಂತೆ ಭಾಗ್ಯದ ಲಕ್ಷ್ಮೀ ಬಾರಮ್ಮ, ನಮ್ಮಮ್ಮ ನೀ ಸೌಭಾಗ್ಯದ ಲಕ್ಷ್ಮೀ ಬಾರಮ್ಮ. ಎಂಥ ಶ್ರೀಮಂತನಂತನು, ಎಂಥ ಶ್ರೀಮಂತನಂತನು, ಶ್ರೀಕಾಂತೆ ಕಾಂತ, ಎಂಥ ಶ್ರೀಮಂತನಂತನು. ಶ್ರೀಮಂತನಂತನು. ಶತಕೋಟಿ ಪಾಪವನ್ನು ಮಾಡಿದ ಮಹಾಪತಿತ. ಅಷ್ಟಕರ್ಮಗಳ ನೋಡಿ ಅರೆಕ್ಷಣದಿ ಸುತ್ತು ನಿರ್ಮಲವ ಮಾಡಿ. ಅಷ್ಟದಳದ ಪದ್ಮದಲ್ಲಿರುವ ಭಜನೆ ಮಾಡೋಣ ಬನ್ನಿರೋ, ದಿನೇಶನ ಭಜನೆ ಮಾಡೋಣ ಬನ್ನಿರೋ. ಭಜನೆ ಮಾಡೋಣ ಬನ್ನಿರೋ, ದಿನೇಶನ ಭಜನೆ. ಸ್ಥಾನ ಬಾರ್ಕೂರು ಉಡುಪಿ. ಆಡಳಿತ trustee Shri Kadandale Suresh Bhandari. Bengaluru MRJ group ಇದರ CMD doctor K Prakash Shetty. Dakshina Kannada ಬಂಟರ ಯಾನೆ ನಾಡವರ ಮಾತೃ ಸಂಘ ಮಂಗಳೂರು ಇದರ ಅಧ್ಯಕ್ಷರಾದಂತಹ ಶ್ರೀಯುತ ಅಜಿತ್ ಕುಮಾರ್ ರೈ ಮಾಲಾಡಿ. ಶ್ರೀ ಗೋಕರ್ಣನಾಥೇಶ್ವರ ದೇವಸ್ಥಾನ ಕುದ್ರೋಳಿ ಹಾಗೂ ಕಾರ್ಯದರ್ಶಿ, ಕೆಪಿಸಿಸಿ ಇದರ ಕೋಶಾಧಿಕಾರಿ ಶ್ರೀಯುತ ಪದ್ಮರಾಜ್ ಆರ್. ಮುಂಬೈ ಸಾಯಿ ಪ್ಯಾಲೇಸ್ ಗ್ರೂಪ್ನ ಸಿಎಂಡಿ ಶ್ರೀ ರವಿ ಎಸ್ ಶೆಟ್ಟಿ. ಬಂಟರ ಸಂಘ ರಿಜಿಸ್ಟರ್ಡ್ ಮುಂಬೈ ಇದರ ಉಪಾಧ್ಯಕ್ಷರು ಶ್ರೀಯುತ ಮಹೇಶ್ ಶೆಟ್ಟಿ. ಬರೋಡ ಶಶಿ catering services private limited CMD Shri Shashidhara B Shetty. Dakshina Kannada ಜಿಲ್ಲಾ ಬಿಜೆಪಿ ಇದರ ಅಧ್ಯಕ್ಷರು ಶ್ರೀ ಸತೀಶ್ ಕುಂಪಲ. ಸಿಎಂಡಿ ದಿವ್ಯಾ ಶಿಪ್ಪಿಂಗ್ ಮತ್ತು ಕ್ಲಿಯರಿಂಗ್ ಸರ್ವಿಸಸ್ ಪ್ರೈವೇಟ್ ಲಿಮಿಟೆಡ್, ಮುಂಬೈ, ಶ್ರೀ ವೇದ ಪ್ರಕಾಶ್ ರಿಯಾನ್. ಬಂಟರ ಸಂಘ ರಿಜಿಸ್ಟರ್ಡ್ ಮುಂಬೈ ಇದರ ಜೊತೆ ಕಾರ್ಯದರ್ಶಿ ಶ್ರೀ ಗಿರೀಶ್ ಶೆಟ್ಟಿ ತೆಳ್ಳಾರ್. ಕೆಪಿಸಿಸಿಯ ಕಾರ್ಯದರ್ಶಿ ಶ್ರೀಯುತ ಉದಯ್ ಶೆಟ್ಟಿ ಮುನಿಯಾಲ್. ಶ್ರೀ ಶನೀಶ್ವರ ಮಂದಿರ ನೆರೂಲ್, ನವಿ ಮುಂಬೈ ಅಧ್ಯಕ್ಷರು ಶ್ರೀಯುತ ಸಂತೋಷ್ ಡಿ ಶೆಟ್ಟಿ. ಮೊಗವೀರ ಮಹಾಜನ ಸೇವಾ ಸಂಘ, ಬಾಗ್ವಾಡಿ ಹೋಬಳಿ ಗೌರವ ಅಧ್ಯಕ್ಷರು ಶ್ರೀಯುತ ಸುರೇಶ್ ಆರ್ ಕಾಂಚನ್. ಕಾಪು ಸೃಷ್ಟಿ ರೆಸಿಡೆನ್ಸಿ ಸಿಎಂಡಿ ಶ್ರೀ ಶಶಿಧರ ಶೆಟ್ಟಿ ಇನ್ನಂಜೆ. ದಕ್ಷಿಣ ಕನ್ನಡ ಜಿಲ್ಲಾ ಮೂಲ್ಯರ ಯಾನೆ ಕುಲಾಲರ ಮಾತೃ ಸಂಘ ರಿಜಿಸ್ಟರ್ಡ್ ಮಂಗಳೂರು ಇದರ ಅಧ್ಯಕ್ಷರು ಶ್ರೀಯುತ ಮಯೂರ್ ಉಳ್ಳಾಲ್. ವಿಶ್ವ ದೇವಾಡಿಗ ಮಹಾಮಂಡಲ ಮುಂಬೈ ಅಧ್ಯಕ್ಷರು ಶ್ರೀ ಧರ್ಮಪಾಲ್ you Devadiga. Dakshina Kannada ಮತ್ತು ಉಡುಪಿ ಜಿಲ್ಲಾ ಮೊಗವೀರ ಸಂಘ ರಿಜಿಸ್ಟರ್ಡ್ ಉಚ್ಚಿಲ ಇದರ ಅಧ್ಯಕ್ಷರು ಶ್ರೀಯುತ ಜಯಸಿ ಕೋಟ್ಯಾನ್. ಪನ್ವೇಲ್ ಮುನ್ಸಿಪಲ್ ಕಾರ್ಪೊರೇಷನ್ ಮಾಜಿ ಕಾರ್ಪೊರೇಟರ್ ಶ್ರೀಯುತ ಸಂತೋಷ್ ಜಿ ಶೆಟ್ಟಿ. ಹೋಟೆಲ್ ತಪಸ್ವಿ ನಾಸಿಕ್ ಇಲ್ಲಿಯ ಮಾಲೀಕರಾದಂತಹ ಶ್ರೀಯುತ ಸಂಜೀವ ಕೆ ಬಂಗೇರ. ನಂದ ಟೆಕ್ಸ್ಟೈಲ್ಸ್ ನಾಸಿಕ್ ಇದರ ಮಾಲೀಕರು ಶ್ರೀ ರಮಾನಂದ ಬಂಗೇರ. ಕೆಪಿಸಿಸಿ ಸದಸ್ಯರು ಶ್ರೀ ಪೃಥ್ವಿರಾಜ್ ಎಡಪದವು. ದಕ್ಷಿಣ ಕನ್ನಡ ಜಿಲ್ಲಾ ಪಂಚಾಯತ್ ಇದರ ಮಾಜಿ ಉಪಾಧ್ಯಕ್ಷರಾದಂತಹ ಶ್ರೀಯುತ ಕಸ್ತೂರಿ, ಶ್ರೀಮತಿ ಕಸ್ತೂರಿ ಪಂಜ. ಪಾಲುದಾರ ಜಿಕೆ ರೆಸಿಡೆನ್ಸಿ, ಜಪ್ಪು, ಮಂಗಳೂರು, ಶ್ರೀಯುತ ವಿಶ್ವನಾಥ ಶೆಟ್ಟಿ ಮೂಡುಶೆಡ್ಡೆ. ಹಲೋ, ಅದೇ ರೀತಿ ಇನ್ನಿತ ಕಾರ್ಯಕ್ರಮಡು ಮುಂಬೈ ಕುಲಾಲ ಸಂಘದ ಗೌರವಾಧ್ಯಕ್ಷರಂಚಿನ ಪಿ ದೇವದಾಸ್ ಎಲ್ ಕುಲಾಲ್, ಒತ್ತು ಗುರುಕಾರ್ ಡಿ I ಮೂಲ್ಯ, ಅದೇ ರೀತಿ ಗೌರವ ಪ್ರಧಾನ ಕಾರ್ಯಂತೇರು ಕರುಣಾಕರ್ ಬಿ ಸಾಲ್ಯಾನ್, ಗೌರವ ಕೋಶಾಧಿಕಾರಿ ಜಯ ಎಸ್ ಅಂಚನ್, ಅದೇ ರೀತಿ ಕುಲಾಲ ಸಂಘ ಮಹಿಳಾ ವಿಭಾಗದ ಕಾರ್ಯಾಧ್ಯಕ್ಷೆ ಸುಚಿತಾ ಡಿ ಬಂಗೇರ್, ಅದೇ ರೀತಿ ಕಟ್ವಾಡ ಸಮಿತಿಯ ಕಾರ್ಯಾಧ್ಯಕ್ಷರೇ ಶ್ರೀ ಗಿರೀಶ್ ಬಿ ಸಾಲ್ಯಾನ್ ಬಂಟ್ವಾಳ, ಅದೇ ರೀತಿ ನವಿ ಮುಂಬೈ ದತ ಕಾರ್ಯಾಧ್ಯಕ್ಷರೇ ಸದಾನಂದ ಎಸ್ ಕುಲಾಲ್, ಅದೇ ರೀತಿ ಮೀರಾ ರೋಡ್ ಮೀರಾರ್ದ ಕಾರ್ಯಾಧ್ಯಕ್ಷರೇ ಶಂಕರ್ ವೈ ಮೂಲ್ಯ, ಚರ್ಚ್ ಗೇಟ್ ದಹಿಸರ ದತ ಕಾರ್ಯಾಧ್ಯಕ್ಷರೇ ಆನಂದ ಕೆ ಕುಲಾಲ್, ಅದೇ ರೀತಿ ಥಾಣೆ ಕದರ್ ಭಿವಂಡಿ ದತ ಕಾರ್ಯಾಧ್ಯಕ್ಷರೇ ಲಕ್ಷ್ಮಣ್ ಸಿ ಮೂಲ್ಯ, ಅದೇ ರೀತಿ ಸಿಎಸ್ ಟಿ ಮುಲ್ನಾಡ್ ದೆತ್ತ ಕಾರ್ಯಾಧ್ಯಕ್ಷರು ಉದಯ್ ಯಾತ್ತವರ ಮೆಕಲು ಮಾತಿರ್ಲ ನಮ್ಮಲ್ತದ ಚಾವಟಿಗೆ ಬರಡು ಪಂಡದ ಭಿನ್ನಯನ ಮಲ್ತೊಂದಲ್ಲ. ಅದೇ ರೀತಿ ಮಂಗಳೂರು ಸಮಿತಿದ ಕಾರ್ಯಾಧ್ಯಕ್ಷರು ಶ್ರೀ ವಿಶ್ವನಾಥ ಬಂಗೇರ ದಮಲ್ತದ ಈರ್ಲ ಮಿತ್ತ ಚಾವಡಿಡು ಪಾಲ್ಪೌಡಿಡು ಪಂಡದ ಇಡ ಭಿನ್ನಯನ ಮಂತೊಂದವಲ್ಲ. ಅದೇ ರೀತಿ ಬೆಂಗಳೂರು ಕುಲಾಲ ಸಂಘದ ಅಧ್ಯಕ್ಷರು ಶ್ರೀ ದಿವಾಕರ ಮೂಲ್ಯ ದಮಲ್ತದ ಇರ್ಲ ಮಿತ್ತರ್ಮೆದ ಚಾವಡಿಗೆ ಬರಡು ಪಂಡದಕ್ಕೆ ಏನೊಂದಲ್ಲ. ಕಾಸರಗೋಡ ಕುಲಾಲ ಸಂಘದ ಅಧ್ಯಕ್ಷರಾಯನ ದಮಲ್ತದ ಈರ್ಲ ಮಿತ್ತ ಚಾವಡಿಗೆ ಬರಡು ಪಂಡದ ಇಡ ಪ್ರೀತಿಪೂರ್ವಕ ಭಿನ್ನಾಯನ ಮಲ್ತಂದಲೆ. ಶ್ರೀ ರವೀಂದ್ರ ಬೊನ್ನಿಪಾಡಿ, ಕಾಸರಗೋಡು ಕುಲಾಲ ಸಂಘದ ಅಧ್ಯಕ್ಷರು, ದಮಲ್ತದ ಮಿತ್ತ ಧರ್ಮದ ಚಾವಡಿಗೆ ನಿಕಲು ಬರಡು ಪಂಡದ ಪ್ರೀತಿಪೂರ್ವಕ ಅದಕ್ಕೆ ಏನಂದಲ್ಲ. ಬಜ್ಪೆ ಸಹಕಾರಿ ಬ್ಯಾಂಕ್ದ ಗುರಿಕಾರ ದಮಲ್ತದ ಈರ್ಲ ಚಾವಡಿಗೆ ಬರಡು ಪಂಡದ ಕೇನೋದಿಲ್ಲ. ಅದೇ ರೀತಿ ಏನಿತ ಈ ಒಂಜಿ ಕಾರ್ಯಕ್ರಮಡು ನಮ್ಮ ಮಾತಿರ್ಲ ಪ್ರೀತಿಪೂರ್ವಕ ಇದಕ್ಕೊನ್ನೋದಲ್ಲ. ಶ್ರೀ ಗುರುದೇವ ದತ್ತ ಸಂಸ್ಥಾನ ಒಡಿಯೂರು ಹೊಂದಿದ್ದ ಪರಮ ಪೂಜ್ಯ ಸ್ವಾಮೀಜಿಲು ಆಯನಂಚಿನ ಶ್ರೀ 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 ಗುರುದೇವಾನಂದ ಸ್ವಾಮೀಜಿಲು ಏನಿತ ಈ ಒಂಜಿ ಕಾರ್ಯಕ್ರಮಗೂ ನಮ್ಮೊಟ್ಟಿಗೆ ಸೇರೊಂದೇರೆ. ಅರ್ನ ಪಾದ ಕಮಲ ನಮ್ಮ ಈ ಒಂಜಿ ಮಣ್ಣಿಗೆ ತಿಕ್ಕೊಂದುಂಡು. ಪರಮ ಪೂಜ್ಯ ಸ್ವಾಮಿ ಪ್ರೀತಿ ಪೂರ್ವಕದ ಏನಿತ ಈ ಒಂಜಿ ಕಾರ್ಯಕ್ರಮಡು ಎಂಕ್ಲೆಗ್ ಮಾತೆರೆಗ್ಲ ಕಾರಣೀಭೂತರ ತೇರು. ಅದೇ ರೀತಿ ಅವರೊಟ್ಟಿಗೆ ಶ್ರೀ ಉದ್ಭವ ರಾವತರಣ್ಯ ದೇವಸ್ಥಾನ ನಡತು ಇಟ್ಟು ಮುಡತ್ತಾರದ ಧರ್ಮದರ್ಶಿ ಲಾಯನಂಚಿನ ಡಾಕ್ಟರ್ ರವಿ ಎಲ್ಲ ನಮ್ಮೊಟ್ಟಿಗೆ ಸೇರಂದಿರು. ಇರೆಲ್ಲ ಏನಿತ ಕಾರ್ಯಕ್ರಮಕ್ಕೂ ಪ್ರೀತಿಪೂರ್ವಕ ಏನಿತ ಕಾರ್ಯಕ್ರಮಕ್ಕೂ ಮುಖ್ಯ ಸ್ವಾಗತ ಮಲ್ತೊಂದಿಲ್ಲ. ಕುಲಾಲ ಸಂಘ ಮುಂಬೈ ಇತ್ತಾತೆ ಬೇತೆ ಬೇತೆ ಮರ್ಗಿಲಿಡು ಉದಿಪನಾದ ನಮ್ಮ ಉದ್ಘಾಟನಾ ಸಮಾರಂಭದ ಚಾವಡಿಡು ಮಾತೆರ್ಲ ಸೇರೊಂದ ಬೈದಿನ ಮಾತ ಗಣ್ಯಮಾನ್ಯರು ನಿಖಲು ಚಾವಡಿದ ಎದುರುಡಿ ಪುಣಂಚನ ಆಸನ ಸ್ವೀಕಾರ ಮಲ್ಪಡು ಪನ್ಪಿನ ಭಿನ್ನಯ ದೊಟ್ಟುಗು ನನ್ನ ಸಭಾ ಕಾರ್ಯಕ್ರಮ ಶುರು ಮಲ್ಪಿನಂಚಿನ ಪೊರ್ತು. ವೇದಿಕೆಯಲ್ಲಿರುವಂತಹ ಎಲ್ಲ ಅತಿಥಿ ಗಣ್ಯರು ತಮ್ಮ ತಮ್ಮ ಆಸನವನ್ನು ಸ್ವೀಕಾರ ಮಾಡಬೇಕು ಅನ್ನುವ ವಿನಂತಿಯನ್ನ ವಿನಮ್ರವಾಗಿ ಮಾಡ್ತಾ ಇದ್ದೇವೆ. ತಾವೆಲ್ಲರೂ ಕೂಡ ತಮ್ಮ ತಮ್ಮ ಆಸನವನ್ನು ಸ್ವೀಕಾರ ಮಾಡಬೇಕು. ಇದೀಗ ಕುಲಾಲ ಸಂಘ ಮುಂಬೈ ಇದರ ನಾಯಕತ್ವದಲ್ಲಿ ನಡೆದ ಕುಲಾಲ ಭವನ ಮಂಗಳೂರು ಇದೀಗ ಉದ್ಘಾಟನೆಗೊಂಡಿದೆ. ಇದೀಗ ಸಭಾ ಕಾರ್ಯಕ್ರಮದ ವೇದಿಕೆಯಲ್ಲಿ ನಾವಿದ್ದೇವೆ. ಬಂದಿರುವಂತಹ ಎಲ್ಲ ಅತಿಥಿ ಗಣ್ಯರನ್ನ ಅತ್ಯಂತ ಶ್ರದ್ಧೆಯಿಂದ ಕಾರ್ಯಕ್ರಮಕ್ಕೆ ಸ್ವಾಗತಿಸ್ತಾ ಇದ್ದೇವೆ. ಬಂಧುಲೆ, ಒಂಜಿ ಪಾತೆರೊಂಡು ಬಾಲೆ ಪುಟ್ಟಂಡ ಅಪ್ಪೆ ಸಂತೋಷ ಪಡುಡುಗೆ ಬುಲೇಂಡ ಅಮ್ಮೇರು ಗರ್ಭ ಶರಣು ಶರಣು ಹೇ ಗಣಪನೆ, ಶರಣು ಬೆಣಕನೆ, ಶರಣು ಪಾರ್ವತಿ ತನಯನೆ ನಿನಗೆ ವಂದನೆ. ಶರಣು ಶರಣು ಹೇ ಗಣಪನ್, ಶರಣು ಬೆಣಕನೆ, ಶರಣು ಪಾರ್ವತಿ ತನಯನೆ ನಿನಗೆ ವಂದನೆ. ಶರಣು ಶರಣು ಹೇ ಗಣಪನ್, ಶರಣು ಬೆಣಕನೆ. ಸಿದ್ಧಿ ಬುದ್ಧಿ ಗೆದ್ದ ಗಣಪಲಂಬೋದರನೇ, ವಿದ್ಯೆಗೆ ಅಧಿಪತಿ ನೀನೆ ಹೇ ಗಜಮುಖನೇ. ಸಿದ್ಧಿ ಬುದ್ಧಿ ಗೆದ್ದ ಗಣಪಲಂಬೋದರನೇ, ವಿದ್ಯೆಗೆ ಅಧಿಪತಿ ನೀನೆ ಹೇ ಗಜಮುಖನೇ. ತುಂಬುರು ನಾರದ ವಂದಿತ ವಿಘ್ನನಾಶನೇ, ತುಂಬುರು ನಾರದ ವಂದಿತ ವಿಘ್ನನಾಶನೇ, ಹೇ ರಂಭ ಗಣಪತಿಯ ನಿನಗೆ ವಂದನೆ, ಹೇ ರಂಭ ಗಣಪತಿಯ ನಿನಗೆ ವಂದನೆ. ಶರಣು ಶರಣು ಹೇ ಗಣಪನೆ, ಶರಣು ಬೆಣಕನೆ, ಶರಣು ಪಾರ್ವತಿ ತನಯನೆ ನಿನಗೆ ವಂದನೆ. ಶರಣು ಶರಣು ಹೇ ಗಣಪನೆ, ಶರಣು ಬೆಣಕನೆ. ದೇವರನ ಸುಗಿತನ ಜಯಂತಿ ವಿ ಬಂಗೇರ ಬೊಕ್ಕ ಪ್ರೇಮಲತಾ ಆರ್ ಮೂಲ್ಯ ನಿಕುಲೆಗೆ ಸೊಲ್ಮೆಲು. ಅಪ್ಪೆ ಮಂಗಲಾಮೆನ ಮಟ್ಟೆಡು ಕುಲದೇವರಾಯನ ಶ್ರೀ ವೀರನಾರಾಯಣ ದೇವರು ಶ್ರೀ ದೇವಿನ ಮನಸಾರೆ ಸ್ಮರಣೆ ಮಲ್ತೊಂದು ಕಾರ್ಯಕ್ರಮನು ಶುರು ಮಲ್ತೊಂದುಲ್ಲ. ಮುಖ್ಯದ ಬಂಧುಲೆ, ಮಾಮಲ್ಲ ಐತಿಹಾಸಿಕ ತಿರ್ಲಡು ಸಾಮರಸ್ಯದ ಪೊಲಬುಡು ಆದಿಮೂಲೊಡ್ದೆ ಸಂಸ್ಕಾರ ಬದುಕದು ಪರಿವರ್ತನ ಶಕೆಯನ್ನು ಉಂಡು ಮಲ್ತಿನ ಕುಲಾಲ ಸಮುದಾಯ ಭಾರತೀಯ ಪರಂಪರೆದ ಅವಿಭಾಜ್ಯ ಅಂಗ. ನಾಗರಿಕತದ ನಾಗಾಲೋಟುಡು ಕುಲಾಲಿರು ಕೇವಲ ಕುಲಸ ಕಸುಬುಗು ಮಾತ್ರ ಪುಗೆಲು ಕೊರಂದೆ ಸಮಾಜದ ಅನ್ಯಾನ್ಯ ಕ್ಷೇತ್ರೋಡು ಬೆಂದಿನಕುಲು ಬೆನ್ಪಿನಕುಲು. ಪುಟ್ಟಿ ಭೂಮಿ ಹಿಡ್ದು ಕರ್ಮಭೂಮಿ ಮುಂಬೈಗೆ ಪೋದು ಸಾರ ಸಾದಿಡು ಸಾಧನೆದ ಸಾಮ್ರಾಜ್ಯ ಕಟ್ಟಿನ ಕುಲಾಲ ಸಮುದಾಯದ ಹಿರಿಯಕುಲು. ದೂರದಿಟ್ಟಿದ ಚಿಂತನೆ, ಒಗ್ಗಟ್ಟದ ಒಡಂಬಡಿಕೆಡು ಉಂಡು ಮಲ್ತಿನ ಕುಲಾಲ ಸಂಘ ಮುಂಬೈ ಸೊನ್ಪತ್ತಾಜಿ ವರ್ಷ ಪ್ರಾಯೋಗೆ. ನನ್ನ 4 ವರ್ಷಡು 100ನೇ ವರ್ಷದ ಶತಮಾನೋತ್ಸವದ ಮಲ್ಪೆರೆಗ್ ದುಂಬೊತ್ತಾದೆ. ಕರಿನ 14 ವರ್ಷಗೂ ದುಂಬು ಕುಲಾಲ ಸಂಘ ಮುಂಬೈ ಚಿಂತನೆ ಮಲ್ತಿನ ಪುಟ್ಟಿ ಊರು ಕುಡ್ಲದ ಋಣ ಸಂದಾಯಿತ ಮಲ್ಪಿನ ಸ್ವಪ್ನ ಸೌಧ ಕುಲಾಲ ಭವನ ಪ್ರಾತಸ್ಮರಣೀಯರಾಯನ ದಾನಿ ನಕುಲಿನ ಸಾಕಾರುಡು ಸಮುದಾಯದ ಸಮುಷ್ಟಿದ ಸೇರಿಗೆಡು ಈ ಮಂಗಳೂರುಡು ಮಂಗಳದ ಮಂಗಳದಾಯಿಯಾದ ಮೆರವೊಂದೊಪ್ಪುನ ಅನುಗ್ರಹ ವರದೆ ಅಪ್ಪ ಅಪ್ಪೆ ಮಂಗಳದೇವಿನ ಎದುರುಡು ಉಂಡಾಯಿನ ಅನುಗ್ರಹ ಭವನ ಒಂದು ಇಡೀ ಕುಲಾಲ ಸಮುದಾಯಗೂ ಪೆರ್ಮೆ ಕನತಿನ ಕುಲಾಲ ಭವನ. ಈ ಉದಿಪನದ ಕಜ್ಜೊಗು ಮಿತ್ತರ್ಮೆದ ಚಾವಡಿಡು ಧರ್ಮ ಸಾನ್ನಿಧ್ಯ ಪಡೆಯಿನ ಯತಿವರಿಯರಿಗೆ, ಓಲಗಾಯಿನ ಗಣ್ಯಮಾನ್ಯರಿಗೆ ಎದ್ಕೊನಿರಗಾದ ಭಿನ್ನಯ ಮಂತೊಂದುಲ್ಲೆ. ಕರುಣಾಕರ ಸಾಲಿಯನ್, ಪ್ರಧಾನ ಕಾರ್ಯಂತರು, ಮುಂಬೈ ಕುಲಾಲ ಸಂಘ ರಿಜಿಸ್ಟರ್ಡ್. ಕರ್ನಾಟಕ ಸರ್ಕಾರ ವಿಧಾನ ಪರಿಷತ್ ಸದಸ್ಯರಾಯನ ಶ್ರೀಯುತ ಐವನ್ ಡಿಸೋಜ ನಮ್ಮೊಟ್ಟಿಗೆಲ್ಲರು ಆರಣ ಮತ್ತಿರಮದ ಚಾವಡಿಗೆ ಮೋಕೆ ಹಿಡಿದುಕೊಂಡೊಂದಿಲ್ಲ. ॐ वसुदेवसुतं देवं कंसचाणूरमर्दनं देवकी परमानन्दं कृष्णं वन्दे जगद्गुरुं श्रीकृष्णं they ಜಗದ್ಗುರುಂ. ಆತ್ಮೀಯರೆಗ್ ಮಾತೆರೆಗ್ಲ ನಮಸ್ಕಾರ ಮಂತೊಂದು ಮುಂಬೈ ಕುಲಾಲ ಸಂಘದ ಬಾರಿ ಮಲ್ಲ ಕನ ಕುಲಾಲ ಭವನ ಲೋಕಾರ್ಪಣೆ ಮಲ್ಪುನವು ಇನಿ ಈ ಗಳಿಗೆ ಕೂಡೊಂದು ಬೈದಳು. ವೇದಿಕೆದ ಮಿತ್ತ ಚಾವಡಿ ಹಿಡಿತಿನ ಸ್ವಾಮೀಜಿನ ಆಶೀರ್ವಾದ ಪಡೊಂದು ಚಾವಡಿ ಹಿಡಿತಿನ ಮಾತ ಗಣ್ಯರಿಗೆ ಬಕ್ಕ ಎದುರುಡು ಆಸಿನರಾಯನ ಮಾತ ಎನ್ನ ಕುಲಾಲ ಸಮಾಜದ ಬಂಧುಲೆಗ್ ಕುಲ್ ಇಂದತ ಪರವಾದ ಯಾನ್ ಕುಲಾಲ ಸಂಘ ಬೊಂಬೈದ ಪರವಾದ ಸ್ವಾಗತ ದಿಂಜಿ ಉಡಲ್ ದಿಂಜಿನ ಸ್ವಾಗತ ಮಲ್ತೊಂದುಲ್ಲ. ಸುರುಕಾದ ಇನ್ನಿತ ಕಾರ್ಯಕ್ರಮದ ವೇದಿಕೆಡು ಆಸೀನರಾಯನ ಪರಮ ಪೂಜ್ಯ ಒಡಿಯೂರು ಶ್ರೀ ಗುರುದೇವ ದತ್ತ ಸಂಸ್ಥಾನದ ಶ್ರೀ ಗುರುದೇವಾನಂದ ಸ್ವಾಮೀಜಿಗೆ ಇನ್ನಿತ ಕಾರ್ಯಕ್ರಮಕ್ಕೆ ಪ್ರೀತಿದ ಸ್ವಾಗತ. ಒಡಿಯೂರು ಶ್ರೀ ಗುರುದೇವದತ್ತ ಸಂಸ್ಥಾನ ಮುಲ್ತ ಪರಮ ಪೂಜ್ಯ ಸ್ವಾಮೀಜಿಲು ಶ್ರೀ ಶ್ರೀ ಗುರುದೇವಾನಂದ ಸ್ವಾಮೀಜಿ ಮೇರೆಗು ಮಿತ್ತ ವೇದಿಕೆಡಿತ್ತಿನಂಚಿತ್ತಿನ ಕುಲಾಲ ಸಂಘ ಮುಂಬೈ ರಿಜಿಸ್ಟರ್ಡ್ ಇನಿತ ಗುರಿಕಾರ್ಯರು ಶ್ರೀಯುತ ರಘು ರಘು ಎ ಮೂಲ್ಯ ದಂಪತಿಲು ಭಕ್ತಿಡು ಗೌರವಪೂರ್ವಕ ಸ್ವಾಗತನು ಬಯಕೊಡು ಪಂದ್ ವಿನಂತಿನ ಮಲ್ತೊಂದುಲ್ಲ. ಫಲಪುಷ್ಪದ ಕಾಣಿಕೆನೆ ಅಕ್ಲೆಗೆ ಕೊರಡು ಪಂಡದ ಭಿನ್ನಯನ ಮಲ್ತೊಂದಲ್ಲ. ಇವಂಜಿ ಚಾವಡಿಗೆ ನಮ್ಮೊಟ್ಟಿಗೆ ಇನಿತ ಮಿತ್ತರ್ಮೆದ ಚಾವಡಿಗೆ ಮಿತ್ತರ್ಮೆದ chavadi reverend father Eric Crasta, parish priest, Saint Rita church, Cassia Morgan's gate, Mangaluru ಅರೆಗೆ ಚಾವಡಿಗೆ ಪೆರ್ಮೆದ ಸ್ವಾಗತವನ್ನು ಕೊರೊಂದುಲ್ಲ. ನಮ್ಮ ಇನ್ನಿತ ಕಾರ್ಯಕ್ರಮಕ್ಕೂ ನಮ್ಮ ಪರಂ ಕರ್ಮಯೋಗಿ ಶ್ರೀ ಶ್ರೀ ಮೋಹನ್ ದಾಸ್ ಪರಮಹಂಸ ಸ್ವಾಮೀಜಿ ವೇದಿಕೆಡೆ ಉಪಸ್ಥಿತುಲ್ಲೇರು. ಅರೆಗ್ಲ ಸ್ವಾಗತ ಮಂತೊಂದುಲ್ಲ. ಶ್ರೀ ಶ್ರೀ ಮಹಾಲಕ್ಷ್ಮಿ ಕ್ಷೇತ್ರ ಶ್ರೀಧಾಮ ಮಾಣಿಲ ಬಂಟ್ವಾಳ. ಶ್ರೀ ಮಹಾಲಕ್ಷ್ಮಿ ಕ್ಷೇತ್ರ ಶ್ರೀಧಾಮ ಮಾಣಿಲ ಬಂಟ್ವಾಳ ಕರ್ಮಯೋಗಿ ಶ್ರೀ ಶ್ರೀ ಮೋಹನದಾಸ ಪರಮಹಂಸ ಸ್ವಾಮೀಜಿ ಮೇರೆಗೂ ಭಕ್ತಿಪೂರ್ವಕವಾದ ಗೌರವಪೂರ್ವಕವಾದ ಈನಿತ ದಿಕ್ಸೂಚಿ ಭಾಷಣಕಾರ್ಯರಾಯನಂಚಿತ್ತಿನ ಕುಲಾಲ ಸಂಘ ಮುಂಬೈ ಮುಲ್ತ ಗೌರವ ಅಧ್ಯಕ್ಷರಾಯನಂಚಿತ್ತಿನ ಶ್ರೀ ಪಿ ದೇವದಾಸ್ ಎಲ್ ಕುಲಾಲ್ ದಂಪತಿನ ಕುಲು ಗೌರವಪೂರ್ವಕವಾದ ಸ್ವಾಗತನು ಬೈಕೊಡುಪಂದ ವಿನಂತಿನ ಮಲ್ತಂದುಲ್ಲ. ದೇವದಾಸ್ ಕುಲಾಲ್. ಧನ್ಯವಾದ. ನಮ್ಮ ಕಾರ್ಯಕ್ರಮದ ಗಣ್ಯ ಅತಿಥಿಗಳಿಗೆ ಇತ್ತ ಗೌರವ ಅರ್ಪಣೆ ಮಂತೊಂದುಲ್ಲ. ಡಾಕ್ಟರ್ ರವಿ ಎನ್ ಧರ್ಮದರ್ಶಿ, ಶ್ರೀ ಉದ್ಭವ ರೌದ್ರನಾಥೇಶ್ವರ ದೇವಸ್ಥಾನ, ನಡಿಬೊಟ್ಟು, ಮಡ್ಯಂತಾರ್ ಇತ್ತ ಮೇರೆಗೆ ನಮ್ಮ ಕುಲಾಲ ಭವನದ ಈ ವೇದಿಕೆಗೆ ಸ್ವಾಗತ ಮಂತದ್ದು, ಅರೆಗೆ ಗೌರವಾರ್ಪಣೆ ಮಂತದಲ್ಲ. ಶ್ರೀ ಉದ್ಭವ ರೌದ್ರನಾಥೇಶ್ವರ ದೇವಸ್ಥಾನ ನಡುಬಿಟ್ಟು ಮಡಂತ್ಯಾರ ಮುಲ್ತ ಧರ್ಮದರ್ಶಿಲು ಡಾಕ್ಟರ್ ರವಿ ಎನ್ನ ಮೊಟ್ಟುಗಲ್ಲೇರು ಮೇರೆಗು ಸುನೀಲ್ ಸಾಲ್ಯನ್ ಅಂಚನೆ ದೇವಕಿ ಸಾಲ್ಯನ್ ಆದರ್ಶ ದಂಪತಿಲು ಗೌರವಪೂರ್ವಕ ಸ್ವಾಗತನು ಮಲ್ಪಡು ಬಂದು ವಿನಂತಿನ ಮಲ್ತಂದುಲ್ಲ. ಧನ್ಯವಾದ. ನಮ್ಮ ಇಂದಿನ ಕಾರ್ಯಕ್ರಮದಲ್ಲಿ ಗಣ್ಯ ಅತಿಥಿಯಾಗಿ Reverend Father Eric Crasta, parish priest, Saint Rita Church, Cassia, Morgan's Gate, Mangaluru ಗಣ್ಯ ಅತಿಥಿಯಾಗಿ ನಮ್ಮೊಟ್ಟಿಗೆ ಸೇರಿದ್ದಾರೆ. ಇವರಿಗೆ ಸ್ವಾಗತವನ್ನು ಕೋರ್ತಾ ಇದ್ದೇನೆ. Parish priest, Saint Rita Church, Cassia, Morgan's Gate, Mangaluru ಇಲ್ಲಿನ ರೆವರೆಂಡ್ ಫಾದರ್ ಎರಿಕ್ ಕ್ರಾಸ್ತ ನಮ್ಮೊಂದಿಗಿದ್ದಾರೆ. ಇವರಿಗೆ ಶೇಖರ್ ಮೂಲ್ಯ ಕಮಿಟಿ ಮೆಂಬರ್ ಇವರು ಗೌರವಪೂರ್ವಕ ಸ್ವಾಗತವನ್ನು ಬಯಸಬೇಕಾಗಿ ತಮ್ಮಲ್ಲಿ ಆತ್ಮೀಯವಾಗಿ ವಿನಂತಿಯನ್ನು ಮಾಡ್ತಾ ಇದ್ದೇವೆ. ನಮ್ಮ ಇಂದಿನ ಕಾರ್ಯಕ್ರಮದಲ್ಲಿ ಮುಖ್ಯ ಗಣ್ಯ ಅತಿಥಿಯಾಗಿ ಶ್ರೀ ಅರುಣ್ ಕುಮಾರ್ ಐತಾಳ್, ಮ್ಯಾನೇಜಿಂಗ್ ಟ್ರಸ್ಟಿ, ಮಂಗಳದೇವಿ ದೇವಸ್ಥಾನ, ಮಂಗಳೂರು ಇವರಿಗೆ ಸ್ವಾಗತವನ್ನು ಕೋರ್ತಾ ಇದ್ದೇನೆ. ಮೇರೆಗೆ ಡಿಐ ಮೂಲ್ಯ, ವೈಸ್ ಪ್ರೆಸಿಡೆಂಟ್ ಮೇರು ಸ್ವಾಗತನು ಬಯಕೊಡು ಪಂದ ವಿನಂತಿನ ಮಲ್ತೊಂದುಲ್ಲ. ಧನ್ಯವಾದ. ನಮ್ಮ ಇಂದಿನ ಈ ಸಭಾ ಕಾರ್ಯಕ್ರಮದಲ್ಲಿ ನಮ್ಮ ಮೆಚ್ಚಿನ ಶಾಸಕರು ಶ್ರೀ ಡಿ ವೇದವ್ಯಾಸ್ ಕಾಮತ್, ಶಾಸಕರು, ಮಂಗಳೂರು ನಗರ ದಕ್ಷಿಣ ವಿಧಾನಸಭಾ ಕ್ಷೇತ್ರ ಇವರಿಗೆ ಸ್ವಾಗತವನ್ನು ಬಯಸ್ತಾ ಇದ್ದೇನೆ. ಮೇರೆಗ್ ದಕ್ಷಿಣ ಕನ್ನಡ ಮೂಲ್ಯ ಮಾತೃ ಸಂಘ ದತ್ತ ಪೆರ್ಮೆದ ಅಧ್ಯಕ್ಷರಾಯನ ಚಿತ್ತಿನ ಶ್ರೀಯುತ ಮಯೂರ್ ಉಳ್ಳಾಲ್ ಸರ್ ಸ್ವಾಗತನ ಬಯಕೊಡು ಪಂದ ವಿನಂತಿನ ಮಲ್ತೊಂದುಲ್ಲ. ಧನ್ಯವಾದ. ನಮ್ಮ ಗಣ್ಯ ಅತಿಥಿಯಲ್ಲಿ ಮುಖ್ಯಸ್ಥರಾದ ಶ್ರೀ ಐವನ್ ಡಿಸೋಜಾ, ವಿಧಾನ ಪರಿಷತ್ ಸದಸ್ಯರು, ಕರ್ನಾಟಕ ಸರ್ಕಾರ ಇವರಿಗೂ ಕೂಡ ಸ್ವಾಗತವನ್ನು ಬಯಸ್ತಾ ಇದ್ದೇನೆ. ಇವರಿಗೆ ಹಾನರೇಬಲ್ ಜನರಲ್ ಸೆಕ್ರೆಟರಿ ಆಗಿರುವಂತಹ ಕರುಣಾಕರ್ ಸಾರಿಯನ್ ಸರ್ ವೇದಿಕೆಗೆ ಬಂದು ಸ್ವಾಗತವನ್ನು ಬಯಸಬೇಕಾಗಿ ವಿನಂತಿಯನ್ನು ಮಾಡ್ತಾ ಇದ್ದೇವೆ. ಧನ್ಯವಾದ. ಮುಂಬೈ ಬಂಟರ ಸಂಘದ ಅಧ್ಯಕ್ಷರು ಶ್ರೀ ಪ್ರವೀಣ್ ಭೋಜ ಶೆಟ್ಟಿ ನಮ್ಮೊಟ್ಟಿಗೆ ಆಸೀನರಾಗಿದ್ದಾರೆ. ಅವರಿಗೂ ಕೂಡ ನಾವು ಸ್ವಾಗತವನ್ನು ಬಯಸ್ತಾ ಇದ್ದೇನೆ. ಪ್ರವೀಣ್ ಭೋಜಶೆಟ್ಟಿ ಬಂಟ್ರ ಸಂಘ ಮುಂಬೈ ಮೇರೆಗ್ ಕುಲಾಲ ಸಂಘ ಮುಂಬೈದ ಪರವಾದ ಸ್ವಾಗತ ಮಂತೊಂದುಲ್ಲ. ಮೇರೆಗ್ ಮುಂಬೈ ದಿನೇಶ್ ಕುಲಾಲ್, ಮುಂಬೈ ದಿನೇಶ್ ಕುಲಾಲ್ ಮೇರು ವೇದಿಕೆಗೆ ಬತ್ತದ ಗೌರವಪೂರ್ವಕವೈನಂಚಿತಿನ ಸ್ವಾಗತನ ಬೈಕೊಡಪಂದ ವಿನಂತಿನ ಮಲ್ತಂದುಲ್ಲ. ನಮ್ಮೊಟ್ಟಿಗೆ ನಮ್ಮನೆ ಆಯನ ಗಣ್ಯ ವ್ಯಕ್ತಿ, ಹೋಟೆಲ್ ಉದ್ಯಮಿ ಶ್ರೀ ಸಂಜೀವ ಕೆ ಬಂಗೇರ, ಮಾಲೀಕರು ಹೋಟೆಲ್ ತಪಸ್ವಿ ನಾಸಿಕ್ ಮೆರೆಗ್ಲ ಕುಲಾಲ ಸಂಘ ಮುಂಬೈದ ಪರವಾದ ಸ್ವಾಗತ ಮಂತದಲ್ಲ. ಮೇರೆಗ್ ಆನಂದ್ ಬಿ ಮೂಲ್ಯ, ಎಡಿಟರ್ ಅಮೂಲ್ಯ ಮ್ಯಾಗಝೀನ್ ಮೇರು ಮಿತ್ತ ಚಾವಡಿಗೆ ಬತ್ತದು ಸ್ವಾಗತನ ಬಯಕೊಡ್ಪಂದೆ ವಿನಂತಿನ ಮಲ್ತಂದುಲ್ಲ. ಧನ್ಯವಾದ. ನಮ್ಮ ಒಟ್ಟಿಗೆ ವೇದಿಕೆ ನಮ್ಮೊಟ್ಟಿಗೆ ವೇದಿಕೆಡು ಶ್ರೀ ಜಯಕೃಷ್ಣ ಎ ಶೆಟ್ಟಿ, ಸಂಸ್ಥಾಪಕರು ಶ್ರೀ ಜಯ ಶ್ರೀಕೃಷ್ಣ ಪರಿಸರ ಪ್ರೇಮಿ ಸಮಿತಿ ಮುಂಬೈ ಬೇರು ಸ್ವಾಗತ ಬಂದದಲ್ಲ ವೇದಿಕೆಡು ಆಸೀನರ ಒಂದೊಲ್ಲೆರು. ಮೇರೆಗ್ ಖಜಾಂಚಿ ಜಯ ಅಂಚನ್ ಬತ್ತದು ಸ್ವಾಗತನ ಬೈಕೊಡ್ಪಂದು ವಿನಂತಿನ ಮಲ್ತಂದುಲ್ಲ. ಧನ್ಯವಾದ. ನಮ್ಮ ರಾಯನ ಹೋಟೆಲ್ ಮಾಲೀಕರು ಅಂಚನೆ ನಾಸಿಕದ ಪ್ರಖ್ಯಾತ ನಂದಾ ಟೆಕ್ಸ್ಟೈಲ್ದ ಮಾಲಕರಾಯನ ಶ್ರೀ ರಮಾನಂದ್ ಬಂಗೇರ್ ಆಸೀನರಾದುಲ್ಲೇರು ಆರೆಗ್ಲ ಸ್ವಾಗತ ಮಂತದುಲ್ಲೆ. ಮೇರೆಗ್ ಲಕ್ಷ್ಮಣ್ ಮೂಲ್ಯ ಜಾಯಿಂಟ್ ಸೆಕ್ರೆಟರಿ ಬತ್ತದು ಸ್ವಾಗತನ ಬೈಕೊಡ್ ಬಂದ ವಿನಂತಿನ ಮಲ್ತಂದುಲ್ಲ. ಬಲೆ ಎದುರು. ಧನ್ಯವಾದ. ನಮ್ಮ ಒಟ್ಟಿಗೆ ಪೂನಾದ ಎಸ್ ಎಸ್ ಬಂಜನ್ ಕಂಪನಿದ ಮಾಲೀಕರಾಯನ ಎಸ್ ಆರ್ ಬಂಜನ್ ಉಪಸ್ಥಿತುಲ್ಲೇರು ಆರೆಗ್ಲ ಸ್ವಾಗತ ಮಂತೊಂದುಲ್ಲೆ. ಮೇರೆಗ್ ಸುಂದರ್ ಕುಲೂರ್ ಶಕ್ತಿನಗರ್ ಪ್ರೆಸಿಡೆಂಟ್ ವೀರನಾರಾಯಣ ಟೆಂಪಲ್ ಮೇರು ಮಿತ್ತ ಚಾವಡಿಗೆ ಬತ್ತದು ಸ್ವಾಗತನ ಬೈಕೊಡು ಬಂದ ವಿನಂತಿನ ಮಲ್ತೊಂದುಲ್ಲ. ಧನ್ಯವಾದ. ನಮ್ಮೊಟ್ಟಿಗೆ ನಮ್ಮ ರಾಯನ ಮಯೂರ್ ಉಳ್ಳಾಲುಲೇರು ಅಧ್ಯಕ್ಷರು ದಕ್ಷಿಣ ಕನ್ನಡ ಜಿಲ್ಲಾ ಮೂಲ್ಯರ ಯಾನೆ ಕುಲಾಲರ ಮಾತೃ ಸಂಘ ಮಂಗಳೂರು ಮೇರೆಗೆ ಸ್ವಾಗತ ಬಂದದಲ್ಲ. ಮೇರೆಗೂ Shankar Moolya chairman local committee Mira road to Virar ಮೇರು ವೇದಿಕೆಗೆ ಬತ್ತದು ಸ್ವಾಗತನ ಬಯಕೊಡು ಬಂದ ವಿನಂತಿನ ಮಲ್ತೊಂದುಲ್ಲ. ಧನ್ಯವಾದ. ನಮ್ಮೊಟ್ಟಿಗೆ ನಮ್ಮ ರಾಯನ ಶ್ರೀಮತಿ ಕಸ್ತೂರಿ ಪಂಜಾವಲೇರು ಮಾಜಿ ಉಪಾಧ್ಯಕ್ಷರು ದಕ್ಷಿಣ ಕನ್ನಡ ಜಿಲ್ಲಾ ಪಂಚಾಯತ್ ಮೇರೆಗಳ ಈ ವೇದಿಕೆಗೆ ಸ್ವಾಗತ ಮಂತದಲ್ಲ. ಮೇರೆಗೂ ಸುಚಿತಾ ಬಂಜನ್ ಚೇರ್ಪರ್ಸನ್ ಮಹಿಳಾ ವಿಭಾಗ ಕುಳಲ್ ಸಂಘ ಮುಂಬೈ ಮೇರು ಸ್ವಾಗತನ ಬಯಕೊಡು ಬಂದ ವಿನಂತಿನ ಮಲ್ತೊಂದುಲ್ಲ. ಧನ್ಯವಾದ. ಕಾರ್ಯಕ್ರಮನು ದುಂಬು ಕೊನೊಂದಿಲ್ಲ ದುಂಬುದ ನಮ್ಮ ಒಟ್ಟಿಗೆ ಕಾಸರಗೋಡು ಕುಲಾಲ ಸಂಘದ ಅಧ್ಯಕ್ಷರು ರವೀಂದ್ರ ಮುನ್ನಿಪಾಡಿ ಮೇರೆಗೆ ಈ ವೇದಿಕೆಗೆ ಯಾನು ಸ್ವಾಗತ ಕೋರೊಂದಿಲ್ಲ. ಸಬ್ ಎಡಿಟರ್ ಅಮೂಲ್ಯ ಮ್ಯಾಗಝಿನ್ ನೆತ್ತ ಎಲ್ ಆರ್ ಮೂಲ್ಯ ಮೇರು ಬತ್ತದು ಸ್ವಾಗತನ ಬಯಕೊಡು ಬಂದ ವಿನಂತಿನ ಮಲ್ತೊಂದುಲ್ಲ. ಧನ್ಯವಾದ. ಅಂಚನೆ ನಮ್ಮೊಟ್ಟಿಗೆ ಬೆಂಗಳೂರು ಸಂಘದ ಕುಲಾಲ ಸಂಘದ ಅಧ್ಯಕ್ಷರು ದಿವಾಕರ ಮೌಲ್ಯವಲ್ಯರು ಆರೆಗ್ಲ ಈ ವೇದಿಕೆಗೆ ಸ್ವಾಗತ ಮಂತೊಂದುಲ್ಲ. ಮೇರೆಗೂ Sadanand Kulal chairman local committee Navi Mumbai ಮೇರು ವೇದಿಕೆಗೆ ಬತ್ತದು ಸ್ವಾಗತನ ಬಯಕೊಡು ಬಂದ ವಿನಂತಿನ ಮಲ್ತೊಂದುಲ್ಲ. ನಮ್ಮೊಟ್ಟಿಗೆ ನಮ್ಮ ಬ್ರಿನ್ನೇರಾಯನ ಶ್ರೀ ಪೃಥ್ವಿರಾಜ್ ಎಡಪದವ್ ಕೆಪಿಸಿಸಿದ ಸದಸ್ಯರು ಅರೆಗ್ಲ ಈ ವೇದಿಕೆಡೆ ಯಾನು ಸ್ವಾಗತ ಕೊರೊಂದುಲ್ಲ. ಮೇರೆಗೂ ಅಡ್ವೊಕೇಟ್ ಉಮಾನಾಥ್ ಮೂಲ್ಯ ಕಮಿಟಿ ಮೆಂಬರ್ ಮೇರು ಸ್ವಾಗತನ ಬಯಕೊಡು ಬಂದು ವಿನಂತಿನ ಮಲ್ತೊಂದುಲ್ಲ. ಜೋರಾಯಿನ ಕೈ ಚಪ್ಪಾಳೆದೊಟ್ಟಿಗೆ ಈ ಗೌರವಾರ್ಪಣೆದ ಕಾರ್ಯಕ್ರಮವನ್ನು ಮುಂದುವರಿಸುವುದಿಲ್ಲ. ಧನ್ಯವಾದ. ಮಾತರಿಗಳ ಸ್ವಾಗತನ ಬಯಕಿನ ಕರುಣಾಕರ್ ಸರ್ ಇರಿಗಳ ಸ್ವಾಗತನ ಬಯಕಂದು ನನ್ನ ದುಂಬುಗಾದು. ವೇದಿಕೆದ ಮಿತ್ತ ಚಾವಡಿತನ ಮುಂಬೈ ಕುಲಾಲ ಸಂಘದ ಮಾತಾ ಪದಾಧಿಕಾರಿ ಬಂದಲೆಗ್ಲ ಒಂಜೆ ಪಾತ್ರೆಡು ಸ್ವಾಗತ ಮಲ್ತೊಂದು ಎದುರುಡು ಪತ್ರಿಕಾ ಮಾಧ್ಯಮ ಅವೇ ರೀತಿ ದೃಶ್ಯ ಮಾಧ್ಯಮ ಮಾತೆರ್ಲ ಅವೇ ರೀತಿ ಬಾರಿ ಯಶಸ್ವಿಯಾದ ನಮ್ಮ ಕುಡ್ಲ ಚಾನಲ್ ಅವೇ ರೀತಿ ಹಬ್ಬಕ್ಕ ಚಾನಲ್ಲ ಈ ಒಂಜಿ ಏನಿತ ಲೇಸಿದ ಲೈವ್ ಕಾರ್ಯಕ್ರಮ ನಡತೊಂದು ನಿಕ್ಲೆಗ್ಲ ಇರಿತ ಕಾರ್ಯಕ್ರಮಗೂ ಮೋಕೆಟ್ ಸ್ವಾಗತ ಬಂತಂದು ಬಂದಲೆ ನಮ್ಮ ಮಾತೆರ್ಲ ಬಾರಿ ಪುರ್ತುರ್ದಿಂಚ ಕಾತೊಂದು ಪುನಂಚಿನ ಕುಲಾಲ ಭವನದ ಲೋಕಾರ್ಪಣೆ ಇತ್ತಾತೆ ಆತಂಡು ಐತ ಒಂಜಿ ಈ ಒಂಜಿ ವೇದಿಕೆಲ ಮುಲ್ಪ ಉದಿಪನಾಥನ್ ಇತ್ತೆ ದೀಪ ಅರ್ಲಾವ್ನ ಮುಖಾಂತರ ಏನಿತ ಕಾರ್ಯಕ್ರಮಕ್ಕೂ ಚಾಲನೆ ಕೊರಡು ಪಂಡದು ವೇದಿಕೆದ ಮಿತ್ತ ಚಾವಡಿತನ ಸ್ವಾಮಿಲು ಅವೇ ರೀತಿ ಮಾತ ಗಣ್ಯಾತಿ ಬಿನ್ನೆರೆಲ್ಲ ಪ್ರೀತಿಪೂರ್ವಕಾದ ಏನಿತ ಈ ಚಾವಡಿಡ್ ದೀಪ ಅರ್ಲಾಯಡ ನಿಕ್ಲ ಮಾತೆರಲ್ಲ ಪ್ರೀತಿಪೂರ್ವಕಾದಕ್ಕೆ ಏನಂದಲ್ಲ ವೇದಿಕೆ ಅಧ್ಯಕ್ಷರೇ ಅಕ್ಲಿನ ಮಾತಿರ್ಲ ಲೆತ್ತೊಂದು ಪೋದು ಆ ಒಂಜಿ ದೀಪ ಅರ್ಲಾವನಂಚಿನ ಕಾರ್ಯಕ್ರಮಕ್ಕೂ ನಿಕ್ಲ ಮಾತಿರ್ಲ ಸಾಕ್ಷಿ ಪುತ್ರನಾಡೋದಕ್ಕೆ ಏನಂದು ಕುಡ್ಲಡ್ ಉದಿಪನಾಂಚಿನ ಕುಲಾಲ ಪರ್ಬದ ಇರಿತ ಸಭಾ ವೇದಿಕೆದ ಸ್ವಾಗತ ದೀಪ ಪ್ರಜ್ವಲನ ಮಲ್ತೊಂದುಲ್ಲೆರ್ ಪೂಜ್ಯ ಗುರುವರಿಯರು ಅವೇ ರೀತಿ ವೇದಿಕೆದ ಮಿತ್ತ ಚಾವಡಿತ್ತನಂಚಿನ ಮಾತ ಗಣ್ಯಾತಿ ಬಂದಲ್ಲ ಎನಿತ ಏನ್ ಚಾವಡಿ ಈ ಕಾರ್ಯಕ್ರಮಕ್ಕೆ ವೇದಿಕೆ ಪೂಜ್ಯ ಗುರಿವರಿಯರ್ನ ದಿವ್ಯ ಹಸ್ತೋಡು ಇನ್ನಿತ ಇವಂಜಿ ಕುಲಾಲ ಸಂಘ ಮುಂಬೈ ರಿಜಿಸ್ಟರ್ಡ್ ಮುಲ್ಪ ನಡಪಾದ ನಂಚಿನ ಕುಲಾಲ ಭವನ ಲೋಕಾರ್ಪಣೆದ ಉದಿಪನದ ಚಾವಡಿ ನಡ್ತೊಂದುಂಡು. ಇನ್ನಿತ ಈ ಉದಿಪನದ ಲೇಸ್ ದೂರದ ಮುಂಬೈಡ್ ಅಸತೋ ಅಸತೋಮ ಸದ್ಗಮಯ ತಮಸೋಮ ಜ್ಯೋತಿರ್ಗಮಯ ಮೃತ್ಯೋರ್ಮ ಅಮೃತಂ ಗಮಯ. ಓಂ ಶಾಂತಿ, ಓಂ ಶಾಂತಿ, ಓಂ ಶಾಂತಿ. ಅಸತ್ಯದಿಂದ ಸತ್ಯದೆಡೆಗೆ, ಕತ್ತಲೆಯಿಂದ ಬೆಳಕಿನ ಕಡೆಗೆ, ಸಾವಿನಿಂದ ಅಮರತ್ವದ ಕಡೆಗೆ ನಮ್ಮನ್ನ ನಡೆಸಿ ದೇಹ, ಮನಸ್ಸು ಮತ್ತು ಆತ್ಮಕ್ಕೆ ಶಾಂತಿ ಸಿಗಲಿ. ಪರಮ ಪೂಜ್ಯ ಯತಿವರಿಯರ್ನಕ್ಲ ಧರ್ಮ ಸಾನ್ನಿಧ್ಯಡು ಕುಲಾಲ ಸಂಘ ಮುಂಬೈದ ಕುಲಾಲ ಭವನದ ಈ ಪೊರ್ಲ ಚಾವಡಿಡು ಬೊಲ್ಪುದ ನಂದಾದೀಪ ಅರಳಾದ ಭವಿಷ್ಯದ ತಾದಿಗೆ ಗೇನ ಜ್ಯೋತಿಯಾದ ಉದಿಪನ ಮಲ್ತಿನಂಚಿನ ಪರಮ ಪೂಜ್ಯ ಯತಿವರಿಯರ್ನಕ್ಲಿಗೆ ಚಾವಡಿಡು ಓಲಗ ಆಯ್ನ ಗಣ್ಯಮಾನ್ಯರ್ನಕ್ಲಿಗೆ ಸೊಲ್ಮೇಲಿನ ಸಂದಾಯ್ತ ಮಂತೊಂದುಲ್ಲ. ಚಾವಡಿಡು ಮುಂಬೈದ ಉದ್ಯಮಿಲು ಶ್ರೀಯುತ ರವೀಂದ್ರನಾಥ ಭಂಡಾರಿ ಗಣ್ಯ ಮಾನಾದಿಗೆ ಪಡೆತರು. ಅರಣ್ಯ ಚಾವಡಿಗೆ ಮೋಕೆಡೆದುಕೊಂಡೊಂದುಲ್ಲ ಶ್ರೀಯುತ ರಘು ಮೂಲ್ಯರು ಮುಂಬೈ ಸಂಘದ ಗುರ್ಕಾರ್ ರಾಯನಿಂಚಿನ ರಘು ಮೂಲ್ಯರು ರವೀಂದ್ರನಾಥ ಭಂಡಾರ್ಲೆಗೆ ಕೊರಡು ಪನ್ಪಿನಂಚಿನ ಭಿನ್ನ ಮಂತೊಂದುಲ್ಲ. ಮುಂಬೈದ ಉದ್ಯಮಿಲು ಶ್ರೀಯುತ ರವೀಂದ್ರನಾಥ ಭಂಡಾರ್ಲೆಗೆ ಮುಂಬೈ ಕುಲಾಲ ಸಂಘದ ಗುರ್ಕಾರ್ಲು ರಘು ಮೂಲ್ಯರು ಗೌರವದ ಮಾನಾದಿಗದ ಹೊರಟು ಚಾವಡಿಗೆ ಎದ್ಕೊನೊಂದುಲ್ಲೆರು. ಊರ ಪರವೂರಿನಿಂದ ಬಂದಿರುವಂಥ ಎಲ್ಲ ಅತಿಥಿ ಗಣ್ಯರು ತಮ್ಮ ತಮ್ಮ ಆಸನವನ್ನು ಸ್ವೀಕಾರ ಮಾಡಬೇಕು ಅನ್ನುವ ವಿನಂತಿಯನ್ನು ಮಾಡ್ತಾ ಇದ್ದೇವೆ. ಮೇಲ್ಗಡೆ ಬಾಲ್ಕನಿಯ ವ್ಯವಸ್ಥೆ ಇದೆ, ಯಾರು ಕೂಡ ನಿಲ್ಲಬೇಕಾಗಿಲ್ಲ, ಎಲ್ಲ ಸುಖಾಸನದ ವ್ಯವಸ್ಥೆಯನ್ನಿದೆ. ದಯವಿಟ್ಟು ತಾವು ಆಸನವನ್ನು ಸ್ವೀಕಾರ ಮಾಡಬೇಕು ಅನ್ನುವ ವಿನಂತಿಯನ್ನು ಮಾಡ್ತಾ ಇದ್ದೇವೆ. ಒಂದು ವೇಳೆ ಇಲ್ಲಿ ಆಸನ ವ್ಯವಸ್ಥೆ ಭರ್ತಿ ಆಗಿದೆ ಅಂತಂದರೆ ಮೇಲಿನ ಬ್ಯಾಂಕ್ವೆಟ್ ಹಾಲ್ನಲ್ಲಿ ಆಸನದ ವ್ಯವಸ್ಥೆ ಇದೆ, ಅಲ್ಲಿ LED ಸ್ಕ್ರೀನ್ನಲ್ಲಿ ಕಾರ್ಯಕ್ರಮದ ನೇರ ದರ್ಶನವನ್ನು ಮಾಡಬಹುದು. ಇತ್ತೆ ಚಾವಡಿಡಿ ಕುಲಾಲ ಸಂಘ ಮುಂಬೈದ ಯೋಜನೆ ಅಟ್ಟಣೆ ಆಶಯದ ಮಿತ್ ಬುಲ್ಪು ಪಾರವ್ನ ಆಶಯ ಭಾಷಣ ಶ್ರೀಯುತ ದೇವದಾಸ್ ಎಲ್ ಕುಲಾಲ್ ಗೌರವಾಧ್ಯಕ್ಷರು, ಮುಂಬೈ ಕುಲಾಲ ಸಂಘ ರಿಜಿಸ್ಟರ್ಡ್. ಹಲೋ, ಕುಲಾಲ ಸಂಘ ಮುಂಬೈದ ಇನ್ನಿತ ಭವ್ಯ ಒಂಜಿ ಸಮಾರಂಭ ಕುಲಾಲ ಭವನ ಮಂಗಳೂರು ಐತ ಉದ್ಘಾಟನೆದ ಸಮಾರಂಭಗೂ ಬೈದಿನ ಮಾತ ಸಮಾಜ ಬಾಂಧವ್ಯರು ಅಂಚಿನ ಅತಿಥಿ ಗಣ್ಯರಿನ ಮಾತೆರಣ್ಯಾನ ಸ್ವಾಗತ ಮಲ್ತೊಂದು ವೇದಿಕೆ ಎತ್ತಿನ ನಮ್ಮ ಪರಮ ಪೂಜ್ಯ ಸ್ವಾಮಿ ನಾಯಕಲೆಲ್ಲ ಕಾರಗಡ್ಡ ಪುರೊಂದು ವೇದಿಕೆ ಎತ್ತಿನ ಮಾತ ಗಣ್ಯರೆಣ್ಣೆಯಾನ ಒಂಜೇ ಪಾತ್ರಡು ಸ್ವಾಗತ ಮಲ್ತೊಂದು ಕುಲಾಲ್ ಸಂಘದ ಇತಿಹಾಸ ಒಂಜಿ ರಡ್ಡು ಪಾತ್ರದ ಪನ್ನೊಂದುಳ್ಳ ಯಾನ್ ಕನ್ನಡ ಹೋದೆ ಮಾತಿರಕ್ಲ ತುಳು ಭಾಷೆ ಅರ್ಥ ಆಗಿಡ ಯಾನ್ ಕನ್ನಡ ಹೋದೆ. ಕುಲಾಲ ಸಂಘ ಮುಂಬೈ ಮಹಾನಗರ ಪ್ರತಿಷ್ಠಿತ ಜಾತಿ ಸಂಘಗಳಲ್ಲಿ ಒಂದಾದ ಕುಲಾಲ್ ಸಂಘವು ತಾರೀಕು 25/9/1929ರಂದು ಕೋಟೆ ಪರಿಸರದ ಕ್ವೀನ್ಸ್ ಮೆನ್ಷನ್ನಲ್ಲಿ ಹಿರಿಯ ಕಾರ್ಯಕರ್ತರಾದ ಸುರತ್ಕಲ್ ದೇವು ಟಿ ಮೂಲ್ಯ, ಸುರತ್ಕಲ್ ಮೋನಪ್ಪ K Salian, Manjeshwar Manjappa A Salian, Surathkal Veerappa T Gujaran ಹಾಗೂ ಕೈಯೂರು ಕೋಟಿ ಆರ್ ಬಂಜನ್ರವರ ಉಪಸ್ಥಿತಿಯಲ್ಲಿ ಸ್ಥಾಪನೆಯಾಯಿತು. ಸಾಮಾಜಿಕ, ಶೈಕ್ಷಣಿಕ, ಧಾರ್ಮಿಕ ಹಾಗೂ ಹಣಕಾಸಿನ ಸಮಸ್ಯೆಗಳನ್ನು ಸುಧಾರಿಸುವರೆ ಹಾಗೂ ಬಡ ವಿದ್ಯಾರ್ಥಿಗಳ ವಿದ್ಯಾಭ್ಯಾಸ, ಬಡ ಹೆಣ್ಣು ಮಕ್ಕಳ ಮದುವೆ ಖರ್ಚು, ಅನಾರೋಗ್ಯದ ಇದ್ದವರಿಗೆ ಔಷಧೋಪಚಾರ, ಸಮಾಜದ ಹಿಂದುಳಿದ ಬಡ ಸದಸ್ಯರಿಗೆ ಹಣಕಾಸಿನ ಸಹಕಾರ ಕೊಡುವ ಬಹುದೊಡ್ಡ ಉದ್ದೇಶವನ್ನು ಇಟ್ಟುಕೊಂಡು ಕಳೆದ 96 ವರ್ಷಗಳಿಂದ ಸಮಾಜಪರ ಸೇವೆಯನ್ನು ಮಾಡುತ್ತಿರುವ ಒಂದು ದೊಡ್ಡ ಸಂಸ್ಥೆ ಕುಲಾಲ್ ಸಂಘ ಮುಂಬೈ. 1955ರಲ್ಲಿ ಬೆಳ್ಳಿ ಹಬ್ಬ ಸಮಾರಂಭ, 1980ರಲ್ಲಿ ಸುವರ್ಣ ಮಹೋತ್ಸವ, 1990ರಲ್ಲಿ ವಜ್ರ ಮಹೋತ್ಸವ, 2005ರಲ್ಲಿ ಅಮೃತ ಮಹೋತ್ಸವ. ಸಂಘದ ಅಧ್ಯಕ್ಷರುಗಳಾದ ದಿವಂಗತ doctor H M Subbaiah, ದಿವಂಗತ ಆರ್ ಎಂ ಮಡ್ವಾ ಮತ್ತು ದಿವಂಗತ ಪಿ ಕೆ ಸಾಲೆಟ್ರವರ ನೇತೃತ್ವದಲ್ಲಿ ಬಹಳ ವಿಜೃಂಭಣೆ ಜರುಗಿಸಿ ಹೆಸರುವಾಸಿಯಾಗಿದೆ ಎಂದು ಹೇಳಲು ಅಭಿಮಾನ ಪಡುತ್ತಾ ಇದ್ದೇವೆ. ಸದಸ್ಯರ ಏಳಿಗೆಗಾಗಿ 1981ರಲ್ಲಿ ಹಣಕಾಸಿನ ಸಂಸ್ಥೆಯಾದ ಜ್ಯೋತಿ ಕೋಆಪರೇಟಿವ್ ಕ್ರೆಡಿಟ್ ಸೊಸೈಟಿಯನ್ನು ರಚಿಸಿ ಇದೀಗ 44 ವರ್ಷ ಪೂರೈಸಿ 6 ಶಾಖೆಗಳೊಂದಿಗೆ 6,000ಕ್ಕಿಂತ ಹೆಚ್ಚು ಸದಸ್ಯತ್ವವನ್ನು ಹೊಂದಿಕೊಂಡು ಅತ್ಯಂತ ಉತ್ತಮ ಲಾಭಾಂಶವನ್ನು ಕೊಟ್ಟು ಸಹಕರಿಸುವ ಸಾಮಾಜಿಕ ಹಣಕಾಸಿನ ಸಂಸ್ಥೆಯಾಗಿ ಇರುತ್ತದೆ ಎಂದು ಹೇಳಲು ತುಂಬ ಖುಷಿ ಪಡುತ್ತಿದ್ದೇನೆ. ಸಮಾಜ ಕ್ಷಮಿಸಿ, ಸಮಾಜಪರ ಸೇವೆಯ ಸುದ್ದಿಯನ್ನು ಸದಸ್ಯರಿಗೆ ತಲುಪಿಸುವ ದೂರದೃಷ್ಟಿಯಿಂದ ಅಮೂಲ್ಯ ತ್ರೈಮಾಸಿಕವನ್ನು ಮುಂಬಯಿಯ ಹಿರಿಯ ಸಾಹಿತಿ ಡಾಕ್ಟರ್ ಸುನೀತಾ ಶೆಟ್ಟಿ ಅವರ ದಿವ್ಯಹಸ್ತದಲ್ಲಿ ಬಿಡುಗಡೆ ಮಾಡಿ ಕಳೆದ 27 ವರ್ಷಗಳಿಂದ ಹೊರನಾಡಿನ ಮರಾಠಿ ಮಣ್ಣಿನಲ್ಲಿ ಕನ್ನಡವನ್ನು ಉಳಿಸಿ ಬೆಳೆಸುವ ಕೆಲಸವನ್ನು ಮಾಡ್ತಾ ಇದೆ. 1976ರಲ್ಲಿ ಕುಲಾಲ ಸಮಾಜದ ಏಳಿಗೆಗಾಗಿ ಮಂಗಳೂರಿನ ಮಂಗಳದೇವಿ ದೇವಸ್ಥಾನದ ಸಮೀಪ 62 ಸೆನ್ಸ್ ಜಾಗವನ್ನು ಖರೀದಿಸಿ 1979ರಲ್ಲಿ ಮೊದಲ ಕುಲಾಲ ಭವನದ ಶಂಕುಸ್ಥಾಪನೆಯನ್ನು ಬಂಟ್ವಾಳ ಬಾಬು ಸಾಲಿನರವರ ದಿವ್ಯ ಹಸ್ತದಲ್ಲಿ ನೆರವೇರಿಸಿ 2 ಅಂತಸ್ತಿನ ಕುಲಾಲ ಭವನವನ್ನು ಹಾಗೂ ವಿದ್ಯಾರ್ಥಿ ನಿಲಯವನ್ನು 1988ರಲ್ಲಿ ಪರಮ ಪೂಜ್ಯ ಪೇಜಾವರ ಮಠ ಶ್ರೀ ಶ್ರೀ ವಿಶ್ವೇಶ ತೀರ್ಥ ಸ್ವಾಮೀಜಿಯವರ ಆಶೀರ್ವಾದ ಹಾಗೂ ಅಂದಿನ ಕರ್ನಾಟಕ ಸರ್ಕಾರದ ಮಂತ್ರಿವರ್ಯರಾದ ಶ್ರೀ ಲಕ್ಷ್ಮೀ ಸಾಗರ್ರವರ ಉದ್ಘಾಟಿಸಿ ಸದರಿ ಕುಲಾಲ ಭವನಕ್ಕೆ 25 ವರ್ಷ ಪೂರ್ತಿಯಾಗ ಬೆಳ್ಳಿ ಹಬ್ಬದ ಶುಭ ಅವಸರದಲ್ಲಿ ಕುಲಾಲ ಭವನದ ಎದುರುಭಾಗದಲ್ಲಿ ಸುಸಜ್ಜಿತ ಕುಲಾಲ ಭವನವನ್ನು ನಿರ್ಮಿಸುವ ಬಹುದೊಡ್ಡ ಯೋಜನೆಯನ್ನು ಮಾಡಿಕೊಂಡು ತಾರೀಕು 29/4/2012ರಂದು ಒಡಿಯೂರು ಸಂಸ್ಥಾನದ ಶ್ರೀ ಗುರುದೇವಾನಂದ ಸ್ವಾಮೀಜಿ ಹಾಗೂ ಶ್ರೀಧಾಮ ಮಾನಿಲದ ಪರಮ ಪೂಜ್ಯ ಶ್ರೀ ಶ್ರೀ ಮೋಹನ್ ದಾಸ್ ಸ್ವಾಮೀಜಿಯವರ ಉಪಸ್ಥಿತಿಯಲ್ಲಿ ಶಿಲಾನ್ಯಾಸವನ್ನು ಮಾಡಲಾಯಿತು. ತಾರೀಕು 3/5/2015ರಂದು ಕುಲಾಲ ಸಂಘ ಮುಂಬೈ ಇದರ ಬಹುಕೋಟಿ ವೆಚ್ಚದ ನೂತನ ಕುಲಾಲ ಭವನ ಕಾರ್ಯ ಕಾರ್ಯ ಕಾಮಗಾರಿಗೆ ಪ್ರಾರಂಭಿಸಿ ಸಮಾಜ ಬಾಂಧವರ ಹಾಗೂ ದಾನಿಗಳ ಸಹಕಾರದಿಂದ ನಿರ್ಮಿಸಿದ ಅತ್ಯಾಧುನಿಕ ಸೌಲಭ್ಯವನ್ನು ಒಳಗೊಂಡ ಕುಲಾಲ ಭವನ ಉದ್ಘಾಟನೆ ಇಂದು ಅದ್ದೂರಿಯಲ್ಲಿ ನಡೆಯುತ್ತಾ ಇದೆ ಎಂದು ಹೇಳಲು ತುಂಬ ಖುಷಿ ಪಡುತ್ತಿದ್ದೇವೆ. ನಮ್ಮ ಕುಲಾಲ ಭವನದಲ್ಲಿ 1000 ಆಸನವನ್ನು ಒಳಗೊಂಡ ಹವಾನಿಯಂತ್ರಣ ಶ್ರೀಮತಿ ಸುಮಿತ್ರಾ ರಾಜು ಸಾಲಿಯನ್ ಸಭಾಂಗಣ ಹಾಗೂ 1000 ಆಸನವನ್ನು ಒಳಗೊಂಡ ಶ್ರೀಮತಿ ನಮ್ರತಾ ಜಗದೀಶ್ ಬಂಜನ್ ಬ್ಯಾಂಕೆಟ್ ಹಾಲ್ ಭವ್ಯ ಸಭಾಂಗಣವು ಸಾರ್ವಜನಿಕ ಸೇವೆಯಲ್ಲಿ ತೊಡಗಿಸಿಕೊಳ್ಳಲು ಅಣಿಯಾಗಿದೆ ಎಂದು ಹೇಳಲು ತುಂಬ ಆನಂದ ಪಡುತ್ತಾ ಇದ್ದೇವೆ. ಮುಂಬೈ ಮಹಾನಗರದಲ್ಲಿ ಸದಸ್ಯರಿಗೆ ಉಪಯೋಗಕ್ಕಾಗಿ 2008ರಲ್ಲಿ ಅಧ್ಯಕ್ಷರಾದ ಶ್ರೀಯುತ ದಿವಂಗತ ಪಿ ಕೆ ಸಾಲಿಯನ್ರವರ ಮುತುವರ್ಜಿಯಲ್ಲಿ ಹಾಗೂ ಅಂದಿನ ದಕ್ಷ ಆಡಳಿತ ಮಂಡಳಿಯ ಮಂಡಳಿಯು ತಾನೇ ಗೋಡುಬಂದರಿನಲ್ಲಿ ಪರಿಸರದಲ್ಲಿ 13.5 ಗುಂಟ ಜಾಗವನ್ನು ಖರೀದಿಸಿ ಸಮಾಜಪರ ಕಾರ್ಯಕ್ರಮದ ಅವಕಾಶವನ್ನು ಕಲ್ಪಿಸಿಕೊಟ್ಟಿದೆ. ಸದರಿ ಜಾಗದಲ್ಲಿ ಫೋರ್ಡ್ ಕಂಪನಿಯವರಿಗೆ ಬಾಡಿಗೆ ರೂಪದಲ್ಲಿ ನೀಡಿ ಅದರ ಆದಾಯವನ್ನು ಪಡೆಯುತ್ತಾ ಇದೆ ಎಂದು ಹೇಳಲು ತುಂಬ ಆನಂದ ಪಡ್ತಾ ಇದ್ದೇವೆ. ಪ್ರತಿ ವರ್ಷ ಆ ಜಾಗದಲ್ಲಿ ನಮ್ಮ ಕುಲಾಲ್ ಸಂಘದ ಗಣೇಶೋತ್ಸವವನ್ನು ಭಾಳ ವಿಜೃಂಭಣೆಯಿಂದ ನಾವು ಆಚರಿಸ್ತಾ ಬರ್ತಾ ಇದ್ದೇವೆ. ಕುಲಾಲ ಸಂಘದ ಮಾಲೀಕತ್ವದ ಸ್ವಂತ ಪ್ರಧಾನ ಕಚೇರಿಯು ಮುಂಬೈ ಮಹಾನಗರದ ಕೋಟೆ ಪರಿಸರದಲ್ಲಿ ಮಲ್ಹೋತ್ರಾ ಚೇಂಬರ್ನ ಮೊದಲ ಅಂತಸ್ತಿನಲ್ಲಿದ್ದು, ಒಂದು ಶಾಖೆಯು ದಿವಂಗತ ಶಂಕರ್ ಮುಲ್ಲರವರ ದೇಣಿಗೆಯಲ್ಲಿ ನಾಲಸೋಪ್ರದಲ್ಲಿ ಕಾರ್ಯವ್ಯಸಕುತ್ತಿದೆ. ಕುಲಾಲ ಸಮಾಜದ ಚಟುವಟಿಕೆಯನ್ನು ವಿಸ್ತರಿಸುವ ಹಾಗೂ ವಿವಿಧ ಕಡೆ ಪಸರಿಸುವ ಸಮಾಜಪರ ಬಾಂಧವರಿಗೆ ಒಂದೇ ಸೂರಿನಲ್ಲಿಡುವ ದೂರದೃಷ್ಟಿಯಿಂದ ಅಂದಿನ ಅಧ್ಯಕ್ಷರಾದ ಪಿ ಕೆ ಸಾಲಿಯನ್ರವರು ಮುಂಬೈ ಉಪನಗರದಲ್ಲಿ 5 ಸ್ಥಳೀಯ ಸಮಿತಿಯನ್ನು ಹಾಗೂ ಮಂಗಳೂರಿನ ಸ್ಥಳೀಯ ಸಮಿತಿಯನ್ನು ಸ್ಥಾಪಿಸಲಾಯಿತು. ಮಹಿಳಾ ವಿಭಾಗ, ವಿದ್ಯಾರ್ಥಿ ವಿಭಾಗ, ವಿವಾಹ ಮಾಹಿತಿ ಕೇಂದ್ರ, ಹಣಕಾಸಿನ ಸಂಸ್ಥೆಯಾದ ಜ್ಯೋತಿ ಕೋಆಪರೇಟಿವ್ ಕ್ರೆಡಿಟ್ ಸೊಸೈಟಿ ಹಾಗೂ ಶ್ರೀಧಾಮ ಮಾನಿಲದ ಪರಮ ಪೂಜ್ಯ ಶ್ರೀ ಮೋಹನದಾಸ್ ಸ್ವಾಮೀಜಿಯವರ ಉಪಸ್ಥಿತಿಯಲ್ಲಿ ಸ್ಥಾಪಿಸಲ್ಪಟ್ಟ ಶ್ರೀ ಗುರುವಂದನಾ ಭಜನಾ ಮಂಡಳಿಯು ಎಲ್ಲ 5 ಸಮಿತಿಯಲ್ಲಿ ಭಜನಾ ಸಂಕೀರ್ತನೆಯನ್ನು ನಿರಂತರವಾಗಿ ಇಂದಿಗೂ ಜರುಗಿಸುತ್ತಾ ಬರ್ತಾ ಇದೆ ಎಂದು ಹೇಳಲು ಖುಷಿ ಪಡುತ್ತಾ ಇದ್ದೇವೆ. ಈ ಸ್ಥಳೀಯ ಸಮಿತಿಯ ರಚನೆ ಆದ ನಂತರ ಸಂಘದ ಸದಸ್ಯತನ ಹೆಚ್ಚಿತಲ್ಲದೆ ಸಾಂಸ್ಕೃತಿಕ ಮನೋರಂಜನಾ ಕಾರ್ಯಕ್ರಮಗಳು ಅಲ್ಲಲ್ಲಿ ಜರುಗಿ ಸದಸ್ಯರಿಗೆ ವೇದಿಕೆಗೆ ಲಭ್ಯ ಮಾಡಿಕೊಡಲಾಗಿದೆ. ಕುಲಾಲ ಸಂಘವು ಕಳೆದ 96 ವರ್ಷಗಳಿಂದ ಮುಂಬೈ, ಮಂಗಳೂರು, ಕಾಸರಗೋಡು ಜಿಲ್ಲೆಯ ವಿದ್ಯಾರ್ಥಿಗಳಿಗೆ ವಿದ್ಯಾರ್ಥಿ ವೇತನವನ್ನು ಕೊಟ್ಟು ಸಹಕರಿಸುತ್ತಾ ಬಂದಿದೆ ಹಾಗೂ ಅನಾರೋಗ್ಯದಲ್ಲಿರುವ ಅವರಿಗೆ ತುರ್ತು ಹಣಕಾಸಿನ ಸಹಕಾರವನ್ನು ಉದಾರದಾನಿಗಳ ಸಹಕಾರದಿಂದ ಸಂಘ ವತಿಯಿಂದ ಸಹಕರಿಸ್ತಾ ಬಂದಿರುತ್ತೇವೆ. ನಾನು ಹೆಚ್ಚು ವಿಷಯ ಹೇಳಲಿಕ್ಕೆ ತುಂಬ ಉಂಟು. ನಮ್ಮ ಈ ಸಂಘದ ಒಂದು ಚುಟುಕಾದ ಒಂದು ನಕ್ಷೆಯನ್ನು ನಿಮ್ಮ ಮೇಲೆ ಇಟ್ಟಿದ್ದೇನೆ. ಧನ್ಯವಾದ. ಕುಲಾಲ ಸಂಘ ಮುಂಬೈದ ಸಾಧನದ ಪೊಲಬು ಸೇವಿನ ತೀರ್ಪಾಯಿನ ಸಂಘದ ಗೌರವಾಧ್ಯಕ್ಷರು ದೇವದಾಸ್ ಕುಲಾಲ್ರಿಗೆ ಸೊಲ್ಮೆಲಿನ ಸಂದಾಯಿತ ಮಲ್ತೊಂದು ಈ ಚಾವಡಿಡು ಈತ ಮೊರ್ಲುದ ಚಾವಡಿಡು ಸನ್ಮಾನಗು ದುಂಬು ಸನ್ಮಾನ ಈತ ಪೊರ್ಲುದ ಕುಲಾಲ ಭವನ ಮಂಗಳದೇವಿನ ಎದುರ್ದ ಮೇಟ್ ಆವಡು ನಾಂಡ ಐಕ್ ನಮ್ಮ ಸಮುದಾಯದ ಬಂಧುಲೆನ ಕೊಡುಗೆ ಬರಿಯಾತು ಉಂಡು. ಕುಲಾಲ ಸಮುದಾಯದ ಪೆರ್ಮೆದ ಸೌಧ ಸ್ವಪ್ನ ಸೌಧ ಈ ಕುಲಾಲ ಭವನ ಕುಡ್ಲಡು ಕುಡ್ಲನ ಕಾಪುನ ಅಪ್ಪೆ ಮಂಗಳದೇವಿನ ಮಟ್ಟೆಲಡು ಲಕ್ಕದ ಉಂತೆರೆದಾಂಡ ಅವೆಕ್ ಪಣವುದ ಸಗಾಯ ಬೋಡು. ಮುಂಬೈ ಕುಲಾಲ ಸಂಘದ ಐತಿಹಾಸಿಕ ಕೊಡುಗೆ ಆಪಿನ ಈ ಕುಲಾಲ ಭವನಗು ಮಾಮಲ್ಲ ದಾನ ಕೊರದು ಸಮುದಾಯಗು ಪೆರ್ಮೆ ಕನತಿನ 7 ಜನ ದಂಪತಿಲೆಗ್ ಈ ಉದಿಪನದ ಸಮಾರಂಭದ ವೇದಿಕೆಡೆ ಗೌರವ ಸಮರ್ಪಣೆದ ಪೊರ್ತು ಮಾನಾದಿಗದ ಪೀಠಗು ಲೆತ್ತು ಕೊಂಡಾಡುನುಳ್ಳೆ ಸಮುದಾಯದ ಮಾಮಲ್ಲ ದಾನಿ, ಸಮಾಜ ಸೇವಕೆ, ಉದ್ಯಮಿ ಸುನಿಲ್ ಆರ್ ಸಾಲ್ಯಾನ್ ಬೊಕ್ಕ ಶ್ರೀಮತಿ ದೇವಕಿ ಸುನಿಲ್ ನಿಕುಲು ಚಾವಡಿದ ಮಾನಾದಿಗದ ಆ ಪೀಠನು ಅಲಂಕಾರ ಮಲ್ಪಡು. ಸುಮಿತ್ರ ರಾಜು ಸಾಲ್ಯಾನ್ ಆಡಿಟೋರಿಯಂನು ಕೊಡುಗೆಯಾದ ಕೊರ್ತಿನಂಚಿನ ಮುಕುಲೆಗ್ ಮುಕುಲೆನ ಪರಿಚಯನು ಸಮಾಜಗೂ ಮಲ್ಪಡು ಪನ್ಪಿನಂಚಿನ ಭಿನ್ನಯನು ಮಂತೊಂದುಲ್ಲೆ ಶ್ರೀಯುತ ದಿನೇಶ್ ಕುಲಾಲ್ರು, ಕುಲಾಲ ಭವನ ಉದ್ಘಾಟನಾ ಸಮಾರಂಭದ ಕಾರ್ಯಾಧ್ಯಕ್ಷರು. ಮಾತರಿಗಳ ನಮಸ್ಕಾರ. ಈ ಒಂಜಿ ಭವ್ಯ ಸಭಾಂಗಣಡು ನಮ್ಮ ಸೇರೊಂದ ನೆತ್ತ ಪುದರೆ ಸುಮಿತ್ರಾ ರಾಜು ಸಾಲ್ಯಾನ್ ಈ ಒಂಜಿ ಆಡಿಟೋರಿಯಮ್ಗೆ ಮಲ್ಲ ಮಟ್ಟದ ದುಡ್ಡನ್ನು ಕೊರ್ತಿನಾರು ಸುನಿಲ್ ರಾಜು ಸಾಲ್ಯಾನ್. ಮುಂಬೈಡವರಿ ಟೈಲರಿಂಗ್ ವೃದ್ಧಿನ ಮಲ್ತೊಂದು ತನ್ನ ಆದಾಯದ ಬಹುಪಾಲನ್ನು ಸಮಾಜಕ್ಕೆ ಕೊರೊಂದು ಬರ್ತದೆ. ಇನಿ ಸುಮಾರು 1 ಕೋಟಿದಾತ ದುಡ್ಡನ್ನು ಈ ಸಮಾಜಕ್ಕೆ ಪಟ್ಟಿನಂಚಿತ್ತಿನವರಿ ಮಹಾದಾನಿ ಮುಂಬೈದ ವೃತ್ತಿಡುವರಿ ಟೈಲರ್ ಆಂಡಲ್ಲ ಪ್ರವೃತ್ತಿಡುವರಿ ಮಲ್ಲ ಸಮಾಜದ ಅಭಿಮಾನದ ಅಭಿಮಾನಿ ಪನಿಯರ ಮಸ್ತ್ ಸಂತೋಷ ಆಪುಂಡು. ಆರು ಅಪ್ಪೆನ ಮೋಕೆ ಮಲ್ತೊಂದು ಬರ್ತದೆ. ಅಪ್ಪೆನ ಪುದರಡು ಮಾತ ಕೋಡಿಡ್ಲ ದುಡ್ಡನ್ನು ಕೊರೊಂದು ಬೈದೇರು. ಸಮಾಜದ ಬಂಧುಲೆಗೆ ಮಾತೆರೆಗ್ಲ ಪನ್ನೊಂದು ಬತ್ತೇರಿ ಅಪ್ಪೆ ಅಮ್ಮೆನೆ ದೇವೇರು ಪನ್ನೊಂದು ಅಂಚ ಆರಿಂಚ ನಂಬೊಂದು ಬೈದ್ಯರ ಅಪ್ಪೆ ಅಮ್ಮನ ದೇವೇರು ಪಂದು ಅಂಚನೆ ಇಡೀ ಸಮುದಾಯದ ಜನಕಲ್ನ ಇಲ್ಲ ಇಲ್ಲಡೆ ಪೋದು ನಿಕಲ ಅಪ್ಪೆ ಅಮ್ಮನ ಪುದರನ ಫೋಟೋನು ಪಾಡ್ಲೆ ಈ ಸಮುದಾಯದ ಭವನಡು ಪಂದು ಆದರ್ಶ ಆದ ಕೊರಿಯರಿ. ಅಂಚಾದ ಈ ಸಮುದಾಯದ ಭವನಡು ಒಂಜಾತ್ ಈ ಸಮುದಾಯದ ಭವನಡು ಒಂಜಾತ್ ಜನಕ್ಲೆನ ಫೋಟೋ ಅಪ್ಪೆ ಅಮ್ಮನ ಫೋಟೋ ಉಂಡು ಅಕಲ್ನ ಜೋಕುಲು ನೆಕ್ ದಾನ ರೂಪಡು ದೇಣಿಗೆಯನ್ನು ಕೊಡ್ತೇರು ಬಂದುಲೆ. ಅಂಚಿತ್ತಿನ ಒಂಜಿ ಮಲ್ಲ ಮನಸ್ಸುದ ಒರಿ ಸಮಾಜದ ಮಹಾದಾನಿ ಇನಿ ಓಲು ಮಾತ ಬಂಗಡುಲ್ಲೆರ ಓಲು ಮಾತ ಕಷ್ಟಡುಲ್ಲೆರ ಅಕಲ್ನ ಮದ್ಮೆಗಾವಡು ಅಕಲ್ನ ಶಿಕ್ಷಣಗಾವಡು ಇಂಚ ಮಾತ ರೀತಿಡ್ಲ ದುಡ್ಡನ್ನು ಪಟ್ಟೊಂದು ಬತ್ತಿನಾರು. ಏರು ಮಾತ ಮುಂಜಾತ ಜನಕ್ಲಿಗೆ ಮದ್ಮೆದ ಸಹಕಾರನ ಕೊಡ್ತೀನಿ ಅಂಚಿತ್ತಿನ ಸುನೀಲ್ ಸಾಲ್ಯನ್ ಬಕ್ಕ ದೇವಕಿ ಸುನೀಲ್ ಸಾಲ್ಯನ್ ಮಕ್ಕಳಿಗೆ ಮುಂಬೈ ಕುಲಾಲ ಸಂಘದ ಉಡಲು ಜಿಂಜಿನ ಸೊಲ್ಮೆಲನ್ ಸಂದ ಒಂದ. ಇನಿ 1 ಕೋಟಿದಾತ ದುಡ್ಡುನು ಒರಿ ಕೊರೋಡಾನ ಆರ್ನ ಧರ್ಮಪತ್ನಿ ಏತೊಂಜಿ ಮಲ್ಲ ತ್ಯಾಗ ಮಲ್ತು ದುಪ್ಪಡು ಖಾಲಿ ಒಂಜಿ ಟೈಲರಿಂಗ್ ವೃದ್ಧಿ ಮಲ್ತೊಂದು ಐಟ್ ಆದಾಯನ ಮಲ್ತೊಂದು ತಿತ್ತಿನ ಅಂಚಿತ್ತಿನ ಈ ಒಂಜಿ ಕಂಡನಿ ಬುಡದಿ ಇನಿ ಸಮಾಜಕ್ಕೆ ಈತ್ ಮಲ್ಲ ದುಡ್ಡು ಕೊರೋಡಂಡ ಐತ ಬಹುಪಾಲು ಅರ್ನ ಧರ್ಮಪತ್ನಿ ದೇವಕಿ ಸುನಿಲ್ ಸಾಲ್ಯನ್ಗಳ ಸಂದು ದುಂಡು ಪನ್ಯರ ಹೆಂಗೆ ಮಸ್ತ್ ಸಂತೋಷ ಆಪುಂಡು. ಅಕ್ಲೇನ್ ಈ ಪೊರ್ತುಡು ಮುಂಬೈ ಕುಲಾಲ ಸಂಘದ ಪರವಾದ ಗೌರವನ ಮಲ್ಪರ ಯಾನ ಅಭಿಮಾನಡು ಅಭಿನಂದನೆ ಪನ್ಪೆ. ಪರಮ ಪೂಜ್ಯ ಯತಿವರಿಯರನಕ್ಲ ಸಾನ್ನಿಧ್ಯೋಡು ಮಂಗಳೂರು ದಕ್ಷಿಣ ವಿಧಾನಸಭಾ ಕ್ಷೇತ್ರದ ಶಾಸಕರಾಯಿನಂಚಿನ ಡಿ ವೇದವ್ಯಾಸ ಕಾಮತ್ರು ಅಂಚನೆ ಚಾವಡಿಡು ಗಣ್ಯ ಮಾನಾದಿಗೆ ಪಡೆಯಿನಂಚಿನ ವಿಧಾನ ಪರಿಷತ್ ಸದಸ್ಯರು ಕರ್ನಾಟಕ ಸರ್ಕಾರ ಶ್ರೀಯುತ ಐವನ್ ಡಿಸೋಜರು ದಂಪತಿಗಳಿಗೆ ಗೌರವ ಸಮರ್ಪಣೆ ಮಲ್ಪಡು ಮಾನಾದಿಗೆ ಮಲ್ಪಡು ಪನ್ಪಿನಂಚಿನ ಭಿನ್ನಯನ್ನು ಮಂತೊಂದುಲ್ಲೆ. ಶ್ರೀ ಉದ್ಭವ ರೌದ್ರನಾಥೇಶ್ವರ ದೇವಸ್ಥಾನ ನಡುಬೊಟ್ಟು ಮಡಂತ್ಯಾರು ಮುಲ್ತ ಧರ್ಮದರ್ಶಿಳು ಡಾಕ್ಟರ್ ರವಿ ಎನ್ ನಡುಬೊಟ್ಟು ಅರಣ ಅಮೃತ ಹಸ್ತುಡು ಗೌರವಾನ್ವಿತ ದಂಪತಿಲೆಗೆ ಗೌರವದ ಮಾನಾದಿಗೆ ಶ್ರೀಯುತ ಜಯ ಶ್ರೀಕೃಷ್ಣ ಪರಿಸರ ಪ್ರೇಮಿ ಸಮಿತಿ ಮುಂಬೈದ ಸಂಸ್ಥಾಪಕರು ಜಯಕೃಷ್ಣ ಎ ಶೆಟ್ಟಿ ಅರಣ ಗೌರವ ಸಮರ್ಪಣೆ. ದಕ್ಷಿಣ ಕನ್ನಡ ಜಿಲ್ಲಾ ಮೂಲ್ಯರ್ಯಾನೆ ಕುಲಾಲರ ಮಾತೃ ಸಂಘದ ಗುರುಕಾರರು ಸಮುದಾಯದ ಧೀಮಂತ ನಾಯಕಿ ಮಯೂರು ಉಳ್ಳಾಳ್ರೇದು ನೆಂಪುದ ಕಾಣಿಕೆದ ಸಮರ್ಪಣೆ. ಸೊಲ್ಮೆಲು ಬಾರಿ ಪುರ್ಲದ ಈ ಸುಮಿತ್ರಾ ರಾಜು ಸಾಲ್ಯನ್ ಅಡೋಟೋರಿಯಮಗ್ ಬಹುಬದ್ಲ ಕೊಡುಗೆ ಕೊರ್ನರಿಗೆ ಸುನೀಲ್ ಸಾಲ್ಯನ್ ದಂಪತಿಲಿಗೆ ಸೊಲ್ಮೆಲೆನ ಸಂದೇತ ಮಂತಂದು ಈ ಅಡೋಟೋರಿಯಂ ಏತ ಪೊರ್ಲುಂಡ ಅವೇ ರೀತಿ ಇನ್ನಿತ ವೇದಿಕೆಲ ಅವೇ ರೀತಿಯ ಪೊರ್ಲುಂಡ ಮಂತನಂಚಿನ ಶ್ರೀ ಗಿರೀಶ್ ಬಿ ಸಾಲ್ಯನ್ ಅವೇ ರೀತಿ ಮಮತಾ ಸಾಲ್ಯನ್ ಮಲ್ತದೆ ನಿಕುಲು ಚಾಬಡಿಗೆ ಬರ್ತದೆ ಗೌರವದ ಸನ್ಮಾನವನ್ನು ಸ್ವೀಕಾರ ಮಲ್ಪಡ್ ಪಂಡದು ಭಿನ್ನಯನ್ನು ಮಲ್ತಂದಲ್ಲ ಶ್ರೀ ಗಿರೀಶ್ ಬಿ ಸಾಲ್ಯನ್ ಅವೇ ರೀತಿ ಮಮತಾ ಸಾಲ್ಯನ್. ಈ ಒಂಜಿ ವೇದಿಕೆ ನಿರ್ಮಾಣ ಆವಡಂಡ ನೆಕ್ಕು ಕುಡೋರಿ ಮುಂಬೈದ ದಾನಿಯಾದ ಸಾಕಾರ ಕೊಡ್ತಿನಾರು ಗಿರೀಶ್ ಬಿ ಸಾಲ್ಯನ್ ಬಕ್ಕ ಮಮತಾ ಗಿರೀಶ್ ಸಾಲ್ಯನ್. ಮುಂಬೈಡೆ ಹೃದಯ ಭಾಗವಾಯಿನ ಚಿತ್ತಿನ ಪೋರ್ಟ್ ಪರಿಸರಡು ಹರೀಶ್ ಲಂಚವನ್ ಪಂಪಿನ ಹೋಟೆಲ್ ಉದ್ಯಮ ಪ್ರಾರಂಭ ಮಲ್ತಿನ ಚಿತ್ತಿನ ಒರಿ ಮಹಾ ಸಮಾಜ ಸೇವಕೆ ಬಂಟ್ವಾಳ ಬಾಬು ಸಾಲ್ಯನ್ನ ರಡ್ಡು ಜನ ಸುಪುತ್ರನೇಟು ಹಿರಿಯರಾಯಿನ ಚಿತ್ತಿನ ಗಿರೀಶ್ ಬಿ ಸಾಲ್ಯನ್, ಕಿರಿಯರಾಯಿನ ಚಿತ್ತಿನ ಡಾಕ್ಟರ್ ಹರೀಶ್ ಬಿ ಸಾಲ್ಯನ್ ಈ ಒಂಜಿ ಸಮುದಾಯ ಭವನದ ವೇದಿಕೆಗೆ ಮಲ್ಲ ಮಟ್ಟದ ಪಣವನ್ನು ಕೊಡ್ತೇರಿ. ವೃತ್ತಿಡೆ ಮೇರು ಹೋಟೆಲ್ ಉದ್ಯಮಿ ಆಂಡಲ ಸ್ಕರಿನ ಸುದೀರ್ಘ ಕಾಲಡ್ದಿಂಚ ಈ ಒಂಜಿ ಸಮಾಜದ ಕೆಲಸವನ್ನು ಮಲ್ತೊಂದೆ ಬೈದಿನಾರು. ಕುಲಾಲ ಸಂಗಡೆ ಹಂತ ಹಂತ ಆದ ಒಂಜೊಂಜಿ ಅಧಿಕಾರನ ತಂದು ಅಧ್ಯಕ್ಷರಾದ ಸೇವೆ ಮಲ್ತಿನ ಭಾಗ್ಯಲ ಆರೋಗ್ಯ ತಿಕ್ಕಿದಂಡೆ. ಅತ್ತಂದೆ ಕುಲಾಲ ಸಂಘ the ಆಡಳಿತೊಡಪ್ಪು ಚಿತ್ತಿನ ಜ್ಯೋತಿ ಕೋಆಪರೇಟಿವ್ ಕ್ರೆಡಿಟ್ ಸೊಸೈಟಿದ ಕಾರ್ಯ ಅಧ್ಯಕ್ಷರಾದ ಪ್ರಸ್ತುತ ಸೇವೆ ಮಲ್ತೊಂದು ಪುನಃ ಗಿರೀಶ್ ಬಿ ಸಾಲೇಂಡ್ರಿ ಈ ಒಂಜಿ ವೇದಿಕೆಗೆ ಸರಿಸುಮಾರು ಸುಮಾರು 35 ಲಕ್ಷ ರೂಪಾಯಿನ ದೇಣಿಗೆಯನ್ನು ಕೊಡ್ತೇವೆ ಬಂದುಲೆ. ಅತ್ತಂದೆ ಬೇತೆ ಬೇತೆ ರೀತಿಡು ಈ ಒಂಜಿ ಕೆಲಸದ ಪಿರವಡು ಸೇವೆಯನ್ನು ಮಲ್ತೊಂದು ಈ ಸಮುದಾಯ ಭವನದ ಕಟ್ಟಡ ನಿರ್ಮಾಣ ಸಮಿತಿದ ಕಾರ್ಯ ಅಧ್ಯಕ್ಷರಾದಲ ಕೆಲಸ ಮಲ್ತೊಂದುಲೇರಿ ಅರಿಗಿತ್ತೆ ಮುಂಬೈ ಕುಲಾಲ ಸಂಘದ ಗೌರವಾರ್ಪಣೆ. ಈ ಒಂಜಿ ಅಡೋಟೋರಿಯಮಗ್ ಬಾರಿ ಪೊರ್ಲುದ ಅಡೋಟೋರಿಯಮಗ್ ಕೊಡುಗೆ ಆದ ಕೊಡ್ತೀರಿ. ಈ ಒಂಜಿ ವೇದಿಕೆನು ಶ್ರೀ ಗಿರೀಶ್ ಬಿ ಸಾಲ್ಯನ್ ಬೊಕ್ಕ ಮಮತಾ ಸಾಲ್ಯನ್ ದಂಪತಿಲು ಅವೇ ರೀತಿ ಅಕಲ ಮಾತ ಇಲ್ಲದ ಕುಟುಂಬದ ಕಲ್ಲು ಮೇರೆಗೆ ವೇದಿಕೆದ ಮಿತ್ತಿಂಚಿನ ಮಾತ ಗಣ್ಯಾತಿ ಬಿನ್ನೆರಿಲ್ಲ ಇನ್ನಿತ ಈ ಒಂಜಿ ಕಾರ್ಯಕ್ರಮ ಬೆಕ್ಲಿಗೆ ಗೌರವದ ಅಭಿನಂದನೆ ಮಲ್ತೊಂದುಲ್ಲೇರು. ಬಾರಿ ಮಲ್ಲ ಕೊಡುಗೆ ಈ ಒಂಜಿ ವೇದಿಕೆಗೆ ಕೊಡ್ತನಂಚಿನ ಗಿರೀಶ್ ಬಿ ಸಾಲ್ಯನ್ ಅವೇ ರೀತಿ ಮಮತಾ ಸಾಲ್ಯನ್ ಮಕ್ಕಳಿಗೆ ಗೌರವ ನಂಚಿನ ಗೌರವದ ಅಭಿನಂದನೆ. ಈ ಒಂಜಿ ಚಾವಡಿ ವೇದಿಕೆದ ಮಿತ್ತ ಚಾವಡಿ ತನಂಚಿನ ಮಾತ ಗೌರವದ ಬಿನ್ನೇರು. ಮೇಲೂ ಶ್ರೀ ಗಿರೀಶ್ ಬಿ ಸಾಲ್ಯಾನ್ ಅವೇ ರೀತಿ ಶ್ರೀಮತಿ ಮಮತಾ ಸಾಲ್ಯಾನ್ ಬೆಕ್ಲಿಗೆ. ಕುಡೂರಿ ಕೊಡುಗೈದಾನಿ ಶ್ರೀಮತಿ ಸರಸ್ವತಿ ವಿಶ್ವನಾಥ್ ಬಂಗೇರ ಕುಳೈ ಬಾಲ್ಕನಿಗೆ ಸಾಕಾರ ಮಲ್ತಿನಕಲು ವಿಶ್ವನಾಥ್ ಬಂಗೇರ ಬೊಕ್ಕ ಸರಸ್ವತಿ ಆದರ್ಶ ದಂಪತಿಲು ಮಿತ್ತ ಚಾವಡಿಗೆ ಬರಡು ಪಂಡದ ವಿನಂತಿನ ಮಲ್ತಂದುಲ್ಲ. ಮೊಗಲಿಗ ಪರಮ ಪೂಜ್ಯ ಸ್ವಾಮೀಜಿನಕಲ್ನ ಸಾನ್ನಿಧ್ಯಡು ಅತಿಥಿ ಗಣ್ಯರೆರ್ದು ಇತ್ತೆ ಮಾನಾದಿಗೆ ನಡಪಾದ ಕೊರೆವಲ್ಲಿರು ದಿನೇಶ್ ಕೋಲಾಲ್ ಮುಂಬೈ. ವಿಶ್ವನಾಥ್ ಬಂಗೇರ್ರಿ ವೃತ್ತಿಡ್ ಇನ್ಕಮ್ ಟ್ಯಾಕ್ಸ್ಡ್ ಉನ್ನತ ಅಧಿಕಾರಿಯಾದ ಇತ್ತೆ ನಿವೃತ್ತಿಯಾದ ಪುನಾರ್ ವಿಶ್ವನಾಥ್ ಬಂಗೇರ್. ಬಾಲ್ಯದ ದಿನಟೆ ಆರು ಪುಟ್ಟದಿನ ಈ ಸಮಾಜದ ಋಣ ಸಂದಾಯನ ಮಲ್ಪರ ಈ ಬೇತೆ ಬೇತೆ ಸಂಘ ಸಂಸ್ಥೆಡ್ ಸಮಾಜದ ಕೆಲಸನ ಮಲ್ತೊಂದು ಬೈದಿನ ವಿಶ್ವನಾಥ್ ಬಂಗೇರ್ ನಿವೃತ್ತಿ ಆನಗ ತನ್ನ ಬಹುಪಾಲದ ಕಾಸನ್ನು ಸಮಾಜಕ್ಕೆ ಕೊರಿಯರು. ಇನಿ ಈ ಕುಲಾಲ ಸಮುದಾಯದ ಭವನದ ಬಾಲ್ಕನಿಗೆ ಸರಸ್ವತಿ ವಿಶ್ವನಾಥ್ ಬಂಗೇರ್ ಕುಲಾಯಿ ಪನ್ಪಿನ ಒಂಜಿ ಮಲ್ಲ ದೇಣಿಗೆಯನ್ನು ಕೊಡ್ತಿನ ವಿಶ್ವನಾಥ್ ಬಂಗೇರಿಗೆ ಕುಲಾಲ ಸಂಘ ಮುಂಬೈದ ಪರವಾದ ಈತ ಗೌರವಾರ್ಪಣೆ. ಚಾವಡಿಡು ಒಲಗಾಯಿನ ಗಣ್ಯರು ಬಾಲ್ಕಣಿದ ಕೊಡುಗೆನ ಕೊರ್ತಿನಂಚಿನ ವಿಶ್ವನಾಥ ಬಂಗೇರ ದಂಪತಿಲೆಗೆ ಗೌರವದ ಮಾನಾದಿಗೆ ಮಲ್ಪೊಡು ಪೆನ್ಪಣಂಚಿನ ಭಿನ್ನಯ. Reverend father Eric ರಾಸ್ತರ್ ಹಿಡಿದು ದಂಪತಿಗಳಿಗೆ ಗೌರವದ ಮಾನಾದಿಗೆ. ಚಾವಡಿಡೆ ಗಣ್ಯಬೋಲಗಾಯಿನಂಚಿನ Saint Rita church Cassia Morgan's gate ಮಂಗಳೂರ್ದ parish priest reverend father Eric ಕ್ರಾಸ್ತರೆಡ್ದು ಕಾರ್ಯಕ್ರಮ ಉದ್ದೇಶದ ಪಾತೆರಡು ಪಂಡದ ಭಿನ್ನಯ ಮಂತೊಂದುಲೆ. ಇಂದಿನ ಈ ಒಂದು ಶುಭ ಕಾರ್ಯಕ್ರಮಕ್ಕೆ ವೇದಿಕೆಯಲ್ಲಿರುವಂತಹ ಕುಲಾಲ ಸಂಘ ಮುಂಬೈ ಇದರ ಎಲ್ಲ ಪದಾಧಿಕಾರಿಗಳೇ, ಗಣ್ಯ ಅತಿಥಿಯವರೇ ಹಾಗೂ ಸಭಾಂಗಣದಲ್ಲಿರುವಂತಹ ಎಲ್ಲ ಗಣ್ಯರೇ, ಈ ಒಂದು ಅವಕಾಶಕ್ಕಾಗಿ ಮೊತ್ತ ಮೊದಲನೇದಾಗಿ ಈ ಸಂಘಟಕರಿಗೆ ನಾನು ಕೃತಜ್ಞತೆಯನ್ನು ಮತ್ತು ಧನ್ಯವಾದಗಳನ್ನು ಹೇಳ್ತಾ ಇದ್ದೇನೆ. ಹಾಗೂ ಇಂಥ ಒಂದು ಉತ್ತಮವಾದಂತಹ ಸಭಾಭವನ ಈ ಒಂದು ಸಮಾಜಕ್ಕೆ ಅರ್ಪಿಸುವಂತಹ ಈ ಕಾರ್ಯಕ್ರಮ ಬಹಳ ಸುಸೂತ್ರವಾಗಿ ನಡೆದಿದೆ ದೇವರ ಆಶೀರ್ವಾದದಿಂದ ಮತ್ತು ಹಲವಾರು ಮಂದಿಯ ಸಹಕಾರದಿಂದ ಸಹಯೋಗದಿಂದ ಇಂಥ ಒಂದು ಭವ್ಯವಾದಂತಹ ಒಂದು ಸಭಾಭವನ ಇಂದು ಇಲ್ಲಿ ಸಮಾಜಕ್ಕೆ ಅರ್ಪಿತವಾಗಿದೆ. ಅದರಿಂದ ಅವರಿಗೆಲ್ಲರಿಗೂ ನನ್ನ ಕೃತಜ್ಞತೆ ಮತ್ತು ಧನ್ಯವಾದಗಳು ಹಾಗೂ ನಾನು ಅವರಿಗೆ ಶುಭವನ್ನು ಕೋರ್ತಾ ಇದ್ದೇನೆ. ಇದು ಸಮುದಾಯಕ್ಕೆ ಮಾತ್ರವಲ್ಲ, ಇಡೀ ಸಮಾಜಕ್ಕೆ ಈ ಒಂದು ಭವನದಿಂದ ಉತ್ತಮವಾದಂಥ ಒಂದು ಸೇವೆ ಲಭಿಸಲಿ ಮತ್ತು ಎಲ್ಲರೂ ಇದರ ಒಂದು ಉಪಯೋಗ ಮಾಡಿಕೊಂಡು ಇದರಿಂದಾಗಿ ಎಲ್ಲರಿಗೆ ಒಂದು ಸಹಾಯವಾಗುವ ರೀತಿಯಲ್ಲಿ ಒಂದು ಸಭಾಭವನ ಮತ್ತು ಇಲ್ಲಿರುವಂತಹ ಬೇರೆ ಬೇರೆ ಯಾವುದೆಲ್ಲ ಬೇರೆ ಬೇರೆ ಫೆಸಿಲಿಟೀಸ್ ಏನುಗಳಿವೆ ಅದರಿಂದ ಎಲ್ಲ ಉಪಯೋಗ ಆಗಲಿ ಅಂತ ಹೇಳಿ ನಾನು ಎರಡು ಮಾತುಗಳನ್ನು ಮುಗಿಸ್ತೇನೆ. ಹಾಗೂ ಎಲ್ಲರಿಗೂ ಧನ್ಯವಾದಗಳು ಮತ್ತು ವಿಶೇಷವಾಗಿ ಇಲ್ಲಿ ನನ್ನನ್ನು ಆಹ್ವಾನಿಸಿ ಈ ಒಂದು ಅವಕಾಶ ಮಾಡಿಕೊಟ್ಟಂತಹ ಈ ಸಂಘಟಕರಿಗೆ ನನ್ನ ಕೃತಜ್ಞತೆಗಳು. ಎಲ್ಲರಿಗೆ ಧನ್ಯವಾದ. ದೇವರು ನಮ್ಮೆಲ್ಲರನ್ನು ಆಶೀರ್ವದಿಸಲಿ. ಸಮಾಜಕ್ಕೆ ಆಶೀರ್ವಾದ ಪೂರ್ವಕವಾದಂಥ ಸಂದೇಶವನ್ನು ನೀಡಿದ reverend father Eric Rasta ಅವರಿಗೆ ತುಂಬ ಹೃದಯದ ಕೃತಜ್ಞತೆ ಸಲ್ಲಿಸ್ತಾ ಅವರನ್ನು ವೇದಿಕೆಯಿಂದ ಕಳಿಸಿಕೊಡ್ತಾ ಇದ್ದೇವೆ. ಧನ್ಯವಾದಗಳೊಂದಿಗೆ ಅವರನ್ನು ವೇದಿಕೆಯಿಂದ ಬೀಳ್ಕೊಡ್ತಾ ಇದ್ದೇವೆ. ಧನ್ಯವಾದಗಳು ಸರ್. ಮಾಜಿ ಮೇಯರ್ ಆಯಿನಂಚಿನ ಶ್ರೀಯುತ ಪ್ರೇಮಾನಂದ ಶೆಟ್ಟಿ ಅರಣೆ ಚಾವಡಿಗೆ ಮೊಕ್ಕೆಡುತ್ತುಕೊಂದುಲ್ಲೆ ರಘು ಮೂಲ್ಯರು ಕುಲಾಲ ಸಂಘ ಮುಂಬೈದ ಗುರ್ಕಾರ್ ಪ್ರೇಮಾನಂದ ಶೆಟ್ಟರಿಗೆ ಶಾಲದ ಮಾನಾದಿಗೆದ ಒಟ್ಟು ಸ್ವಾಗತ ಮಲ್ತೊಂದು ಪಂಡದ ವಿನಯ ಮಲ್ತೊಂದುಲ್ಲೆ. ಒಟ್ಟಿಗೆ ಶ್ರೀಯುತ ಪ್ರೇಮಾನಂದ ಕುಲಾಲ್ ಕೋಡಿಕಲ್ ಈರ್ಲ ಮಾನಾದಿಗೆ ಮಲ್ಪಡು. ಪ್ರೇಮಾನಂದ ಶೆಟ್ರೆ ಈ ಒಂಜಿ ಪರಿಸರದ ಕಾರ್ಪೊರೇಟರ್ ಈ ಭವನ ಏಪ ಪ್ರಾರಂಭ ಆತನ ಆನೀರ್ದಿಂಚ ಪ್ರೇಮಾನಂದ ಶೆಟ್ರೆ ಎಂಕ್ಲಿಗೆ ಮಸ್ತ್ ರೀತಿದ ಸಹಕಾರ ಕೊಡ್ತೀರಿ. ಅತಂದೆ ಇನಿ ಕರಿನ ಒಂಜಿ ಒಂಜಿ ವಾರಡ್ದಿಂಚ ಆರು ಪೂರ ಕೆಲಸನ ಆ ಒಂದು ರಾತ್ರಿ ಪತ್ತೊಂಜಿ 16 ಗಂಟೆಗೆ ಈ ಸಮುದಾಯ ಭವನ ಬತ್ತದೆ ಎಂಕಲಿಗೆ ಮಾತ ರೀತಿಯಿಲ್ಲ ಸಹಕಾರನ ಕೊರದಂಚಿನ ಪ್ರೇಮಾನಂದ ಶೆಟ್ಟರಿಗೆ ಎಂಕಲ ಮೋಕೆದ ಗೌರವ ಅಭಿನಂದನೆಗಳು. ಚಾವಡಿದ ಧರ್ಮ ಪ್ರೇಮಾನಂದ ಶೆಟ್ರಿ ಸತತ 5 ಬಾರಿ ನಗರ ಸೇವಕರ ಈ ಕಾರ್ಪೊರೇಟರ್ ಆದ ಆಯ್ಕೆ ಮಲ್ತಿನ ಚಿತ್ತಿನ ಅವರು ಬಿ ಜೆ ಪಿದ ನಗರ ಸೇವಕರಾದುಲ್ಲೇರಿ. ಚಾವಡಿದ ಧರ್ಮಪೀಠಡು ತುಳುವ ಮಣ್ಣು ಪರಂಪರೆ ಇತಿಹಾಸಗೂ ತುಳಿತ ಮೆಲಿತದೆ ಸಮಾಜಗೂ ದಿಗ್ದರ್ಶನದ ಬುಲ್ಪತೋಜಾಮನ ಪರಮ ಪೂಜ್ಯರು ಶ್ರೀ ಗುರುದೇವಾನಂದ ದತ್ತ ಸಂಸ್ಥಾನಂ ಶ್ರೀ ಕ್ಷೇತ್ರ ಒಡೆಯೂರದ ಪರಮ ಪೂಜ್ಯ ಶ್ರೀ ಶ್ರೀ ಗುರುದೇವಾನಂದ ಸ್ವಾಮೀಜಿಲೆಡೆದು ಅನುಗ್ರಹದ ಆಶೀರ್ವಚನಗೂ ಪ್ರಾರ್ಥನೆ. ಕಾಷಾಯ ವಸ್ತ್ರಂ ಕರದಂಡಧಾರಿಣಂ ಕಮಂಡಲಂ ಪದ್ಮಕರೇನ ಶಂಖಂ ಚಕ್ರಂ ಗದಾ ಭೂಷಿತಭೂಷಣಾಢ್ಯಂ ಶ್ರೀಪಾದರಾಜಂ ಶರಣಂ ಪ್ರಪದ್ಯೆ. ನಮಸ್ತೆ ಗರುಡಾರೂಢೆ ಕೋಲಾಸುರ ಭಯಂಕರಿ ಸರ್ವ ಪಾಪಹರೇ ದೇವಿ ನಾರಾಯಣಿ ನಮೋಸ್ತುತೆ. ಜೈ ಹನುಮಾನ್, ಜೈ ಹನುಮಾನ್, ಜೈ ಹನುಮಾನ್. ಪ್ರೀತಿದ ಭಗವದ್ಭಕ್ತರೇ, ಬುಳೆಪುಣ ಪೇಟೆಗೊಂಜಿ ಮಲ್ಲ ದಿಟ್ಟಿ ತಿಲಕ ಈ ಒಂಜಿ ಕುಲಾಲ ಭವನ ಲಕ್ಕುಂತುಂದು ಮಣ್ಯರೆ ಎಂಕ್ ಬಾರಿ ಸಂತೋಷ ಆವೊಂದುಂಡು. ಎಂಕ್ಲಾಣಿ ಶಿಲಾನ್ಯಾಸ ಮಲ್ಪುನಗ ದಾಲ ಒಂಜಿ ಎಲ್ಲೆ ಮಟ್ಟಡ್ ಮನ್ಪೆರ ಅಂದ್ ಗ್ರಹಿತಿ ಇತ್ತ. ಒಂದು 4-5 ಮಹಡಿ ಎತ್ತರಗೊಂಡು ಅಂದಾಂಡ ಮಲ್ಲ ಮಟ್ಟಡಿ ಉಂದೆನ್ ಬುಳೆಪಾಯಿನಂಚಿನ ಕೀರ್ತಿ ಸಂಸ್ಥೆದಕ್ಲೆಗ್ ಸಂದುಂಡು ಅಂದ್ ಯಾನ್ ಪಂಡೊಂದುಲ್ಲೆ. ಕುಲಾಲ ಇನ್ಪಿನ ಶಬ್ದಗೂ ಬಾರಿ ಮಲ್ಲ ಅರ್ಥಗಳು ಉಂಟು. ಮೂಲ್ಯ ಅಂದ್ ಪಂಡ ಅಮೂಲ್ಯವು, ಈಗ ದಾಲ ಸಂಶಯ ಇಜ್ಜಿ, ಅವು ಅಮೂಲ್ಯವಾಯಿನ ಅಂದೇ ಅರ್ಥ. ಇನ್ನು ಈ ಸಮಾಜೋಡು ಒಂಜಾತ್ ಜಾತಿ ಸಂಘಟನೆಗಳು ಮಾತ ಉಂಡು ಅಂದಾಂಡಲ್ಲ, ಈ ರೀತಿ ಸಮಾಜಮುಖಿ ಅಂದಾಂಡ ತಾನು ಬುಳೆ ಉಳಿನ್ಪಿನಕ್ಕೆ ಸಾಕ್ಷಿಯಾದ ನಿಕ್ಲು ಮುಲ್ಪ ಅಂದೇನಡಪ್ಪ ಒಂದುಲ್ಲಾರೆ. ಮುಂಬೈದ ಆ ಭಾಗೋಡು ಪೋದು ಒಂಜಾತ್ ಮಲ್ಲ ಮಟ್ಟದ ಕಾರ್ಯಗಳೇನು ಮಾತ ಮಲ್ತೊಂದು ಸಂಘ ಬುಳೆಯೋಡಿನ ಬಗ್ಗೆ ಇಟ್ಟು ಮುಲ್ಪಲ ಈ ಅಪ್ಪೆನ ಜಕ್ಕೇಲಿಡೆ ಈ ಒಂಜಿ ಮಲ್ಲ ಮಟ್ಟದ ಒಂಜಿ ಭವನ ನಿರ್ಮಾಣ ಆತನು. ಭವನ ಅಂದ ಪಂಡ ನಮ್ಮ ಶರೀರಲ ಒಂಜಿ ಭವನನಿ, ಅವು ಭಗವಂತನ ಭವನ ಅಂತ. ಇನಿ ಆರಂಭೋಡು ಮುಲ್ಪೈತೆ ದಾನಿಗಳ ಬಗ್ಗೆ ಒಂಜಾತ್ ಅನುಕೂಲ ಮಂತ್ ಕೊರ್ನಂಚಿನ ಸುನೀಲತೆ ದಂಪತಿಗಳೇನು ಬಹುಶಃ ಒಂಜಿ ಅಕ್ಲೆ ತಾಟಿ ಖಂಡಿತ ಪಾಡುಡು. ಒಂಜಿ ಕೋಟಿ ಮೌಲ್ಯನಕ್ಲೆ ಕೊರ್ತಿರಂದಾಂಡ ಮಲ್ಲ ಮೌಲ್ಯ ಮಲ್ಲ ಪ್ರೀತಿಲಿ ಕೊಡ್ತಾನಂಚಿನ ಕೊಡುಗೆ ಅಂದ್ರೆ ನಮಗೆ ಬೇಯ್ತ ನೋಡು. ಅಕ್ಲೆ ಪಣ್ಣಕ್ಕೆ ಪಣ್ಪೇರಿ ಹೆತ್ತ ತಂದೆ ತಾಯಿಗಳ ಚಿತ್ತವ ನೋಯಿಸಿ ಒನ್ನು ದಾನವ ಮಾಡಿ ಫಲವೇನು ಅಂತ. ಅಂಡ್ ಅಕ್ಲೆ ಬೇನೆ ಮಂತ ದಾನ ಅಕ್ಲೆ ಪೂರಕವಾದ ಕೊರ್ಪುನಂಚಿನ ಅಕ್ಲ ಪುದಡು ಕೊರ್ಪುನಂಚಿನ ಅವು ದಾನ ಅಂತ. ಸಂಪತ್ತು ಬತ್ತುನ ದಾನ ಮಲ್ಪೊಡುಗೆ ಅಂಚ ಅದು ಎಡ್ಡೆ ಪೊರ್ಲುದ ಎಂಕ್ ತೋಜನೆ ರಘುಣ್ಣೆ ಬೊಕ್ಕ ಕೂಟದಕ್ಲೆಗಿ ಬೊಕ್ಕ ಪಾದರಸತ ಗುಣತ ನಮ್ಮ ದಿನೇಶ ಕುಲಾಲ್ ಬಹುಶಃ ಒಂಜಿ ತಾಟಿ ಖಂಡಿತ ಪಾಡೊಂಡು ಒಟ್ಟಿಗೆ ಪಂಡಲ ಆ ಒಂದು ತೋಜನೆ. ಅರೆ ಮುಳು ಅಂತೊಂದುಲ್ಲ ರೀ ವೇದಿಕೆಡು ಆ ಥರ ಇಟ್ಟು ಏರು ಎಂಟ್ರಿದಲ್ಪರ್ನ ಕಣ್ಣು ಉಂಡಲ್ಪ ಏರು ಬತ್ತೇರು ಏರು ಪೋಪೇರು ಗಣ್ಯರು ಮಣಿಯರು ಏರುಳ್ಳೇರು ಅಂತ. ಬಹುಶಃ ಅವು ಮಾತ್ರ ಆ ಚುರುಕುತನ ಇತ್ತಿನಿಡ್ದು ಅವರೊಂದು ಪೊರ್ಲಾಯರೆ ಸಾಧ್ಯತೆ ಉಂಡು ನಾನು ತೆರೆಯುಂದೆ. ಇನಿ ಮಲ್ಲ ಮಟ್ಟದ ಒಂದು ಬೇಲೆ ಎಲ್ಲೇ ಹೊತ್ತು 15 ಕೋಟಿದ ಒಂಜಿ ಮಲ್ಲ ಖರ್ಚಿದ ಒಂಜಿ ವ್ಯವಸ್ಥೆಯಿಂದ ಆತನು. ಅಂಡ್ ಒಂದು ಸಮಾಜಕ್ಕೂ ಮಲ್ಲ ಕೊಡುಗೆ ಅದು ಉಂಡು ಒಂದು ಪಂಡರೆ ಇಂಕ ಭಾರಿ ಸಂತೋಷ ಉಂಡು. ಒಂದು ಸಮಾಜದ ಎಡ್ಡೆಪ್ಪಗೂ ಬೋಡಾದು నేను ಅರ್ಪಿತ ಮಂತೊಂದು ಆತನು. ಈ ಒಂಜಿ ಸಮಯಡು ನಮ್ಮ ಪಾತಿರದುಕುಲು ನಂಚಿನ ಸಮಯ ದಿಂಜಿನ ಸಭೆಯೊಂದು ಮಿತ್ತಿಡ್ಲ ಮಿತ್ತರ್ ಮಸ್ತ್ ಜನಕ್ಕಲೇ ನಮ್ಗೆ ತುವರೆಗೆ ಸಾಧ್ಯತೆ ಆಪಂಡು. ಎಂಕ್ ತೋಜನೆ ಈ ಕುಲಾಲ ಸಮುದಾಯ ಅಂದ್ ಪಂಡ ತೊಡ್ಡು ನೇಯ್ತಲೆಕ್ಕ ಅಂದ್ ನಾನು ಪಂಡೊಂದುಲೆ ತೊಡ್ಡು ನೇಯ್ತಲೆಕ್ಕ ಅದಾನೆಂದಿಗೆ ಮಾತಿಡ್ಲ ಸೇರು ನಂಚಿನ ಗುಣ ಮೊಕ್ಲಡ ಉಂಡು ಒಂದು ಮಣ್ಣು ಮುಟ್ಟುದು ಒಂಜಾತ್ ಕಾರ್ಯ ಮಲ್ಪೆರಂದಾಂಡ ಪ್ರಾಮಾಣಿಕತೆಗೆ ವಿಶ್ವಾಸವು ನೆನಂಜು ಪುದರ್ ಅಂದ್ ಪಂಡ ಅವು ಕುಲಾಲ ಸಮುದಾಯ ಅಂದ್ ಪಂಡ್ಯಾರೆ ಇಂಕ ಸಂತೋಷ ಒಂದುಂಡು. ಅಕ್ಲೆಡೆ ವಿಶ್ವಾಸ ದಿಯೋಳಿ ಒಂಜಿ ನಂಬಿಕೆ ದಿಯೋಳಿ ನಂಬಿಕೆ ದಿಂಡ ಅಕ್ಲೆ ಖಂಡಿತ ಏನು ಪೂರ್ತಿ ಮನ್ಪುನಂಚಿನ ಜವಾಬ್ದಾರಿ ಅಕ್ಲೆಡೆ ಒಂಜಿ ಒಂಜಿ ಕೊರ್ದು ಬಿಡ್ಲೆ ಅಕ್ಲೆ ಒಟ್ಟಿಗೆ ಏನು ಸುಮಾರು ಕಡೆ ಇಡ್ತು ಒಂದುಲ್ಲೆ ಒಂಜಿ ಜವಾಬ್ದಾರಿ ಅಕ್ಲೆ ಕೊರಂಡ ಇನ್ನು ಪರಿಪೂರ್ಣ ಮನ್ಪುನಂಚಿನ ಒಂಜಿ ಗುಣ ಅಕ್ಲೆಡೆ ಉಂಡು ಒಂದು ಯಾನ್ ತೆರಿಯೊಂದೆ ಅವು ಭಾರಿ ಮೆಚ್ಚುಗೆದ ವಿಷಯ ಅಲ್ಲ ಅಂದು. ಏನಿತ ಒಂಜಿ ಸಂದರ್ಭಡು ನಮ್ಮ ಮಾತು ಮುಲ್ಪ ಸೇರೋಂದ ಸಮಾಜ ಅಂದ್ಪಂಡ ನಮ್ಮವು ಕುಟುಂಬ ಅಂದ್ಪಂಡ ನಮ್ಮ ಆ ಕುಟುಂಬ ಪ್ರೀತಿ ಭಾರಿ ಮಲ್ಲವು ಜನಕ್ಕಳು ಉಳ್ಳಡೆ ಅನ್ಯೋನ್ಯమైన ಪ್ರೀತಿ ವಿಶ್ವಾಸಗಳು ಇಜ್ಜಿಂದಾಂಡ ಒಂಜಿ ಪಾತೆರ ಉಂಡು ನಂಬಿಕೆ ಬೇತೆ ಪ್ರೀತಿ ಬೇತೆ. ನಂಬಿಕೆ ಇತ್ತಿನಲ್ಪ ಪ್ರೀತಿ ಇಪ್ಪೊಡುಂದು ದಾಲಜ್ಜಿ. ಅಂಡ ಪ್ರೀತಿ ಇತ್ತಿನಲ್ಪ ನಂಬಿಕೆ ಉಂಡಿನಿಪಿನೇನು ಈ ಕುಲಾಲ ಸಂಘದ ತೋಜ್ಪಾದ ಕೊಡ್ತಾನೆ ಅಕ್ಲ ನಾನು ಪ್ರತ್ಯೇಕವಾದ ಅಭಿನಂದನೆಯನ್ನು ಪಂಡೊಂದು ಎನ್ನ ಕೈತಾಲ ಸ್ವಾಮಿಲು ಉಳ್ಳೇರು. ಬಹುಶಃ ಒಂಜಿ ಪೊಗೆಲ್ ಒಂತೆ ಬಂಗಾಣ ಒಂಜಿ ಪೊಗೆಲ್ ಕೊರ್ಪುನಂಚಿನ ಸ್ವಾಮಿಲು, ಮಾತೆಟ್ಲ ಸೇರೊಂದು ಉಪ್ಪುನಂಚಿನ ಸ್ವಾಮಿಲು. ಬಹುಶಃ ವೀರನಾರಾಯಣ ದೇವಸ್ಥಾನದ ನೆನಪು ಅನ್ಪೋಡು ಒಂಜಿ ಮಲ್ಲ ಸೇವಕರನ್ನ ಯಾನ್ ಅಲ್ಪಲ ತೂತೆ ಜನ ಅಂಚನೆ ಉಳ್ಳೇರು, ಅಂಚನೆ ಉಳ್ಳೇರು. ತುಯರ್ ಒಂಜಿ ಎಡ್ಡೆ ವ್ಯಕ್ತಿತ್ವ ಇತ್ತಿನ ಅಂಚಿನ ಒಂಜಿ ಮನುಷ್ಯ ಎಂದು ಪಂಡ ತಪ್ಪಾವಂದು. ಒಂಜಿ ಅತ್ತು ಕೊರ್ಪುನ ಮನಸ್ಸು ಮಾತ್ರೆ ದಾಯ ಕೊರುಡು ಮಾರಾಯ ಅಂತ ಅಂಡ್ ಅಂಚತ್ತು ಇಂಚಿನ ಮಲ್ಲ ದಾನಿಗಳು ಮಸ್ತ್ ಜನ ನಮ್ಮಡ ಉಪ್ಪೆರೆಗೆ ಯಾರು ಅಂಡ ಮಲ್ಲ ಮನಸ್ಸು ದಕ್ಲು ಇತ್ತಿನಿಡ್ದ ಅವರೊಂದು ಪೊರ್ಲಗಂಟೆ ನಡಪರಿಗೆ ಸಾಧ್ಯತೆ ಆತನೊಂದು ಪಂಡೊಂದು. ಇನಿ ಸಮಾಜಡು ಬಚ್ಚಿದನ ವಿಷಯ ಒಂದು ಕೇಂಡ ಪ್ರೀತಿ ನಿಪಿನವು, ಪ್ರೀತಿ ನಿಪಿನ ಭಾರಿ ಬಚ್ಚಿದು ಉಂಡು. ಐನ ದಿಂಜಾವಣ ಕೆಲಸ ಆವಡು ಅವು ಎಂಚ ಆವಡು ಒಂದು ಕೆಂಡ ಪ್ರೀತಿ ಇತ್ತಿನಲ್ಪ ಎಂಚ ಅಂದ್ಪಂಡ ಸಂಪತ್ತುಲ ಬರ್ಪುಣಿಗೆ ಕೀರ್ತಿಲ ಬರ್ಪುಣಿಗೆ ಅವು ರಡ್ಡುಲ ಬರೋಡು ಪ್ರೀತಿ ಬೋಡಲ್ಪ ಅಂತ ಅವು ಈ ಸಮಾಜಡು ಉಂಡು. ಆ ಪ್ರೀತಿ ಇತ್ತಿನ ಅವರನ್ನೇ ಒಂದು ಮಾತ ಬುಳಿದು ಬರ್ರಿಗೆ ಸಾಧ್ಯತೆ ಆತನೇ ಅಂತ. ಹಿಂಗಾನಿ ಶಿಲಾನ್ಯಾಸಕ್ಕೆ ಬಣ್ಣ ಪಂತನ ಪಾತ್ರದ ನೆನಪ ಒಂದುಂಡು. ಆ್ಯಂಡ್ ಒಂತೆ ದೀರ್ಘ ಅದು ಪೇರವ್ರು ಮಲ್ಲ ಬೇಲೆ ಅನಾಗ ಒಂಚೂರು ಸಮಯ ತೊಂಡು ಅದೆಲ್ಲ ತಪ್ಪತ್ತೆ. ಇನ್ನು ಅಣ್ಣೆ ಒಂಜಿ 5 ವರ್ಷ ಹೊಡೆದು ಜವಾಬ್ದಾರಿ ಇರ್ತದೆ. ಕಾಮತಿ ರೈತ ಒಟ್ಟಿಗೆ ಇತ್ತೊಂದು ಐವನ್ ಡೀಸೋಸ್ ಒಳ್ಳೇರು ಅಲ್ಪ ಇತ್ತಾರೆ ಒಂತೆ ಎಂತ ಪುಡಿಕಿನಾತೇರು ಒಂತೆ ತೋರ ಒಳ್ಳೇರಿತ್ತೆ ಈ ಸತ್ಯ ವಿಧಾನ ಪರಿಷತ್ ಒಂದು ಬಣ್ಣ ಹಿಡ್ದಕ್ಕೊಂತೆ ಅದು ಅಗತ್ಯ ಉಂಡು, ಅಗತ್ಯ ಉಂಡು. ಅಂಚೆ ಪಾತ್ರೆಲ್ಲ ಪಾತ್ರೆ ಬೇರೆ ಅಂಚೆ ಅಂಚೆ ದಾಲಜ್ಜಿ. ಇನಿ ಒಟ್ಟು ಸಮಾಜಕ್ಕೆ ದಾಲಾಂಡ ಕುಲಾಲ ಭವನಗಳ ಸರಕಾರದ ಬತ್ತ ನಂದು ಗೊತ್ತುಜ್ಜಿ ಅತೆ ಒಂಜಿ ಸರಕಾರಗಳೊಂಜಿ ಅಭಿನಂದನೆ ಪನ್ನೊಡತ್ತಪ್ಪಗ ಒಂಜಿ ಕೊಟ್ಟಿ ಅಂದನ್ ಅಂಚ ಅದು ಒಂಜಾತ್ ಸಮಾಜ ಸರಕಾರ ಮಾತ ಒಟ್ಟೊಟ್ಟಿಗೆ ಪೋಡುಂದಾಂಡ ಮಾತೆರ್ಲ ಅನ್ಯೋನ್ಯವಾಯನ ಸಹಕಾರ ತಿಕ್ಕಣ ಮಾತ್ರ ಒಂದು ಪೊರ್ಲ ಗಂಟು ನಡಪರಿಗೆ ಸಾಧ್ಯತೆ ಉಂಡು ಒಂದು ಪಂಡೊಂದು ಸೇರ್ನಂಚಿನ ಮಾತೆರೆಗಿಲ್ಲ. ಎಂಕ್ ತೋಜುನೆ ಮೈ ಮನಸ್ಸು ನಿರ್ಮಲೋಡು ಭಾಮಿತನು ಬುಳೆಪಾದು ಬುದ್ಧಿ ಸಿದ್ಧಿದ ಸಾದಿ ಶುದ್ಧ ಮಲ್ತೋ ನೋಡು ನಮ ಸೈರ ಪನ್ಪುನ ಕಂಡ ಮನಸ್ಸು ಬೆನ್ಪುನ ರೈತೆ ಪಾಪ ಪುಣ್ಯದ ಬಿತ್ತು ಕೊಡಿಪು ತೂಲ ದಕ್ಕನಂಚಿನ ಬಿತ್ತು ಕೈ ಕುರಲುಡು ಅರ್ಲುಂಡು ಪಾಪದ ಕುಚ್ಚಣನು ಜಾದದೀಲ ಅಂದ್ ಪಂಡೊಂದು ಮುಳು ಮಾತೆ ಎಡ್ಡೆ ನಿರ್ಮಲ ಮನಸ್ಸು ದಕ್ಕಲುಳ್ಳೇರಿ. ಎಂಕ್ ತೋಜಿನ ಒಂಜಿ ಅಚ್ಚುಕಟ್ಟು ತೋಜುನು ಮುಲ್ಪ ಒಂಜಿ ಒಂಜಿ ಶಿಸ್ತುನ್ ತೋಜುಪ ಒಂಚಿನ ಈ ಸಮಾಜ ಬಹುಶಃ ಭಾರಿ ಲಾಯ್ಕಡ್ ಲಕ್ಕ ತೋಜುನು ಯಾನ್ ಪಂಡೊಂದುಲ್ಲೆ. ನಿಜವಾದ ಆ ಶಿಸ್ತು ಬೋಡು ನಮ್ಮಡ ಐನ್ ಮುಳು ಬೊಳೆಪಾಯಿನಂಚಿನ ಕೀರ್ತಿ ನಿಕ್ಲೆಗ್ ಸಂದುನು ಯಾನ್ ಪಂಡೊಂದುಲ್ಲೆ. ನಿಜ ಅರ್ಥಡು ಮಲ್ಲ ಮಲ್ಲ ಬೇತೆ ಬೇತೆ ಭಾಗಗಳಡು ಒಂಜಾತಿ ಇಂಚಿನ ಭವನಗಳನ್ನು ಕಟ್ಟೊಂದು ಸಮಾಜ ಒಂಜಾತಿ ಕೊರ್ನಂಚಿನ ಮಲ್ಲ ಕೀರ್ತಿ ನಿಕ್ಲೆಗ್ ಸಂದುಂಡು ಪಂಡೊಂದು ಸೇರ್ನಂಚಿನ ಮಾತೆರೆಗಳು ಯಾನ್ ಏರೆಣ್ಣು ಪನ್ನೋಡು ಏರೆಣ್ಣು ಬುಡುಡೊಂದು ಗೊತ್ತಾಪುಜಿ ಮಾತ ನಮ್ಮಕ್ಲಂದೇ ತೋಜುನೆ ತೆಲಿಕೆದ ಮೊಣೆ ತುನಗ ಮಾತ ನಮ್ಮಕ್ಲು ನಮ್ಮಕ್ಲಂದು ಬಹುಶಃ ತೆಲಿಕೆದ ಮೊಣೆ ತೋಡುಂದಾಂಡ ಈ ಕುಲಾಲ ಸಮುದಾಯಕ್ಕೆ ತೋಳಿಯಿಂದ ಯಾನ್ ಪಂಡೊಂದುಲ್ಲೆ. ಸೇರ್ನಂಚಿನ ಮಾತೆರೆಗಳ ದೇವರೆಡ್ಡೆ ಪುದಿಪಾವಡು ಲೋಕಡು ಶಾಂತಿ ನೆಮ್ಮದಿ ನೆಲೆ ಆವಡು ಒಂದು ಪ್ರಾರ್ಥನೆ ಮಲ್ತೊಂದು ನಮ್ಮಡ ಬಚ್ಚಿನ ಪ್ರೀತಿನ ದಿಂಜಾಗ ಸಂಸ್ಕಾರಯುತವಾಯಿನಂಚಿನ ಬದುಕು ಮನ್ಪೆರೆ ಪ್ರಯತ್ನ ಮಲ್ಪುಗ ಅಂದ್ ಪಂಡೊಂದು ಐಕ್ ಸಾಕಾರವಾದ ಚಿಂತನ್ ಗುರುದೇವ ದತ್ತ. ವಿಶ್ವಾಸ ನಂಬಿಕೆದ ಮೌಲ್ಯಯುತ ಜೀವನ ಮಲ್ಪಿನ ಕುಲಾಲ ಸಮುದಾಯಗೂ ಅನುಗ್ರಹದ ಆಶೀರ್ವಾದ ಮಲ್ತಿನ ಒಡಿಯೂರು ಶ್ರೀಕ್ಲೆಗೆ ಪಾದಗು ಅಡ್ಡ ಬರೊಂದು ಆರೆನ ಚಾವಡಿಗೆ ಚಾವಡಿ ಹಿಡ್ದು ಮೋಕೆಡು ಆರು ಆರೆನ ಬಿಲ್ಕೊರೊಂದುಲ್ಲ. ಕುಲಾಲ ಸಂಘ ಮುಂಬೈದ ಅಟ್ಟನೆಡು ನಡಪಿನಂಚಿನ ಈ ಕಾರ್ಯಕ್ಕಜ್ಜೋಗು ಬತ್ತದು ಅನುಗ್ರಹ ಧರ್ಮಪೀಠೋಡು ಸಾನ್ನಿಧ್ಯ ಪಡೆದು ಅನುಗ್ರಹ ಆಶೀರ್ವಾದ ಮಲ್ತಿನ ಪರಮ ಪೂಜ್ಯ ಯತಿವರಿಯರಿಗೆ ಸೊಲ್ಮೆಲಿನ ಸಂದಾಯಿತ ಮಲ್ತೊಂದುಲ್ಲ. ಕರಿಣ 14 ವರ್ಷದ ದುಂಬುದ ಕನ ಇನಿ ನನಸಾಯಿನಂಚಿನ ಪೊರ್ತು ಕುಲಾಲ ಸಂಘ ಮುಂಬೈ ರಿಜಿಸ್ಟರ್ಡ್ದ ಮುತಾಲಿಕೆಡೆ ಮಂಗಳದೇವಿದ ಅಪ್ಪೆನ ಎದುರುಡು ಲಕ್ಕದ ಉಂತಿನಂಚಿನ ಈ ಕುಲಾಲ ಭವನದ ಉದಿಪನದಲ್ಲಿ ಸಿಗಿ ಬತ್ತದು ಅನುಗ್ರಹ ಮಲ್ತಿನ ಪರಮ ಪೂಜ್ಯರಿಗೆ ಸೊಲ್ಮೆ ಸಂದಾಯಿತ ಮಲ್ತೊಂದು ಚಾವಡಿಡು ಗಣ್ಯ ಓಲಗಾಯಿನ ಸಮುದಾಯಗೂ ರಾಜಕೀಯ ಶಕ್ತಿ ಕೋರ್ದು ಸಾಕಾರ ಕೊರ್ಪಿನ ಸಮುದಾಯದ ಪ್ರೀತಿದ ನಾಯಕೆ ಕರ್ನಾಟಕ ಸರ್ಕಾರ ವಿಧಾನ ಪರಿಷತ್ದ ಸದಸ್ಯರಾಯಿನ ಸನ್ಮಾನ್ಯ ಶ್ರೀಯುತ ಐವನ್ ಡಿಸೋಜರ್ ನಮ್ಮನ್ನು ಉದ್ದೇಶಿಸಿದ ಸಂದೇಶ ಕೊರಡು ಪನ್ಪಿನ ಭಿನ್ನಯ ಮಂತೊಂದುಲೆ. ಕುಲಾಲ ಭವನ ಮಂಗಳೂರು ಕುಲಾಲ ಸಂಘ ಮುಂಬೈ ನೆತ್ತ ನೇತೃತ್ವಡು ಬಾಲಿವಂಜಿ ಪೊರ್ಲುಗಂಟದ ಸಮುದಾಯ ಭವನ ಇನಿ ಕುಡ್ಲಾಡು ಅವಲ ಮಂಗಳಾದೇವಿ ಈ ಒಂಜಿ ಪರಿಸರಡು ನಿರ್ಮಾಣ ಆತಂಡು. ನೆತ್ತ ಇನಿ ಒಂದೇನು ಸಮಾಜೋಕ್ಲ ಅರ್ಪಣೆ ಆತಂಡು. ರಡ್ಡು ಜನ ಹಿರಿಯ ಸ್ವಾಮೀಜಿಲು ಉಪಸ್ಥಿತಿ. ನಮ್ಮ ಕ್ಷೇತ್ರದ ಶಾಸಕರಾಯನ ವೇದವಾಸ್ ಕಾಮತೇರ್ನ ಉಪಸ್ಥಿತಿ. ಬೊಕ್ಕ ಅನೇಕ ಇನ್ನಿತ ಲಿಸ್ಟ್ ತುಣುಂದಾಂಡ ಬಯ್ಯಮುಟ್ಟ ಭಾರಿ ಜನ ಅತಿಥಿಲೇನ ಆಹ್ವಾನ ಮಲ್ದಾರ್. ಕಾರ್ಯಕ್ರಮ ನಡ್ತೊಂದೇ ಪೋಣುಂದಾಂಡ ಬಯ್ಯಮುಟ್ಟ ಪೂ ಆತ galaxy of leaders has been invited. ಲೆತ್ತಿದು ಅಕಲ್ನ ಮನಸ್ಸಿಡಿತ್ತಿನ ವಿಚಾರವನ್ನು ಪಂಡ್ರೆ ಅವಕಾಶ ಮಲ್ತು ಕೊಡ್ತಾರೆ. ಇನಿ ಒಂದು ಸಮಾಜ ಸಮರ್ಥವಾದ ಸಮಾಜದ ನಾಯಕತ್ವ ಇತ್ತಂಡ ವಾ ರೀತಿಯ ಸಮಾಜದ ಅಭಿವೃದ್ಧಿ ಆವಲಿ ಬಣ್ಪುನೇಕ್ Kulala Sangha is one of the best example. ಸಮುದಾಯದ ಸಂಖ್ಯೆ ಏತು ಎಂದು ಮುಖ್ಯ ಆತು. Important is the intentions. ಅಗಲ ಉದ್ದೇಶದಾದ ಅಂದ ಮಸ್ತ್ ಸಮಾಜಲು ಹಿಂದೂ ಸಮಾಜೋಡು ಭಾರಿ ವಿವಿಧವಾಯಿನ ಸಮಾಜಲು ಉಲ್ಲ, ಅಂಚೆಗಲ ಕ್ರೈಸ್ತ ಸಮುದಾಯಡ್ಲೂ ಉಲ್ಲ, ಮುಸ್ಲಿಂ ಸಮುದಾಯಡ್ಲೂ ಉಲ್ಲ. ಆಂಡ ಕಿಂಜ ಸಮುದಾಯ ಅಂದು ಓಲು ನಮ್ಮ ಲೆಕ್ಕೋದೆತನೋನ ಆ ಸಮುದಾಯದ ನಾಯಕತ್ವದ ನಾಯಕರ್ನಕಲ್ನ ಉದ್ದೇಶ ಇಂಟೆನ್ಷನ್ಸ್ ಕ್ಲಿಯರ್ ಇತ್ತಂಡ ಆ ಇಡೀ ಸಮಾಜನು ಸಮಾಜದ ಎತ್ತರದ ಸ್ಥಾನ ಕೊನೋರೆ ಸಾಧ್ಯ ಆಪುಂಡು ಮನ್ಪುನೆ ಕುಲಾಲ್ ಸಮುದಾಯ ಒಂದು ಬೆಸ್ಟ್ ಎಕ್ಸಾಂಪಲ್ ಅನ್ಪಂಡ್ರೆ ಬಯಕೆ ಮಲ್ಪೆ. ಸ್ವಾಮೀಜಿಲೆ ಯಾನ್ ಪುಟ್ಟುದಿನ ಮುದರಂಗಡಿ ಮನ್ಪುನ ಊರು ಪಿಲಾರು ಗ್ರಾಮ, ಸಂಖ್ಯೆ ಇತ್ತೀನಿ 2000. ಅವಳು ಈ ಕುಂಬಾರ ಸಮುದಾಯದ ಕುಲ್ ಮಡಕೆ ಮಲ್ಪನು ಅಕೆಲ್ಲ ಕೆಲಸ ಇತ್ತು. ಎಂಗೆಲ್ಲ ಇಲ್ಲದಲ್ಪ ಇಡೀ ಗ್ರಾಮ ಎನ್ನ ಪಪ್ಪ ಪಂಚಾಯತ್ ಅಧ್ಯಕ್ಷರಾದಿತ್ತೇರು. ಎಂಗೆಲ್ಲ ಇಡೀ ಗ್ರಾಮಡು ಹೈಲಿ ರೆಸ್ಪೆಕ್ಟೆಡ್ ಸಮುದಾಯ ಇತ್ತಿಂದಾಂಡ ಅವು ಆ ಕುಲಾಲ ಸಮುದಾಯದ ಕುಲ. ಅಕಲು ಇಲ್ಲಕ್ಕೆ ಬತ್ತೇರಿಂದಾಂಡ ಮಡಕೆ ಬತ್ತೊಂದು ಇಲ್ಲದ ಎಂಗೆಲ್ಲ ಇಲ್ಲದ ಏನು ಪಣ್ಪುನು ಪೂರ ಕೋಣೆಕ್ಲ ಬೋದು ತಿರ್ಗಿದ್ ಬತ್ತದು ಅಕುಲು ದಾದ ಕೊರ್ಪೆರ ಆ ಮಡಕೆಂದೆ ತೊಂದು ಎಂಗುಲು ಎಂಗೆಲ್ಲ ಇಲ್ಲಡೆ ಅಟೀಲ್ ಮಲ್ತೊಂದು ಇತ್ತ ಬಂಡ ವಿಶ್ವಾಸ ಏತುಂಡು ಒಂದು. They never is to include involve in any criminal activity in the village. They have accepted the love and affection of the village. ಇಡೀ ಗ್ರಾಮದ ಜನಕುಲ್ನ ವಿಶ್ವಾಸನು ದೆತೊದಿನಂಚಿನ ಸಮುದಾಯ ಇತ್ತಿರಿಂದಾಂಡ ಆ ಕುಲಾಲ್ ಸಮುದಾಯ. ಅಂಚಾದ ಆ ಸಮುದಾಯದ ನಾಯಕತ್ವಲ ಇನಿ ಅಂಚನೆ ಆ ಒಂದುಂಟು. ಆ ಸಮುದಾಯದ ಪ್ರತಿಯೊರುವ ಒರಿ ಅಭ್ಯರ್ಥಿಲ್ಲ ಅವರಿ ಜನಲ ಇಡೀ ಸಮುದಾಯಡು ಉನ್ನತವಾಯಿನಂಚಿನ ಹುದ್ದೆಗೆ ಪೋತೇರು. ಆ ಉಪ್ಪಡು ಎಜುಕೇಷನ್ ನಮ್ಮ ವಿಧಾನಸಭೆದ ಸಭಾಧ್ಯಕ್ಷರಾಯನ ಯು ಟಿ ಖಾದರಿ ಸಭೆಗೆ ಬರೋದುಲ್ಲೇರ್ ಆರಕ್ಕೆ ನಿಕಲ ಮಾತಿನ ಪರವಾದ ಯಾನೇ ಸ್ವಾಗತ ಮಲ್ಪ. ನಾನು ಇನ್ನೂ ಹೆಚ್ಚು ಮಾತಾಡಲಿಕ್ಕೆ ಹೋಗೋದಿಲ್ಲ. ಸಭಾಧ್ಯಕ್ಷರು ಬಂದ ಮೇಲೆ ನಮ್ಮದು ವಿಧಾನಸಭೆಯಲ್ಲಿ ಎಲ್ಲವೂ ಕ್ಲೋಸೇ. ಯಾಕೆಂದರೆ ಸಭಾಧ್ಯಕ್ಷರು ಬಂದ ಮೇಲೆ ಅವರಿಗೆ ಕೈ ಮುಗಿಯುವುದು ಮೊದಲ ಕೆಲಸ, ಅದಾದ ಮೇಲೆ ಅವರ ಅಪ್ಪಣೆ ಇಲ್ಲದೆ ಮಾತಾಡಲಿಕ್ಕಿಲ್ಲ. ಹಾಗಾಗಿ ಯು ಟಿ ಖಾದರ್ ಅವರು ಬಂದರು ಅಂದರೆ ಇಡೀ ಕರ್ನಾಟಕ ರಾಜ್ಯದ 224 ಶಾಸಕರ ಪ್ರತಿನಿಧಿಯೇ ಈ ಒಂದು ಕುಲಾಲ ಸಮುದಾಯದ ಕಾರ್ಯಕ್ರಮದಲ್ಲಿ ಭಾಗವಹಿಸ್ತಾರೆ ಅಂತ ಅರ್ಥ. ಇವತ್ತು ಸಮಾಜದಲ್ಲಿ ಅನೇಕ ಬದಲಾವಣೆಗಳು ಸುಧಾರಣೆಗಳು ಬೇಕಾಗಿದೆ. ನನ್ನ ವಿನಂತಿ ಇದೆ, ಈ ಸಮುದಾಯ ಇವತ್ತು ಜನರ ಪ್ರೀತಿಯನ್ನು ಗಳಿಸಿದ ಕಾರಣಕ್ಕಾಗಿ ಇಷ್ಟೊಂದು ದೊಡ್ಡ ಕೊಡುಗೆಯನ್ನು ಮಂಗಳೂರು ನಗರಕ್ಕೆ ನೀವು ಇವತ್ತು ನಿಮ್ಮ ಕೊಡುಗೆಯನ್ನು ಕೊಟ್ಟಿದ್ದೀರಿ, ಲೋಕಾರ್ಪಣೆ ಮಾಡಿದ್ದೀರಿ. ಲೋಕಾರ್ಪಣೆ ಅಂದರೆ this is not be remained as a property of the Kulal ಸಮುದಾಯ year after. It's a property of the entire public. ಸಮುದಾಯಕ್ಕೆ ಕೊಟ್ಟಿದ್ದೀರಿ. ಸಮುದಾಯದಿಂದ ನಿರ್ಮಾಣ ಮಾಡಿ ಇಲ್ಲಿ ಆಗತಕ್ಕಂಥ ಎಲ್ಲ ಕಾರ್ಯಕ್ರಮಗಳು ಎಲ್ಲ ಸಮುದಾಯಕ್ಕೆ ಮೀಸಲು ಅಂತೇಳೋದು ಅದರ ಉದ್ದೇಶ. ಅದಕ್ಕೆ ನಾವು ಹೇಳೋದು ಇದು ಲೋಕಾರ್ಪಣೆ ಮಾಡಿದ್ದೀರಿ. ಹಾಗಾಗಿ ಒಳ್ಳೆಯ ಸಮುದಾಯ ಭವನಗಳು ಬೇಕು ಅಂತ ಹೇಳುವಂಥದ್ದು ಸರಕಾರದ ಉದ್ದೇಶಗಳು ಕೂಡ. ಒಂದು ಸಮುದಾಯ, ಒಂದು ಸಮಾಜ ಬೆಳೆಯಬೇಕಾದರೆ ಅದಕ್ಕೆ ಬೇಕಾದಂಥ ಮೂಲಭೂತ ಸೌಕರ್ಯಗಳು ಇವತ್ತು ಅಗತ್ಯವಾಗಿದೆ. ನನಗೆ ನೆನಪಿದೆ, ಮತ್ತು ನೀವು ಒಂದು ಹೆಜ್ಜೆ ಮುಂದೆ ಹೋಗಿದ್ದೀರಿ. ನಾನು ಮೂಡ ಆಫೀಸಿಗೆ ಒಮ್ಮೆ ಫೋನ್ ಮಾಡಿ ಮಾತಾಡಿದ್ದೆ. CS site ಕೊಡಬೇಕು ಅವರಿಗೆ, ಆ ಸಮುದಾಯಕ್ಕೆ ಕೊಡಬೇಕು, ಅವರು ಕೂಡ ಒಂದು ಹಾಸ್ಟೆಲನ್ನು ಕಟ್ಟಿ ಸಮಾಜಕ್ಕೆ ಮತ್ತೆ ಅರ್ಪಣೆ ಮಾಡುವವರಿದ್ದಾರೆ ಅಂತ ಹೇಳಿದ್ದನ್ನು ನನಗೆ ನೆನಪಿದೆ. ಮತ್ತೊಂದು ಕಡೆ ನಿಮಗೆ ಜಾಗವನ್ನು ಕೊಡಬೇಕು ಅಂತ ಕೇಳಿಕೊಂಡಿದ್ದೆ ಮುಲ್ಕಿ ಪರಿಸರದಲ್ಲಿ. ನನ್ನ ಸರ್ಕಾರ ಯಾವ ಕಾರ್ಯಕ್ರಮ ನೀವು ಮಾಡಲಿಕ್ಕೆ ಸಮುದಾಯದಿಂದ ಬಯಸ್ತೀರಿ ಅದಕ್ಕೆ ನಾನು ಯುಟಿಕಾದರೂ ಅಧಿಕಾರದ ಪಕ್ಷದಲ್ಲಿ ಇದ್ದುಕೊಂಡು, ನಮ್ಮ ಪಕ್ಷ ಇವತ್ತು ಅಧಿಕಾರದಲ್ಲಿದೆ, ಏನು ಸಹಾಯ ಬೇಕೋ ಆ ಸಹಾಯವನ್ನು ದೊರಕಿಸಿಕೊಡಲಿಕ್ಕೆ ಬದ್ಧರಿದ್ದೇನೆ ಅಂತೇಳೋ ಮಾತನ್ನು ಮತ್ತೊಮ್ಮೆ ನಾನು ನಿಮ್ಮ ಗಮನಕ್ಕೆ ತರಲಿಕ್ಕೆ ಬಯಸ್ತಾ ಇದ್ದೇನೆ. ಸಮಾಜ ಬೆಳೆದರೆ ಇಡೀ ದೇಶ ಬೆಳೆದಂತೆ. ಒಂದು ಸಮಾಜ ಮೇಲಕ್ಕೆ ಬಂದರೆ ಅದು ವಿದ್ಯಾಭ್ಯಾಸದಲ್ಲಿ ಇರ್ಬೋದು, ಸರಕಾರಿ ನೌಕರಿಯಲ್ಲಿ ಇರ್ಬೋದು, ಆರ್ಥಿಕ ಪರಿಸ್ಥಿತಿ ಇರ್ಬೋದು, ಮತ್ತು ಅವರ ಎಲ್ಲ ರೀತಿಯ ಕೊಡುಗೆಗಳು ಆ ಸಮುದಾಯಕ್ಕೆ ಮಾತ್ರ ಅಲ್ಲ, ಇಡೀ ಸಮಾಜಕ್ಕೆ ಅದು ಉನ್ನತವಾದಂಥ ಸ್ಥಾನವನ್ನು ಕೊಡ್ತದೆ ಅಂತೇಳುವುದನ್ನು ನಾನು ಹೇಳಿ ಮತ್ತೊಮ್ಮೆ ನಾನು ಹೆಚ್ಚು ಮಾತಾಡಲಿಕ್ಕೆ ಹೋಗೋದಿಲ್ಲ. ಸಭಾಪತಿಗಳು ಈಗಾಗಲೇ ಸಭಾಧ್ಯಕ್ಷರು ಬಂದಾಗಿದೆ, ವೇದವ್ಯಾಸ ಕಾಮತರು ಬದಿಯಲ್ಲಿ ಕೂತಾಗಿದೆ. ನಿಮ್ಮ Galaxy of leaders ಎಲ್ಲ ನಾಯಕರು, ನಾನು ಎಲ್ಲ ಮುಂಬೈ ನಾಯಕರ ಹತ್ರ ಮಾತಾಡಿದ್ದೇನೆ, ಪ್ರತಿಯೊಬ್ಬರೂ ಒಂದಲ್ಲ ಒಂದು ಹೆಜ್ಜೆ ಮೇಲೇ ಇದ್ದಾರೆ. ನಿನ್ನಡ್ದು ಮಿತಿ ಯಾನು, ಎನ್ನಡ್ದು ಮಿತಿ ಈ ಅಂತಲೇ. ಅಂದರೆ ಪ್ರತಿಯೊಬ್ಬರೂ ಕೊಡುಗೆ ದಾನಿಗಳಿದ್ದಾರೆ, ಸಮಾಜಕ್ಕೆ ಭಾವನೆಗಳನ್ನು ಇಟ್ಟುಕೊಂಡಿದ್ದಾರೆ, ಎಲ್ಲರೂ ಒಳ್ಳೆಯದಾಗಿದ್ದಾರೆ. ಹೇಗೆ ಅಂತೇಳಿದರೆ, ನನ್ನದು ನನಗೆ ಮಾತ್ರ ಅಲ್ಲ, ನನ್ನದು ಪರರಿಗೂ ಇದೆ ಅಂತೇಳೋ ಉದ್ದೇಶವನ್ನು ಇಟ್ಟುಕೊಂಡ ಕಾರಣಕ್ಕಾಗಿ ಈ ಸಮುದಾಯ ಬೆಳೆದಿದೆ ಅಂಥೇಳಿ ಮತ್ತೊಮ್ಮೆ ಹೇಳಿ, ಆದಿತ್ಯವಾರ ದಿವಸ ತುಂಬ ಕಾರ್ಯಕ್ರಮಗಳು ಅಲ್ಲಲ್ಲಿ ಒಪ್ಪಿಕೊಂಡಿದ್ದೇವೆ. ಆದರೆ ನಿಮ್ಮ ಪ್ರೀತಿಗೆ ಅದು ನಾವು ಕೊಟ್ಟಂಥ ಸಮಯ ಕಡಿಮೆ ಅಂತ ನನಗೆ ಅನಿಸಿದೆ. ನಿಮ್ಮ ಮುಂಬೈಯ ಎಲ್ಲ ಪದಾಧಿಕಾರಿಗಳು ನನಗೆ ಒಂದು 5 ಬಾರಿ ಮೀಟ್ ಮಾಡಿದ್ದಾರೆ. ನಾನು ಕೂಡ ಈ ಸಮುದಾಯ ಭವನ ಆಗುವ ಮುಂಚೆನೇ ಇಲ್ಲಿ ಬಂದು ಬೇಕಾದ ವ್ಯವಸ್ಥೆ ಬಗ್ಗೆ ಕೂಡ ನಾನು ಮಾತಾಡಿ ಅದಕ್ಕೆ ದೊರಕಿಸಿಕೊಡುವಂಥ ಪ್ರಯತ್ನವನ್ನು ಮಾಡಿದ್ದೇನೆ. ಹಾಗಾಗಿ ಶುಭ ಕೋರ್ತೇನೆ. ಈ ಕುಲಾಲ ಭವನ ಸಮಾಜದ ಎಲ್ಲ ವರ್ಗಗಳ ಜನರಿಗೆ ಪ್ರಯೋಜನ ಆಗಲಿ ಮತ್ತು ಇಲ್ಲಿ ಆಗುವಂಥ ಎಲ್ಲ ಶುಭ ಕಾರ್ಯಕ್ರಮಗಳು, ನಾಳೆಯಿಂದ ಬಹುಶಃ ಶುಭ ಕಾರ್ಯಕ್ರಮಗಳು ನಡೆಯುತ್ತದೆ. ಎಲ್ಲ ಕಾರ್ಯಕ್ರಮಗಳು ಈ ಹಾಲಿಗೆ ಬಂದು ನಡೆದಂಥ ಎಲ್ಲ ಕಾರ್ಯಕ್ರಮಗಳಿಗೆ ಏನು ಕಾರ್ಯಕ್ರಮ ನಡೆಯುತ್ತದೋ ಅದೆಲ್ಲ ಯಶಸ್ವಿಯಾಗಿ ನಡೆಯಲಿ ಅಂತ ನಾನು ಶುಭ ಹಾರೈಕೆ ಮಾಡಿ ನನ್ನ ಮಾತನ್ನು ಮುಗಿಸ್ತೇನೆ. ಎಲ್ರಿಗೂ ಧನ್ಯವಾದಗಳು ಮತ್ತು ನಿಮಗೆ ಅವಕಾಶಕ್ಕಾಗಿ ವಂದನೆಗಳು. ವಂದನೆಗಳು ಸರ್. ಹರೀಶಣ್ಣ, ನಮಸ್ಕಾರ. ತಮ್ಮ ಈ ಒಂದು ಕುಲಾಲ ಸಮುದಾಯಕ್ಕೆ ತಮ್ಮ ಸಹಕಾರ ಸಹಾಯವನ್ನು ಬೇಡುತ್ತಾ ಇವತ್ತಿನ ಕಾರ್ಯಕ್ರಮಕ್ಕೆ ತಮಗೆ ಬಂದು ಶುಭ ಸಂದೇಶವನ್ನು ಕೊಟ್ಟಂತ ಶ್ರೀ ಐವನ್ ಡಿಸೋಜ ಇವರಿಗೆ ತುಂಬ ಹೃದಯದ ವಂದನೆಗಳು ಸಲ್ಲಿಸ್ತಾ, ಬಂದುಲೆ ಕುಲಾಲ ಭವನದ ಲೋಕಾರ್ಪಣೆ ನಮ್ಮ ಎಲ್ಲಿದ್ದೀನಿ ಸಭಾಧ್ಯಕ್ಷರಾಯಿನಂಚಿನ ಯೂಟಿ ಖಾದರ್ನ ಕೈಟ ಆವಡೊಂದು ಇತ್ತಂಡು ಆಂಡ ಆರ್ನ ದಾದನ ಉಪಸ್ಥಿತಿ ಬೇತ ಕಾರ್ಯಕ್ರಮ ಇತ್ತನಿರ್ದಾತ್ರ ಆಂಡಲ ನಮ್ಮ ಮಿತ್ತ ಪ್ರೀತಿ ಇದೆ ಇನ್ನಿತ ಕಾರ್ಯಕ್ರಮ ನಮ್ಮೊಟ್ಟಿಗೆ ಸೇರಂದಿರಿ ಸರ್. ಇರಿಗೆ ಇನ್ನಿತ ಕಾರ್ಯಕ್ರಮಕ್ಕೂ ಮೋಕ್ಯದ ಸ್ವಾಗತವನ್ನು ಮಲ್ತೊಂದು ಮೇರೆಗೆ ಗಿರೀಶ್ ಬಿ ಸಾಲಿಯನ್ ಅವೇ ರೀತಿ ಮಮತಾ ಸಾಲಿಯನ್ ಮಕ್ಕಳು ಬರ್ತದೆ ಗೌರವದ ಶಾಲು ಸ್ಮರಣಿಕದ ಗೌರವ ಮಾನಾದಿಗೆ ಮಲ್ಪಡು ಪಂಡದ ಭಿನ್ನಯನ್ನು ಮಲ್ತೊಂದಿಲ್ಲ ಸನ್ಮಾನ್ಯ ಯು ಟಿ ಖಾದರ್ ಮೇರೆಗೆ ಗೌರವದ ಅಭಿನಂದನೆ. ಶ್ರೀ ಗಿರೀಶ್ ಬಿ ಸಾಲಿಯನ್ ದಂಪತಿ ನೇರ್ದು ಇನ್ನಿತ ವೇದಿಕೆಗೆ ಗೌರವದ ಶಾಲು ಸ್ಮರಣಿಕದ ಗೌರವದ ಅಭಿನಂದನೆ. ಅದೇ ರೀತಿ ನಮ್ಮ ಈ ಒಂಜಿ ಚಾವಡಿಡು ನಮ್ಮ ಕುಲಾಲ ಸಮುದಾಯಕ್ಕೂ ಒಂಜಿ ಕೊಡುಗೈ ದಾನಿ ದೇಪನಲ್ಲಿ ಜಾಗತಿಕ ಬಂಟರ ಸಂಘ ಒಕ್ಕೂಟ ಮಂಗಳೂರು ದೇತ ಅಧ್ಯಕ್ಷರ ಶ್ರೀ ಐಕಳ ಹರೀಶ್ ಶೆಟ್ಟಿ ನಮ್ಮೊಟ್ಟಿಗೆ ಸೇರಂದಿರೆ. ಇರಿಗೆ ಪ್ರೀತಿದ ಸ್ವಾಗತವನ್ನು ಮಲ್ತಂದು ಶ್ರೀ ಪ್ರೇಮಾನಂದ್ ಕುಲಾಲ್ ಮೇರೆ ಬತ್ತದೆ ಗೌರವದ ಶಾಲು ಸ್ಮರಣಿಕದ ಮಾನಾದಿಗೆಯನ್ನು ಮಲ್ತು ಕೊರಡು ಬಂದಿದೆ. ಅವರಿಗೆ ಪ್ರೀತಿ ಪೂರ್ವಕ ಅದಕ್ಕೆ ಏನೊಂದಿಲ್ಲ ವರ ಜೋರಾಯಿನ ಥಾಟಿ ಶ್ರೀ ಐಕಳ ಹರೀಶ್ ಶೆಟ್ಟಿ ಮೇರೆಗೆ. ಸೊಲ್ಮೆಲು. ನನ್ನ ದುಂಬುಗು ಈ ಒಂಜಿ ಚಾವಡಿಡೆ ಅಭಿನಂದನದ ಪುರಸ್ಕಾರ ಆಡಳಿತ ಕಚೇರಿನ ಕೊಡುಗೆಯಾದ ಕೊರ್ತನಂಚಿನ ಎಸ್ ಆರ್ ಬಂಜಾನ್ ಬೊಕ್ಕ ಶ್ರೀಮತಿ ವಸಂತಿ ಬಂಜಾನ್ ಮುಂಬೈ ಮುಕ್ಲು ದಯಮಲ್ತದೆ ಚಾವಡಿಗೆ ಬರಡು ಪಂಡದೆ ಪ್ರೀತಿಪೂರ್ವಕಾದ ಕೇನೊಂದಿಲ್ಲ. ಎಸ್ ಆರ್ ಬಂಜಾನ್ ಅದೇ ರೀತಿ ವಸಂತಿ ಬಂಜಾನ್ ಮುಂಬೈ ಮುಖಲ ಪಲಪುನು ಶ್ರೀ ದಿನೇಶ್ ಕುಲಾಲ್ ಇರ್ ಕೊರಡು ಪಂಡದಿಡ ಭಿನ್ನಯನ್ನು ಮಲ್ತೊಂದಿಲ್ಲ. ಶ್ರೀ ಎಸ್ ಆರ್ ಬಂಜಾನ್ ಬೊಕ್ಕ ಶ್ರೀ ವಸಂತಿ ಬಂಜಾನ್ ಮುಕ್ಲ ಪಲಪು. ಸಮಾಜಕ್ಕೆ ಕೊರಂದು ಬೈದಿನಾರು. ಇನಿ ಈ ಸಮುದಾಯ ಭವನದ ತಿರ್ತುಡು ಆಡಳಿತ ಕಚೇರಿಗೆ ಸುಮಾರು 20 ಲಕ್ಷ ದುಡ್ಡನ್ನು ಕೊರನಂಚಿತ್ತಿನ ಎಸ್ ಆರ್ ಬಂಜನ್ರೆ ಮುಂಬೈ ಕುಲಾಲ ಸಂಗಡ್ ಆರೆ ವಿದ್ಯಾಭ್ಯಾಸನ ಮಲ್ಪನಗ 20 ರೂಪಾಯಿ ರೂಪಾಯಿನ ಆರೆ ಈ ಮುಲ್ಪ ಆರ್ಥಿಕ ನೆರವನ್ನು ಪಡೆತೇರಿ ಸಂಗಡ್ದು ಎಜುಕೇಷನ್ಗೆ ಬಂದು ದೆತ್ತೊಂದಿನ ಎಸ್ ಆರ್ ಬಂಜನ್ ಇನಿ ಆರು ವಿದ್ಯಾಭ್ಯಾಸ ಮಲ್ತೊಂದು ಉದ್ಯಮಿಯಾದ 20 ಲಕ್ಷ ರೂಪಾಯಿನ ಈ ಸಮಾಜ ಕೊರಿಯರ್ ಪನೇರ ಮಸ್ತ್ ಸಂತೋಷ ಅಪ್ಪುಂಡು ಅರೆಗಿನಿ ಗೌರವ. ಯೋಗಿ ಕೌಸಭ ಕರ್ಮಯೋಗಿ ಸತ್ಕರ್ಮ ತಪಸ್ವಿ ಪರಮ ಪೂಜ್ಯ ಮೋಹನದಾಸ ಸ್ವಾಮೀಜಿಗಳು ಶ್ರೀಯುತ ಎಸ್ ಆರ್ ಬಂಜನ್ ದಂಪತಿಗಳಿಗೆ ಗೌರವದ ಮಾನಾದಿಗೆ ಚಾವಡಿಡು ಗಣ್ಯ ಓಲಗಾಯಿನ ಈ ಕಾರ್ಯಕ್ರಮದ ಮಲ್ಲ ಬಿನ್ನೆರು ಕರ್ನಾಟಕ ಸರ್ಕಾರ ವಿಧಾನಸಭಾ ಅಧ್ಯಕ್ಷರಾಯಿನ ಶ್ರೀ ಯು ಟಿ ಖಾದರ್ ರೆಡ್ಡಿ ಗೌರವದ ಸಮರ್ಪಣೆ. ಗೌರವ ಸ್ವೀಕಾರ ಮಲ್ತಿನ ಎಸ್ ಆರ್ ಬಂಜನ್ರಿಗೆ ಬೊಕ್ಕ ದಂಪತಿಲಿಗೆ ಸೊಲ್ಮೆಲೆ ಸಂದಾಯಿತ ಮಲ್ತೊಂದು ಮಾನಾದಿಗದ ಪೀಠಗೂ ಎದ್ಕೊನೊಂದುಲ್ಲೆ ಶ್ರೀಯುತ ಜಗದೀಶ್ ಬಂಜನ್ ಶ್ರೀಮತಿ ನಮ್ರತಾ ಜಗದೀಶ್. ಈ ಹಾಲ್ದ ಮಿತ್ತಡು ಬ್ಯಾಂಕ್ವೆಟ್ ಹಾಲ್ ಉಂಡು. ಐನ ಕೊಡುಗೆಯಾದ ಕೊರ್ನಂಚಿನ ನಮ್ರತಾ ಜಗದೀಶ್ ಬಂಜನ್ ಬ್ಯಾಂಕ್ವೆಟ್ ಹಾಲ್ನ ಕೊಡುಗೆಯಾದ ಕೊರ್ನಂಚಿನ ಜಗದೀಶ್ ಬಂಜನ್ ಶ್ರೀಮತಿ ನಮ್ರತಾ ಜಗದೀಶ್ ನಿಕಲು ಮಾನಾದಿಗದ ಪೀಠನು ಅಲಂಕಾರ ಮಲ್ಪಡು ಪನ್ಪಿನ ಭಿನ್ನಯನ್ನು ಮಲ್ತೊಂದುಲೆ ಶ್ರೀಯುತ ದಿನೇಶ್ ಕುಲ್ಲಾಲ್ರು ಅಕ್ಲನ ಪೊಲಬುನು ಸಮಾಜಕ್ಕೂ ತೆರಿಪಾವಡು ಪನ್ಪಿನ ಭಿನ್ನಯ. ಜಗದೀಶ್ ಬಂಜನ್ರೆ ಮಹಾರಾಷ್ಟ್ರದ ಅಂಬರ್ನಾಥ್ ಪನ್ಪಿನ ಒಂಜಿ ಊರುಡು ಕಟ್ಟಡ ನಿರ್ಮಾಣನ ಕೆಲಸ ಮಲ್ತೊಂದು ಇನಿ ಅಂಬರ್ನಾಥದ ಊರುಡು ಬಾನೆತ್ತರೆಗೆ ಮಲಮಲ್ಲ ಕಟ್ಟಡ ನಿರ್ಮಾಣ ಮಲ್ತಿನ ಅಂಚಿತ್ತಿನ ಜಗದೀಶ್ ಬಂಜನ್ರೆ ಒರಿ ಕಟ್ಟಡ ನಿರ್ಮಾಣದ ಒರಿ ಮಲ್ಲ ಉದ್ಯಮಿಯಾದ ಬಡತಿದ್ದೇರಿ. ಆರು ಬಡತಿನ ಆರು ಐಟು ಮಲ್ತಿನ ದುಡ್ಡುದ ಮಸ್ತ್ ದುಡ್ಡುಲೇನ ಈ ಸಮಾಜಗೆ ಮಸ್ತ್ ವರ್ಷದಿಂಚ ಕೊರಂದು ಬತ್ತೇರಿ. ಇನಿ ಈ ಸಮುದಾಯ ಭವನದ 4ನೇ ಫ್ಲೋರುಡು ನಮ್ರತಾ ಜಗದೀಶ್ ಬಂಜನ್ ಪನ್ಪಿನ ಬ್ಯಾಂಕ್ವೆಟ್ ಹಾಲ್ ನಿರ್ಮಾಣಗೆ ಆರು ಸುಮಾರು 25 ಲಕ್ಷ ರೂಪಾಯಿನ ಈ ಸಮುದಾಯಕ್ಕೆ ಕೊರಿಯರ ಪನಿಯರ್ ಪಂಡ್ರೆ ಎಂಗೆ ಮಸ್ತ್ ಸಂತೋಷ ಆಪುಂಡು. ಅತ್ತಂದೆ ಪ್ರತಿ ವರ್ಷ ಈ ಸಮಾಜಕ್ಕೆ 5 ಲಕ್ಷ ಮಿತ್ತು ಪ್ರತಿ ವರ್ಷ ವರ್ಷ ಸಮಾಜದ ಜೋಕುಲಿಗೆ ವಿದ್ಯಾಭ್ಯಾಸಕ್ಕೆ ಪಟ್ಟೊಂದು ಬರೊಂದುಲ್ಲೇರು. ಓವೇ ಒಂಜಿ ರೀತಿದ ಬಡವೆರ್ನ ಮದ್ಮೆ ಆವಡು ಅತ್ತಡ ಆರ್ಥಿಕವಾದ ಹಿಂದುಳಿದ ಜೋಕುಲಿಗೆ ಸಹಕಾರ ಕೊರಿಯರೆ ಜಗದೀಶ್ ಬಂಜನ್ರಿ ಮಲ್ಲ ದುಡ್ಡನ್ನು ಕೊರಂದು ಬೈದೇರಿ. ಐಕ್ ಪೂರ ಪ್ರೇರಣಾ ಶಕ್ತಿ ಆಯ್ನಾರು ನಮ್ರತಾ ಜಗದೀಶ್ ಬಂಜನ್ರಿ. ಸೊಲ್ಮೆಲು. ಅಪ್ಪೆ ಮಂಗಳದೇವಿ ನನಾತ್ ದೀರ್ಘಾಯುಷ್ಯನ ನಿಕ್ಲೆ ಕೊರ್ದು ನನಾತ್ ಸಮಾಜ ಸೇವೆ ಮಲ್ಪುನಂಚಿತ್ತಿನ ಆವಡು ಪಂಡದು ನನದುಂಬು ಶ್ರೀಮತಿ ಸಾವಿತ್ರಿ ಪಿ ಕೆ ಸಾಲಿಯನ್ ವೇದಿಕೆ ಒಂದಿನ ಕೊಡುಗೆಯಾದ ಕೊಡ್ತಿನಕಲು ಜಯರಾಜ್ ಸಾಲಿಯನ್ ಬೊಕ್ಕ ಸ್ವಪ್ನ ಜಯರಾಜ್ ಸಾಲಿಯನ್ ಈ ದಂಪತಿಲೇನು ಮಾನಾದಿಗದ ಪೀಠಗೂ ಲೆತ್ತೊಂದುಲ್ಲ. ಮೊಗಲಿನ ಪರಿಚಯನ ಸಮಾಜಗೂ ಮಲ್ಪುಡು ಪಂಡದು ಕುಲಾಲ ಭವನ ಕುಲಾಲ ಭವನದ ಉದ್ಘಾಟನಾ ಸಮಾರಂಭದ ಕಾರ್ಯಾಧ್ಯಕ್ಷರಾಯನಂಚಿತ್ತಿನ ಕರ್ನಾಟಕ ಮಲ್ಲದ ಪ್ರಸಿದ್ಧ ಪತ್ರಕರ್ತರಾಯನಂಚಿತ್ತಿನ ಶ್ರೀಯುತ ದಿನೇಶ್ ಕುಲಾಲ್ ಮೇರೆನು ಲೆತ್ತೊಂದುಲ್ಲ. ಸೊನ್ಪತ್ತಾಜಿ ವರ್ಷದ ಇತಿಹಾಸ ತಿನಂಚಿತ್ತಿನ ಮುಂಬೈ ಕುಲಾಲ ಸಂಘಗೆ ಒಂಜಿ ಹೊಸ ಸಾಂಘಿಕ ಶಕ್ತಿ ಕಂತಿನಾರೆ ಆರತಿ ಪ್ರಿಂಟರ್ಸ್ ಮಾಲಕಿರನಂಚಿತ್ತಿನ ದಿವಂಗತ ಪಿ ಕೆ ಸಾಲೆನ್ರಿ. ಆರು ಬೊಂಬಾಯ್ಡು ಕುಲೊಂದು ಈ ನಗರಡಿತ್ತಿನ ಮಂಗಳೂರು ನಗರಡಿತ್ತಿನ ಈ ಒಂಜಿ ಮಂಗಳದೇವಿ ದೇವಸ್ಥಾನದಲ್ಪ ಇತ್ತಿನಂಚಿನ ಜಾಗೆಡು ಭವ್ಯವಾಯಿನ ಕುಲಾಲ ಭವನ ಆವುಡು ಪನ್ನೊಂದು ದೂರದ ಮುಂಬಾಯ್ದ ಊರುಡು ಕನಕಟ್ಟಿಯರಿ. ಅಂಚನೆ ಸುಮಾರು 16 ವರ್ಷದ ದುಂಬು ಈ ನಗರದ ಮಂಗಳದೇವಿ ದೇವಸ್ಥಾನಡ್ 5 ಕೋಟಿ ರೂಪಾಯಿಡ್ ಕುಲಾಲ ಭವನ ಕಟ್ಟಿಗ ಬಂದು ಆನಿ ಪಿದಡಿಯರ್. ಆಂಡ ಆನಿ ಪಿದಡ್ನಾರ್ನ ಕನಸು ಇನಿ ನನಸಾಂಡು ಸುಮಾರು 15 ಕೋಟಿ ರೂಪಾಯಿ ಆಂಡು. ಆಂಡ ಪೊಪ್ಪ ಆಂಡ ಪಿ ಕೆ ಸಾಲೆನ ಕನಸು ಕಟ್ಟಿನೇನು ಆವುಡು ಪಂದು ಅವೇನು ನಿರ್ಮಾಣ ಮಲ್ಪೊಡೆ ಸಿದ್ದ ಪಂದು ಐಕ್ ಕೈ ಕೊರ್ನಾರ ಅರ್ನ ಮಗೆ ಜಯರಾಜ್ ಪಿ ಕೆ ಸಾಲೆನ್ರಿ. ಇನಿ ಅರ್ನ ಅಪ್ಪನ ಪುದರ್ಡು ಮಗೆ ಮಿತ್ತದ 4ನೇ ಫ್ಲೋರುಡು 4ನೇ ಮಾಲಿಗೆಡು ಜ P K Savitri P K Salian ಪನ್ಪಿನ ವೇದಿಕೆ ನಿರ್ಮಾಣ ಮಲ್ಪರೆ ಮಲ್ಲ ಪನವನ್ನು ಕೊಡ್ತೀರಿ. ಈ ಪೊರ್ತುಡು ಅರೆಗೆ ಅಭಿಮಾನದ ಅಭಿನಂದನೆ ಪನೊಂದುಲ್ಲೆ. ಪಿ ಕೆ ಸಾಲನ್ನ ಈ ನೆನಪುಗು ಅರ್ನ ಮಗೆ ಜಯರಾಜ್ ಸಾಲನ್ ಏತ್ ದುಡ್ಡು ಕೊರಿಯರ ಅಂಚನೆ ಅರ್ನ ಮಗಲು ಆರತಿ ಸಾಲೆಲ್ಲ ನೆಕ್ ಸಾಕಾರನ ಕೊಡ್ತೇವೆ ಪನ್ಪಿನ ನೆನಪು ಮಲ್ತೊಂದು ಇತ್ತ ರಡ್ಡನೆ ಗೌರವ ಅರೆಗೆ ಜಯರಾಜ್ ಸಾಲನ್ಗೆ ಅಭಿನಂದನೆ ಪನ್ನೊಂದುಲ್ಲ. ಸುಲ್ಮೇಲು ಇಂಥ ಕಾರ್ಯಕ್ರಮದ ಗೌರವ ಅಭಿನಂದನೆ ಜೊತೆಗೆ ನನ್ನ ದುಂಬುಗು ಇವಂಜಿ ಸಮುದಾಯ ಭವನದ ಬುಕ್ಕಿಂಗ್ ಆಫೀಸ್ದ ಕೊಡುಗೆಯಾದ ಕೊರತನಂಚಿನ ಡಾಕ್ಟರ್ ಸುರೇಖಾ ರತನ್ ಕುಲಲ್ ದಯಮಲ್ತದೆ ಅಭಿನಂದನದ ಪೀಠకు ಬರಡು ಪಂಡದ ಪ್ರೀತಿ ಪೂರ್ವಕ ಅದಕ್ಕೆ ಏನೊಂದಲ್ಲ ಇರೆಗೆ ಇನ್ನಿತ ಗೌರವನ ಸ್ವೀಕಾರ ಮಲ್ಪಡು ಪಂಡದ ವಿನಂತಿನ ಮಲ್ತೊಂದು ಡಾಕ್ಟರ್ ಸುರೇಖಾ ರತನ್ ಕುಲಾಲ್ ಇದು ಚಾವಡಿಗೆ ಬರ್ತದೆ ಗೌರವನ ಸ್ವೀಕಾರ ಮಲ್ಪಡು ಪಂಡದ ಪ್ರೀತಿ ಪೂರ್ವಕ ಅದಕ್ಕೆ ಏನೊಂದು ಅಕಲ ಪಲಪುನು ಶ್ರೀ ದಿನೇಶ್ ಕುಲಾಲ್ ಮುಂಬೈ ಮೇರೆ ಕೊರಡು ಪಂಡದ ಭಿನ್ನಯ ಮಲ್ತದಲ್ಲ. ಈ ಸಮುದಾಯದ ಭವನದ ಮಿತ್ತಡು ಆಡಳಿತ ಕಚೇರಿ ಉಂಡು. ಐಕೆ ಡಾಕ್ಟರ್ ಸುರೇಖಾ ರತನ್ ಕುಲಾಲ್ ಪನ್ಪಿನ ಆಡಳಿತ ಕಚೇರಿನ ಈ ನಂಕುಲು ನಿರ್ಮಾಣ ಮಲ್ತೊಂದ ಐತ ಪನ ಐತ ಮಲ್ಲ ಪನವನ್ನು ಕೊಡ್ತಿನಾರು ಬೊಂಬಾಯ್ದ ಮಲ್ಲ ಉದ್ಯಮಿ ಡಾಕ್ಟರ್ ಸುರೇಖಾ ರತನ್ ಕುಲಾಲ್. ಬೇತೆ ಒಂಜಿ ಕಾರ್ಯಕ್ರಮ ಡಾರು ಈತೆ ಪೋಯರು ಈತೆ ಬರಿಯರು ಉಲ್ಲೇರು. ಅರ್ನ ಅಮ್ಮ ಅಮ್ಮನ ಪುದರ್ಡು ಪಪ್ಪನ ಪುದರ್ಡು ಆ ಒಂಜಿ ಆಡಿಟರ್ ಆ ಒಂಜಿ ಆಡಳಿತ ಕಚೇರಿಗೆ ಪುದರ್ ದೀತೇರು. ಒಂದಕ್ಕೆ ಇನಿ ಮಸ್ತ್ ಜನ ನಿಕ್ಕಲು ತೂದುಪರಿ ಈ ಫ್ಲೋರ್ಡು ಮಿತ್ತದ 4ನೇ ಫ್ಲೋರ್ಡು ಪೂರ ಪಪ್ಪ ಅಮ್ಮನ ಪುದರ್ ದೀತೇರಿ. ಐಕ್ ಮಾತ ಪ್ರೇರಣಾ ಶಕ್ತಿ ಆಯ್ನಾರೆ ಶ್ರೀಯುತ ಸುನೀಲ್ ಸಾಲೇನ್ರಿ. ಮಾ ಆರೆಂಚ ಪಪ್ಪ ಅಮ್ಮನ ಪುದರ್ಗೆ ದೀಯರ ಕಾರಣ ಅಂಚೆನೆ ಇನಿ ಮಾತೆರಿಗ್ಲ ದೀಪ ಒಂದೇ ಬರ್ಪ ಬತ್ ಅಕ್ಲೇನು ಮಾತ ಪಪ್ಪ ಅಮ್ಮನ ನೆನಪು ಮಲ್ಪವನ ಚಿತ್ತಿನ ಶಕ್ತಿನ ಸುನೀಲ್ ಸಾಲೇನ್ ಮಲ್ಪಯರ್. ಇನಿ ಸುರೇಖಾ ರತನ್ ಕುಲಾಲ್ನ ಅಮ್ಮಗೆ ಎಂಕುಲು ಗೌರವನ ಮಲ್ಪರೆ ಬಾರಿ ಅಭಿಮಾನ ಪಡೆತ ಅರೆಗಿತ್ತೆ ಗೌರವ. ಸೊಲ್ಮೆಲು ಅಭಿನಂದನೆ ಸ್ವೀಕಾರ ಮಲ್ತರ ಮಾತೆರೆಗ್ಲ ಸೊಲ್ಮೆಲೆ ನಡೆಸ್ತಂತೆ ಮಂತದ್ದು ಈ ಒಂಜಿ ಕುಲಾಲ ಸಮಾಜಕ್ಕೂ ನಮಕ್ ಮಾತೆರೆಗ್ಲ ಒಂಜಿ ಪೆರ್ಮೆದ ಒಂಜಿ M L A ಪನೊಲಿ ಅರೆನೆ ವೇದಭಾಸ್ ಕಾಮತ್ ಅರೆ ತುರ್ತದ ಪುರ್ತದ ಪೋಯರ ಇತ್ತಿನ ಅರೆಗೆ ಒಂಜಿ ಶುಭ ಸಂದೇಶ ಅದು ಇತ್ತೆ ಈ ಒಂಜಿ ಚಾವಡಿ. ಕುಲಾಲ ಸಂಘ ಮುಂಬೈ ಕುಡ್ಲದ ಮಂಗಳಾಂಬೆದ ಪರಿಸರಡು ಕುಲಾಲ ಭವನದ ಈ ಒಂಜಿ ಉದ್ಘಾಟನೆದ ಈ ಶುಭ ಸಂದರ್ಭಡು ವೇದಿಕೆಡು ವಿರಾಜಮಾನ್ ರಾಯನಂಚಿನ ಶ್ರೀ ಶ್ರೀ ಮೋಹನದಾಸ ಪರಮಹಂಸ ಸ್ವಾಮೀಜಿರಡ ಯಾನ ಸಾಷ್ಟಾಂಗ ವಂದನೆ ಮಲ್ತೊಂದು ಕಾರ್ಯಕ್ರಮದ ಅಧ್ಯಕ್ಷತೆಯನ್ನು ವಹಿಸಿನಂಚಿನ ಕುಲಾಲ ಸಂಘ ಮುಂಬೈದ ಅಧ್ಯಕ್ಷರೇ ಆದರಣೀಯ ಶ್ರೀ ಶ್ರೀ ರಘುಯೆ ಮೂಲ್ಯರೇ, ಮುಖ್ಯ ಅತಿಥಿ ಆದ ವೇದಿಕೆ ಉಪಸ್ಥಿಪನಂಚಿನ ಗೌರವಾನ್ವಿತ ವಿಧಾನಸಭೆಯ ಅಧ್ಯಕ್ಷರೇ ಆದರಣೀಯ ಶ್ರೀ ಯು ಟಿ ಖಾದರ್ರೆ, ಮಂಗಳಾದೇವಿ ದೇವಸ್ಥಾನದ ಮ್ಯಾನೇಜಿಂಗ್ ಟ್ರಸ್ಟಿಯಾದ ವೇದಿಕೆ ಉಪಸ್ಥಿಪನಂಚಿನ ಅರುಣ್ ಕುಮಾರ್ ಐತಾಳ್ರೆ, ಉದ್ಭವ ರೌದ್ರನಾಥೇಶ್ವರ ದೇವಸ್ಥಾನ ಮಡಂತ್ಯಾರು ಧರ್ಮದರ್ಶಿ ಡಾಕ್ಟರ್ ರವಿ ಹೆಸ್ರೆ, ಅದೇ ರೀತಿಯ ಕಾರ್ಯಕ್ರಮದ ಉಪಸ್ಥಿಪನಂಚಿನ ಉಪಾಧ್ಯಕ್ಷರಾಯನಂಚ ಗೌರವಾಧ್ಯಕ್ಷರಾಯನಂಚಿನ ದೇವದಾಸರೇ, ಅದೇ ರೀತಿಯ ಕಾರ್ಯಕ್ರಮದ ಉಪಸ್ಥಿಪನಂಚಿನ reverend father Eric ಕ್ರಾಸ್ತರೆ, ವೇದಿಕೆಡೆ ಉಪಸ್ಥಿಪನಂಚಿನ ಜಯ ಶ್ರೀಕೃಷ್ಣ ಪರಿಸರ ಪ್ರೇಮ ಸಮಿತಿದ ಜಯಕೃಷ್ಣ ಶೆಟ್ರೆ, ಗೌರವಾನ್ವಿತ ಸಂಜೀವ್ ಬಂಗೇರ್ರೆ, ಪೃಥ್ವಿರಾಜ್ ಎಡಪದವರೇ, ದಕ್ಷಿಣ ಕನ್ನಡ ಮೂಲ್ಯರಾಯಣ ಕುಲಾಲರ ಮಾತೃ ಸಂಘದ ಅಧ್ಯಕ್ಷರಾಯನಂಚಿನ ಮಿತ್ರರಾಯನಂಚಿನ ಮಯೂರ್ ಉಳ್ಳಾಲ್ರೆ, ಅದೇ ರೀತಿಯ ಜಿಲ್ಲಾ ಪಂಚಾಯತ್ನ ಮಾಜಿ ಉಪಾಧ್ಯಕ್ಷರು ದಕ್ಷಿಣ ಕನ್ನಡ ಜಿಲ್ಲಾ ಪಂಚಾಯತ್ ಶ್ರೀಮತಿ ಕಸ್ತೂರಿ ಪಂಜರೆ, ವಿಶ್ವನಾಥ್ ಶೆಟ್ಟಿ ಮೂಡ್ಶೆಡ್ಡೆರೆ, ಕಾರ್ಯಕ್ರಮದ ಉಪಸ್ಥಿಪನಂಚಿನ ಗೌರವಾನ್ವಿತ ವಕೀಲರಾಯನಂಚಿನ ರಾಮಪ್ರಸಾದರೇ, ಮಾಜಿ ಉಪಮಹಾಪೌರರಾಯನಂಚಿನ ರಾಜೇಂದ್ರ ಕುಮಾರ್ರೆ, ಮಹಾನಗರ ಪಾಲಿಕೆ ಸದಸ್ಯರಾಯನಂಚಿನ ಗಣೇಶ್ ಕುಲಾಲ್ರೆ, ಮಿತ್ರ ಜಗದೀಶ್ ಅಧಿಕಾರ್ಲೆ, ಅದೇ ರೀತಿ ರಮೇಶ್ ಹೆಗಡೆರೆ, ವೀರನಾರಾಯಣ ದೇವಸ್ಥಾನದ ಅಧ್ಯಕ್ಷರೇನಂಚಿನ ಸುಂದರ್ ಕುಲಾಲ್ರೆ, ಉಪಸ್ಥಿಪನಂಚಿನ ಮಾತಾ ಗೌರವಾನ್ವಿತ ಬಂಧುಲೆ, ಮಹಾನಗರ ಪಾಲಿಕೆದ ಮಾಜಿ ಮೇಯರ್ ಆಯನಂಚಿನ ಪ್ರೇಮಾನಂದ್ ಶೆಟ್ರೆ, ನಮ್ಮ ಶಶಿಧರ ಹೆಗಡೆರೆ, ಭಾಸ್ಕರ್ ಮೊಯ್ಲೆರೆ, ಉಪಸುಪನಂಚಿನ ಗೌರವಾನ್ವಿತ ಮಾತಾ ಸಮಾಜದ ಬಂಧುಲೆ, ಹಿರಿಯ ಕಿರಿಯ ಬಂಧುಲೆ ಸೇರಿನಂಚಿನ ಸಮುದಾಯದ ಮಾ ಬೆತಬೇತೆ ಬಾಗಡ್ದು ಉಪಸ್ಥಿತುಪ್ಪುನಂಚಿನ ಬೆತಬೇತೆ ಸಂಘದ ಅಧ್ಯಕ್ಷರೇ, ಮಾಧ್ಯಮದ ಮಿತ್ರರೇ, ಸುರುಕಾದ ಕುಡ್ಲದ ಮಂಗಳಾದೇವಿ ಪರಿಸರಡು ಮಂಗಳಾಂಬೆನ ಪರಿಸರಡು ಒಂಜಿ ಯಶಸ್ವಿ ಆಯಿನಂಚಿನ ಭವ್ಯ ಕುಲಾಲ ಭವನ ಉದ್ಘಾಟನೆ ಆತಂಡು. ಯಾನ್ ಈ ಕುಲಾಲ ಭವನದ ಯಶಸ್ವಿ ಆಯಿನಂಚಿನ ನಿರ್ಮಾಣ ಮಲ್ತಿನಂಚಿನ ಕುಲಾಲ ಸಂಘ ಮುಂಬೈ ಮುಕ್ಲೆಗ್ ಕೈ ಜೋಡಿಸಾದು ತಲೆ ತಗ್ಗಾದು ಅಕ್ಲೆಗ್ ಅಭಿನಂದನೆ ಮಲ್ಪುವೆ. ಅಕಲ್ನ ಒಂಜಿ ಅಭೂತಪೂರ್ವವಾಯಿನಂಚಿನ ಕೊಡುಗೆನು ಈ ಸಂದರ್ಭಡು ಕುಡ್ಲಗ ಕೊಡ್ತೇರೆ. ಆ ಕುಡ್ಲದ ಈ ಒಂಜಿ ಕುಲಾಲ ಭವನದ ಇನ್ನು ಒಂಜಿ ಭಾರಿ ಒಂಜಿ ಲೋಕಾರ್ಪಣದ ಶುಭ ಸಂದರ್ಭಡು ಅಕಲ್ ಮಲ್ತಿನಂಚಿನ ಪ್ರತಿ ಒಂಜಿ ಕಾರ್ಯಗ್ ಅಕಲಿಗೆ ಅಪ್ಪೆ ಮಂಗಳಾಂಬಿಕೆ ನನಾತ್ ಶಕ್ತಿ ಕೊರಾಡು, ನನಾತ್ ಎಡ್ಡೆ ರೀತಿಡು ಅಪ್ಪೆ ಸಹಕಾರ ಕೊರಡು ಅಂದು ಪನ್ಪುನಂಚಿನ ಪಾತ್ರನ ಪನ್ಪೆ. ಇನಿ ಈ ಸಂದರ್ಭಡು ಯಾನ್ ಈತ ಮಲ್ಲ ಭವ್ಯ ಭವನ ಪ್ರಾರಂಭ ಆವಡು ಈತ ಎಡ್ಡೆ ರೀತಿದ ಆತನಂದಾಂಡ ಐಕ್ ಕಾರಣಿಕತ್ರ ಕೊಡುಗೈ ದಾನಿಲು ಗೌರವಾನ್ವಿತ ಸುನಿಲ್ ರಾಜು ಸಾಲಿಯಾನ್ ಕುಟುಂಬ, ಅವಮಾತ್ರತ್ ಗಿರೀಶ್ ಬಿ ಸಾಲಿಯಾನ್ ಕುಟುಂಬ, ಅಂಚನೆ ಜಗದೀಶ್ ಆರ್ ಬಂಜನ್ ಕುಟುಂಬ, ಎಸ್ ಆರ್ ಬಂಜನ್ ಬಕ್ಕ ಕುಟುಂಬ, ವಿಶ್ವನಾಥ್ ಬಂಗೇರ ಬಕ್ಕ ಕುಟುಂಬ, ಸಾವಿತ್ರಿ ಪಿ ಕೆ ಸಾಲಿಯಾನ್ ಬಕ್ಕ ಕುಟುಂಬ. ಮುಕ್ಲೆ ಪೂರೆ ರೆಗ್ಲ ನಿಖಲ್ನ ಭಾರಿ ಮಲ್ಲ ಕೊಡುಗೆ, ನಿಖಲ್ನ ಭಾರಿ ಮಲ್ಲ ಸಹಕಾರದ ಈ ಕಾರ್ಯಕ್ರಮ ಯಶಸ್ಸಾತನು, ಈ ಕಾರ್ಯ ಯಶಸ್ಸಾತನು. ನಿಕ್ಲೆಗ್ಲ ಎನ್ನ ವಿಶೇಷವಾಯಿನಂಚಿನ ಸೊಲ್ಮೆಲು ಪನೊಂದು ನಿಕ್ ಕೊಡುಗೆನು ಯಾನು ಕುಡರ ನಿಕ್ಲ ಈ ರೀತಿದ ಒಂಜಿ ಭವ್ಯ ಭವನನ ಬೊಂಬೈಡ್ ಕಟ್ಟೊಳಿತ್ತನು. ಆಂಡ ಕುಡ್ಲಡು ಎನ್ನ ಕ್ಷೇತ್ರಡ್ ನಿಕ್ಲು ಕಟ್ಟದ್ರ ಸಪ್ ತಪ್ಪಾಂಡ್ ಐಕಳ ಹರೀಶ್ ಶೆಟ್ರನ್ನು ತೂತುಜಿ ಪಂತುಜಿ ತಪ್ಪಾಂಡ್ ಐಕಳ ಹರೀಶ್ ಶೆಟ್ರೆ ಯಾನು ಟಿಕ್ಕ ಪಾಡನ್ನಾಗ ಈ ಬಕ್ಕ ಬತ್ತಿನ ಗೊತ್ತ ತಪ್ಪಾಂಡ್. ಅಂಚ ಬೊಂಬೈಡ್ ಕಟ್ಟೊಳಿತ್ತು ನಾನು ದೂರದ ಬೊಂಬೈಡ್ ತಂದೆ ಎಂಕುಲು ಪುಟ್ಟಿನಂಚಿನ ಈ ಊರುಡು ಈ ಪರಿಸರಡು ನೆಕ್ ಬಾರಿ ಮಲ್ಲ ಕೊಡುಗೆನು ಕೊಡ್ದು ನಿಕ್ಕಲು ಕಟ್ಟುನಂಚಿನ ಬೇಲೆನ ಮಲ್ದಾರೆ ಬಾರಿ ಎಡ್ಡೆ ರೀತಿದ ಕೊಡುಗೆನು ಕೊಡ್ತಾರೆ. ಐಕಾದ ನಿಕ್ಲೆಗ್ ಎನ್ನ ವಿಶೇಷವಾಯಿನಂಚಿನ ಅಭಿನಂದನೆನು ಶುಭಾಶಯನ ಪನೊಂದು. ಮಾಜಿ ಸಚಿವರಾಯಿನಂಚಿನ ಗೌರವಾನ್ವಿತ ರಮಾನಾಥ ರೈಕ್ಲೆಗ್ ಈ ಸಂದರ್ಭಡು ಯಾನು ವಿಶೇಷವಾದ ಸ್ವಾಗತನ ಮಲ್ತೊಂದುಲ್ಲೆ. ಅದು ಯಾನು ಪೋಂದುಲ್ಲೆ ಯಾರು ಕುಲ್ಲಾಡ. ಸರಿಸುಮಾರು 15 ಹಿಡಿದು 17 ಕೋಟಿ ಮುಟ್ಟ ವೆಚ್ಚನ ಮಲ್ತದು ಬಾರಿ ಒಂಜಿ ಭವ್ಯವಾಯಿನಂಚಿನ ಭವನ. ಯಾನ ನಮ್ಮ ಸುನಿಲೇರ್ ಕೈತಲುಪುನಗ ಅರಡ ಕೇನೊಂದಿತ್ತೆ ಅರ್ನ ಯೋಚನೆ ಆರು ಮುಂಬೈ ಕುಲಾಲ ಸಂಘದ ಕಲ್ನ ಯೋಚನೆದ ಬಗ್ಗೆ ಆರು ಬೇತೆ ಬೇತೆ ವಿಚಾರಣೆ ಪಂಡೇರು. ನನ್ನ ಈ ತುಳುನಾಡದ ಈ ಪರಿಸರಡು ಒಂಜಿ ಎಡ್ಡೆ ರೀತಿದ ವಿದ್ಯಾರ್ಥಿಲೆಗ್ ವಿದ್ಯಾರ್ಥಿ ಭವನ ಆವಡು ಕಾಲೇಜ್ ಆವಡು ಅಂದ ಪನ್ಪುನಂಚಿನ ಮನಸ್ಸೆಂಕ್ಲೆಗ್ ಉಂಡು ಅಂದ ಪನ್ಪುನಂಚಿನ ವಿಚಾರನ್ಲ ಆರು ಉಲ್ಲೇಖ ಮಲ್ತೊಂದಿತ್ತೇರು. ಆರೆ ಆರ್ನ ಅಂಬನ ಪುದಾರ್ಡ್ ಮರ್ ಕೊಲ್ತಿನಂಚಿನ ಕೊಡುಗೆ ಪ್ರತಿ ಒಂಜಿ ದಾನಿಲು ಅಕಲ್ನ ಅಪ್ಪೆಮ್ಮ ಪುದಾರ್ಡ್ ಬಾರಿ ಮಲ್ಲ ಒಂಜಿ ದೇಣಿಗೆನು ದಾನನ ಮಲ್ಪುನಂಚಿನ ಮುಖಾಂತರ ಈ ಒಂಜಿ ಕಾರ್ಯಕ್ರಮ ಕುಡಾತ್ ಯಶಸ್ಸಾತನು. ಕುಲಾಲ ಸಮುದಾಯ ಅಂದ ಪಂಡದಾಣ ಬಾರಿ ಪ್ರಾಮಾಣಿಕ ಸಮುದಾಯ, ಬಾರಿ ಪ್ರಾಮಾಣಿಕವಾಯಿನಂಚಿನ ಸಮುದಾಯ. ಆ ಸಮುದಾಯಕ್ಕೆ ಸಂಬಂಧಪಟ್ಟಿನಂಚಿನ ರಡ್ಡು ದೇವಸ್ಥಾನಲ ಅವಲ ಎನ್ನ ಕ್ಷೇತ್ರಡೆ ಉಂಡು. ಅವಲ ಒಂಜಿ ಎಂಕ್ ಭಾಗ್ಯ ಒಂಜಿ ಶ್ರೀ ವೀರನಾರಾಯಣ ದೇವಸ್ಥಾನ ಐತ ಒಟ್ಟಿಗೆ ಶ್ರೀದೇವಿ ದೇವಸ್ಥಾನ ನಮ್ಮ ಪಾಂಡೇಶ್ವರ ಒಂದು ರಡ್ಡುಲ ಎನ್ನ ಕ್ಷೇತ್ರಡೆ ಉಂಡು. ಅಣ್ಣ ಬಾರಿ ಖುಷಿ ಅಂದು ದಾದ ಅಂದ ಕೇಂಡ ಈತ ಮಲ್ಲ ಭವನ ಕಟ್ಟೋಡು ಈತ ಮಲ್ಲ ಭವನ ಆವಡು ಅಂದಾಂಡ ಪ್ರತಿ ಊರಿಯ ಬಂಧುಲ್ನ ಬಾರಿ ಮಲ್ಲ ಸಹಕಾರ ಕೊಡುಗೆ ಉಂಡು. ಯಾನ್ ಈ ಸಂದರ್ಭಡು ನೆಂಪು ಮಲ್ಪಡು ಅಂದಾಂಡ ಯಾನ್ ಕೋಟ ಶ್ರೀನಿವಾಸ್ ಪೂಜಾರ್ಲೆನ್ ಒಂಜಿ ನೆನಪು ಮಲ್ಪಡು. ಈ ಭವನಗೆ 1 ಕೋಟಿ ರೂಪಾಯಿ ಅನುದಾನನ ಕೊರ್ಪುನಂಚಿನ ಬೇಲೆನು ಕೋಟ ಶ್ರೀನಿವಾಸ್ ಪೂಜಾರ್ಲು ಮಂತ್ರಿ ಆದುಪ್ಪುನಂಚಿನ ಕೊರ್ನ ವಿಚಾರನ ಯಾನ್ ಉಲ್ಲೇಖ ಮಲ್ಪೋಡೆ. ಸಹಜವಾದ ಆ ರೀತಿ ಈ ಸಂದರ್ಭಡು ಮುಲ್ಪ ವೇದಿಕೆ ಇಜ್ಜಾನಲ್ಲ ಕುಲಾಲ ಸಮುದಾಯದ ಮಿತ್ತ ಪ್ರೀತಿಡು ಮೋಕೆಡು ಅಕುಲು ಮಲ್ಪುನಂಚಿನ ಬೇಲೆ ಅಕುಲು ಮಲ್ಪುನಂಚಿನ ತ್ಯಾಗನ ತೂದು ಆ ಸಮುದಾಯಕ್ಕೆ ಒಂಜಿ ಮಲ್ಲ ಭವನ ಒಂದಾಣ ಅವಡಂದಾಂಬಾಗ ಸರ್ಕಾರದ ಕೊಡುಗೆಯನ್ನು ಕೊರಡು ಒಂದು ಪನ್ಪುನಂಚಿನ ಸಂದರ್ಭಡು ಆರು ಈ ಜಿಲ್ಲೆದ ಉಸ್ತುವಾರಿ ಮಂತ್ರಿ ಆದಿತ್ತಿದ್ದು ಆರು ಹಿಂದುಳಿದ ವರ್ಗದ ಮಂತ್ರಿ ಆದಿಪ್ಪುನಂಚಿನ ಸಂದರ್ಭಡು ಆ ಒಂದು ವಿಶೇಷವಾಯಿನಂಚಿನ ಕೊಡುಗೆಯನ್ನು ಕೊರಿಯರು. ಇಂಚೊತ್ತುಗು ಎಂಗಲ್ನ ಮೂಡಾಡಲ ಬಾರಿ ಒಂಜಿ ವಿಶೇಷವಾದ ಸಮುದಾಯದಕ್ಕಲ್ನ ಒಂಜಿ ಹಾಸ್ಟೆಲ್ ಆವಡು ಒಂದು ಪನ್ಪುನಂಚಿನ ದೃಷ್ಟಿಡ್ ಸಿ ಎ ಸೈಟ್ಲ ಅಕಲು ಐಕಲು ಕಾಸು ಕೊರ್ಪೇರು ಕಾಸು ಕೊಡ್ದು ಗೆತೊಂದುಲ್ಲೇರು C S ಐಟ್ ಕೊಡಂದಾಣ ಕಾಸು ಕೊಡ್ದು ಗೆತೊಂದುಲ್ಲೇರು ಅಂಡಲ ಐಕ್ ಬಾರಿ ಕಡಿಮೆ ವೆಚ್ಚಡ್ ಆ ಒಂಜಿ C S ಐಟ್ ಆ ಸಮುದಾಯ the ವ್ಯವಸ್ಥೆಡ್ ಒಂಜಿ ಹಾಸ್ಟೆಲ್ ಮಲ್ಪೊಡು ಅಂದು ಪಂಡದು ಮಯೂರುಳ್ಳಾಲರ ದಕ್ಷಿಣ ಕನ್ನಡ ಜಿಲ್ಲೆದ ನೇತೃತ್ವ ವಹಿಸೊಂದು ಆ ಒಂಜಿ ಹಾಸ್ಟೆಲ್ ಮಲ್ಪೆರುಳ್ಳ. ಬೇತೆ ಬೇತೆ ಊರು ಹಿಡ್ದು ಬೇತೆ ಬೇತೆ ಹಳ್ಳಿ ಹಿಡ್ದು ಸಮುದಾಯದ ಬಂಧುಲು ಬತ್ತದು ಕಲ್ಪೊಡಂದಾಂಡ ಓಡೆ ಓಡೆ ಉಂತೋಡು ಒಲ್ಪಲ್ಪ ಉಂತೋಡು ಮಸ್ತ್ ಖರ್ಚು ವೆಚ್ಚ ಮಲ್ಪೊಡು ಗುರ್ತಜ್ಜ ಮಲ್ಪ ಉಂತೋಡು ಅಂದು ಪರಿಸ್ಥಿತಿ ಉಪ್ಪುನಾಗ ಮುಲ್ಪ ಒಂಜಿ ಎಡ್ಡೆ ಹಾಸ್ಟೆಲ್ ಆವಡು ಒಂದು ಪನ್ಪುನಂಚಿನ ಅಕಲ್ನ ವಿಶೇಷವಾಯಿನಂಚಿನ ಚಿಂತನೆ ಉಂಡು. ಐಕ್ಲ ನೂದೆಕ್ ನೂದು ಸರಕಾರದ ವತಿಡ್ದೊಪ್ಪು, ಸಾರ್ವಜನಿಕರ ವತಿದ ಅರ್ಪು ಮಲ್ಲ ರೀತಿಯ ಸಹಕಾರನ ದೇಣಿಗೆನು ನಮ್ಮ ಪೂರ ಸೇರಿದ ಮಲ್ಪೋಡು ನಮ್ಮ ಜಿಮ್ಮೆದಾರಿ ಉಂಡು. ಆ ಹಾಸ್ಟೆಲ್ ಎಡ್ಡೆ ರೀತಿಯ ನನ್ನ ದುಂಬುಗು ಯಶಸ್ವಿಯಾದ ಜನಕ್ಲೆಗ್ ಸೇವೆ ಕೊರ್ಪುನಂಚಿನ ಒಂಜಿ ವಿಚಾರ ಅವಡು. ಅವು ಮಾತ್ರ ಈ ಸಂದರ್ಭ ಯಾನ್ ಪನೊಡೊಂದಾಂಡ ಬೇತೆ ಬೇತೆ ರೀತಿದ ಅಕ್ಲೆಗ್ ನನ ಬೇತೆ ಬೇತೆ ರೀತಿದ ಬೇಡಿಕೆನ ಸಮುದಾಯದ ವ್ಯವಸ್ಥೆಡ್ ಅಕಲ್ನ ಚಿಂತನೆ ಉಂಡು. ಐಕ್ ಪ್ರತಿ ಒಂಜೆಕ್ ಯಾನ್ ವಿಶೇಷವಾದ ಅಕ್ಲೆಗ್ ಎನ್ನ ಸಹಕಾರನ ಕೊರ್ಪೆ. ಬಕ ಎಂಕ್ ಬಾರಿ ಒಂಜಿ ಯೋಗ ಭಾಗ್ಯ ದಾದ ಅಂದ್ ಕೇಂಡ, ಬಾರಿ ಒಂಜಿ ಯೋಗ ಭಾಗ್ಯವು ಇಡೀ ಕರ್ನಾಟಕದ ಉಪ್ಪುನಂಚಿನ ದೇವಸ್ಥಾನದ ವ್ಯವಸ್ಥೆಡ್ ಉಪ್ಪುನ ರಡ್ಡೇ ರಡ್ಡು ವರ್ಗ. ಒಂಜಿ ಸರಕಾರಿ ಜಾಗದಲ್ಲಿರುವ ಸರಕಾರಿ ದೇವಸ್ಥಾನ, ಕುಡೊಂಜಿ ಹೋಗೇಂಡ ಖಾಸಗಿ ಜಾಗದಲ್ಲಿರುವ ಖಾಸಗಿ ದೇವಸ್ಥಾನ. ಅಡ ಪ್ರಪ್ರಥಮ ಬಾರಿಯಾದ ವೀರನಾರಾಯಣ ದೇವಸ್ಥಾನ ಸರಕಾರಿ ಜಾಗಡಿತ್ತಿನ ಕುಲಾಲ್ ಸಮುದಾಯದ ಸಂಬಂಧಪಟ್ಟಿನಂಚಿನ ದೇವಸ್ಥಾನ ಅಂದು ಮಲ್ಪುನ ಅಂಜಿ ವಿಶೇಷವಾಯಿನಂಚಿನ ಅವಕಾಶ ಎಂಕ್ ತಿಕ್ಕದಿ ಎಂಕ್ ತಿಕ್ಕದಿನಿತ್ತಿನ ಅಂದು ಯಾನಿ ಸಂದರ್ಭ ಪನ್ಪೆ. ಬೇತೆ ಓಡಲ ಕೇಂಡ್ಲೆ ಮಂಗಳದೇವಿ ದೇವಸ್ಥಾನ ಅಂದು ಕೇಂಡ, ಆ ಮಂಗಳದೇವಿ ದೇವಸ್ಥಾನ ಸರಕಾರಿ ಮುಜರಾಯಿ ದೇವಸ್ಥಾನದ ಸರಕಾರಿ ಜಾಗದಲ್ಲಿರುವ ಸರಕಾರಿ ದೇವಸ್ಥಾನ. ಸರಕಾರಿ ಜಾಗದಲ್ಲಿರುವಂಥ ಖಾಸಗಿ ದೇವಸ್ಥಾನ ಎಲ್ಲಿಯೂ ಬರಲಿಕ್ಕೆ ಸಾಧ್ಯ ಇಲ್ಲ. ಅದು ಕೇವಲ ಕುಲಾಲ್ ಸಮುದಾಯಕ್ಕೆ ಒಂದು ಒಳ್ಳೆಯ ಅವಕಾಶವಾಗಿ ಸಿಕ್ಕಿದೆ. ಅದು ಆ ಅವಕಾಶ ಮಾಡಿಕೊಡುವಂಥ ದೃಷ್ಟಿಯಲ್ಲಿ ಎಂಕ್ ಮಲ್ಲ ಒಂಜಿ ಅವಕಾಶ ಯೋಗ ತಿಕ್ಕದಿಂದ ಆ ಯೋಗ ನಿಜವಾದ ಪನ್ಪುನಂಜಾಂಡ ಆ ಒಂಜಿ ಭಾಗ್ಯನ ಅಂದ್ ಪನೊಲಿ ಅಂಚಿನ ಒಂಜಿ ರೀತಿಡ್ ಆ ಕೊಡುಗೆ ಆತಂಡು. ಅಂಚಾದ ಇನಿ ಈ ಒಂಜಿ ಬಾರಿ ಮಲ್ಲ ರೀತಿದ ಅವಕಾಶ ಈ ಒಂಜಿ ಭವನ ತುನಗ ಒಂಜಿ ಲ್ಯಾಂಡ್ ಮಾರ್ಕ್, ನನ್ನ ಈ ಪರಿಸರದ ಒಂಜಿ ಲ್ಯಾಂಡ್ ಮಾರ್ಕ್ ಅದು ನಂಗೆ ಒಲ್ಪಲ ಪನೋಲಿ. ಯಾನ ಉಲೈ ಬನ್ನಾಗ ನಾನು ಸತ್ಯವಾದ ಪನೋಡಂದಾಂಡ ಬಾ ವೇದಿಕೆ ಉಪ್ಪುನಂಚಿನ ಅತಿಥಿಲ್ಡು ಬೇಗ ಬತ್ತಿನ ಏರಕ್ಕೆ ವರ್ಮ ವರ್ಮ ಮುಕ್ಕಾಲಗೆ ಬೈದೆ ಆರು ಪಂಡೇರು ವರ್ಮ ಮುಕ್ಕಾಲಗೆ ಬೈದೆ. ಒಂಜಿ ಶಾಸಕರು ರಡ್ಡೆ ಕಾಲು ಗಂಟೆ ರಡ್ಡರ ಗಂಟೆ ವೇದಿಕೆ ಒಲ್ಪಲ ಕುಲ್ಲುಜೇರು, ಶಾಸಕರ ಸಾಧಾರಣ ಏರ್ಲ ಕುಲ್ಲುಜೇರು. ಅಂಡ ಯಾನು ಕುಲ್ದೆ ಅಂದ ಕೇಂಡ ಅವು ಕುಲಾಲ್ ಸಮುದಾಯದ ಮಿತ್ತಿತ್ತಿನ ಮೋಕೆ ಅಂದ ಪನ್ಪುನಂಚಿನ ಪಾತೆರನು ಪನೊಂದು ಯಾನ್ ಈ ಸಂದರ್ಭಡು ನಿಕ್ಲೆ ಪೂರೇರೆಗ್ಲ ಕೈ ಜೋಡ್ಸಾದ ತರ ತಗ್ಗಾದು ನಿಕಲ್ನ ಈ ಒಂಜಿ ಕೊಡುಗೆ ನನಾತಿ ಯಶಸ್ವಿ ಆವಡು. ಭಾರಿ ಒಂಜಿ ಎಡ್ಡೆ ರೀತಿದ ಈ ಒಂಜಿ ಭವನಡು ನನ್ನ ಏರೇರು ಕಾರ್ಯಕ್ರಮ ಮೂಲ್ಪ ಮಲ್ಪೇರು ಏರೇರಿಗೆ ನನ್ನ ಮದ್ಮೆ ಬೇರೆ ಬೇತೆ ಎಡ್ಡೆ ಕಾರ್ಯ ನೆಟ್ಟು ಆಯರ ಉಂಡು. ಆ ಪೂರ ಕಾರ್ಯ ಎಡ್ಡೆ ರೀತಿದ ಆವಡು ನಿಕ್ಲೆಗ್ ಶುಭ ಆವಡು. ಬೊಂಬೈದಾಕಲ್ನ ದಾನಿನಕಲ್ನ ಯಾನ್ ಮಯೂರರೆ ನಡ ಬನ್ನಾಗ ಒಂಜಿ ಪಾತೆರ ಮಯೂರರೆ ನಡ ಬನ್ನಾಗ ಅನ್ಕೇಂಡೆ ನಿಕ್ ದಾದ ಸಹಕಾರ ಮಲ್ಪಡು. ಈ ಸಲ ನೀರಡ ಸಹಕಾರ ಕೇಂದ್ರ ವೈದ್ಯ ಬೊಂಬೈದ ಕುಲುಲ್ಲೇರು ಅಕುಲೇ ಕಟ್ಟದ ಕೊರ್ಪೇರು ಅಂಚಾದ ಈ ಸಲ ಈರಡ ಸಹಕಾರ ಕೇನುಜ ಅಂದ ಪಣ್ಪುನಂಚಿನ ಪಾತ್ರ ಬಂಡೇರು. ಅವು ಮಾಂದ್ರತ್ ಕುಲಾಲ್ ಸಮುದಾಯದ ಪುಟ್ಟಿನಂಚಿನ ಒಂಜಿ ವ್ಯಕ್ತಿ ಈ ತುಳುನಾಡು ಪುಟ್ಟದು ಸ್ವತಂತ್ರ ಯೋಧರಾದ ಕೊಡುಗೆ ಕೊಡ್ತಿನಂಚಿನ ಅಮ್ಮೆಂಬಾಳ ಬಾಳಪ್ಪೇರುಳ್ಳೇರು. ಅರ್ನ ಒಂಜಿ ರಸ್ತೆನ್ರ ಎನ್ನ ಕ್ಷೇತ್ರ ಮಲ್ಪುನಂಚಿನ ಅವಕಾಶ ಯೋಗ ಭಾಗ್ಯ ಅವಲ ಎಂಕೆ ತಿಕ್ಕದಿತ್ತಿಂದು ಅಂದು ಪಂಡ್ರೆ ಯಾನ್ ಭಾರಿ ಕುಸಿಟ್ಟು ಪನ್ಪೆ. ಮುಂದಿನ ಪೂರ ನಿಕ್ಲೆಗ್ ದೇವರ ಎಡ್ಡೆ ಮಲ್ಪಾಡು ನನಾತ್ ಕಾರ್ಯ ಎಡ್ಡೆ ರೀತಿ ರಾವಡು ಅಂದ ಪನೊಂದು ತಪ್ಪೆನ್ನಂದೆ ಈ ಯಾನ ಮೈಕು ಮೆಲ್ಲ ತಿರ್ತದೀ ಕೂಡಲೇ ಮೆಲ್ಲ ಎಂಚೂರು ಪೋಪೆ. ನನ್ನ ಒಂಜಿ ಪತ್ತು ಪದಿಮೂಜಿ ಮದ್ಮೆ ಉಂಡು, ಆ ಮದ್ಮೆ ಪೋಯಿ ಜನ ತಪ್ಪಾಪುಂಡು. ಅಂಚಾದ ರಾಜಕಾರಣಕ್ಕಲು ಮಲ್ಪುನಂಚಿನ ಇಂಚಿನ ತಪ್ಪುಗು ಕ್ಷಮೆಯೊಪ್ಪಾಡ ಅಂದ ನಿಕ್ಲೆಡ ಪನೊಂದು ಯಾನ್ ನಿಕ್ಲೆ ಪೂರೇರೆಗ್ಲ ಎನ್ನ ವಿಶೇಷವಾಯಿನಂಚಿನ ಸೊಲ್ಮೆಲ ಪನೊಂದು ಎನ್ನ ರೆಡ್ ಪಾತೆನ ಉಂತಾವೆ. ಧನ್ಯವಾದ ಸರ್. ಈ ಏತ್ ಬೇಗ ಬತ್ತಿತ್ತಂಡಲ್ಲ ಈ ಕುಲಾಲ ಸಮುದಾಯದ ಒಂಜಿ ಎಂಕ ಎನ್ನ ಆತ್ಮೀಯ ಎನ್ನ ಶಾಲೆದ ಸಹಪಾಠಿ ದಿನೇಶ್ ಅಣ್ಣೆ ಎಂಕುಲು ಒಟ್ಟಿಗೆ ಇತ್ತ ಶಾಲೆಡು. ಆರ್ನ ಒಂಜಿ ಒಂಜಿ ವಿಶೇಷವಾಯಿನಂಚಿನ ನೇತೃತ್ವ ಆರ್ನ ಅವು ಪಂಡಿಜನ ತಪ್ಪಾಪುಂಡು ಈರು ಪಂಡ ಮುಲ್ಪ ಕುಲ್ದು ಜರ ಅಂಚಾದ ಗೊತ್ತಾಯ್ತು. ದಿನೇಶ್ ಅಣ್ಣೆಲ್ಲ ಯಾನೆಲ್ಲ ಒಟ್ಟಿಗೆ ಶಾಲೆಡು ಕಲ್ತೀನಿ. ಅಂಚಾದ ದಿನೇಶ್ ಅಣ್ಣ ಈರು ಬೊಂಬೆ ಇಡ್ಬೋದು ಮಲ್ತಿನಂಚಿನ ಕಾರ್ಬಾರ್ ಈ ಪೂರ ಇಕ್ಲ ಇರೆಗ್ ಅಭಿನಂದನೆ ಶುಭಾಶಯ. ಖಂಡಿತ ಬದಲ ಸರ್. ಎಂಕಲ್ನ ಮೆತ್ತದ ಮೋಕ್ಯದ ಇದೆ ಈ ಒಂಜಿ ಕಾರ್ಯಕ್ರಮಕ್ಕೆ ಬೈದಾರು ಶ್ರೀ ವೀರನಾರಾಯಣ ದೇವಸ್ಥಾನದ ಬಿತ್ತದ ಆ ಒಂಜಿ ಕೆಲಸಕ್ಕೆ ಎಂಕ್ಲೆಗ್ ಸಹಕಾರ ಕೊಡ್ತಾರೆ. ಈ ಒಂಜಿ ಕುಲಾಲ ಭವನದಕ್ಕೆಲ್ಲ ಸಹಕಾರ ಕೊಡ್ತಾರೆ. ನನ್ನ ದುಮ್ಮುಗು ನಡಪನಂಚಿನ ವಸತಿ ನಿಲಯ ಉಂಡು ಐಕ್ಲ ಈರ್ನ ಸಹಕಾರ ಖಂಡಿತ ಬದಲ ಉಪ್ಪಾಡು ಪಂಡದ ಎಂಕಲ ಮಿತ್ತದ ಪ್ರೀತಿಗಾದ ಇರೆಗೆ ಕೇನೊಂದು ದುಂಬುಗು ಒಂಜರೆ ಗಂಟೆಗೆ ಫ್ಲೈಟ್ ಇತ್ತು ಹಿಡ್ದ ಹತ್ರ ರಮಣತ ರೈಕಲು ಈ ಒಂಜಿ ಕಾರ್ಯಕ್ರಮಕ್ಕೂ ಶುಭ ಸಂದೇಶನ ಕೊರ್ರು ಎಲ್ಲರೂ. ಸುರುಟ್ಟಾದ ಕ್ಷಮೆಕೇನೊಂದು ಬಹುಶಃ ತಡವಾದ ಬತ್ತೆ ಯಾನ್ ಬಾರಿ ದೂರದ ಗೆಜ್ಜೆಗೇರಿಗೆ ಪೋದು ಬತ್ತನಾಯ್ ಹಿಂದುಳಿದ ವರ್ಗದ ಆಕ್ಲಿನ ಒಂಜಿ ಬಾರಿ ಮಲ್ಲ ಇನಿ ಕಾರ್ಯಕ್ರಮ ಗೆಜ್ಜೆಗಿರಿ ಮುಲ್ಪಡ್ದು 10-50 ಕಿಲೋಮೀಟರ್ ದೂರವರೆಗೂ ಯಾನ್ ಪುಲ್ಲೆ ಕಾಂಡೆ ಪೋದು ಯಾನ್ ಇಡೆ ಬನ್ನಗ ಖಂಡಿತವಾದ ತಡ ಪುನಂಚ ತಡ ಆತಂದ ಇಕ್ಕ ಅನ್ಯತ ನಿಖಿಲ್ ಎನ್ನೆರ ಬಲ್ಲಿ ಪನ್ನ ಪಾತ್ರನ ಸುರೂಟು ಪಂಡೊಂದು ಸ್ವಾಮೀಜಿಯರ್ನ ಪಾದಗು ಸಾಷ್ಟಾಂಗ ನಮನ ಮಲ್ತೊಂದು ಎಂಕ್ಲೆನ ವಿಧಾನಸಭೆತ ಅಧ್ಯಕ್ಷರಾಯನ ಯು ಟಿ ಖಾದರುಲ್ಲೇರು ಅಂಚನೆ ವೇದಿಕೆಡು ಗಣ್ಯಮಾನ್ಯ ಮಾತ ಬಂಧು ನಕ್ಲೇರು ಯಾನು ಸಾ ಯಾನು ಉರಿವರಿ ವೈಯಕ್ತಿಕವಾದ ಯಾರನ್ನ ಪಣಂದೆ ಮಾತೆಲ್ಲ ಒಂಜೇ ಪಾತ್ರ ಡಾಕ್ಲೆಗೆ ಅಭಿನಂದನೆ ಸಲ್ಲಿಕೆ ಮಲ್ತೊಂದು ಬಹುಶಃ ಸಮಾಜದ ಒಂಜಿ ಹಿಂದುಳಿದ ಎಲ್ಲಿಯ ಸಮಾಜ ಹಿಂದುಳಿದ ವರ್ಗ ಸುಮಾರು ಸಮಾಜ ಜಾತಿ ವರ್ಗದ ಜನಕ್ಲಿಪ್ಪರವ ಐಟ್ ಹಿಂದುಳಿದ ವರ್ಗದ ಒಂಜಿ ಎಲ್ಲಿಯ ಸಮಾಜವಾದ ಬಹುಶಃ ಆಕ್ಲೆನ ಒಂಜಿ ಮಲ್ಲ ಸಾಧನೆಯನ್ನು ನಿಖಿಲ್ ಮುಲ್ಪ ಸೋಚ್ಪಾದರ್ ದಯಬಂಡ ಬೊಂಬೈದ ಕುಲಾಲ್ ಸಮುದಾಯದಕ್ಲಿ ಬಹುಶಃ ಈ ಒಂಜಿ ಮಂಗಳೂರು ನಗರಡು ಈ ಮಲ್ಲ ಒಂಜಿ ಸಾಧನೆ ಮಲ್ತನು ಖಂಡಿತವಾದ ನಿಖಿಲಿಗೆ ನಿಖಿಲ ಸಾಧನೆ ಖಂಡಿತ ಪ್ರತಿಯೊರ್ಲ ಮೆಚ್ಚೊಡಾಯನ ವಿಚಾರ ಪನ್ಪನ ಪಾತ್ರನೆ ಅನ್ ಸಂದರ್ಭ ಸಾಮಾಜಿಕ ಬದುಕಡು ಯಾನ್ ಬಂಟ್ವಾಳ ವಿಧಾನಸಭಾ ಕ್ಷೇತ್ರದ ಸುಮಾರು ವರ್ಷ ಶಾಸಕ ಆತನಾಯ್ ಬಂಟ್ವಾಳ ಅತಿ ಹೆಚ್ಚು ಕುಲಾಲ್ ರಿಪ್ಪನ ಊರು ಬಣ್ಣನು ಕೂಡ ಎಂಕೆ ಪನರೆ ಸಂತೋಷ ಆಪುಂಡು ಪನ್ನ ಪಾತ್ರನು ಕೂಡ ಯಾನ್ ಈ ಸಂದರ್ಭನೊಂದು ಬಹುಶಃ ಎಂಕಲ್ ಎಮ್ ಎಲ್ ಆದ ಅಲ್ಪ ವರ್ಷ ಆಂಡ್ ಇನಿ ಒಂಜಿ ಎಂಕ್ ಕೋಡೆ ಒಂಜಿ ನೆನಪಾಂಡ್ ಎಂಕಲ್ ಸುರುತ ಎಮ್ ಎಲ್ ಆದ 40 ವರ್ಷ ಆಂಡ್ ಮಂತ್ರಿ ಆದ್ಲ 37 ವರ್ಷ ಆಂಡ್ ಬಹುಶಃ ಸಾಮಾಜಿಕ ಬದುಕಡು ನಿಖಿಲ್ ನಕಲು ಬೇತಕ್ಕಲು ಮಾತ ಜನಕ್ಕಲು ಎಂಕಲು ಬಾರಿ ಮುಟ್ಟಡ ಸಂಪರ್ಕ ಸಂಬಂಧ ಇಪ್ಪನಾಗ ಬಹುಶಃ ವೀರನಾರಾಯಣ ದೇವಸ್ಥಾನ ಎನ್ನ ಕಡೆಟ್ ಆಪನಂಚಿನ ಮಾತಾ ಶಕ್ತಿಲ್ಲ ಸಹಕಾರ ಕೊರತೆ ಬನ್ನ ಪಾತ್ರನು ಕೂಡ ಈ ಸಂದರ್ಭ ಬಹುಶಃ ಪೊಲೀಸ್ ಲೈನ್ದ ಬಹುಶಃ ಪೃಥ್ವಿರಾಜರು ಮುಲ್ಪ ಸಾಕ್ಷಿಯಾದ ಉಲ್ಲೇರು ಬಹುಶಃ ಯಾನ್ ಎನ್ನ ವೈಯಕ್ತಿಕವಾದ ಒಂಜಿ ಹಂತವ್ರು ದುಡ್ಡು ಕೊಡ್ತಾ ಬನ್ನ ಪಾತ್ರನು ಕೂಡ ಈ ಸಂದರ್ಭ ಐನ ಹೆಗ್ಗಲಿಕೆ ಪಾತ್ರನತ್ತು ಮಾತೆಲ್ಲ ಪಾತ್ರ ಎಂಕಿಲ್ ಪಾತ್ರ ಆಯ್ನ ಅನಿವಾರ್ಯ ತಿಪ್ಪನ ಸಂದರ್ಭ ಐನ ಪಂತ ಬನ್ನ ಪಾತ್ರ ಯಾನ್ ಪಣ್ಣೊಂದು ಬಹುಶಃ ಸಮಾಜಡು ಸಾಮಾಜಿಕ ನ್ಯಾಯದ ವಂಚಿತರಾಯ ಪರವಾದ ಎಂಕ್ಲಿ ಏಪಲ ಉಪ್ಪುನಕ್ಲು ದಯಬಂಡ ಇನಿ 2A ಒಂಜಿ ಪ್ರವರ್ಗ ಇನಿ ಆವನೂರು ಆಯೋಗ ಆಕಲಿಗೆ ಅವಕಾಶ ಅಂತ ಕೊಡ್ತೀನಿ ಇನಿ ಮಾತಾ ಜಾತಲ್ಲಿ ಕೇನೂರು ಲಿಂಗಾಯತರ ಕೇನೂರು ಎಂಗ್ಲಿ 2A ಎಂಗ್ಲೆ ಕೊರ್ಲೆ ಬೇತ ಬೇತ ಮಲ್ಲ ಮಲ್ಲ ವರ್ಗದ 2A ಅಂದ ಐದು ಆಕಲೆ ಗೊತ್ತಾಪ 2A ಬಂಡ ಎಲ್ಲೇ ವಿಷಯ ಆಕಲಿ ತಿಕ್ಕನಂಜ ಮಲ್ಲ ಅವಕಾಶ ಪನ್ನ ಪಾತ್ರನ್ನು ಕೂಡ ಈ ಸಂದರ್ಭ ಪನ್ನಡ ಆಪುನ ಪನ್ನ ಪಾತ್ರ ಹಿಂದುಳಿದ ವರ್ಗ ಹಿಂದುಳಿದ ವರ್ಗ ಖಾಲಿ ಕುಲಾಲರ ಮಾತ್ರ ಮಾತ ಹಿಂದುಳಿದ ವರ್ಗ ಆಕಲೆಗೆ ಸಾಮಾಜಿಕ ನ್ಯಾಯ ಕೊಡು ನಂಚಿನ ಹೋರಾಟ ಎಂಕ್ಲೆಗೆ ಆಯ್ತ ಒಟ್ಟಿ ಖಂಡಿತ ಉಲ್ಲಾಬನ ಪಾತ್ರ ಈ ರಾಜ್ಯದ ಅನೇಕ ಜನ ಹಿಂದುಳಿದ ಮುಖಂಡರಿಗೆ ರಾಜ್ಯದ ಮುಖ್ಯಮಂತ್ರಿ ಆಪನ ಅವಕಾಶ ವೀರಪ್ಪ ಮೊಯ್ಲಿ ಒಂಜಿ ಎಲ್ಲೇ ಜಾತ್ತಾರೆ ಆರೊಂಜಿ ಮುಖ್ಯಮಂತ್ರಿ ಆಯರು ಧರ್ಮಸಿಂಗರ್ ಒಂಜಿ ಎಲ್ಲೇ ಜಾತ್ತಾರೆ ಆರೊಂಜಿ ಮುಖ್ಯಮಂತ್ರಿ ಆಯರು ಅಂಚ ಸಿದ್ದರಾಮಯ್ಯ ಒಂಜಿ ಹಿಂದುಳಿದ ಸಮಾಜದ ಆರ್ಲೊಂಜಿ ಮುಖ್ಯಮಂತ್ರಿ ದೇವರಾಜ ಹಿಂದುಳಿದ ಈ ಹಿಂದುಳಿದ ವರ್ಗದ ಸಮಾಜದಕ್ಲೆಗೆ ಅವಕಾಶ ಏಪ ತಿಕ್ಕಿನ ಬಂದನ್ನು ಕೂಡ ನಮ್ಮ ಮಾತು ಅವಲೋಕನ ಅಗತ್ಯ ಉಂಡು ನಮ್ಮ ಪಾತ್ರ ಪ್ರಣದು ಎನ್ನ ಪಾತ್ರ ಮುಕ್ತಾಯ ಮಲ್ಪ ಜೈ ಹಿಂದ್ ಜೈ ಕರ್ನಾಟಕ. ಸೊಲ್ಮೆಲು ಸರ್ ಪಾತೆರಗು ಇರೆಗೆ ಗೌರವ ಅಭಿನಂದನೆ ಅಧ್ಯಕ್ಷರು ಕೊರಡು ಪಂಡದಕ್ಕೆ ಏನೊಂದು ಇರೆಗೆ ಈ ಕಾರ್ಯಕ್ರಮಕ್ಕೆ ಬತ್ತ ಶುಭ ಸಂದೇಶ ಕೊರ್ನಿಕ್ಕೆ ಸೊಲ್ಮೆಲೆಣ್ಣೆ ಸಂದೇಶ ಮತ್ತೊಂದಲ್ಲ. ಇವನಾರವ ಇವನಾರವ ಇವನಾರವನೆಂದೆನಿಸದಿರಯ್ಯ ಇವನಮ್ಮವ ಇವನಮ್ಮವ ಇವ ನಮ್ಮವನೆಂದೆನಿಸಯ್ಯ ಕೂಡಲ ಸಂಗಮ ದೇವ ಇವನಮ್ಮ ಮನೆಯ ಮಗನೆಂದೆನಿಸಯ್ಯ. ಜಾಗತಿಕ ಬಂಟರ ಸಂಘ ಒಕ್ಕೂಟ ಮಂಗಳೂರು ಇದರ ಅಧ್ಯಕ್ಷರಾದಂತಹ ಶ್ರೀಯುತ ಐಕಳ ಹರೀಶ್ ಶೆಟ್ಟಿ ಅವರಿಗೆ ಈ ಕರ್ಮಯೋಗಿ ಬಸವಣ್ಣನವರ ವಚನದ ಸಾಲುಗಳು ಸಲ್ಲುತ್ತದೆ. ನೊಂದ ಮನಸ್ಸುಗಳಿಗೆ ಆಶಾಕಿರಣವಾಗಿ, ಅಶಕ್ತರಿಗೆ ಭರವಸೆಯ ಬೆಳಕಾಗಿ, ಸಮಾಜ ಸೇವೆಯಲ್ಲಿ ತನ್ನನ್ನು ತಾನು ಸಕ್ರಿಯವಾಗಿ ತೊಡಗಿಸಿಕೊಂಡಿರುವ ಐಕಳ ಹರೀಶ್ ಶೆಟ್ಟರವರೇ, ನೀವು ನಮ್ಮ ಕಾರ್ಯಕ್ರಮಕ್ಕೆ ಒಂದು ಮೆರುಗು. ಇದೀಗ ಮಾತಿನ ಮಂಟಪ ನಿಮಗಾಗಿ. ಕುಲಾಲ ಭವನ ಮಂಗಳೂರದ ಈ ಒಂಜಿ ಸಭಾ ಭವನದ ಉದ್ಘಾಟನದ ಈ ಕಾರ್ಯಕ್ರಮಡು ಸನ್ಮಾನ್ಯ ಸಭಾಧ್ಯಕ್ಷರು ಯುಟಿಗಾದಾರರು ಆಂಜನೇಯ ಸ್ವಾಮೀಜಿಲ್ಲೇರು ವೇದಿಕೆ ಹಿಡಿತಿನ ಮಾತಿರಲ್ಲ ವಂದನೆ ಸಲ್ಲಿಸವೆ. ಸಂಘದ ಗೌರವಾಧ್ಯಕ್ಷರು ಅಧ್ಯಕ್ಷರು ಈ ಯಶಸ್ವಿ ಕಾರ್ಯದ ರೂವಾರಿಲಾಯಿನ ಮಾತ ಕುಲಾಲ ಸಮಾಜದ ಮಾತೆರಲ್ಲ ದಾನಿನ ಕಲೆಗೆ ಎದುರಿತ್ನಗಲಿ ಮಾತಿರಲ್ಲ ವಂದನೆ ಸಲ್ಲಿಸವೆ. ಈತ ಪುರ್ಲುದ ಒಂಜಿ ಬಿಲ್ಡಿಂಗ್ ಮಂಗಳೂರು ಮಲ್ಪೋಡು ಬೊಂಬೈ ದಕ್ಕಲ್ ಮಸ್ತ್ ಸಹಕಾರ ಉಂಡು ಬಂಡೇರು ಅಂಚನೆ ಊರ್ದಕಲಲ ಸಹಕಾರ ತನುಮನ ದನೊಟ್ಟು ಇತ್ತಿನೆಟ್ಟ ಹತ್ರ ಈತ್ ಮಲ್ಲ ಒಂಜಿ ಕಾರ್ಯಕ್ರಮ ಮಲ್ಪರೆ ಆತಂದ್ರೆ. ಕುಲಾಲ ಸಮಾಜ ಭಾರಿ ಪ್ರೀತಿದ ಸಮಾಜ ಎಂಕಲ್ನ. ಏಪಲ ಯಾನ ದೇವಸ್ಥಾನದ ಸೂರ್ಯನಾರಾಯಣ ದೇವಸ್ಥಾನದ ಬ್ರಹ್ಮಗಲ ಸುಲಭ ಇದೆ. ಎಂಕಲ್ ದಿನೇಶ್ ಕುಲಾಲ್ರು ಬೊಂಬಾಯ್ಡ್ ಎಂಗಳಿಗೆ ದಿನನಿತ್ಯ ಪೇಪರ್ ನ್ಯೂಸ್ ಪಾಡು ದಿನೇಶ್ ಕುಲಾಲ್ರು ಬೋಡು ಎಂಗಲಿ. ಅಂಚೆನೆ ಮಾತೆಲ್ಲ ದೇವದಾಸ ಆಡು ರಘುಮೂಲ್ಯರ ಆಡು ಪುದರ್ ಪಂಡ್ರೆ ಪೋಪು ಜನ ಮಾತೆಲ್ಲ ಮಹಿಳಾ ವಿಭಾಗ ಆಡು ಯೂತ್ ವಿಂಗ್ದಾಗ ಈತು ಪೊರ್ಲದ ಕಾರ್ಯಕ್ರಮ ಮಲ್ದಾರ್ ನಿಗಲಿ ಮಾತೆಲ್ಲ ಅಭಿನಂದನೆ ಸಲ್ಲಿಸವೆ. ಎಂಗುಲು ಏಪಲ ನಿಗಲೊಟ್ಟು ಉಲ್ಲ ನಿಗಲ ಪ್ರೀತಿಲೆ ಎಂಗಲಿಗೆ ಉಪ್ಪಾಡು ಆಶೀರ್ವಾದ ನಿಗಲ ಉಪ್ಪಾಡು ಬಂದು ಎಲ್ಲರೂ ಮುಕ್ತಾಯ. ನಮಸ್ತೆ. ಚಾವಡಿಗೆ ಮಲ್ಲ ಬೆನ್ನೆರಾದ ಬತ್ತದು ಶುಭ ಸಂದೇಶ ಕೊರ್ನಂಚಿನ ಐಕಳ ಹರೀಶ್ ಶೆಟ್ಟರಿಗೆ ಸೊಲ್ಮೆಲ್ಲ ಸಂದಾಯಿತ ಮಲ್ತೊಂದು ಅರಣಿ ಚಾವಡಿ ಹಿಡ್ದು ಬೀಳ್ಕೊರೊಂದುಲ್ಲ ಅರೆಗೆ ಸೊಲ್ಮೆ ಸಂದಾಯಿತ ಮಲ್ತೊಂದುಲ್ಲ. ಭಾರತ್ ಬ್ಯಾಂಕ್ದ ಚೇರ್ಮನ್ ಶ್ರೀಯುತ ಸೂರ್ಯಕಾಂತ್ ಜಯಸುವರ್ಣ ಅರೆಗೆ ಚಾವಡಿಗೆ ಸ್ವಾಗತನ ಕೋರೋದು ಅರೆಗೆ ಶಾಲದ ಮಾನಾದಿಗೆಯನ್ನು ಮಲ್ಪೋಡು ಪನ್ಪಣಂಚಿನ ಭಿನ್ನಯನ್ನು ಮಲ್ತೊಂದುಲ್ಲ. ಶ್ರೀಯುತ ದೇವದಾಸ್ ಎಲ್ ಕುಲಾಲ್ರು ಸೊಲ್ಮೆಲು ಬಂಧುಲೆ ನಮ್ಮ ಚಾವಡಿಡು ಗಣ್ಯ ಓಲಗ ಆಯಿನಾರು ಇನ್ನಿತ ಕಾರ್ಯಕ್ರಮದ ಮಲ್ಲಬಿನ್ನೆರು ಸನ್ಮಾನ್ಯ ಯುಟಿ ಖಾದರ್ ಸಮುದಾಯಗೂ ಆರಣ ಕೊಡುಗೆ ಬಾರಿ ಮಲ್ಲವು. ಕೊಲ್ಯ ಕುಲಾಲ ಸಂಘಗೂ 80 ಲಕ್ಷ ರೂಪಾಯಿ, ಮುಡಿಪು ಸಂಘಗೂ 25 ಲಕ್ಷ ರೂಪಾಯಿ, ಇನ್ನಿತ ಈ ಕುಲಾಲ ಭವನಗೂ ಸರಕಾರದ್ದು 1 ಕೋಟಿ ರೂಪಾಯಿನ ದೆಪ್ಪದ ಕೊರ್ನಾರು ಸನ್ಮಾನ್ಯ ಯುಟಿ ಖಾದರ್. ಇನಿ ಅವೇತು ಸಮುದಾಯಗೂ ಕೊಡುಗೆ ಕೊರ್ನಂಚಿನ ಸರಳ ಸಜ್ಜನ ನಾಯಕೆ ನಮ್ಮ ಸಮುದಾಯದ ಮೋಕ್ಯದ ರಾಜಕಾರಣಿ ಕರ್ನಾಟಕ ಸರ್ಕಾರದ ವಿಧಾನಸಭಾ ಅಧ್ಯಕ್ಷರು ಆಯ್ನಂಚಿನ ಸನ್ಮಾನ್ಯ ಯು ಟಿ ಖಾದರ್ ನಮ್ಮ ನಿರ್ದೇಶದ ರಡ್ಡು ಪಾತೆರ ಪಾತೆರೊಂದು ಭಿನ್ನಯ ಮಲ್ತೊಂದುಲ್ಲೆ. ಕುಲಾಲ ಸಂಘ ಬೊಂಬಾಯಿ ಹಾಗೂ ಇನ್ನಿತರ ಘಟಕಗಳ ಜಂಟಿ ಆಶ್ರಯದಲ್ಲಿ ನಿರ್ಮಿಸಲ್ಪಟ್ಟಂತಹ ಕುಲಾಲ ಭವನ ಮಂಗಳೂರು ಇದರ ಉದ್ಘಾಟನೆಯ ಈ ಒಂದು ಅರ್ಥಪೂರ್ಣ ಮತ್ತು ಸುಂದರ ಸಮಾರಂಭದ ಸಭಾವೇದಿಕೆಯಲ್ಲಿ ಉಪಸ್ಥಿತರಿದ್ದು ಈ ಒಂದು ಬೊಂಬಾಯಿ ಸಂಘದ ಅಧ್ಯಕ್ಷರಾಗಿರುವಂತಹ ಗೊತ್ತಂತಹ ರಘು ಮೂಲ್ಯರವರೇ, ಗೌರವ ಅಧ್ಯಕ್ಷರಾಗಿರುವಂತಹ ದೇವದಾಸ್ರವರೇ, ಇವತ್ತಿನ ಕಾರ್ಯಕ್ರಮದಲ್ಲಿ ಉಪಸ್ಥಿತರಿದ್ದು ನಮಗೆಲ್ಲರಿಗೂ ಕೂಡ ಆಶೀರ್ವಾದ ಮತ್ತು ದಿಕ್ಸೂಚಿ ಸಂದೇಶ ನೀಡುವಂತಹ ನಮಗೆ ಅತ್ಯಂತ ಆದರಣೀಯರು, ನಮಗೆ ಅತ್ಯಂತ ಗೌರವಿತರಾಗಿರುವಂತಹ ಕರ್ಮಯೋಗಿ ಶ್ರೀ ಶ್ರೀ ಮೋಹನ್ ದಾಸ್ ಪರಮ ಸ್ವಾಮೀಜಿಯವರ ಆಶೀರ್ವಾದ ನಾವು ಇವತ್ತು ಬೇಡಿಕೊಳ್ಳುತ್ತಾ, ವೇದಿಕೆ ಮೇಲೆ ಉಪಸ್ಥಿತರುವಂತಹ ಧರ್ಮದರ್ಶನದ ಡಾಕ್ಟರ್ ರವಿ ಎನ್ ಅವರೇ, ಅತಿಥಿ ಗೌರವಿತರಂಥ ಸುನಿಲ ಸಾಲ್ಯಾನ್ ಅವರೇ, ವೇದಿಕೆ ಮೇಲೆ ಉಪಸ್ಥಿತರುವಂಥ ಡಾಕ್ಟರ್ ರಘುರವರೇ, ಅದೇ ರೀತಿ ಅರುಣ್ ಕುಮಾರ್ ಐತಾಳ್ರವರೇ, ವೇದಿಕೆ ಮೇಲೆ ಉಪಸ್ಥಿತರಂತಹ ನಮ್ಮ ಸನ್ಮಿತಂಥ ಸೂರ್ಯಕಾಂತ್ರವರೇ, ಪ್ರೇಮನಾಥ್ ಶೆಟ್ಟರವರೇ, ಬಹುಶಃ ನಮ್ಮ ಅತ್ಯಂತ ಗೌರವಿತರು ಜಯಕೃಷ್ಣ ಪರಿಸರ ಸಮಿತಿ ಅಧ್ಯಕ್ಷ ಅಂತ ಜಯಣ್ಣನವರೇ, ಮುಂದಿರುವ ಎಲ್ಲ ನನ್ನ ಗುರು ಹಿರಿಯರೇ, ಅದೇ ರೀತಿ ವೇದಿಕೆ ಮೇಲೆ ಉಪಸ್ಥಿತ ಗೌರವ ಗಿರೀಶ್ ಸಾಲಿಯಾನ್ರವರೇ, ಸುಜಿತ್ ಡಿ ಕಾಂಚನ್ ಅವರೇ, ಇಂತೆಲ್ಲ ನಮ್ಮ ಸಮಿತಿಯ ಸರ್ವ ಸದಸ್ಯರುಗಳೇ, ವೇದಿಕೆ ಮೇಲೆ ಉಪಸ್ಥಿತ ಎಲ್ಲ ನಮ್ಮ ಗಣ್ಯಾತಿ ಗಣ್ಯ ಅತಿಥಿಗಳೇ, ನನ್ನ ಮುಂದಿರುವ ಗುರು ಹಿರಿಯರೇ, ಸೋದರ ಸೋದರರೇ, ಆತ್ಮೀಯ ಮಿತ್ರರೇ, ಅತ್ಯಂತ ಸಂತೋಷವಾಗ್ತದೆ ಇವತ್ತಿನ ಈ ಕಾರ್ಯಕ್ರಮದಲ್ಲಿ ಭಾಗವಹಿಸಲಿಕ್ಕೆ. ನಾನು ಇವತ್ತು ಪ್ರಪ್ರಥಮವಾಗಿ ಕುಲಾಲ ಸಮಾಜದ ಸರ್ವರನ್ನು ಕೂಡ ಅತ್ಯಂತ ಹೃತ್ಪೂರ್ವಕವಾಗಿ ಅಭಿನಂದನೆ ಶುಭಾಶಯ ನಾನು ಸಲ್ಲಿಸಲಿಕ್ಕೆ ನಾನು ಇವತ್ತು ಬಯಸ್ತೇನೆ. ಅತ್ಯಂತ ಪಾವಿತ್ರ್ಯತೆಯ ಶ್ರೀ ಮಂಗಲದೇವಿ ದೇವಸ್ಥಾನ ಸನ್ನಿಧಿಯಲ್ಲಿ ನಡೆಯುವಂಥ ಈ ಒಂದು ಕುಲಾಲ ಭವನವನ್ನು ಅತ್ಯಂತ ಸುಂದರವಾದ ಮತ್ತು ಅತ್ಯಂತ ಪ್ರತಿಷ್ಠವಾದ ಮತ್ತು ಭವಿಷ್ಯದ ಜನಾಂಗಕ್ಕೆ ಬೇಕಾಗುವ ಎಲ್ಲ ರೀತಿಯ ಆ ಒಂದು ಸಭಾಭವನ ಮತ್ತು ಕಟ್ಟಡವನ್ನು ತಾವು ನಿರ್ಮಾಣ ಕೊಟ್ಟಿದ್ದರೆ ಅದು ಭವಿಷ್ಯದ ಭಾರತಕ್ಕಾಗಿ ನಾವು ಕೊಟ್ಟ ಅತ್ಯಂತ ದೊಡ್ಡ ಮತ್ತು ಕೊಡುಗೆ ಅಂತ ಹೇಳಲಿಕ್ಕೆ ನಾನು ಇವತ್ತು ಬಯಸ್ತೇನೆ. ಇದರ ಸರ್ವ ಪ್ರಯೋಜನ ಕೂಡ ಮುಂದಿನ ದಿನಗಳಲ್ಲಿ ಸಮಾಜದ ಸರ್ವರು ಕೂಡ ಇದು ಪಡ್ಕೊಳ್ಳುವಂಥ ಅವಕಾಶವನ್ನು ಬಲ ಅತ್ಯುತ್ತಮವಾಗಿ ತಾವೆಲ್ಲ ಕೊಡ್ತಾ ನಿರ್ಮಾಣ ಮಾಡಿರೋದು ಕೊಟ್ಟಿದ್ದೀರಿ. ಆದ ಕಾರಣ ಬಹುಶಃ ನಾನೆಲ್ಲನೂ ಕೂಡ ಅಭಿನಂದಿಸಿಕೊಂಡು ಈ ಕಟ್ಟಡ ಬರೀ ಕುಲಾಲ ಸಂಘದ ಮತ್ತು ಕುಲಾಲ ಸಮಾಜದ ಒಂದು ಗೌರವ ಮಾತ್ರ ಅಲ್ಲ, ಇದು ಇಡೀ ಕರಾವಳಿಯ ಕರ್ನಾಟಕದ ಕಿರೀಟಕ್ಕೆ ಒಂದು ಗರಿ ಇಟ್ಟಂಥ ಒಂದು ಕಟ್ಟಡವಾಗಿ ಇವತ್ತು ಹೆಮ್ಮೆ ನಾನು ಹೇಳಲಿಕ್ಕೆ ನಾನಿವತ್ತು ಬಯಸುವಂಥದ್ದು. ಅದಾಗಿ ಹಿಂದೆ ಪ್ರಾರಂಭ ಮಾಡಿದವರು, ತಂದು ಮುಂದುವರಿಸ್ಕೊಂಡು ಬಂದವರು, ಈಗಿರುವವರು, ತಮ್ಮ ಯಾರೆಲ್ಲ ಇದಕ್ಕೆ ತಮ್ಮ ನೇರವಾಗಿ ಪರೋಕ್ಷವಾಗಿ ಯಾರು ಸಂಪೂರ್ಣವಾದ ಸಹಕಾರ ಕೊಟ್ಟಿದ್ದೀರಾ, ಬಹುಶಃ ನಿಮ್ಮೆಲ್ಲ ನಾನು ಮತ್ತೊಮ್ಮೆ ಇಡೀ ಜನತೆ ಪರವಾಗಿ ನಾನು ಅಭಿನಂದನೆ ಸಲ್ಲಿಸಿಕೊಂಡು, ಕುಲಾಲ ಸಮಾಜ ಅದರದ ಗೌರವ ಕೂಡ ಎಲ್ಲ ಕೂಡ ಇವತ್ತು ಹಮ್ಮಿಕೊಂಡು ಬಂದಿದೆ. ಎಲ್ಲ ಕಡೆಯಲ್ಲೂ ಕೂಡ ವಿಶೇಷವಾದ ಗೌರವ ಇದೆ. ಒಂದಲ್ಲೊಂದು ರೀತಿಯಿಂದ ತಾವು ಅತ್ಯಂತ ಯಶಸ್ವಿ ಆಗ್ತಾ ತಾವು ಇವತ್ತು ಬಂದಿದ್ದೀರಿ. ಬಹುಶಃ ಇವತ್ತು ಕುಂಬಾರಿಕೆ ಮೂಲ ಕಸುಬಾದರೂ ಕೂಡ ಇವತ್ತು ಎಲ್ಲ ರೀತಿಯ ವ್ಯಾಪಾರಿ ಇರಲಿ, ಉದ್ಯೋಗಿ ಇರಲಿ, ಅಥವಾ ಉದ್ಯೋಗ ಕೊಡುವುದರಲ್ಲಿ, ಉದ್ಯೋಗ ಮಾಡುವುದರಲ್ಲಿ ಎಲ್ಲದರಲ್ಲಿ ಕೂಡ ತಾವು ಇವತ್ತು ಬಹುಶಃ ದೊಡ್ಡ ಮಟ್ಟದ ಆ ಒಂದು ಶಕ್ತಿಯುತವಾದ ಸಮಾಜ ಆಗಿದ್ದು ಹೊರಹೊಮ್ಮಿದ್ದು ನಮಗೆ ಅತ್ಯಂತ ಸಂತೋಷ. ಇವತ್ತು ಕರಾವಳಿ ಪ್ರದೇಶದಲ್ಲಿ ಜಾಸ್ತಿ ಇದ್ದರೂ ಕೂಡ, ಈಗ ಕರಾವಳಿ ಪ್ರದೇಶದಲ್ಲಿ ಹಿಂದೆ ತಮ್ಮ ಕೊಡುಗೆ ಆಗಿದ್ದರೂ ಕೂಡ, ಈಗ ದೇಶ ವಿದೇಶದಲ್ಲಿ ಕುಲಾಲ ಸಮಾಜ ತನ್ನದಾದ ಕೊಡುಗೆ ಕೊಟ್ಟು ಎಲ್ಲರಿಗೂ ಕೂಡ ಗೌರವ ತರುವಂಥ ಕೆಲಸ ಇವತ್ತು ಆಗಿದೆ. ಇವತ್ತಿನ ಕಾರ್ಯಕ್ರಮದಲ್ಲಿ ಕೂಡ ನಾನು ಬೆಳಿಗ್ಗೆ ನೋಡಿ ಎಲ್ಲ ನಮ್ಮ ಜೀವನದಲ್ಲಿ ಬಾಂಬೆಯಿಂದ ಬರುವಾಗ ಎಲ್ಲರೂ ಕೂಡ ಬಹುಶಃ ಇವತ್ತು ನಮಗೆ ಸಿಕ್ಕಿದ್ರು. ಎಲ್ಲಿ ಕೇಳಿದೆ ಅಂದರೆ ನಾವು ಬಹುಶಃ ಈ ಕಾರ್ಯಕ್ರಮಕ್ಕೆ ಹೋಗುದಂತೇಳಿ ಕುಲಾಲ ಸಮಾಜದ ಉದ್ಘಾಟನೆ ಕಾರ್ಯಕ್ರಮಕ್ಕೆ ಅಂತ ಮಾತನ್ನು ಹೇಳಿದರು. ಅದಕ್ಕಾಗಿ ನಾನು ಹೇಳಿದೆ, ಭಾರತ ದೇಶದ ಬಹುಶಃ ವಿಶ್ವದ ಸಂಸ್ಕೃತಿಯಲ್ಲಿ ನೋಡಬೇಕಂತ ಹೇಳಿದರೆ ಅದು ಭಾರತದಲ್ಲಿ ನೋಡಬೇಕಂತೆ, ಭಾರತ ದೇಶದ ಸಂಸ್ಕೃತಿಯಲ್ಲಿ ನೋಡಬೇಕಂತ ಹೇಳಿದರೆ ಅದು ಕರ್ನಾಟಕದಲ್ಲಿ ನೋಡಬೇಕಂತೆ, ಕರ್ನಾಟಕ ಸಂಸ್ಕೃತಿಯಲ್ಲಿ ನೋಡಬೇಕಂತ ಹೇಳಿದರೆ ಅದು ಕರಾವಳಿಯಲ್ಲಿ ನೋಡಬೇಕಂತೆ, ಕರಾವಳಿಯ ಸಂಸ್ಕೃತಿ ಎಲ್ಲಿದೆ ಅಂತ ಇಡೀ ಕರಾವಳಿ ಎಲ್ಲಿ ನೋಡಿದ್ರೆ ಅದು ಇವತ್ತು ಕುಲಾಲ ಭವನ ಸಮಾಜದಲ್ಲಿ ನಮಗೆ ಕಾಣಲಿಕ್ಕೆ ಸಿಕ್ತದೆ ಅಂತ ನಾನು ಹೇಳಲಿಕ್ಕೆ ನಾನು ಇವತ್ತು ಬಯಸ್ತೇನೆ. ಅದಕ್ಕಾಗಿ ಬಹುಶಃ ತಮ್ಮೆಲ್ಲ ಆ ಕೊಡುಗೆ ಕೊಟ್ಟಂಥ ಸಂದರ್ಭದಲ್ಲಿ, ಈ ಒಂದು ಕಟ್ಟಡದ ಸಂದರ್ಭದಲ್ಲಿ ಅಥವಾ ತಮ್ಮ ಸಮಾಜ ಇವತ್ತು ಅಭಿವೃದ್ಧಿ ಆದ ಸಂದರ್ಭದಲ್ಲಿ ಅದು ಬರೀ ಒಂದು ಸಂಪತ್ತಿನ ಮುಖ ಮಾತ್ರ ಅಲ್ಲ, ಇದು ಕುಲಾಲ ಸಮಾಜದ ಕಠಿಣ ಶ್ರಮ, ನಿಮ್ಮ ಛಲ ಮತ್ತು ನಿಮ್ಮ ಹೊಣೆಗಾರಿಕೆಯ ಜವಾಬ್ದಾರಿ ಮತ್ತು ಒಂದು ಮೌಲ್ಯಾಧಾರಿತವಾದ ಒಂದು ಕುಟುಂಬ ಮತ್ತು ತಮ್ಮ ಧರ್ಮ ಆಚರಣೆ ಎಲ್ಲ ಒಗ್ಗಟ್ಟಿನ ಪ್ರತಿಫಲವೇ ಈ ಕಟ್ಟಡದ ನಿರ್ಮಾಣಕ್ಕೆ ದೊಡ್ಡ ಮಟ್ಟದ ಒಂದು ಶಕ್ತಿ ಅಂತ ಹೇಳಲಿಕ್ಕೆ ನಾನು ಇವತ್ತು ಬಯಸುವಂಥದ್ದು. ಆದ ಕಾರಣ ಇದು ಎಲ್ಲರಿಗೂ ಕೂಡ ಮಾದರಿಯಾಗಿ ಮುಂದೆ ಬರುವಂಥ ವಿಚಾರ ಇವತ್ತು ಆಗಲಿ ಅಂತ ಕೂಡ ನಾನು ಹೇಳಲಿಕ್ಕೆ ನಾನು ಬಯಸುವಂಥದ್ದು. ಆದ ಕಾರಣ ಬಹುಶಃ ಎಲ್ಲ ಕಾರ್ಯಕ್ರಮಕ್ಕೂ ನಮ್ಮ ಸಮಾಜಕ್ಕೆ ದೊಡ್ಡ ಮಟ್ಟದ ಆ ಒಂದು ಕೊಡುಗೆ ಕೊಡೋಂಥ ವಿಚಾರ ಇವತ್ತು ಆಗಲಿ. ಬಹುಶಃ ಇವತ್ತು ಯಾವ ರೀತಿ ತಾವಿಲ್ಲಿ ಬಹುಶಃ ಈ ಒಂದು ಕೇಂದ್ರ ಸ್ಥಾನದಲ್ಲಿ ಒಂದು ಅತ್ಯುತ್ತಮವಾದ ಒಂದು ತಾವು ಕಟ್ಟಿದ್ದೀರಾ, ಮುಂದಿನ ದಿನಗಳಲ್ಲಿ ಪ್ರತಿಯೊಂದು ತಾಲೂಕಲ್ಲಿಯೂ ಕೂಡ ಇಂಥ ಕಟ್ಟಡ ಬಂದ ಶಕ್ತಿ ಇವತ್ತು ಪರಮ ಕೊಡುವಂಥ ಅವಕಾಶ ಆಗಲಿ. ಜನಸಾಮಾನ್ಯ ಮತ್ತು ಜನಪ್ರತಿನಿಧಿ ಆದಾಗ ಅದು ನಾವು ಮಾಡುವಂಥ ನಮ್ಮ ಕೆಲಸ ಮಾಡೋ ಜವಾಬ್ದಾರಿ, ಅದು ದೊಡ್ಡ ವಿಚಾರ ಅಲ್ಲ, ಅದು ನಮ್ಮ ಜವಾಬ್ದಾರಿ. ಯಾಕೆ ದೇವರು ಮತ್ತು ನೀವೆಲ್ಲ ನಮಗೆ ಅವಕಾಶ ಮಾಡಿ ಕೊಟ್ಟಿದ್ದೀರಿ, ಆಗ ನಮ್ಮ ಕೆಲಸ ಏನು ಮಾಡಬೇಕು, ನಮ್ಮ ಕೆಲಸದ್ದು ಜವಾಬ್ದಾರಿ ಅಂತ ಬಹುಶಃ ನಾವು ಎನಿಸಿದ್ದು. ಯಾಕಂತ ಹೇಳಿದರೆ ನಾನು ಯಾವಾಗಲೂ ಉದಾಹರಣೆ ಕೊಡ್ತಾ ಇದ್ದೇನೆ, ಒಬ್ಬ ದೊಡ್ಡ ಇಂಜಿನಿಯರ್ ಇದ್ದಂತೆ ಮತ್ತು ಒಬ್ಬ ಕೆಲಸಗಾರ ಕೆಲಸ ಮಾಡ್ತಾ ಇದ್ದ ಕೆಳಗಡೆ. ಸೊ ನಾ ಕೆಳಗಡೆ ಕೆಲಸ ಮಾಡ್ತಾ ಕೆಲಸಗಾರ ಮೇಲೆ ಇಂಜಿನಿಯರ್ ಹೋಗಿ ಏನು ಹೇಳಬೇಕಿತ್ತು, ಇಂಜಿನಿಯರ್ ಎಷ್ಟು ಕೇಳಿದ್ರು ಕೂಡ ಇವನಿಗೆ ಕೇಳೋದಿಲ್ಲ, ಇವನು ಕಣ್ಣು ಚೆನ್ನಾಗಿ ಅವನಷ್ಟಕ್ಕೆ ಕೆಲಸ ಮಾಡ್ತಾ ಇದ್ದಾನೆ. ಅದಕ್ಕೆ ಮೇಲಿಂದ ಒಂದು 500 ರೂಪಾಯಿ ನೋಟು ಬಿಸಾಡಿದಂತೆ, ಸಿಕ್ಕಿದ ಮೇಲೆ ನೋಡ್ತಾನಲ್ಲ, ಆಗ ಅವನು ಗೊತ್ತಾಗ್ತಂತೆ ಇವನು 500 ರೂಪಾಯಿ ನೋಟು ಸಿಕ್ಕಿದಂತೆ ತನ್ನ ಕಿಸೆಯಲ್ಲಿ ಇಟ್ಟ, ಏನು ಸುದ್ದಿ, ಮತ್ತೆ ಕೆಲಸ ಮಾಡಿಕೊಂಡು ಹೋದ. ಇನ್ನೊಂದು ನೋಟ್ ಹಾಕಿದರು, ಆ ನೋಟ್ ಹಾಕಿದಲ್ಲಿ ಕೂಡ ಇವನು ಅದನ್ನು ಕಿಸೆಯಲ್ಲಿಟ್ಟ, ಅವನು ಕೆಲಸ ಮಾಡಿಕೊಂಡು ಹೋದ. ಇಂಜಿನಿಯರ್ಸ್ ಇದು ಎಷ್ಟು ದುಡ್ಡು ಕೊಟ್ಟರು ಕೂಡ ಇವನಷ್ಟಕ್ಕೆ ಕೆಲಸ ಮಾಡ್ದ ಹೇಳಿಕೊಂಡು ಒಂದು ಕಲ್ಲು ತೆಗೆದು ತಲೆಗೆ ಬಿಸಾಡಿದ್ರಂತೆ, ಸಣ್ಣ ಕಲ್ಲು ತೆಗೆದು. ಆಗ ನೋಡಿದಂತೆ ಮೇಲೆ, ಅದಕ್ಕಾಗಿ ಯಾಕೆ ಆಗ ಗೊತ್ತಾಯ್ತು ಇವನು ಮೇಲೆ ನೋಡ್ತಾ ಅಂತೇಳಿ. ಅದಕ್ಕಾಗಿ ದೇವರು ನಮಗೆ ಕೆಲಸ ಮಾಡಲಿಕ್ಕೆ ಅವಕಾಶ ಮಾಡಿ ಕೊಟ್ಟಿದ್ದಾರೆ. ನಾವು ಮರ್ಯಾದೆಯಿಂದ ಕೆಲಸ ಮಾಡಿಕೊಂಡು ಹೋಗಿ ಜನರನ್ನು ನೋಡಿ ಕೆಲಸ ಮಾಡಿಕೊಂಡು ಹೋಗಬೇಕು. ಇಲ್ಲದಿದ್ದರೆ ದೇವರೊಂದು ದಿವಸ ಕಲ್ಲು ತೆಗೆದು ಬಿಸಾಡುವಂಥ ಕೆಲಸ ಖಂಡಿತವಾಗಿ ಮಾಡ್ತಾನೆ. ಆ ಕೆಲಸವನ್ನು ಬಹುಶಃ ನಾವು ಇವತ್ತು ನಿಮಗೆ ಮಾಡಿ ಯಾವ ಯಾವ ಹಂತದ್ದೇನು ಕೆಲಸ ಮಾಡಬೇಕಾ ಆ ಹಂತದಲ್ಲಿ ನಾವು ಇವತ್ತು ನಮ್ಮ ಕೆಲಸ ಮಾಡಿ ಕೊಡುವಂಥದ್ದು. ಒಟ್ಟಾರೆಯಾಗಿ ನಮಗಿಂತ ನೀವು ದೊಡ್ಡ ಮಟ್ಟದ ಕೊಡುಗೆಯನ್ನು ಸಮಾಜದ ಬೆಳವಣಿಗೆ ಕೊಡುವಂಥ ದೊಡ್ಡ ಮಟ್ಟದ ಕೊಡುಗೆ ಅದು ಆಗಿದೆ. ಯಾಕಂತ ಹೇಳಿದರೆ ಇವತ್ತಿನ ಆಧುನಿಕ ಮತ್ತು ತಂತ್ರಜ್ಞಾನ ಕಾಲದಲ್ಲಿ ಕೂಡ ಎಷ್ಟೇ ಪಾಶ್ಚಾತ್ಯ ಸಂಸ್ಕೃತಿ ಬಂದಿದ್ದರೂ ಕೂಡ ಭಾರತ ಮತ್ತು ಕರಾವಳಿಯ ಆ ಸಂಸ್ಕೃತಿಯನ್ನು ಯಾರನ್ನೂ ಕೂಡ ಮೆಟ್ಟಿ ಅದು ಮುಂದಕ್ಕೆ ಹೋಗಲಿಕ್ಕೆ ಆಗಲಿಲ್ಲ. ಯಾಕೆಂದರೆ ಈ ರೀತಿಯ ಒಗ್ಗಟ್ಟು, ಈ ರೀತಿಯ ಸಂಘಟನೆ ಮತ್ತು ಈ ರೀತಿಯ ಕೊಡುಗೆ ನಮ್ಮ ಸಂಸ್ಕೃತಿಯನ್ನು ಕರಾವಳಿ ಬಲಿಷ್ಠವಾಗಿ ನೆಲೆ ನಿಂತಿದೆ ಅಂತ ಹೇಳಲಿಕ್ಕೆ ನಾನು ಇವತ್ತು ಇಚ್ಛಿಸುವಂಥದ್ದು. ಆದಾಗ ಇದೆಲ್ಲ ಕೂಡ ಯುವ ಜನಾಂಗಕ್ಕೆ ಬಿಟ್ಟು ಹೋಗುವಂಥ ಅವಕಾಶ. ಆದಾಗ ನಾನೆಲ್ಲ ಯುವಕರಿಗೆ ನಾನು ಒಬ್ಬ ಸೋದರನಾಗಿ ಹೇಳಿದಿಷ್ಟೇ, ಹಿರಿಯರು ಶ್ರಮಪಟ್ಟು ಸ್ವಾಭಿಮಾನದ ಪರಿಶ್ರಮದ ಬೇಕಾದಷ್ಟು ಮಾಡಿ ನಮಗೆ ಇವತ್ತು ಕೊಟ್ಟಿದ್ದಾರೆ. ನಮ್ಮ ಜವಾಬ್ದಾರಿ ಏನಿದೆ, ಯುವ ಜನಾಂಗ ಈಗ ಅವರಿಗೆ ಭುಜಕ್ಕೆ ಭುಜ ಕೊಟ್ಟು ಏನೊಂದು ಬಹುಶಃ ಅವರು ಬಂದು ತಂದು ನಿಲ್ಲಿಸಿದಾರ, ಅದನ್ನು ಮುಂದಿನ ದಿನಗಳಲ್ಲಿ ಅದನ್ನು ಇನ್ನಷ್ಟು ದೊಡ್ಡ ಸ್ಥಾನಕ್ಕೆ ತಗೊಂಡು ಹೋಗುವಂಥ ಜವಾಬ್ದಾರಿ ಒಂದು ಯುವ ಜನಾಂಗ ಇವತ್ತು ಹಮ್ಮಿಕೊಳ್ಬೇಕಂತ ನಾನು ಹೇಳಲಿಕ್ಕೆ ನಾನು ಇವತ್ತು ಇಚ್ಛಿಸುವಂಥದ್ದು. ಇವತ್ತಿನ ಕಾರ್ಯಕ್ರಮಕ್ಕೆ ನಾನು ಭಾಳ ಪ್ರೀತಿಪೂರ್ವಕವಾಗಿ ಭಾಳಷ್ಟು ಸಮಯದಿಂದ ಎಲ್ಲರೂ ಕೂಡ ಬರಲೇಬೇಕಂತ ಹೇಳಿದರು. ನನಗೂ ಬೇರೆ ಊರಲ್ಲಿದ್ದೆ, ಈ ಕಾರ್ಯಕ್ರಮಕ್ಕಾಗಿ ನಾನು ಇವತ್ತು ಬಂದೆ. ಹೆಚ್ಚಾಗಿ ಯಾಕೆ ನಾನು ಬಹುಶಃ 5 ಬಾರಿ ಶಾಸಕನಾಗಿದ್ದೇನೆ. 4 ದೊಡ್ಡ ದೊಡ್ಡ ಇಲಾಖೆ, ಅದು ಆಹಾರ ಇಲಾಖೆ ಇರಲಿ, ಆರೋಗ್ಯ ಇಲಾಖೆ ಇರಲಿ, ಹೌಸಿಂಗ್ ಡಿಪಾರ್ಟ್ಮೆಂಟ್ ಇರಲಿ, ಅರ್ಬನ್ ಡಿಪಾರ್ಟ್ಮೆಂಟ್, ಇದೆಲ್ಲ ಸಚಿವನಾಗಿ ನಾನು ಕೆಲಸ ನಿರ್ವಹಿಸಿದ್ದೇನೆ. ಮುಖ್ಯಮಂತ್ರಿಗೆ ವಿಧಾನಸಭೆಯಲ್ಲಿ ಪ್ರತಿಪಕ್ಷ ನಾಯಕನಾಗಿದ್ದಾರ, ನಾನು ಉಪನಾಯಕನಾಗಿ ಈ ಸದನವನ್ನು ಕೂಡ ನಾನು ನಡೆಸಿದ್ದೆ. ಇದೀಗ ನಾನು ಸಭಾಧ್ಯಕ್ಷ ಸ್ಥಾನದಲ್ಲಿ ನಾನು ಕೂತ್ಕೊಳ್ಳಿಸಿದ್ದಾರೆ. ಎಲ್ಲಕ್ಕಿಂತ ಜಾಸ್ತಿ ನನ್ನ ಹೆಚ್ಚಾಗಿ ಯಾಕೆ ಅತ್ಯಂತ ಪ್ರೀತಿಯಿಂದ ಕರೆದಿದ್ದಾರೆ, ಎಲ್ಲಕ್ಕಿಂತ ಹೆಚ್ಚಾಗಿ ನಾನು ಜಾಸ್ತಿ ಯಾಕೆ ನನ್ನ ಪ್ರೀತಿಯಿಂದ ಕರೆದಿರಂತ ಹೇಳಿದರೆ, 30-35 ವರ್ಷಗಳಾಗಿ ನಿಮ್ಮ ಮಕ್ಕಳಾಗಿ ನಾವು ಕೂಡ ಅಲ್ಲಿ ಕೂತ್ಕೊಂಡು ಬೇರೆಯವರ ಮಾತನ್ನು ನಾವು ಕೇಳ್ತಾ ಇದ್ದೆವು. 30-35 ವರ್ಷಗಳ ಹಿಂದೆ ನಿಮ್ಮ ಮಕ್ಕಳಾಗೆ ಅಲ್ಲಿ ಕೂತ ಯು ಟಿ ಖಾದರ್ ಇವತ್ತು ಕರ್ನಾಟಕ ರಾಜ್ಯದ ವಿಧಾನಸಭೆ ಅಧ್ಯಕ್ಷನಾಗುವುದಾದರೆ, ದೇವರು ಯು ಟಿ ಖಾದರ್ಗೆ ಮಾತ್ರ ಅಲ್ಲ, ನಿಮ್ಮೆಲ್ಲ ಮಕ್ಕಳಿಗೆ ಕೂಡ ಆ ಶಕ್ತಿ ಕೊಟ್ಟಿದ್ದಾರೆ. ನಮಗಿಂತ ದೊಡ್ಡ ಸ್ಥಾನಕ್ಕೆ ತಗೊಂಡು ಹೋಗ್ಬೇಕಂತೇಳಿ ನಮ್ಮನ್ನು ಪ್ರೇರಣೆಯಾಗಿ ತಂದು ನಿಲ್ಲಿಸಿದ್ದಾರೆ. ಆದಾಗ ನಾನು ಎಲ್ಲ ಹೆತ್ತವ್ರು ಮತ್ತು ಹೇಳೋದಿಷ್ಟೇ, ನೀವೆಲ್ಲ ನೀವು ಅಲ್ಲಿ ಕೂತ್ಕೊಂಡು ನಾವಿಲ್ಲಿ ಕೂತ್ಕೊಂಡು ನೋಡಿಕೊಂಡು ನೀವು ಸಂತೋಷ ಪಡೋದಲ್ಲ, ನೀವು ಅಲ್ಲಿ ಕೂತ್ಕೊಂಡು ನಮ್ಮನ್ನು ನೋಡಿ ನಮಗಿಂತ ದೊಡ್ಡ ಸ್ಥಾನಕ್ಕೆ ನಿಮ್ಮ ಮಕ್ಕಳನ್ನ ಹೇಗೆ ಕರ್ಕೊಂಡು ಹೋಗ್ಬೇಕಂತೇಳಿ ಅಂತ ಛಲ ಮತ್ತು ಹಠ ಮುಖಾಂತರ ತಗೊಂಡು ಹೋಗಬೇಕು. ಅವ್ರು ನಮಗಿಂತ ದೊಡ್ಡ ಸ್ಥಾನಕ್ಕೆ ಹೋಗ್ಬೇಕಂತೇಳಿ ನಮ್ಮೆಲ್ಲರ ಕನಸು ಮತ್ತು ಆಶೆ ಅಂತ ನಾನು ಹೇಳಲಿಕ್ಕೆ ನಾನು ಇವತ್ತು ಬಯಸುವಂಥದ್ದು. ಅದಕ್ಕಾಗಿ ಮುಂದಿನ ದಿನಗಳಲ್ಲಿ ಅತ್ಯುತ್ತಮವಾದ ಶಿಕ್ಷಣ, ಧಾರ್ಮಿಕ ಮತ್ತು ಲೌಕಿಕ ಶಿಕ್ಷಣ ಮುಖಾಂತರ ದೊಡ್ಡ ಸ್ಥಾನಕ್ಕೆ ಹೋಗುವಂಥ ಅವಕಾಶ ಇವತ್ತು ಆಗಲಿ ಅಂತ ನಾನು ಇವತ್ತು ಹೇಳಿಕೊಳ್ತಾ, ಬಹುಶಃ ನಾವೆಲ್ಲರೂ ಕೂಡ ಅತ್ಯಂತ ಪ್ರೀತಿಯ ಸಮಾಜ ಕಟ್ಟಲಿಕ್ಕೆ ದೊಡ್ಡ ಮಟ್ಟದ ಕೊಡುಗೆಯನ್ನು ನಾವು ಪ್ರತಿಯೊಬ್ಬರು ಕೂಡ ಕೊಡಬೇಕಂತ ನಾನು ಕಲಕಲಿಗೆ ಹೇಳಲಿಕ್ಕೆ ಬಯಸ್ತೇನೆ. ಸಾಮರಸ್ಯ ನಮ್ಮ ದೇಶದ, ನಮ್ಮ ಸಮಾಜ ಒಗ್ಗಟ್ಟೇ ಅದು ಸಾಮರಸ್ಯ. ಸಾಮರಸ್ಯ ಅಂತ ಹೇಳಿದರೆ ಸಹೋದರತ್ವ, ಪ್ರೀತಿ, ವಿಶ್ವಾಸ. ಭಿನ್ನಾಭಿಪ್ರಾಯ ಇಲ್ಲದೆ ಸಾಮರಸ್ಯ ಬರಲಿಕ್ಕೆ ಸಾಧ್ಯನೇ ಇಲ್ಲ. ನಾನು ಹೇಳಿದ್ದೇ ಸರಿ ಅಂತ ಹೇಳಿದರೆ ಅದು ಸಾಮರಸ್ಯ ಆಗಲಿಕ್ಕೆ ಸರಿ ಆಗೋದಿಲ್ಲ. ಎಲ್ಲ ಭಿನ್ನಾಭಿಪ್ರಾಯ ಇದ್ದುಕೊಂಡು ಅದನ್ನು ನಾವು ಸಕಾರಾತ್ಮಕವಾಗಿ ನಾವು ಅದನ್ನು ಸ್ವೀಕರಿಸಿಕೊಂಡು ನಾವು ಪರಸ್ಪರ ಅದನ್ನು ಕೂತ್ಕೊಂಡು ನಾವು ಚರ್ಚೆ ಮಾಡಿ ಅದನ್ನು ಅರ್ಥ ಮಾಡಿಕೊಂಡು ನಾವೆಲ್ಲ ಭಾರತೀಯರು ಮತ್ತು ನಾವೆಲ್ಲ ಭಾರತ ಮಾತೆ ಅಂತ ಹೇಳಿ ನಾವೆಲ್ಲ ಒಗ್ಗಟ್ಟಿನ ಮುಂದೆ ನಾವು ಹೋಗ್ತೇವೆಲ್ಲ, ಅದು ನಿಜವಾದ ಸಾಮರಸ್ಯ. ಆ ಸಾಮರಸ್ಯಕ್ಕೆ ಬಹುಶಃ ಪ್ರತಿಯೊಬ್ಬರು ಕೂಡ ಸಹಕಾರ ನಮಗೆ ಅತಿ ಅಗತ್ಯ ಅಂತ ಹೇಳಲಿಕ್ಕೆ ನಾನು ಇವತ್ತು ಬಯಸುವಂಥದ್ದು. ಅಂಥ ಸಮಾಜ ಮತ್ತು ನಾಡನ್ನು ಕಟ್ಟಿಕೊಂಡು ನಾವೇ ಮುಂದೆ ಹೋಗುವಂಥ ಅವಕಾಶ ನಾವೆಲ್ಲ ಮಾಡುವ. ಅದಕ್ಕೆ ನಾನು ಯಾವಾಗಲೂ ನನ್ನ ಮಿತ್ರರಿಗೆ ಹೇಳ್ತಾ ಇರ್ತೇನೆ, ಭಾರತ ದೇಶ ದೇಶ ನಾವು ವಿಶ್ವದ ಯಾವುದೇ ದೇಶಕ್ಕೂ ನಮಗೆ ಸಿಕ್ಕಲಿಕ್ಕೆ ಸಾಧ್ಯ ಇಲ್ಲ. ಭಾಳಷ್ಟು ದೇಶಕ್ಕೆ ನಾವು ಹೋಗಿ ಬಂದವರು, ನಮ್ಮ ದೇಶದಲ್ಲಿ ಕೂಡ ನೀವು ಹೋಗಲಿಕ್ಕೆ ಸಿಕ್ಕಲಿಕ್ಕೆ ಇವತ್ತು ಸಾಧ್ಯ ಇಲ್ಲ. ಕೆಲವು ಸಣ್ಣ ಪುಟ್ಟ ವಿಚಾರಗಳು ಇವತ್ತು ಇರ್ಬೋದು. ಅದಕ್ಕಾಗಿ ನಾನು ಯಾವಾಗಲೂ ಒಂದು ಉದಾಹರಣೆ, ಆಮೇಲೆ ಮಾತಾಡಲಿಕ್ಕೆ ಸ್ವಲ್ಪ ಅವಕಾಶ ಇದು ಇರ್ಬೋದು, ಅದಕ್ಕೆ ನಾನು ಒಂದು ಉದಾಹರಣೆ ಕೊಡ್ತಾ ಇರ್ತೇನೆ. ಒಂದು ಚೈನಾ ದೇಶದ ಪ್ರಾಣಿ ಮತ್ತು ಭಾರತ ದೇಶದ ಪ್ರಾಣಿ ಒಂದಿತ್ತಂತೆ. ಭಾರತ ದೇಶದ ಪ್ರಾಣಿಯ ಬಹುಶಃ ಊಟ ಮಾಡಿ ಅದರಷ್ಟೇ ಲಾಚಾರಾಗಿ ಅದಕ್ಕೆ ಮಲಗಿತ್ತು. ಚೈನಾ ದೇಶದ ಪ್ರಾಣಿ ಎಲ್ಲ ಗಟ್ಟಿಮುಟ್ಟಾಗಿತ್ತು. ಒಂದು ದಿವಸ ಭಾರತ ದೇಶದ ಪ್ರಾಣಿ ಎದ್ದು ನೋಡುವಾಗ ಈ ಚೈನಾ ದೇಶದ ಪ್ರಾಣಿಯು ಕೂಡ ಭಾರತ ದೇಶದ ಒಳಗೆ ಬರ್ತಾ ಇತ್ತಂತೆ. ಭಾರತ ದೇಶದ ಪ್ರಾಣಿ ಕೇಳ್ತಂತ ಹೇಳಿದರೆ, ಅರೆ ನಾನೇ ಭಾಳ ಕಷ್ಟದಲ್ಲಿದ್ದೇನೆ ಮಾರಾಯ, ನಿನಗೆ ಅಲ್ಲಿ ಬೇಕಾದ ಸವಲತ್ತೆಲ್ಲ ಉಂಟು, ಇನ್ನು ನೀನು ಅಲ್ಲಿಂದ ಬಂದು ನಿನ್ನನ್ನು ಇಲ್ಲಿ ನೋಡುವವರು ಯಾರಂತೇಳಿ. ಆಗ ಚೈನಾ ದೇಶದ ಪ್ರಾಣಿ ಹೇಳ್ತಂತೆ, ಹೌದು ಅದಕ್ಕೆ ನನಗೇನು ಕಮ್ಮಿ ಇಲ್ಲ, ಇಲ್ಲಿ ಊಟ ಮಾಡಲಿಕ್ಕೆ ಭಾಳಷ್ಟು ಚೆನ್ನಾಗಿದೆ, ನಾನು ಕೂಡ ಭಾಳ ಗಟ್ಟಿಮುಟ್ಟಾಗಿದ್ದೇನೆ, ಮೂಲಭೂತ ಸೌಕರ್ಯ ಎಲ್ಲ ಕೂಡ ಇದೆ, ಚೈನಾದಲ್ಲಿ ನನಗೆ ಅದಕ್ಕೇನು ಕಡಿಮೆ ಆಗಲಿಲ್ಲ, ಆದರೆ ಬೊಗಲಿಕ್ಕೆ ಬಿಡೋದಿಲ್ಲ, ಅದಕ್ಕೆ ನಾನು ಈ ಕಡೆ ಬರೋದು ಅಂತೇಳಿ. ಇಲ್ಲಿ ನಮಗೆ ಮಾತಾಡಲಿಕ್ಕೆ ಅವಕಾಶ ಅಂತ ಹೇಳಿಕೊಂಡು ಬಾಯಿಗೆ ಬಂದಾಗೆ ಮಾತಾಡೋದು, ಸಮಸ್ಯೆ ಸೃಷ್ಟಿಸೋದು ಮತ್ತು ಸಮಸ್ಯೆ ಬಗೆಹರಿಸೋದು, ನಮ್ಮ ಅರ್ಧ ಆಯುಷ್ಯ ಇಲ್ಲಿ ಮುಗಿಯಿತು ಆ ಇದರಲ್ಲಿ. ಆದ ಕಾರಣ ನಾನು ಎಲ್ಲರಿಗೂ ಹೇಳಿದಿಷ್ಟೇ, ನಿಜವಾದ ದೇಶ ಪ್ರೇಮ ಅಂತ ಹೇಳಿದರೆ ನಾವು ಆಡೋ ಪ್ರತಿಯೊಂದು ಮಾತು, ನಾವು ಮಾಡೋ ಪ್ರತಿಯೊಂದು ಕೆಲಸ, ಅದು ನಾವು ಈ ಸಮಾಜ ಮತ್ತು ದೇಶಕ್ಕೆ ಪೂರಕವಾಗಿ ಮಾಡಿದರೆ ಭಾರತ ದೇಶ ತನ್ನಿಂದ ತಾನೇ ಒಂದರಸ್ತಾಗು ಖಂಡಿತವಾಗಿ ನಿಂತೇ ನಿಲ್ತಂತ ಹೇಳಲಿಕ್ಕೆ ನಾನು ಇವತ್ತು ಬಯಸಿ, ಅದು ನಮ್ಮ ದೊಡ್ಡ ಮಟ್ಟದ ಕೊಡುಗೆ ಇವತ್ತು ಆಗಬೇಕು ನನ್ನ ಪ್ರತಿಯೊಬ್ಬರು ನಾನು ಇವತ್ತು ಕೇಳಿಕೊಳ್ತಾ, ಬಹುಶಃ ನಿಮಗೆಲ್ಲರಿಗೂ ನನ್ನ ವಿಶೇಷದ ಅಭಿನಂದ ಶುಭಾಶಯ ನಾನು ಇವತ್ತು ಸಲ್ಲಿಸಿಕೊಂಡು, ನೀವೆಲ್ಲರಿಗೂ ಕೂಡ ಒಂದು ಬೇರೆಯವರಿಗೆಲ್ಲರಿಗೂ ಮಾದರಿ ಪ್ರೇರಣೆ ಹಾಕಿಕೊಂಡು ತಾವು ಇವತ್ತು ಬಂದಿದ್ದೀರಂತ ಹೇಳಿಕೊಳ್ತಾ, ನಾನು ಯಾವಾಗಲೂ ಉಲ್ಲಾಲದಲ್ಲಿ ಹೇಳ್ತಾ ಇರ್ತೇನೆ, ಅತ್ಯಂತ ಕುಲಾಲ ಸಮುದಾಯದ ಒಂದು ದೊಡ್ಡ ಮಟ್ಟದ ಪ್ರತಿಬಿಂಬ ಅದು ಅಂತೇಳಿದರೆ ಅದೊಂದು ಸಮಾಧಾನ, ಸರಳತೆ ಮತ್ತು ತಾಳ್ಮೆ. ಬಹುಶಃ ಅತ್ಯಂತ ಅದೊಂದು ಇಡೀ ನಿಮ್ಮ ಕೂಟದೊಂದು ದೊಡ್ಡ ಮಟ್ಟ ಸಂಕೇತ. ನೀವು ಯಾರ ಹತ್ರ ಮಾತಾಡಬೇಕಾದ್ರೆ ಎಲ್ಲಿ ಕೂಡ ಜೋರಲ್ಲಿ ಮಾತಾಡಿದ್ರೆ ನಮಗೆ ಕಾಣೋದಿಲ್ಲ. ಅದು ಯಾವುದೇ ಬೇರೆ ವಿಚಾರದಲ್ಲಿ ಇಲ್ಲ. ಅತ್ಯಂತ ತಾಳ್ಮೆ ಮತ್ತು ಸಮಾಧಾನದಿಂದ ಬಹುಶಃ ಕೆಲಸ ಒಂದು ಸಮಾಜ ನಿಮ್ಮ ಆದ ಕಾರಣ ನಿಮ್ಮೆಲ್ಲ ನಿಮಗೆ ಪ್ರೇರಣೆ ಆಗಲಿ ಅಂತ ಹೇಳಿಕೊಳ್ತಾ, ನಿಮ್ಮೆಲ್ಲರ ಆಶೀರ್ವಾದ ನಾನು ಇವತ್ತು ಬೇಡಿಕೊಂಡು, ನೀವು ಕೊಟ್ಟಂಥ ಒಂದು ಸಂದರ್ಭದಲ್ಲಿ ಹಿಂದೆ ಯಾವ ರೀತಿಯ ಸಹಕಾರ ಬೇಕು ಎಲ್ಲ ರೀತಿಯ ಸಹಕಾರ ಮಾಡಿದ್ದೇವೆ. ಇನ್ನು ಮುಂದಿನ ಹಂತದಲ್ಲಿ ಏನೆಲ್ಲ ಸಹಕಾರ ಬೇಕಾ ನಾವು ಖಂಡಿತವಾಗಿಯೂ ಯಾವುದು ನಮ್ಮ ಬಂದ ನಮ್ಮ ಪ್ರಾಮಾಣಿಕತೆಯನ್ನು ಎಲ್ಲ ಕೆಲಸ ನಾನು ನಿಮಗೆ ಖಂಡಿತ ಮಾಡಿ ಕೊಡ್ತೇನೆ ಅಂತ ಹೇಳಿಕೊಳ್ತಾ, ಮತ್ತೊಮ್ಮೆ ನಿಮಗೆಲ್ಲರಿಗೂ ನಾನು ಶುಭಾಶಯ ಸಲ್ಲಿಸಿ ನಿಮ್ಮೆಲ್ಲರ ಆಶೀರ್ವಾದ ಬೇಡಿಕೊಂಡು ಎರಡು ಮಾತು ಮುಗಿಸ್ತೀನಿ. ಜೈ ಹಿಂದ್. ಕರಾವಳಿ ಕರ್ನಾಟಕದ ಕುಲಾಲ ಸಮುದಾಯ ಮುಕುಟಮಣಿಯಾದ ಸಮಾಜಗೂ ಕೊಡುಗೆ ಆಯಿನ ಕುಲಾಲ ಭವನಗೂ ಅಭಿನಂದನೆ ಸಂದಾಯಿತ ಮಲ್ತಿನ ಘನ ಕರ್ನಾಟಕ ಸರ್ಕಾರದ ವಿಧಾನಸಭಾಧ್ಯಕ್ಷರು ಸನ್ಮಾನ್ಯ ಯು ಟಿ ಖಾದರ್ರಿಗೆ ಇಡೀ ಕುಲಾಲ ಸಮುದಾಯದ ಪರವಾದ ಕುಲಾಲ ಸಂಘ ಮುಂಬೈ ರಿಜಿಸ್ಟರ್ಡ್ ಪರವಾದ ತುಂಬು ಹೃದಯದ ಸೊಲ್ಮೆಲಿನ ಸಂದಾಯಿತ ಮಂತೊಂದುಲ್ಲ. ಬಂದರೆ ಇನ್ನಿತ ಕಾರ್ಯಕ್ರಮಡು ನಮ್ಮೊಟ್ಟಿಗೆ ಕುಡ್ಲ ಮಹಾನಗರ ಪಾಲಿಕೆದ ಮಾಜಿ ಮೇಯರ್ ಆಯಿನಂಚಿನ ಶ್ರೀ ಶಶಿಧರ್ ಹೆಗ್ಡೆ, ಅದೇ ರೀತಿ ಭಾಸ್ಕರ್ ಎಂ ಎಮಲ್ತದೆ ಮಿತ ಚಾವಡಿಗೆ ಪೋದು ನಿಕುಲು ಶಾಲು ಸ್ಮರಣಿಕೆದ ಗೌರವವನ್ನು ಸ್ವೀಕಾರ ಮಲ್ಪಡು ಪಂಡದಕ್ಕೆ ಏನೊಂದಲ್ಲೇ ಶ್ರೀ ಶಶಿಧರ್ ಹೆಗ್ಡೆ ದೆಮಲ್ತದೆ ಮಿತ್ತ ಚಾವಡಿಗೆ ಬೋದು ಶಾಲದ ಗೌರವವನ್ನು ಸ್ವೀಕಾರ ಮಲ್ಪಡು. ಅದೇ ರೀತಿ ಭಾಸ್ಕರ್ ಎಂ ಈರ್ಲ ಮಿತ್ತ ಚಾವಡಿಗೆ ಬೋದು ಗೌರವದ ಶಾಲದ ಮಾನಾದಿಗೆಯನ್ನು ಸ್ವೀಕಾರ ಮಲ್ಪಡು ಪಂಡದ ಕೇರೊಂದಿಲ್ಲ. ಅದೇ ರೀತಿ ನಮ್ಮ ತುಳುನಾಡಿಗೆ ಬಂಜಿ ಪಿಲಿನಲಿಕೆಗೆ ಬಂಜಿ ಎಡ್ಡೆಂತನ ಪುದರ್ ಕನದಿನಾರು ನಮ್ಮ ಸಮುದಾಯದವರು ಶ್ರೀ ಯಜ್ಞೇಶ್ ಬರ್ಕೆ ನಮ್ಮೊಟ್ಟಿಗೆ ಒಲ್ಲೇರು ಇರೆಲ್ಲ ಮಿತ್ತ ಚಾವಡಿಗೆ ಬರ್ತದೆ ಗೌರವದ ಶಾಲು ಸ್ಮರಣಿಕೆಯನ್ನು ಸ್ವೀಕಾರ ಮಲ್ಪಡು ಪಂಡದೆ ಇರಡ ಭಿನ್ನಯನ್ನು ಮಲ್ತಂದಲೆ ರಘುವಣ್ಣ ಅಕ್ಲೆಗೆ ಶಾಲು ಸ್ಮರಣಿಕೆದ ಮಾನಾದಿಗೆನೆ ಮಲ್ಪಲೆ ಪಂಡದೆ ವಿನಮ್ರವಾದ ವಿನಂತಿನ ಮಲ್ತಂದಲೆ. ಇವಂಜಿ ಕುಲಾಲ ಭವನ ಎಂಕ್ಲೆಗೆ ಸರ್ವ ರೀತಿಯ ಸಹಕಾರ ಮಂತ್ರಂಚನ ಮಂಗಳೂರು ಮೇಯರ್ದ ರೆಡ್ ಮೇಯರ್ ನಕ್ಲು ಶಶಿಧರ ಹೆಗ್ಡೆ ಅದೇ ರೀತಿ ಭಾಸ್ಕರ್ ಎಂಬೆಕ್ಲೆಗೆ ಗೌರವದ ಮಾನಾದಿಗೆ ಇನ್ನಿತ ಇಂಚಿ ಚಾವಡಿಡ್. ಅದೇ ರೀತಿ ತುಳುನಾಡು ಒಂಜಿ ಪಿಲಿನ ಲಿಖಿತ ಪೊರ್ಲು ಪಿಲಿತ ಒಂಜಿ ಪೊರ್ಲುನು ತುಯ್ಪಾಯಿನಾರು ಶ್ರೀ ಯಜ್ಞೇಶ್ ಬರ್ಕೆ ನಮ್ಮ ಸಮುದಾಯದ ಪನ್ಪುನ ನಮಕ್ ಪೆರ್ಮೆ ಅರಿಗ್ಲ ಶಾಲು ಸ್ಮರಣಿಕೆದ ಗೌರವ. ಅದೇ ರೀತಿ ವೇದಿಕೆದ ಎದುರು ಮರ್ಗಿಲಿಡ್ ಸಹಕಾರ ಸಂಘದ ಒಂಜಿ ಭೀಷ್ಮೇಂದೆ ಪನೊಲಿ ಬಾರಿ ಪುಗರ್ತೆಯನ್ನು ಪಡೆಯಿನಾರು ಕುಂಬಾರ ಗುಡಿ ಕೈಗಾರಿಕಾ ಸಹಕಾರಿ ಸಂಘ ಪುತ್ತೂರು ಹೊಂದಿತ ನಿರ್ದೇಶಕರಾದ ತನ್ನ ಬೆನ್ಪಿನ ಬೆನ್ಪುನಾರು ಶ್ರೀ ಶತಾಯುಷಿ ಬಿ ಎಸ್ ಕುಲಾಲ್ ನಮ್ಮೊಟ್ಟಿಗೆ ಅರೆಗೆ ವೇದಿಕೆ ಹಿಡ್ದು ಕುಲಾಲ ಸಂಘದ ಕಾರ್ಯಂತೇರು ಅರೆಗೆ ಭತ್ತದ ಗೌರವದ ಶಾಲು ಸ್ಮರಣಿಕೆದ ಮಾನಾದಿಗೇನು ಅಲ್ಪನೆ ಮಲ್ಪೋಡು ಪಂಡದ ವಿನಂತಿನ ಮಲ್ತೊಂದಲೆ ಶ್ರೀ ಕರುಣಾಕರ್ ಸಾಲ್ಯಾನ್ ತೀರ್ಥಕ್ಕೆ ಬತ್ತದ ಅರೆಗೆ ಅಲ್ಪನೆ ಗೌರವದ ಶಾಲನ್ನು ಮಲ್ಪೋಡು ಪಂಡದ ವಿನಂತಿನ ಮಲ್ತೊಂದಲೆ. ದಿನೇಶ್ ಆರೋಗ್ಯ ಧನ್ಯವಾದ ಬಂಡಾಣ ಪರಿಸರ ಪ್ರೇಮಿ ಧನ್ಯವಾದ. ನಮ್ಮ ಇನ್ನಿತ ಚಾವಡಿಡು ಗಣ್ಯ ಮಾನಾದಿಗೆ ಪಡೆಯಿನಾರು ಜಯ ಶ್ರೀಕೃಷ್ಣ ಪರಿಸರ ಪ್ರೇಮಿ ಸಮಿತಿ ಮುಂಬೈ ಉಂತ ಸಂಸ್ಥಾಪಕರಾಯ ಶ್ರೀಯುತ ಜಯ ಕೃಷ್ಣ ಎ ಶೆಟ್ಟಿ ನಮ್ಮ ದೇಶದ ಅಡ್ಡು ಪಾತ್ರ ಪಾತ್ರ ವಿನಯ ಮಂತಂದ್ರೆ. ಮಾತರೆ ನಮಸ್ಕಾರ. ಕರ್ಮಯೋಗಿ ಶ್ರೀ ಶ್ರೀ ಮೋಹನ್ ದಾಸ್ ಪರಮಹಂಸ ಸ್ವಾಮೀಜಿಯವರನ್ನ ಆಶೀರ್ವಾದಕ್ಕೆ ತಂದು ಬರಿಟೇತಿನ ಮಂಗಲ ದೇವಿನ ಆಶೀರ್ವಾದಕ್ಕೆ ತಂದು 2 ನಿಮಿಷಗಳ ಪಾತ್ರ ಅಧ್ಯಕ್ಷರಾಯನ ಎನ್ನ ಮಿತ್ರನ ರಘು ಎ ಮುಲ್ಲರೆ ಬೊಕ್ಕ ವೇದಿಕೆಡಿತ್ತಿನ ಪೂರ ಅತಿಥಿ ಗಣ್ಯರೇ, ವೇದಿಕೆಯ ಎದುರಿತ್ತಿನ ಪೂರ ಕುಲಾಲ ಬಾಂಧವರೇ, ನಿಗಲೆಗೆ ಯಾನ್ ಈ ಮಲ್ಲ ಕೆಲಸಗೂ ಎನ್ನ ಬೊಂಬಾಯಿದ ಜಯಶ್ರೀ ಕೃಷ್ಣ ಪರಿಸರ ಪ್ರೇಮಿ ತಿಳು ಮಲ್ಲ ತರೆ ಬಗ್ಗೆ ನಮಸ್ಕಾರ ಕೊರ್ಪೆ. ಒಂಜಿ ಕಿಂಜ ಸಮಾಜ ಈತ ಮಲ್ಲ ಕೆಲಸ ಮಲ್ಪುನ ಇನ್ನಗ ಮಲ್ಲ ಸಮಾಜ ಏನ ಮಲ್ಲ ಕೆಲಸ ಮಲ್ದೇರ ಅವೆಡದ ಮಲ್ಲ ಕೆಲಸ ಕುಲಾಲ ಸಂಘ ಮಲ್ದ ಪಂಡ because of the population, population less work is very big. ಅವು ಭಾರಿ ಮಲ್ಲ ಹೃದಯ ತಟ್ಟದಿನ ಕೆಲಸ ಅವೇ ಅತ್ತಂದೆ ಕುಲಾಲರು ಭಾರಿ ಮುಗ್ಧ ಜನಗರಿಂದ ಮಾತಾಡಲು ಬಂತೆ ಪ್ರತಿಯೊಂದರಲ್ಲಿ ಗೊತ್ತು. It's a proven fact in our district. And ಐಟ್ ಒಂಜಿ very honest excellent politician ಅಮ್ಮಂಬೇಳ ಬಾಳಪ್ಪೇರ್ George Fernandes friend. ಇನ್ನಾಗ ಆ ಸಮಯಡು ಒಂಜಿ 50 ವರ್ಷ ದುಂಬುಡ್ಲ ಈ ಕುಲಾಲ ಸಮಾಜೋಡು ಆತ್ಮಲ್ಲೊಂಜಿ ಪುದರ್ ಒಂಜಿ ವ್ಯಕ್ತಿ ಅಮ್ಮಮ್ಮೆಳ್ಳ ಬಾಳಪ್ಪನಾಗ really hats off to Kulalas ಪಂಡ ಅರ್ನ ಅರ್ನ ಅರೇಗ್ಲ ಜಾರ್ಜ್ ಫರ್ನಾಂಡಿಸ್ಗಳ ಒಂಜೇ ಇಕ್ಕಡ್ ತೋಲಿ. ಇನ್ನ ಎಂಗಲ್ ಲೈಫುಡು ಜಾರ್ಜ್ ಫರ್ನಾಂಡಿಸ್ ಅವರ ಬೊಂಬಾಯ್ಡ್ ಪಂಡೇರು ಎಂಕ ಅಮ್ಮಮ್ಮೇಳ ಭಾಳ ಪೇರೆ ತಿಕ್ಕರೆ ಉಣ್ಣದು ಎಂಕಲ್ ಒಟ್ಟು ಪೋಯ ವೀರಪ್ಪ ಮೊಯ್ಲಿ ಬತ್ತಿತ್ತೇರು. ಸೊ ಅಂಚಿನ ಒಂಜಿ ಈ ಸಮಾಜ ಅಂಚಿನ ಒಂಜಿ ಪೊಲಿಟಿಷಿಯನ್ ಕೊಡ್ತಿನ ಅವೇ ಈ ವೇದಿಕೆ ಈ ಮಲ್ಲ ಹಾಲ್ ಆಪುಣ ಸ್ವಪ್ನ ತೂತಿನ ನಮ್ಮ mister P K ಸಾಲಿಯನೇರ್ ಭಾರಿ ಎಡ್ಡೆ ಯೋಗ್ಯ ಜನ ಇತ್ತ ಸ್ವರ್ಗಡುಲ್ಲೇರು ಇರುವೆರ್ಲ ಅಮ್ಮಮ್ಮೇಳ ಬಾಳಪ್ಪೆಲ್ಲ ಸ್ವರ್ಗರಾಗಲು ಪೂರ ಆಗಲಿ ನೆನಪು ಮಲ್ತದ ಈ ಮಾತ ಕೆಲಸ ಬಾರಿ ದುಂಬೋತಿನ ಅವ ಅಂತಂದ ನೀಗಲ್ಲ ಮುಂಬೈದ ಕುಲಾಲ್ ಸಂಘ ಊರದ ಕುಲಾಲ್ ಸಂಘ ಆಗಲ್ಲ ಮಾತ ಪ್ರಯತ್ನ really it great. ಆ ಹೇಳಕ್ಕೆ ಮಿಸ್ಟರ್ ಸತೀಶ್ ಸಾಲಿಯನರು ಬಕ ಗಿರೀಶ್ ಸುನಿಲ್ ಸಾಲಿಯನ್ 1 ಕೋಟಿ ರೂಪಾಯಿದ ದಾನ ಅವಕ್ಕ ಅದೇನ ಫ್ರೆಂಡ್ ಗಿರೀಶ್ ಸಾಲಿಯನರು 35 ಲಕ್ಷ ಅಂಚನೆ ಪೂರ ಕುಲಾಲರು ಈತ ದುಡ್ಡು ಕೊಡ್ತೀನ ಭಾರಿ ಈ ಐತ ಅರ್ಥ ಆಗಲ್ಡ ಸಾವಿರಾರು ಕೋಟಿ ಉಣ್ಣತ್ತು ಆಗಲ್ಲ ಹೃದಯ ಆತ ಮಲ್ಲ ಈ ನಿಗಲು ಕೊಡ್ತೀನ ಆ ದಾನ ನಿಗಲಿಗೆ ನಿಗಲ್ನ ಜನ್ರೇಷನ್ಗೆ ಆ ಪುಣ್ಯ ದೇವರ ಕೊರಡು ಆ ಲೆಕ್ಕೊಡು ನಿಗಲು ಕೊಡ್ತೀನ ಈ ದಾನ ಉಂಡತೆ ಅವು ಸಾವಿರಾರು ವರ್ಷ ಮೂಲ ಉಪ್ಪುಡು ನಿಗಲ್ನ ಪುದರ್ ಯಾರನ್ನ ಅಪ್ಪನ ಪುದರ್ ಕೊಡ್ತಾರೆ ಯಾರನ್ನ ಕೊಡ್ತಾರೆ ಅವು ಸಾವಿರಾರು ವರ್ಷ ಅಮರವಾದ ಪುಡಿ ಈ ಬಿಲ್ಡಿಂಗ್ ಎಲ್ಲ ಚೇಂಜ್ ಆಂಡಲ್ಲ ಕೂಡ ಪುದರ್ ಅವೇ ಬರ್ಪುಡು ಅವೇ ಹಾಲು ಅಂಚಿನ ಮತ್ತೆ ಕೆಲಸ ಮಲ್ದರು ಯಾನ್ ಹೆಚ್ಚು ಪಾತ್ರೆ ಪೋಪುಜಿ ಕುಡರ ಎಂಕ್ ಎನ್ನ ಫ್ರೆಂಡ್ ಮಿಸ್ಟರ್ ದಿನೇಶ್ ಕುಲಾಲರು ಆರು ಒಂಜಿ ನಾರದರಕ್ಕ ಎನ್ನ ಲೆಕ್ಕೊಡು ಕುಲಾಲ ಸಂಘಕ್ಕೂ ಅತ್ತು ಪೂರ ಸಂಘಕ್ಕೆಲ್ಲ ಬೊಂಬಾಯ್ಡ್ ಎಂಚಿನ ಕೆಲಸ ಪುಂಡ ಅರೆಡ ಪೂರ ಒಂಜಿ ಮಿಡಸ್ ಟಚ್ ಎಂಚ ಕಾಂಟ್ಯಾಕ್ಟ್ ಎಂಚ ಉಂಡು ಎಂಚಿನ ಪಬ್ಲಿಸಿಟಿ ಒಲ್ತುಡ್ದೋಡೆ ಪೂರ all India all world ಪೂರ ಪಬ್ಲಿಸಿಟಿ ಕೊರ್ಪುಂಡ ಮಿಸ್ಟರ್ ದಿನೇಶ್ ಕುಲಾಲೇರ್ ಈತ ಗಣ್ಯ ಗಣ್ಯ ವ್ಯಕ್ತಿ ಬಲ್ ಬಂದೇಡಲ್ಲ it is mister because of Dinesh Kulal. ನಮ್ಮ ಎಂಕಲು ಸ್ಪೀಕರ್ ನಮ್ಮ ಯೂಟಿಗಾದರೆ ಎಂಕಲು ಬಾಂಬೆ 7 ಗಂಟೆ ಫ್ಲೈಟ್ ಒಟ್ಟು ಬರ್ತೀನಿ ಇದು ಆರು ಬಂಡೇರು ಆನಿ ನಮ್ಮ ಬಾಂಬೆ ಮಾತಾಡ್ತಾರೆ ಐಕಾಸ್ರ ಅದು ಪೂರ ಟೈಮ್ಗೆ ಎತ್ತದೆ ಆನಿಡೆ ಬತ್ತೆ it's a very great thing. ಆಚಾರ್ಯ ಮಸ್ತರ್ ನಮ್ಮ ಜಯಣ್ಣ ಜಯಸುವರ್ಣರು ಸುಪುತ್ರರು ಸೂರ್ಯಕಾಂತಿಯರು ಭಾರತ್ ಕೋಪರೇಟಿವ್ ಬ್ಯಾಂಕ್ದ ಚೇರ್ಮನ್ ಎಲ್ಲ ಸ್ಪೆಷಲಿ ಅದು ಈ ಕಾರ್ಯಕ್ರಮ ಬೈದರು ಅಚ್ಚ ಮಸ್ತ್ ಜನ ಬೈದರು ಆಲೆ ಕೊಡು ಭಾರಿ ಮಲ್ಲ ಕಾರ್ಯಕ್ರಮ ಆತನು ಭಾರಿ ಖುಷಿ and thank you ದೇವರ ಮಾತ ಈ ಕುಲಾಲ ಸಮಾಜಕ್ಕೂ ಕುಡಲ ಮಿತ್ತು ಮಿತ್ತು ಬಹುದು ಭಾರಿ ಪೂರ ಸಮಾಜ ಕೊರಳೊಂದು ದೇವರ ಪ್ರಾರ್ಥನೆ ಮಲ್ತಿ ಅನ್ನೋ ಪ್ರಾರ್ಥನೆ ಭಾಷಣ ಮುಖ್ಯ. Thank you thank you. ಸೊಲ್ಮೆಲು sir ಇನ್ನಿತ ಈ ಕಾರ್ಯಕ್ರಮಕ್ಕೆ ದೂರ ಇರೋದು ಬರ್ತದೆ ಇನ್ನಿತ ಕಾರ್ಯಕ್ರಮ ಬಾರಿ ಪೊರ್ಲುಡು ಪಾತೇರ್ನ ಇರಗೆ ಸೋಲೈತದೆ ಸೊಲ್ಮೆಲೆ ಸಂದೈತ ಮಂತೊಂದುಲವ ನನ್ನ ದುಂಬುಗು ಶ್ರೀ ವೀರನಾರಾಯಣ ದೇವಸ್ಥಾನದ ಬಾರಿ ಪೊರ್ಲುದ ದೇವಸ್ಥಾನದ ಗೋಪುರದ ಬೇಲೆಗೆ ಬಾರಿ ಪೊರ್ಲುದ ಒಂಜಿ ಮಲ್ಲ ಸಗಾಯನ ಕೊರ್ನಾರು ಸುಲ್ನಾಣ್ಣೆ. ಅದೇ ರೀತಿ ಇನಿ ಕುಲಾಲ ಭವನಗೂ ಮಲ್ಲ ಸಗಾಯನ ಕೊರ್ತನಾರು ಸುಲ್ನಾಣ್ಣೆ. ಅರಿಗೆ ಕೊರ್ತಂಚಿನ ಗೌರವದ ಅಭಿನಂದನೆ ಕೊರ್ತಂದು ಆ ಅಭಿನಂದನೆಗೆ ಬೋಡಾದ ಅರ್ನ ಅಭಿನಂದನದ ಮದಿಪು ಇತ್ತೆ ಏರು ಮಲ್ಪೊಡು ಪಂಡದು ಎರಡ ಭಿನ್ನಯನ ಮಲ್ತದಲ್ಲ. Sorry, ja. ಉಂಡಾ? ಆಂಡೆ ಡೈಸ್ಟುಕೊಳ್ಳಿದ್ದಿನ ಮಾತಾ ಡಿಗ್ನಿಟಿ ಬೊಕ ಎನ್ನ ಎದುರುಕೊಳ್ಳಿದ್ದಿನ ಪ್ರೀತಿದ ಬಂಧುಗಳಿಗೆ ನಮಸ್ಕಾರ. ಮುಂಬೈ ಕುಲಾಲ ಸಂಘದ ಡ್ರೀಮ್ ಪ್ರಾಜೆಕ್ಟ್ ಇನಿ ದೇವರನ ದಯಾಡ್ ಬೊಕ ನಿಕೊಲ್ ಮಾತೇರ್ನಲ ಸಾಕಾರಾಡ್ ಇನಿ ಸತ್ಯ ಅಂಡ್ ಪಂಡ್ರೆ ಬಾರಿ ಖುಷಿ ಆವೊಂದುಂಡು ಬಂದುಲೆ. ಇಂಗ್ಲೀಷ್ ಒಂಜಿ ಗಾದೆ ಉಂಡು, great great things are never done by one person, they are done by the team of the people, it's a unity of the people. ಒಂದು ಸತ್ಯ. ಎನ್ನ ಅಮ್ಮ ಪನ್ಪೇರು ಏಪಲ ಒರಿಯಟು ಪುಲ್ಯ ಅಪೂಜಿ ಮಾತೇರ್ಲ ಕೈ ಸೇರ್ನೈ ಅದಾಗ ಐಕು ದೇವರನ ಪಲ್ಲಲ ಉಂಡು ಬೊಕ ಐಕು ದೇವರನ ಆಶೀರ್ವಾದಲ ಉಂಡು. ಒಂದು ಸತ್ಯ. ಇನಿ ನಮ್ಮ ಈತ್ ಮಲ್ಲ ಕುಲ್ಲಲ ಭವನ ಉಂತುದುಂಡು ಪನ್ನ ಬಾರಿ ಗ್ರೇಟ್ ನೆಟ್ ಮಾತೇರ್ನಲ ಸಾಕಾರ ಉಂಡು. ಬೊಕ್ಕ ಇನಿ ನಮ್ಮ ಇನಿ ನಮ್ಮ ಏನ ಅಮ್ಮ ಅಮ್ಮನ ವಿಷಯ ಯಾನಿಗೆ ಈ ವಿಷಯ ಪಂಡ್ರೆ ಉಂಡು. ಯಾನ್ ಈ ಸಮಾಜಗೂ ಬರ್ಪುನ ದುಂಬು ಯಾನ್ ಓಲ ಸಂಘ ಸಮಿತಿ ಇತ್ತೀಜಿ, ಬಟ್ ಇನಿ ಈ ಸಮಾಜ ಬರ್ಪುನ ಕಾರಣ ಈ ಕುಲಲ ಸಂಘ ದಾಯಿಗು ಬಂಡ ಯಾನೇನ ಅಮ್ಮಗ ಪೂರಾ ಇಡೀ ವರ್ಲ್ಡ್ ತಿರ್ಗಾದೆ, ಬಟ್ ಆ ರೇಪಲ ಖುಷಿ ಇತ್ತೀಜೇರ್ ಯಾನ್ ಖುಷಿ ಆರಗಡೆ ಈತ್ ಪ್ರೀತಿ ಮಲ್ಪು ಏನ ಅಮ್ಮಡ ಕೆ ಯಾರು ಖುಷಿ ಮಲ್ಪೇರೆ, ಬಟ್ ಆ ರೇಪ ಎಲ್ಲ ಖುಷಿ ಇತ್ತೀಜೇರ್. ಬಟ್ ಈ ಕುಲಾಲ ಸಮಾಜ ಬತ್ತಿ ಬೊಕ್ಕ ಕುಲಾಲ ಸಂಘದಕುಲು ಎನ್ನ ಅಮ್ಮಗೊಂಜಿ ಫೆಲಿಸಿಟೇಷನ್ ಮಲ್ತೇರ್, ಸನ್ಮಾನ ಮಲ್ತೇರ್. ಐಟ್ ಎನ್ನ ಅಮ್ಮಗ್ ಈತ್ ಖುಷಿ ಆಂಡ್. ಖುಷಿ ಆಯಿ ಬೊಕ್ಕ ಎಂಕ್ ಒಂಜಿ ಬಾರಿ ಖುಷಿದ ಪಾತ್ರೆಗೆ ಯಾನ್ ಒಂಜಿ ಮಗೆ ಆತ ಎನ್ನ ಅಮ್ಮ ಖುಷಿ ಮಲ್ಪೆರೆ ಆಯ್ತು. ಬಟ್ ಈ ಸಮಾಜಡ್ ಬತ್ತಿ ಬೊಕ್ಕ ಒಂಜಿ ಎನ್ನ ಅಮ್ಮಗ್ ಒಂಜಿ ಖುಷಿ ತಿಕ್ಕಂಡು, ಅವು ಎಂಕ್ ರಿಯಲಿ ಗ್ರೇಟ್. ಐಕ ಯಾನ್ ಈ ಸಮಾಜದ ಒಂಜಿ ಋಣ ಉಲ್ಲೆ. ಐಕ ಎನ್ನ ಅಮ್ಮ ಒಂಜಿ ಪಾತೆರೆ ಬಂತೇರ್ ಕಿ ಸುನೀಲ್, ಈ ಸಮಾಜ ಕಮಿಟಿ ದಕುಲು ಬಾರಿ ಹಾರ್ಡ್ ವರ್ಕ್ ಮಲ್ತೊಂದುಲ್ಲೇರ್, ಬಾರಿ ಸ್ಟ್ರಗಲ್ ಮಲ್ತೊಂದುಲ್ಲೇರ್, ಈ ಭವನ ಉಂತಾರೆ. ಐಕ್ ನಿನ್ನಡ ಸಾಧ್ಯ ಇತ್ತಂಡ, ನಿನ್ನಡ ಅಬಿಲಿಟಿ ಕೆಪಬಿಲಿಟಿ ಇತ್ತಂಡ ಮಿನಿ ಈ ಅಕ್ಲೆಗ್ ಸಪೋರ್ಟ್ ಮಲ್ಪುವಂತು. ಐಕ್ ಬಟ್ ಸಪೋರ್ಟ್ ಮಲ್ಪುನ ದುಂಬು ಎನ್ನ ಅಮ್ಮ ಒಂಜಿ ಪಾತೆರೆ ಬಂಡೇರ್ ಕಿ ಸಪೋರ್ಟ್ ಮಲ್ಪೆರ್ ಮಲ್ಪುನಾದಾಗ ಒಂಜಿ ನೆನಪುದಿಲ್ಲ ಕಿ ಮೂಲ ಮೊಕಲ್ನ ಒಟ್ಟಿಗೂ ಬೆರಿ ಸಾಯ ಆತು ಉಂತು, ಲಕ್ಷ್ಮಣ ಆತು ಉಂತು, ರಾಮ ಆತು ಉಂತು ಎರೆ ಬರುಚಿ. ಐಕ್ ಯಾನ್ ಮೊಕಲ್ನ ಬೆರಿ ಸಾಯ ಆತು ಉಂತದೆ ಮೊಕಲಿಗೆ ಸಪೋರ್ಟ್ ಕೊರಿಯೆ. ಬಟ್ ಕುಡ ಖುಷಿದ ಪಾತ್ರೆ ಒಂದು ಉಂಡು ಕಿ ಮೊಕಲ್ನ ನಮ್ಮ ಟೀಮ್ ಒಂಜಿ ಬಾರಿ ಹಾನೆಸ್ಟಿ ಟೀಮ್ ಉಂಡು. ಮೊಕಲು ಒಯ್ಕಲ ದಾದಲ ಒಂಜಿಲ ಉಂದು ಇಚ್ಚಿ ಕ್ಲಿಯರ್ ಕಟ್ಟಡ್ ಉಲ್ಲೇರ್. ಐಕೆ ಒಂಜಿ ಮೊಕಲೊಟ್ಟಿಗೆ ಕೆಲಸ ಮಲ್ಪೆರೆ ಒಂಜಿ ಖುಷಿ ಆತುಂಡು ಪಂಡ್ರೆ ಬಾರಿ ಖುಷಿ ಆಪುಂಡು. ಬೊಕ್ಕ ಬಂದುಲೆ ಈ ನಮ್ಮ ಇನ್ನಿದ ಒಂದು ನೆತ್ತ ವಿಷಯ ಒಂಜಿ ಖುಷಿ ಉಂಡು ಕಿ ನಮ್ಮ ಕುಲಾಲದಕುಲು ಮಾತೇರ್ಲ ಸಮಾಜದಕುಲು ನಮ್ಮ ಎಂಕುಲು ಬಾರಿ ಪ್ರಯತ್ನ ಬತ್ತೇರ್ ಕಿ ನೆಟ್ಟು ವಿಶ್ವಾಸ ಎಲ್ಲ ಉಂಡು. ಬೊಕ್ಕ ಮಾತೆಲ್ಲ ಒಂಜಿ ವಿಶ್ವಾಸ ದೀತೆ ನಮ್ಮ ಸಂಘದ ಮಿತ್ತು ಕಿ ನಮ್ಮ ಸ ಕಿ ಎಂಕುಲು ಒಲ್ಲ ಕಾಸು ಕೇಂದ್ರೆಲ್ಲ ಪೋಂಡಲ ಏರ್ಲ ನಮ್ಮ ಡೋನರ್ಸ್ನಕುಲ ಮಾತೆಲ್ಲ ಕಾಸು ಕೊರಿಯರ್ ಪ್ರೀತಿ ಒಂದು ಪ್ರತಿ ಒಂಜಿ ಫ್ಲೋರ್ ಗ್ರೌಂಡ್ ಫ್ಲೋರ್ ಬತ್ತದ ಟಾಪ್ ಮುಟ್ಟ ಮಾತ್ರ ಡೋನರ್ಸ್ನಕುಲು ಎಂಕುಲು ಸಪೋರ್ಟ್ ಕೊಡ್ತೀರ್. ಐತ ಒಟ್ಟಿಗೆ ಮಾತೇರ್ಲ ಕೆಲ ಜನಕುಲು ಇಂಚವ್ಲಕ್ಕೆ ಈತ ಪ್ರೀತಿ ಮಲ್ಪೆ ಸಮಾಜಕ್ಕೆ ಅಕ್ಲಡ ಕಾಸು ಇಜ್ಜಿ ಬೊಕ್ಕಲ ಅಕುಲು ಅಕುಲ್ನ ಫ್ಯಾಮಿಲಿದಕುಲು ಪ್ರೀತಿಡ್ ನಮ್ಮ ಅಕುಲು ಜೋಕುಲ್ನಕುಲು ಎಜುಕೇಷನ್ಗೂ ಬೊಕ್ಕ ಮದ್ಮೆಗೂ ದೀತಿನ ಕಾಸು ಎಂಕಲೆಗೂ ಭವನಗೂ ಕೊಡ್ತೇವೆ ವಿಶ್ವಾಸಡ್. ಅವು ವಿಶ್ವಾಸಡ್ ಕಿ ನಮ್ಮ ಕುಲಾಲ ಭವನ ಓಪನ್ ಆವಡು ಬೊಕ್ಕ ನಮ್ಮ ಕುಲ ಕಮಿಟಿದ ಕುಲ್ಲ ಆತಿ ವಿಶ್ವಾಸಡ್ ಟೈಮ್ ಬಂದಾಗ ಅಕುಲ್ನ ಮದ್ಮೆದ ಟೈಮ್ ಅಕುಲ್ನ ಕಾಸ್ಲ ಪಿರ ಕೊಡ್ತೀನ ಅವು ಪಂಡ್ರೆ ಬಾರಿ ಹೆಮ್ಮೆ ಆಪುಂಡು. ಬೊಕ್ಕ ಕುಡಂಚಿ ಪಾತೆರಕ್ಕೆ ನಮ್ಮ ಕುಲಾಲ ನಮ್ಮ ದಿನೇಶ್ ಕುಲಾಲ್ ನಮ್ಮ ಪೂರ ಟೀಮ್ ದಕುಲು ಪೂರ ಎಡ್ಡೆ ಕೆಲಸ ಮಲ್ತಿದ್ದೇರು. ಬೊಕ್ಕ ಇನಿ ಎಂಕು ದಿನೇಶ್ ಅನ್ನೆ ಬಂಡೇರ್ ಕಿ ಸುನೀಲ್ ಒಂದು ಕೆಲಸ ಮಲ್ತಿದ್ದೇರು. ಒಂದು ಸತ್ಯ ಹತ್ತು ಬಂದುಲೆ ಒಂದು ದೇವೇರ್ ಮಲ್ತಿದ್ದಿನ ದಾಯಿಗೋ ಬಂಡ ಯಾನ್ ಒಂಜಿ ದೇವೇರ್ ನೆತ್ತ ಪೂರ ಡೈರೆಕ್ಟರ್ ಪ್ರೊಡ್ಯೂಸರ್ ಬೊಕ್ಕ ಸ್ಕ್ರಿಪ್ಟ್ ರೈಟರ್ ಮಿತ್ತು ಕುಳ್ಳಿದಿನಾರ್. ಯಾನ್ ಒಂಜಿ ನಿಮಿತ್ ಒಂಜಿ ಕ್ಯಾರೆಕ್ಟರ್ ಎಂಕ್ ಒಂಜಿ ತಿಕ್ಕದುಂಡು. ನೆಟ್ ಕೆಲ ಡೈರೆ ಕೆಲ ಜನ ಇಂಚ ಕೆಲಸ ಮಲ್ತಿದ್ದಿನಕುಲು ಉಲ್ಲೇರ್ ನಮ್ಮ ಇಟ್ಟು ಈ ಪ್ರೇಮನ್ನೆಲ್ಲ ಉಲ್ಲೇರ್. ಆರ್ನ ತ್ರೂ ಆರ್ ಒಂಜಿ ಈ ಸಮಾಜಕ್ಕೆ ಬತ್ತಿ ನೆಕ್ಕು ಬತ್ತಿ ಬೊಕ್ಕ ನೆಕ್ಲು ಪೇಪರ್ಸ್ ವರ್ಕ್ಸ್ ಪೂರ ತಿಕ್ಕದುಂಡು, ಕ್ಲಿಯರೆನ್ಸ್ ತಿಕ್ಕದುಂಡು. ಅವು ಸತ್ಯ ಪನ್ಪೆ ಆರ್ ಒಂಜಿ ಮಲ್ತಿ ನೈಟ್ ಈ ನಮ್ಮ ಭವನಲ ನೆಕ್ಕು ಫಾಸ್ಟ್ ಪೋಂಡುಲ ಕೆಲಸ ಎಲ್ಲ ಕ್ಲಿಯರ್ ಆಂಡ್ ಪಂಡ್ರೆ ಎಂಕ್ ಬಾರಿ ಖುಷಿ ಆಪುಂಡು. ಅಂಚ ಕೆಲ ವ್ಯಕ್ತಿನಕುಲು ನಮ್ಮ ಈ ಸಮಾಜಕ್ಕೂ ಸಪೋರ್ಟ್ ಕೊಡ್ತೀನಕುಲು ಉಲ್ಲೇರ್ ಎಂಕ್ ಅವು ಪಂಡ್ರೆ ಬಾರಿ ಖುಷಿ ಆಪುಂಡು. ಬೊಕ್ಕ ಇನಿ ಈ ಕುಲಾಲ ಭವನಡ್ ಎಂಕು ಎನ್ನ ಅಮ್ಮನ ಪುದರ್ಡ್ ಆಡಿಟೋರಿಯಂ ಉಂಡು ಸುಮಿತಾ ರಾಜು ಸಾಲೆನ್ ಅವು ಆಡಿಟೋರಿಯಂ ಟು ಇನಿ ಎಂಕು ಫಸ್ಟ್ ಸನ್ಮಾನ ಆತಿನ ಯಾನ್ ಬಾರಿ ಮಲ್ಲ ಭಾಗ್ಯದ ನೋಡು. ಎಂಕು ಬಾರಿ ಖುಷಿ ಕಿ ಎಂಕು ಒಂಜಿ ಈ ಸನ್ಮಾನ ಈ ಪ್ರೀತಿ ಈ ಸಮಾಜದ ಕುಲ್ ಕೊರಿಯರ್. ಈ ಸಮಾಜದ ಯಾನ್ ಏಪಲ ಋಣ ಉಲ್ಲೆ ಬೊಕ್ಕ ಯಾನ್ ಈ ಸಮಾಜ ಏಪಲ ಸಪೋರ್ಟ್ ಉಂತುವೆ ಪನ್ಪುನ ಪಾತಾರೆ. ಬೊಕ್ಕ ಎಂಕು ಇನಿ ಈತ್ ಮಲ್ಲ ಗಂಡರ್ನಗುಲ್ನ ಎದುರು ಎಂಕು ಒಂಜಿ ಸನ್ಮಾನ ಆಯಿನ ಎಂಕು ಬಾರಿ ಖುಷಿದ ಪಾತಾರೆ ಬಂದುಲೆ. ಯಾನ್ ಒಂದು ಪ್ರೀತಿ ಒಂದು ವಸ್ತು ನೆನಪು ದೀಪೆ ಬೊಕ್ಕ ಎನ್ನ ಸಪೋರ್ಟ್ ಏಪಲ ಈ ಸಮಾಜಗೂ ಉಂಡು ಪನ್ಪಿನ ಪಾತಾರೆ ಎನ್ನ ರಡ್ಡು ಪಾತ್ರ ಮುಗಿಪ. Thank you. ಸೊಲ್ಮೆಲು ಸುಳ್ನಣ್ಣ ಏನಿತ ಈ ಕಾರ್ಯಕ್ರಮ ನಮ್ಮೊಟ್ಟಿಗೆ ಇತ್ತದೆ ನನಾತ್ ಸಮಾಜಗೂ ಇರ್ನ ಕೊಡುಗೆ ಖಂಡಿತ ಬೋಡು. ಈ ಕಾರ್ಯಕ್ರಮಕ್ಕೂ ಇತ್ತದೆ ಸನ್ಮಾನ ಸ್ವೀಕಾರ ಮಂತ್ರ ಇರಿಗೆ ಸೊಲ್ಮೆಲೆನೆ ಸಂದಾಯ್ತ ಮಂತೊಂದುಲ್ಲ. ಹೊಸ ಚಿಂತನೆಗಳ ಹೂ ಅರಳಲಿ, ಜ್ಞಾನದ ಬೆಳಕು ಎಲ್ಲೆಡೆ ಪಸರಿಸಲಿ, ಈ ಕಾರ್ಯಕ್ರಮವು ಯಶಸ್ಸಿನ ಶಿಖರವೇರಲಿ, ನಿಮ್ಮೆಲ್ಲರ ಪ್ರೋತ್ಸಾಹ ಸದಾ ಇರಲಿ ಎಂಬ ಸದಾಶಯವನ್ನ ತಮ್ಮ ಮುಂದಿಡ್ತಾ ಇದೀಗ ವೇದಿಕೆಯಲ್ಲಿ ಇನ್ನೋರ್ವ ಗಣ್ಯ ಅತಿಥಿ ನಮ್ಮೊಂದಿಗಿದ್ದಾರೆ. ಸದಾ ನಮ್ಮ ಸಂಘದ ಮೇಲೆ ಪ್ರೋತ್ಸಾಹವನ್ನ ನೀಡ್ತಾ ಬಂದಿರುವಂತಹ ಹಾಗೂ ತಮ್ಮ ಅಮೂಲ್ಯ ಸಮಯವನ್ನ ಬದಿಗಿಟ್ಟು ನಮ್ಮ ಸಂಘದ ಮೇಲಿನ ಅಭಿಮಾನದಿಂದ ಈ ವೇದಿಕೆಯಲ್ಲಿ ಉಪಸ್ಥಿತರಿದ್ದಾರೆ ಮಂಗಳದೇವಿ ದೇವಸ್ಥಾನದ ಮ್ಯಾನೇಜಿಂಗ್ ಟ್ರಸ್ಟಿ ಶ್ರೀಯುತ ಅರುಣ್ ಕುಮಾರ್ ಐತಾಳ್ ಸರ್. ಇದೀಗ ಮಾತಿನ ಪಲ್ಲಕ್ಕಿ ನಿಮಗಾಗಿ. ಓಂ ಜಯದೇವಿ ನಮಸ್ತುಭ್ಯಂ ಜಯಭಕ್ತವರಪ್ರದೆ ಜಯ ಜಯಶಂಕರವಾಮಾಂಗಿ ಮಂಗಳೇ ಸರ್ವಮಂಗಳೇ. ವೇದಿಕೆಯಲ್ಲಿ ಉಪಸ್ಥಿತರಿರುವಂತಹ ಪೂಜ್ಯ ಸ್ವಾಮೀಜಿಯವರಿಗೆ ನಮಸ್ಕರಿಸುತ್ತಾ, ಇನ್ನು ಉಳಿದ ಎಲ್ಲ ಗಣ್ಯರೇ ಹಾಗೂ ನೆರೆದಿರುವಂತಹ ಬಂಧುಗಳೇ, ತಮ್ಮೆಲ್ಲರಿಗೂ ಪ್ರೀತಿಪೂರ್ವಕ ನಮಸ್ಕಾರಗಳು. ಇಂದು ನಾವೆಲ್ಲರೂ ನಮ್ಮ ಹೆಮ್ಮೆಯ ಈ ವೈಭವೋಪೇತ ಕುಲಾಲ ಭವನದ ನೂತನ ಸಭಾಂಗಣದ ಲೋಕಾರ್ಪಣೆಯ ಶುಭ ಸಮಾರಂಭದಲ್ಲಿ ಬಂದು ಸೇರಿದ್ದೇವೆ. ಸುಮಾರು ಸುಮಾರು ದಶಕಗಳ ಹಿಂದೆ ನಮ್ಮ ಮಂಗಳಾದೇವಿಯ ಪುಣ್ಯ ಸ್ಥಳದಲ್ಲಿ ಹಲವು ವಿಧದ ಸಾಮಾಜಿಕ ರಂಗಗಳಲ್ಲಿ ಅಗ್ರಗಣ್ಯ ಕ್ಷೇತ್ರ ಕಾರ್ಯಕ್ಷೇತ್ರಗಳಲ್ಲಿ ಎಲೆಮರದ ಕಾಯಿಯಂತೆ ಸೇವಾ ತತ್ಪರ ಸಮಾಜ ಮುಖ್ಯ ಸಂಸ್ಥೆಯು ಕೆಲಸ ಮಾಡುತ್ತಿರುವ ನಮ್ಮ ಕುಲಾಲ ಭವನದ ಸಮಸ್ತ ಆಡಳಿತ ಬಂಧು ಮಿತ್ರ ಬಳಗದವರಿಗೆ ನನ್ನ ಮನದಾಳದ ಅಭಿನಂದನೆಗಳು. ಕುಲಾಲ ಸಂಘ ಮುಂಬಯಿಯ ವತಿಯಿಂದ ಮಂಗಳೂರು ನಗರ ಮಂಗಳಾದೇವಿಯಲ್ಲಿ ನೂತನವಾಗಿ ನಿರ್ಮಾಣಗೊಂಡ ಹವಾನಿಯಂತ್ರಿತ ಕುಲಾಲ ಭವನವು ವೈಭವದಿಂದ ಸುಶೋಭಿತವಾಗಿದ್ದು ಇಂದು ಲೋಕಾರ್ಪಣೆಗೊಳ್ಳುತ್ತಿರುವುದು ಬಹಳ ಸಂತಸವನ್ನು ತಂದಿದೆ. ಹಲವಾರು ದಶ ಒಂದು ಸಾ ನೂರು ವರ್ಷಗಳ ಆಲ್ಮೋಸ್ಟ್ 100 ವರ್ಷಗಳ ಹಿಂದೆ, ಇನ್ನೊಂದು 4 ವರ್ಷಗಳು ಬಾಕಿ ಇದೆ ಅಂತ ಹೇಳಿದರು ಆಗ ಮಾತಾಡುವವರು. ಈ ಸಂಘದ ಕಿರೀಟದಲ್ಲಿ ಗರಿಗಳ ದೀರ್ಘ ಪಟ್ಟಿ ಇದೆ. ಅಂತಹ ಒಂದು ಸಾಧನೆ ಎಂದರೆ ಕುಲಾಲ ಸಂಘವು ಮಂಗಳೂರಿನ ಹೃದಯ ಭಾಗದಲ್ಲಿರುವ ನಮ್ಮ ಮಂಗಳಾದೇವಿಯಲ್ಲಿ ನಿರ್ಮಿತವಾದ ಬೃಹತ್ ಸಭಾಭವನ. ನಮ್ಮ ಮಂಗಳಾದೇವಿ ಪರಿಸರದಲ್ಲಿ ಸಾಮಾಜಿಕವಾಗಿಯೂ ಶೈಕ್ಷಣಿಕವಾಗಿಯೂ ಆರ್ಥಿಕ ಹಾಗೂ ಸಾಂಸ್ಕೃತಿಕವಾಗಿಯೂ ಸರ್ವ ರೀತಿಯಲ್ಲಿ ಸಮಾಜ ಸೇವೆಯ ಮೂಲಕ ಸಹಕಾರವನ್ನು ನೀಡುತ್ತಾ ಬಂದಿದ್ದು, ಪ್ರಮುಖವಾಗಿ ವಿದ್ಯಾರ್ಥಿಗಳ ಹಾಗೂ ಮಹಿಳಾ ವಸತಿ ನಿಲಯಕ್ಕೆ ತನ್ನದೇ ಆದ ಸೇವೆಯನ್ನು ಸಲ್ಲಿಸುತ್ತಾ ಬಂದಿರುತ್ತದೆ. ಶ್ರೀ ಮಂಗಳಾದೇವಿ ಅಮ್ಮನ ಸನ್ನಿಧಿಯಲ್ಲಿ ಇಂದು ಸಮಗ್ರ ಅಭಿವೃದ್ಧಿಯನ್ನು ಹೊಂದಿ ಲೋಕಾರ್ಪಣೆಗೊಂಡು ಅಭಿಮಾನಿ ಬಂಧುಗಳ ಮೆಚ್ಚುಗೆಗೆ ಪಾತ್ರವಾಗಿದೆ. ಆ ಜಗನ್ಮಾತೆ ತಾಯಿ ಶ್ರೀ ಮಂಗಳಾದೇವಿ ಅಮ್ಮನವರ ಪರಿಪೂರ್ಣ ಅನುಗ್ರಹ ನಮ್ಮೀ ಹೆಮ್ಮೆಯ ಕುಲಾಲ ಭವನದ ಸದಾ ಕುಲಾಲ ಭವನಕ್ಕೆ ಸದಾ ಬೆಂಗಾವಲಾಗಿರಲಿ. ಜಗನ್ಮಾತೆ ಸರ್ವರಿಗೂ ಸುಖ ಶಾಂತಿ ಆಯುರಾರೋಗ್ಯ ಸಕಲ ಸನ್ಮಂಗಳ ಸೌಭಾಗ್ಯವನ್ನಿತ್ತು ಅನುಗ್ರಹಿಸಲಿ ಎಂದು ಮಂಗಳಾದೇವಿ ಅಮ್ಮನವರ ಚರಣಾರವಿಂದಗಳಲ್ಲಿ ಪ್ರಾರ್ಥನೆಯನ್ನು ಮಾಡುತ್ತಿದ್ದೇನೆ. ಮಂಗಳಮ್ಮನ ಈ ಕ್ಷೇತ್ರದ ಅತಿ ಸಮೀಪದಲ್ಲಿಯೇ ಇಂದು ಬೃಹತ್ ಹೆಮ್ಮರವಾಗಿ ಬೆಳೆದು ನಿಂತ ಕುಲಾಲ ಭವನದ ಲೋಕಾರ್ಪಣೆಗೊಂಡಿರುವ ಈ ಆನಂದಮಯ ಸಂತಸದ ಸುಸಂದರ್ಭದಲ್ಲಿ ತಮ್ಮೆಲ್ಲರಿಗೂ ಶುಭವಾಗಲಿ. ಇನ್ನೂ ಹೆಚ್ಚು ಹೆಚ್ಚು ಸಮಾಜ ಸೇವೆಯು ನಿತ್ಯ ಕಲ್ಯಾಣ ಶುಭ ಸಮಾರಂಭಗಳು ಇಲ್ಲಿ ಸದಾ ಜರುಗುತ್ತಿರಲಿ ಎಂದು ನಾವೆಲ್ಲರೂ ಹಾರೈಸೋಣ. ಮಾತ್ರವಲ್ಲದೆ ನನ್ನನ್ನು ಈ ಶುಭ ಸನ್ನಿವೇಶದಲ್ಲಿ ಪ್ರೀತಿಯಿಂದ ಆಹ್ವಾನಿಸಿ ಗೌರವಪೂರ್ಣಕವಾಗಿ ಅಭಿನಂದಿಸಿದ ಕುಲಾಲ ಸಮಾಜದ ಸಮಸ್ತ ಜನತೆಗೆ ನಾನು ಸದಾ ಕೃತಜ್ಞ. ಮತ್ತೊಮ್ಮೆ ಮಗದೊಮ್ಮೆ ತಮ್ಮೆಲ್ಲರಿಗೂ ಕೂಡ ಸರ್ವ ವಿಧದ ಶುಭವಾಗಲಿ. ಇಂದಿನ ಈ ಸಂತಸದ ಶುಭ ಸಮಯ ಆ ಚಂದ್ರಾರ್ಕ ಶಾಶ್ವತವಾಗಿರಲಿ ಎಂದು ಜಗನ್ಮಾತೆಯನ್ನು ಪ್ರಾರ್ಥಿಸುತ್ತಿದ್ದೇನೆ. ಧನ್ಯವಾದಗಳು. ತಾಯಿ ಮಂಗಳದೇವಿಯ ಅನುಗ್ರಹ ಆಶೀರ್ವಾದವನ್ನು ನೀಡಿದಂತಹ ಅರುಣ್ ಕುಮಾರ್ ಐತಾಳ್ ಅವರಿಗೆ ತುಂಬ ಹೃದಯದ ಕೃತಜ್ಞತೆಗಳನ್ನು ಸಲ್ಲಿಸ್ತಾ ಇದ್ದಾವೆ. ಇನ್ನಿತ ಈ ಕೂಟದ ಚಾವಡಿಡಿ ಗಣ್ಯ ಉಪಸ್ಥಿತಿನ ಪಡೆಯಿನಂಚಿನ ನಿವೃತ್ತ ಡೆಪ್ಯೂಟಿ ಕಮಾಂಡೆಂಟ್ ಶ್ರೀಯುತ ಚಂದಪ್ಪ ಮೂಲ್ಯರು ಬತ್ತದೆ ಚಾವಡಿ ಹಿಡಿದು ಎಂಕಲ್ನ ಗೌರವ ಕಾಣಿಕೆಯನ್ನು ಸ್ವೀಕಾರ ಮಲ್ಪೊಡು ಪನ್ಪಿನ ಭಿನ್ನ ಏನ್ಮಂತಂದ್ರೆ ಶಾಲದ ಮಾನಾದಿಗೆ ನಿಂಪದ ಕಾಣಿಕೆಯನ್ನು ಈರು ಸ್ವೀಕಾರ ಮಲ್ಪೊಡು. ನಿವೃತ್ತ ಕಮಾಂಡೆಂಟ್ ಶ್ರೀಯುತ ಚಂದಪ್ಪ ಮೂಲ್ಯ. ಶ್ರೀಯುತ ಭಾಸ್ಕರ್ ಸಾಲಿಯನ್ರು ಭಾರತ ಬ್ಯಾಂಕ್ದ ನಿರ್ದೇಶಕರು ಈರು ಚಾವಡಿಗೆ ಬತ್ತದು ಎಂಕುಲಿನ ಗೌರವ ಮಾನ ಸ್ವೀಕಾರ ಮಲ್ಪೊಡು ಭಿನ್ನಯ ಮಂತಂದುಲ್ಲೆ. ಶ್ರೀಯುತ ಭಾಸ್ಕರ್ ಸಾಲಿಯನ್ರಿಗೆ ಶಾಲದ ಮಾನದಿಗೆ ಗೌರವ ಸಮರ್ಪಣೆ. ಅಂಜನೆ ಇನ್ನಿತ ಚಾವಡಿಡು ಒಳಗಾಯಿನಾರು ಶ್ರೀಯುತ ವಾಸುದೇವ ಬಂಜನ್ ಶ್ರೀ ಮಂತ್ರದೇವತೆ ದೇವಸ್ಥಾನ ಸಾಂತಾಕ್ರೂಜ್ ಮುಂಬೈದ ಧರ್ಮದರ್ಶಿಗಳು ಈರು ಚಾವಡಿಗೆ ಬತ್ತದು. ಎಂಕುಲಿನ ಚಾವಡಿಡು ಆಸನ ಸ್ವೀಕಾರ ಮಲ್ಪೊಡು ಪನ್ಪೆನಂಚಿನ ಭಿನ್ನಯನು ಮಂತೊಂದುಲ್ಲೆ. ಶ್ರೀಯುತ ವಾಸುದೇವ ಬಂಜನ್ರೆನು ಚಾವಡಿಗೆ ಮೋಕೆಡಿದುಕೊನೊಂದುಲ್ಲ. ಶ್ರೀ ಮಂತ್ರದೇವತೆ ದೈವಸ್ಥಾನದ ಸಾಂತಾಕ್ರೂಸ್ ಮುಂಬೈದ ಧರ್ಮದರ್ಶಿಲು ಶ್ರೀ ವಾಸುದೇವ ಬಂಜನ್ರಿಗೆ ಚಾವಡಿಗೆ ಮೋಕೆದ ಸ್ವಾಗತ ಕೊರೊಂದು ಈರು ಚಾವಡಿಡು ಕುಲ್ಲೋಡು ಪನ್ಪೆನಂಚಿನ ಭಿನ್ನಯನು ಮಂತೊಂದುಲ್ಲೆ. ಶ್ರೀಯುತ ಕರುಣಾಕರ್ ಅರೆಗೆ ಶಾಲದ ಮಾನಾದಿಗೆ ಶ್ರೀಯುತ ಗಿರೀಶ್ ಸಾಲ್ಯನ್ ರೆಡ್ದು ನೆಂಪುದ ಕಾಣಿಕೆದ ಗೌರವ ಕೊರಡು ಪನ್ಪನಂಚಿನ ಭಿನ್ನಯದ ಒರಟು ಅರಣಿ ಚಾವಡಿಗೆ ಮೋಕೆಡೆದುಕೊನೊಂದುಲ್ಲ. ನನ ಈ ಚಾವಡಿಡು ರಡ್ಡು ಗೌರವಾನ್ವಿತರಿಗೆ ಮಾನಾದಿಗದ ಗೌರವ ಕೊರ್ರೆಗುಲ್ಲ. ಬದಲೆ ಇನ್ನಿತ ಕುಲಾಲ ಭವನಗೂ ಅವೇತೋ ಕೈ ಕೊರ್ದು ಈ ಒಂಜಿ ಕುಲಾಲ ಭವನನು ನಮ್ಮ ಮಿತ್ತದಿರ್ತದ ಅಕ್ಲೆಗ್ ಈ ಒಂಜಿ ವೇದಿಕೆಡೆ ಗೌರವದ ಅಭಿನಂದನೆ ಕೊರ್ತ. ನನ್ನ ದೊಮ್ಮುಗು ಈ ಒಂಜಿ ಕುಲಾಲ ಸಂಘನು ನಡಪಾದನಕ್ಲು ರಡ್ಡು ಜನ ಮಾಜಿ ಅಧ್ಯಕ್ಷರು ಬೊಕ ಅಧ್ಯಕ್ಷರಿಗೆ ಈ ಒಂಜಿ ವೇದಿಕೆಡೆ ಕೊರ್ರೆಲ್ಲ. ಸುರುಕಾದ ಈ ಒಂಜಿ ಚಾವಡಿಗೆ ಪಿ ದೇವದಾಸ್ ಎಲ್ ಕುಲಾಲ್ ಮೇರಿನ ಪ್ರೀತಿಪೂರ್ವಕ ತಂದಲ್ಲ. ಅವೇ ರೀತಿ ಇತ್ತೆ ಈ ಒಂಜಿ ದೇವದಾಸ್ ಎಲ್ ಕುಲಾಲ್ ಅವೇ ರೀತಿ ಶ್ರೀಮತಿ ವೇದಾ ಡಿ ಕುಲಾಲ್ ದಯಮಲ್ತದೆ ಚಾವಡಿಗೆ ಈರು ಬರಡು ಪಣದಿಡ ಭಿನ್ನಯನ್ನು ಮಲ್ತದಲ್ಲ. ಈ ಒಂಜಿ ಕುಲಾಲ ಸಂಘನು ಕಟ್ಟದೆ ದುಂಬುಕೊನತರಂಚಿನ ಶ್ರೀ ದೇವದಾಸ್ ಎಲ್ ಕುಲಾಲ್ ಬೊಕ್ಕ ಅರ್ನ ಧರ್ಮಪತ್ನಿ ಶ್ರೀಮತಿ ವೇದಾ ಡಿ ಕುಲಾಲ್ ಮೇರ್ನ ಪಲಪ್ಪನು ಶ್ರೀ ದಿನೇಶ್ ಅಣ್ಣೆ ಈ ಒಂಜಿ ಸಮಾಜಗೂ ಈರು ಕೊರಡು ಪಂಡದು ಭಿನ್ನಯ ಮಲ್ತದಲ್ಲ. ದಿನೇಶ್ ಅಣ್ಣ. ಮುಂಬೈ ಕುಲಾಲ ಸಂಘದ ಸಂಗಡ ಸುದೀರ್ಘ ಕಾಲ ಸುಮಾರು 45 ವರ್ಷಗಳ ಮಿತ್ತೆ ಸಂಗಡ ಕೆಲಸ ಮಲ್ತಿನ ಚಿತ್ತಿನ ಒಂಜಿ ಸಮಾಜ ಸೇವಕ್ಕೆ ನಮ್ಮ ಕಟ್ಟಿ ಉಪ್ಪುನು ಪಂದಂಡ ಅವು ಪಿ ದೇವದಾಸ್ ಎಲ್ ಕುಲಾಲ್ರು. ಪಡು ಪನಂಬರುಡು ಪುಟ್ಟದ ಬಳತಿನಾರು ಅವ್ರ ಉದ್ಯೋಗವನ್ನು ಆಡೊಂದು ಬತ್ತೀನಿ ಬೊಂಬಾಯ್ದಂಚಿ. ಬೊಂಬಾಯಿ ಬತ್ತಿ ಕೂಡಲೇ ಬಂಟ್ವಾಳ ಬಾಬು ಸಾಲೆನ್ರು ಪಿ ಕೆ ಸಾಲೆನ್ರು ಇಂಚ ಅಕ್ಕಲ್ನ ಸಂಪರ್ಕನ ದೀ ಬಕ್ಕ ಆರು ಅವೇ ತಿಂಗಳೋಡು ಯಾಪ ಬೊಂಬಾಯಿಗೆ ಬತ್ತೀರ ಅವೇ ತಿಂಗಳೋಡು ಮುಂಬೈ ಕುಲಾಲ ಸಂಘನ ಸಂಪರ್ಕ ಮಲ್ತೀರಿ. ಅವ್ರು ತನ್ನ ಜವಾಬ್ದಾರಿತ ಕೆಲಸನ ಪ್ರಾರಂಭ ಮಲ್ತೀರಿ. ಹಂತ ಹಂತ ಅದೇ ಅವರು ಪ್ರತಿ ಒಂಜಿ ಅಧಿಕಾರನ ದೆತ್ತೊಂದು ಜವಾಬ್ದಾರಿನ ಕೆಲಸ ಮಲ್ತೊಂದು ಬತ್ತೀರಿ. ಹಿಡ್ದು ಕಡೆಗೆ ಅಧ್ಯಕ್ಷರಾದ ಕೆಲಸ ಮಲ್ತೀರಿ. ಬಂದುಲೆ ಮೇರಿ ಅಧ್ಯಕ್ಷರಾದ ಈ ಸಮಾಜಕ್ಕೆ ಏತು ಕೊಡುಗೆಯನ್ನು ಕೊಡ್ತೀರಿ ಪನ್ನೊಂದು ಪನ್ನೊಂಡ ಇಡೀ ಮಹಾರಾಷ್ಟ್ರದ ಕುಲಾಲರಿಗೆ ಪ್ರತಿ ಒಂಜಿ ಇಲ್ಲ ಇಲ್ಲ ಇಡ್ಲ ದೇವದಾಸ್ ಕುಲಾಲರಿನ ಪರಿಚಯ ಇತ್ತಿನ ಚಿತ್ತಿನ ಏಕೈಕ ವ್ಯಕ್ತಿ. ಇನಿ ಗೌರವ ಅಧ್ಯಕ್ಷರಾದ ದೇವದಾಸ್ ಎಲ್ ಕುಲಾಲ್ರೆ ಸೇವೆ ಮಲ್ತೊಂದುಲ್ಲೇರಿ. ಈ ಸಂಘ ಈ ಒಂಜಿ ಕುಲಾಲ ಭವನ ಪ್ರಾರಂಭ ಆನಗ ಪಿ ಕೆ ಸಾಲೆನ್ರಿ ಅಧ್ಯಕ್ಷರಾಯರಿ, ಐದು ಬಕ್ಕ ಗಿರೀಶ್ ಸಾಲೆನ್ರಿ ಅಧ್ಯಕ್ಷರಾಯರಿ, ಐದು ಬಕ್ಕ ದೇವದಾಸ್ ಕುಲಾಲ್ರ ಅಧ್ಯಕ್ಷರಾಯರಿ. ಇಂಚ ಮೂಜನ ಅವಧಿಡು ಬತ್ತಿನ ಚಿತ್ತಿನಾರು ದೇವದಾಸ್ ಕುಲಾಲ್ರು ಈ ಕುಲಾಲ ಸಂಘದ ಅಭಿವೃದ್ಧಿಗೂ ಈ ಕುಲಾಲ ಭವನದ ಅಭಿವೃದ್ಧಿದ ಕೆಲಸಗೆ ಮಸ್ತ್ ತ್ಯಾಗನ ಮಲ್ತೇರು ಪರಿಶ್ರಮನ ಮಲ್ತೇರು ಪನಿಯರ ಸಂತೋಷ ಆಪುಂಡು. ಅರೆಗಿತ್ತೆ ಮುಂಬೈ ಕುಲಾಲ ಸಂಘದ ಅಭಿಮಾನದ ಅಭಿನಂದನೆ. ಅರ್ನ ರಾತ್ರಿ ಪಗೆಲ್ದ ಸೇವೆದ ಪಿರವುಡು ಅರ್ನ ಧರ್ಮಪತ್ನಿ ವೇದಾವತಿ ಮೇರೆ ಮಲ್ಲ ಒಂಜಿ ಸಹಕಾರನ ಕೊಡ್ತೀರಿ ತ್ಯಾಗನ ಮಲ್ತಿದ್ದೀರಿ. ದಯಿಂದ ಪಂಡ ಇನಿ ಸುಮಾರು ಇರುವ ದಿನದಿಂಚ ಈ ನಗರಡು ಆರು ಉಲ್ಲೇರಿ ಕೆಲಸದ ಪಿರವುಡು ಉಲ್ಲೇರಿ ಆರ್ ಉಪ್ಪೋಡು ಅಂಡ ಅರ್ನ ಫ್ಯಾಮಿಲಿ ಪೂರ ನೆಕ್ ಸಹಕಾರ ಕೊಡ್ತುಂಡು ಪನ್ನೊಂದು ನೆನಪು ಮಲ್ತೊಂದು ಇತ್ತೆ ಅರೆಗೆ ಗೌರವ. ಸೊಲ್ಮೆಲು ಗೌರವ ಸ್ವೀಕಾರ ಮಲ್ತನಂಚಿನ ಶ್ರೀ ದೇವದಾಸ್ ಎಲ್ ಕುಲಾಲ್ ಅಕ್ಕ ಧರ್ಮಪತ್ನಿಗೆ ಸೊಲ್ಮೆಲೆಣ್ಣೆ ಸಂದಾಯ್ತ ಮಂತದ್ದು ಬಂದಲೆ ದುಂಬುಗು ಈ ಚಾವಡಿಗೆ ಅನ್ನು ಪ್ರೀತಿಪೂರ್ವಕವಾದ ಗೌರವವನ್ನು ಸ್ವೀಕಾರ ಮನ್ಪೆರೆ ಲೆತ್ತೊಂದಿಲ್ಲ. ಮುಂಬೈ ಕುಲಾಲ ಸಂಘನು ಕಟ್ಟೊಂದು ಇತ್ತೆ ದುಂಬು ಕೊನೊಪನಾರು ರಘುವಣ್ಣೆ ರಘುವಣ್ಣ ದಯಮಲ್ತದ ಇರು ಅಭಿನಂದನದ ಪೀಠకు ಬರಡು ಪಂಡದ ಏಡ ಪ್ರೀತಿಪೂರ್ವಕದಕ್ಕೆ ಏನಂದಿಲ್ಲ. ಇರ ಧರ್ಮಪತ್ನಿ ಶ್ರೀಮತಿ ಯಶೋಧ ಆರ್ ಮೂಲ್ಯ ಈರ್ಲ ಚಾವಡಿಗೆ ಬರ್ತದೆ. ಆರೊಟ್ಟಿಗೆ ಇರಿನಿ ಕೊರ್ಪುನಂಚಿನ ಗೌರವನು ಇರು ಸ್ವೀಕಾರ ಮಲ್ಪಡು ಪಂಡದ ಏಡ ಪ್ರೀತಿಪೂರ್ವಕದಕ್ಕೆ ಏನೊಂದು ಶ್ರೀ ರಘು ಎ ಮೂಲ್ಯ ಅವೇ ರೀತಿ ಶ್ರೀಮತಿ ಯಶೋಧ ಆರ್ ಮೂಲ್ಯ ದಯಮಲ್ತದೆ ಚಾವಡಿಗೆ ಬರ್ತದೆ. ಗೌರವನು ನೀರು ಸ್ವೀಕಾರ ಮಲ್ಪಡು ಪಂಡದ ಭಿನ್ನ ಮಲ್ತದಲ್ಲ. ಇನ್ನಿತ ಈ ಚಾವಡಿಗೆ ನಮ್ಮೊಟ್ಟಿಗೆ ಸೇರೊಂದೇರಿ ಶ್ರೀ ಮಿಥುನ್ ರೈ ನಮ್ಮೊಟ್ಟಿಗೆ ಸೇರೊಂದೇರಿ ದಯಮಲ್ತದೆ ಮಿತ್ರರ ಮೇಲೆ ಚಾವಡಿಗೆ ಶ್ರೀ ಮಿಥುನ್ ರೈ ಬೈದೇರೆ ನಮ್ಮ ಮಿತ್ರ ಪ್ರೀತಿ ಇದ್ದು ಇಂಥ ಕಾರ್ಯಕ್ರಮ ನಮ್ಮೊಟ್ಟಿಗೆ ಸೇರೊಂದೇರಿ. ಇನ್ನಿತ ಕಾರ್ಯಕ್ರಮಕ್ಕೂ ಮೋಕೆಡ್ ಸ್ವಾಗತವನ್ನು ಮಲ್ತಂದಲ್ಲ ಶ್ರೀ ಮಿಥುನ್ ರೈ ಮೇರೆಗೆ. ಕರ್ನಾಟಕ ಪ್ರದೇಶ ಕಾಂಗ್ರೆಸ್ ಸಮಿತಿದ ಪ್ರಧಾನ ಕಾರ್ಯಂತಿರಾದ ತೆನ್ನ ಬೆನ್ನಿನ ಬೆನ್ಪುನಾರ್ ಶ್ರೀ ಮಿಥುನ್ ಎಂ ರೈ ಮೆರು ಮೆರಿನಿತ ಚಾವಡಿ ನಮ್ಮೊಟ್ಟಿಗೆ ಸೇರಂದೇರಿಗೆ ಅವರಿಗೆ ಗೌರವದ ಶಾಲದ ಮಾನಾದಿಗೇನು ಶ್ರೀ ಮಯೂರುಳ್ಳಾಲ್ ಮೇರೆ ಕೊರಡು ಪಂಡದಿರಡ ಭಿನ್ನಯನ ಮಲ್ತೊಂದಿಲ್ಲ. ಏನಿತ ಕಾರ್ಯಕ್ರಮಕ್ಕೂ ಗೌರವದ ಶಾಲದ ಮಾನಾದಿಗೆ ಮುಂಬೈ ಕುಲಾಲ ಸಂಗಡ್ ಶಾಲದ ಮಾನಾದಿಗೆ ಮಿಥುನ್ ರೈಗಳಿಗೆ ಮಯೂರುಳ್ಳಾಲ್ ಮೇರೆ ನಡೆದು ಇದೆ ಈ ಒಂಜಿ ಕಾರ್ಯಕ್ರಮಗೂ ಶಾಲದ ಮಾನಾದಿಗೆಯನ್ನು ಕೊರಡು ಪಂಡದು ಕೇನೊಂದಲ್ಲ. ದುಂಬುಗು ಇನ್ನಿತ ಅಭಿನಂದನದ ಪೀಠಡು ರಘುವಣ್ಣಿ ಅವೇ ರೀತಿ ಯಾರನ್ನ ಧರ್ಮಪತ್ನಿ. ದಿನೇಶನ್ ಯಾರು ಬಂದು ಯಾರ ಪಾತಿರ್ಪಾಲೆ ಮಿಥುನ್ ಇಂಚಿನಿ ಅಭಿನಂದನದ ಪೀಠಗೂ ರಘುವಣ್ಣಿ ಅವರ ಧರ್ಮಪತ್ನಿ ಅರೆಗೆ ಅಭಿನಂದನೆ. ಮಿತ್ರಣ್ಣ ಎಂಗ್ಲೊಟ್ಟಿಗೆ ಒಂಜಿ ರಡ್ಡು ಮಿಂಟದ ಎಂಗ್ಲ ಸಮಯನ ಎಂಗ್ಲೊಟ್ಟಿಗೆ ಕೊರಡು ಒಂಜಿ ಅಭಿನಂದನೆ ಉಂಡು. ಆ ಅಭಿನಂದನೆಯನ್ನು ಮಲ್ತದೆ ಇರನ ಪಾತ್ರಗಾದಿರಿಗೆ ವೇದಿಕೆಯನ್ನು ಕೊರೊಂದಲ. ಇತ್ತೆ ಚಾಬಡಿಡೆ ಮುಂಬೈ ಕುಲಾಲ ಸಂಘದ ಅಧ್ಯಕ್ಷರು ಶ್ರೀ ರಘು ಎ ಮೂಲ್ಯ. ಮುಂಬೈ ಕುಲಾಲ ಸಂಘಡ್ ಸುದೀರ್ಘ ಕಾಲ ಕೆಲಸ ಮಲ್ತಿನಾರು ಕುಡವರಿ ನಾಯಕೆ ರಘು ಎ ಮೂಲ್ಯ ಪಾದಬೆಟ್ಟು. ಮುಂಬೈದ ಊರುಡು ಈ ಕುಲಾಲ ಸಂಗಡ್ ಬೇತೆ ಬೇತೆ ಅವಧಿಡ್ ಬೇತೆ ಬೇತೆ ರೀತಿಡ್ ಕೆಲಸನ ಮಲ್ತೊಂದು ನವಿ ಮುಂಬೈ ಪರಿಸರದ ಎಂಕಲ್ನ ಸ್ಥಳೀಯ ಸಮಿತಿಡ್ ಕಾರ್ಯ ಅಧ್ಯಕ್ಷರಾದ ಜವಾಬ್ದಾರಿ ದೆತೊನಿ ಬೊಕ್ಕ ಮುಂಬೈ ಕುಲಾಲ ಸಂಘದ ಉಪಾಧ್ಯಕ್ಷರಾದ ಇತ್ತೆ ಪ್ರಸ್ತುತ ಅಧ್ಯಕ್ಷರಾದ ಈ ಕೆಲಸನ ಮಲ್ತೊಂದುಲ್ಲೆರ್. ಈ ಕುಲಾಲ ಭವನದ ಅವಧಿಗೆ ಈ ಕುಲಾಲ ಭವನ ಆವಡಾಂಡ ಮೂಜಿ ಜನ ಐನು ಜನ ನೆತ್ತ ಮಲ್ಲ ಜವಾಬ್ದಾರಿ ದೆತ್ತೊಂದಿರಿ. ಸುರುಟು ಪಿ ಕೆ ಸಾಲೇನ್ ರಾಯ್ ಬಕ್ಕ ಜಯರಾಜ್ ಗಿರೀಶ್ ಸಾಲೇನ್ ರಾಯರು ಐದು ಬಕ್ಕ ದೇವದಾಸ್ ಕುಲಾಲ್ ರಾಯರು ಇತ್ತೆ ರಘು ಮೂಲ್ಯರು ಈ ಒಂಜಿ ಜವಾಬ್ದಾರಿನ ದೆತ್ತೊಂದು ಸಂಪೂರ್ಣ ಈ ಒಂಜಿ ಕೆಲಸನ ಮಲ್ಪಿನ ಚಿತ್ತಿನ ಒಂಜಿ ಕೀರ್ತಿ ರಘು ಎ ಮೂಲ್ಯ ಪಾದೆಬೆಟ್ಟು ಉಂಡು. ಆರ್ ಮುರಣಿ ಸರಿಸುಮಾರು ಇರುವ ದಿನದಿಂಚ ಈ ಕುಲಾಲ ಭವನಡು ಇತ್ತದು ಪ್ರತಿ ಒರಿಯನ್ನ ಸಂಪರ್ಕ ಮಲ್ತೊಂದು ಕುಲಾಲ ಭವನದ ಈ ಕಾರ್ಯಕ್ರಮಕ್ಕೆ ಬರ್ಪಿನ ಅಂಚಿತ್ತಿನ ಕೆಲಸಗೆ ಮಲ್ಲ ಸೇವೆಯನ್ನು ಮಲ್ತಿನಾರು ರಘು ಎ ಮೂಲ್ಯ ಪಾದೆಬೆಟ್ಟು. ನಮ್ಮೊಟ್ಟಿಗೆ ದೂರದ ಮುಂಬೈದ ಪ್ರಸಿದ್ಧ chartered accountant C A Ramesh Shetty ನಮ್ಮೊಟ್ಟಿಗುಲ್ಲೇರಿ. R ಎಂಕಲ್ನ ಕುಲಾಲ ಸಂಘದ ಆಡಳಿತಡುಪ್ಪನ ಜ್ಯೋತಿ ಕೋಪರೇಟಿವ್ ಕ್ರೆಡಿಟ್ ಸೊಸೈಟಿದ ಪೂರ ಲೆಕ್ಕಪತ್ರನ ತೂಪಿನ ಚಿತ್ತಿನ ಸಿ ಎ ರಮೇಶ್ ಶೆಟ್ಟರು ಬೈದಾರ. ಅವ್ರ ಒಂಜಿ ಗಲಿಗೆ ಮಿತ್ತು ಬರ್ತದೆ ಒಂಜಿ ಗೌರವವನ್ನು ಸ್ವೀಕಾರ ಮಲ್ಪಡು ಬಂದಾರಡ ವಿನಂತಿ ಮಲ್ಪು. ಸೊಲ್ಮೆಲು ಇರೆಗೆ. ನನ್ನ ತುಮ್ಮಗು ಈ ಚಾವಡಿನ ನಮ್ಮೊಟ್ಟಿಗೆ ಉಪನಾರು ಕರ್ನಾಟಕ ಪ್ರದೇಶ ಕಾಂಗ್ರೆಸ್ ಸಮಿತಿಯ ಪ್ರಧಾನ ಕಾರ್ಯಂತೇರು ಶ್ರೀ ಮಿಥುನ್ ಎಂ ರೈ ಇರೆಗೆ ಗೌರವದ ಪಾತೆರಗು ಇರೆಗಾದ ಕೇನೊಂದಿಲ್ಲ. ಓಂ ತ್ರಯಂಬಕಂ ಯಜಾಮಹೇ ಸುಗಂಧಿಂ ಪುಷ್ಟಿವರ್ಧನಂ ಉರ್ವಾರುಕ್ಮಿಯ ಬಂಧನ ಮೃತ್ಯೋ ಮುಕ್ಷಿಯ ಮಾಮೃತಾತ್. ಎನ್ನ ಆರಾಧ್ಯ ದೇವರಾಯನಂಚಿನ ಮಂಗಳದೇವಿ ತಾಯಿನ ಪಾದಕಮಲಗು ಸಾಷ್ಟಾಂಗ ನಮಸ್ಕಾರ ಮಲ್ತೊಂದು ಪರಮ ಪೂಜ್ಯ ಮಾನಿಲದ ಸ್ವಾಮಿಲು ಎನ್ನ ಮನಸ್ಸಿಗೆ ಬಾರಿ ಮುಟ್ಟೈತಿನಾರು, ಎನ್ನ ಜೀವನದ ಬಾರಿ ಮುಟ್ಟೈತಿನಾರು, ಎನ್ನ ಹೆಗ್ಗಳಿಕೆಗೆ ಮಲ್ಲ ಆಶೀರ್ವಾದದ ಪಾತ್ರ ಕೊರ್ನಂಚಿನಾರು ಮಾನಿಲದ ಸ್ವಾಮಿಲ್ನ ಪಾದಕಮಲಗು ಸಾಷ್ಟಾಂಗ ನಮಸ್ಕಾರ ಮಲ್ತೊಂದು ವೇದಿಕೆಡುಪ್ಪುನಂಚಿನ ಎನ್ನ ಬಿಲ್ಲವ ಮಹಾಮಂಡಲದ ಅಧ್ಯಕ್ಷರು, ಎನ್ನ ಫಲಯ ಸಮಾನ ಭಾರತ್ ಕೋಆಪರೇಟಿವ್ ಬ್ಯಾಂಕ್ದ ಅಧ್ಯಕ್ಷರಾಯನಂಚಿನ ಸೂರ್ಯಣ್ಣನು, ವೇದಿಕೆಡುಪ್ಪುನಂಚಿನ ಕುಲಾಲ ಸಂಘ ಮುಂಬೈದ ಅಧ್ಯಕ್ಷರೇನು, ಸರ್ವ ಸದಸ್ಯರೇನು, ಏನನ್ ಈ ಕಾರ್ಯಕ್ರಮಕ್ಕೆ ಬರ್ರೆ ಒತ್ತಾಯ ಮಲ್ತಿನಂಚಿನ ಎನ್ನ ರಾಜಕೀಯ ಮಾರ್ಗದರ್ಶಿಯಂಚಿನ ಪೃಥ್ವಿಯಣ್ಣನು ಸೇರ್ದಿನಂಚಿನ ಮಾತಾ ಸಮಾಜ ಬಾಂಧವ್ಯರೇನು. ಬಡಕೈಡು ಬಾರ್ಕೂರು, ತೆಂಕೈಡು ನೀಲೇಶ್ವರ, ಮೂಡೈ ಪಶ್ಚಿಮ ಘಟ್ಟದ ಗಡಿ, ಪಡ್ಡೈ ಕಡಲ ಕೆರೆ, ಈ ನಾಲ್ ದಿಕ್ಕಡ್ಲ ಸ್ವಾಭಿಮಾನಡ್ ಬದುಕೊಂದು ಶ್ರಮದಾನಡ್ ಬದುಕೊಂದು ಬೆಗರಸಿ ಇಂಟದು ಈ ನಾಲ್ ದಿಕ್ಕಡ್ಲ ಕೆಲಸ ಕಾರ್ಯ ಮಲ್ಪುನಂಚಿನ ಒಂಜಿ ಸಮುದಾಯ ಇತ್ತುನಾಂಡ ಅವು ನಮ್ಮ ಕುಲಾಲ ಸಮುದಾಯ ಪನ್ಪುನೆತ್ತ ಪಾತೆರನ್ ಪನ್ರೆ ಇಚ್ಛಿಸವೇನು. ಒಂಜಿ ಎಲ್ಲಿಯ ಸಮುದಾಯ ಇತ್ತದು ಸ್ವಾಭಿಮಾನಡ್ ಬದುಕೊಂದು ಶ್ರಮದಾನ ಪಟ್ಟದು ಇಡೀ ರಾಜ್ಯಡ್ ಇಡೀ ರಾಷ್ಟ್ರಡೇ ಅಕಲ್ನ ಇನಿ ಅಸ್ತಿತ್ವನ್ ಒರಿಪಾವನಂಚಿನ ಕೆಲಸ ಕಾರ್ಯ ಮಾತ್ರ ಮಲ್ಪುನತ್ತು ಆ ಸಮಾಜಗ್ ಕೊಡುಗೆ ಕೊರ್ಪುನಂಚಿನ ಕೆಲಸ ಕಾರ್ಯ ಮಲ್ಪುನಂಚಿನ ಒಂಜಿ ಸಮುದಾಯ ಇತ್ತುನಾಂಡ ಕುಲಾಲ ಸಮುದಾಯ. ಈ ಕುಲಾಲ ಭವನದ ಉದ್ಘಾಟನೆ ಕಾರ್ಯಕ್ರಮಕ್ಕೆ ನಮ್ಮ ಕರ್ನಾಟಕ ರಾಜ್ಯದ ಮಾಜಿ ಸಂಸದರು, ರಾಜ್ಯ ಬಿ ಜೆ ಪಿದ ಮಾಜಿ ಅಧ್ಯಕ್ಷರಾಯನಂಚಿನ ಸನ್ಮಾನ್ಯ ನಳಿನ್ ಕುಮಾರ್ ಕಟೀಲ್ರು ಬೈದೇರು. ಅರೇನ್ಲ ಕುಲಾಲ ಸಂಘ ಮುಂಬೈದ ಪರವಾದ ವಿಶೇಷವಾದ ಸ್ವಾಗತ ಮಲ್ತೊಂದು ಸಮುದಾಯದ ವೇದಿಕೆಗೆ ಬಂದಾಗ ನಮ್ಮೊಟ್ಟಿಗೆ ರಾಜಕೀಯ ಇಜ್ಜಿ, ರಾಜಕೀಯದ ಜೋಡು ನವಲು ದೀದು ಸಮುದಾಯದ ಹೆಗ್ಗಳಿಕೆಗೆ ನಮ್ಮ ಕಾಂಗ್ರೆಸ್ B J P ಸರ್ವೇರ್ಲ ಒಟ್ಟಿಗೂ ಸೇರ್ದು ಒಂಜಿ ಸಮುದಾಯ ಒಂಜಿ ಎಲ್ಲಿಯ ಸಮುದಾಯ ಸಮಾಜಕ್ಕೆ ಮಲ್ಲ ಕೊಡುಗೆ ಮಲ್ಪುನಾಗ ಅವನಿ ಶ್ಲಾಘನೀಯ ಮಲ್ಪುನಂಚಿನ ಒಂಜಿ ತುಳುನಾಡು ಪುಟ್ಟುದು ಒಂಜಿ ತುಳುವಾಯನಂಚಿನ ಆದ್ಯ ಕರ್ತವ್ಯ. ಖಂಡಿತವಾದ್ಲ ಎಂಕುಲು ಪೂರ ಎಂಕಲ್ನ ಬಂಜಿದ ಬಡವ್ಗೆ ಎಂಕುಲು ಬೊಂಬೈ ಬೋದಿಪ್ಪ ಆಂಡ ಎಂಕಲ್ನ ಜನ್ಮಭೂಮಿని ಎಂಕುಲು ಏಪ ಮರೆತು ಪೋಯಾನ ಇಂಗ್ಲೀಷ್ ಒಂಜಿ ಗಾದೆ ಉಂಡು, if you forget the root you will not get the fruit ಉಂದು. ಎಂಕ್ಲೆಗ್ ಜನ್ಮ ಕೊರ್ತಿನ ಭೂಮಿ ಒಂದು ಎಣ್ಣ ನಮ್ಮ ತುಳುನಾಡು, ನಮ್ಮ ತುಳು ಅಪ್ಪೆ, ತುಳು ಅಪ್ಪೆನ ಮಿತ್ತು ತುಳುನಾಡ್ದ ಮಿತ್ತು ಅಚಲವಾಯನಂಚಿನ ಪ್ರೀತಿಯಿಂದಿಯೊಂದು, ಅಚಲವಾಯನಂಚಿನ ನಂಬಿಕೆಯಿಂದಿಯೊಂದು ದೂರದ ಮುಂಬೈಡ್ ಇತ್ತದು, ಮುಂಬೈಡ್ ಕೆಲಸ ಕಾರ್ಯ ಮಲ್ತದ್ದು, ಕರ್ಮಭೂಮಿ ಆಯ್ನಂಚಿನ ಮುಂಬೈಡ್ ಕೆಲಸ ಕಾರ್ಯ ಮಲ್ತದ್ದು ಜೀವನ ಸಾಗಿಸ ಒಂದು ಇನಿ ಪಿರೋರ ತುಳುನಾಡಿಗೆ ಬತ್ತದು ತುಳುಕ್ಕೋಸ್ಕರ, ನಮ್ಮ ತುಳು ಅಪ್ಪೆಗೋಸ್ಕರ, ನಮ್ಮ ಕುಲಾಲ ಸಮುದಾಯಕ್ಕೋಸ್ಕರ ಓಲು ನಮ್ಮ ಬೇರುಂಡ ಬೇರಿನ ಗಟ್ಟಿ ಬಲ್ಪುನಂಚಿನ ಕೆಲಸ ಕಾರ್ಯ ಇನಿ ಕುಲಾಲ್ ಸಂಘದ ಸದಸ್ಯರನ್ನ ಕುಲು ತೊಜಿಪಾದು ಕೊಡ್ತೇವೆ. ಬಹುಶಃ ನಮ್ಮ ಜಿಲ್ಲೆಡು ಸುಮಾರು ಸಮುದಾಯಲುಲ್ಲ ಆಂಡ ಒಂಜಿ ಸಮುದಾಯ ಬೊಂಬೈದ ಸಂಘ ಸೇರ್ದು ಕುಡ್ಲಾಡು ಒಂಜಿ ಈತ ಮಲ್ಲ 15 ಕೋಟಿ ವೆಚ್ಚದ ಒಂಜಿ ಹವಾನಿಯಂತ್ರಣ ಬೊಕ non A C ಬಿಲ್ಡಿಂಗನ್ ಮಲ್ಪುನ ಮುಖಾಂತರ ಇನಿ ಸಾಧನೆ ಮಲ್ಪೆರೆ ಒವ್ಲ ಕಷ್ಟ ಅತ್ತು ಪನ್ಪುನಂಚಿನ ತಜುಪಾದು ಕೊರ್ತಿನಂಚಿನ ಒಂಜಿ ಸಮುದಾಯ ಇತ್ತುಂದಾಂಡ ಅವು ಕುಲಾಲ ಸಮುದಾಯ. ಖಂಡಿತವಾದ್ಲ ಈ ಕಾರ್ಯಕ್ರಮಕ್ಕೆ ಕರ್ನಾಟಕ ಘನ ಸರ್ಕಾರದ ಉಪಮುಖ್ಯಮಂತ್ರಿಲು ಬರುಡಿತ್ತಂಡು ಆಂಡ ಕಾರಣಾಂತರದಿಂದ ಅವ್ರಿಗೆ ಬರ್ರಾಯ್ಜಿ ಆಂಡ ಆರರ್ನ ಶುಭ ನುಡಿನ ನಿಕ್ಲ ಸಮುದಾಯದೊಟ್ಟಿಗೆ ಎಂಕುಲು ಸದಾಕಾಲ ಉಲ್ಲಾ ಪನ್ಪುನೆಂಚಿನ ಪಾತೆರನ್ನು ಖಂಡಿತವಾದ್ಲ ಕೊಡ್ತೇರು. ನಮ್ಮ ಸಮುದಾಯಕ್ಕೆ ಬೋಡಿಪುನಂಚಿನ ಕೆಲಸ ಕಾರ್ಯ ದಾದಾಳ್ನ ಇತ್ತಿಂದಾಂಡ ಖಂಡಿತವಾದ್ಲ ಸರ್ಕಾರದ ಮುಖಾಂತರ ಕೆಲಸ ಕಾರ್ಯ ಮಲ್ಪುನಂಚಿನ ಕೆಲಸ ಕಾರ್ಯನ ಮಲ್ಪ ಪನ್ಪುನೆತ್ತ ಪಾತೆರನ್ ಪನೊಂದು ನನಾತು ವರ್ಷ ನಮ್ಮ ಸಮುದಾಯದ ಮುಖಾಂತರ ಯುವ ಪ್ರತಿಭೆ ನಕುಲಿಗೆ ಅವಕಾಶ ತಿಕ್ಕಾಡಿ ಯುವ ಪ್ರತಿಭೆ ನಕುಲು ಇಡೀ ದೇಶಡ್ ಮಿಂಚುನಂಚಿನ ಸಂದರ್ಭ ಸೃಷ್ಟಿ ಆವಡು. ನನತ ಕುಲಾಲ ಸಂಘದ ಇಂಚಿನ ಕಾರ್ಯಕ್ರಮಡ್ ನಮ್ಮ ಕುಲಾಲ ಸಮುದಾಯದ ಯುವ ಪ್ರತಿಭೆನಕುಲು ಡಾಕ್ಟರ್ ಆದ, ಇಂಜಿನಿಯರ್ ಆದ, IAS officer ಆದ, ಮಂತ್ರಿಯಾದ, ಮುಖ್ಯಮಂತ್ರಿಯಾದ, ದೇಶದ ಪ್ರಧಾನಿಯಾದ ಆಳುನಂಚಿನ ಯೋಗ ಭಾಗ್ಯ ಬರಡು ಪನ್ಪುನೇತ ಪಾತೆರನ್ ಪನೊಂದು ಎನ್ನ ರಡ್ಡು ಪಾತೆರಾಗಿ ವಿರಾಮದ ಚುಕ್ಕಿ ಕೊರ್ಪೆ. ಜೈ ಹಿಂದ್, ಜೈ ತುಳುನಾಡು. ಅವೇತೋ ಸಮಾಜಮುಖಿ ಚಿಂತನೆ ಮಲ್ತದ, ಅವೇತೋ ಕಾರ್ಯಕ್ರಮದ ರೂವಾರಿಯಾದ ಹಳ್ಳಿಡು ನಡಪುನಂಚಿತ್ತಿನ ಪಿಲಿನಲಿಕೆ ಪನ್ಪಿನ ಒಂಜಿ ತುಳುನಾಡದ ಎಡ್ಡೆ ಕಲೆನು ಅಂತಾರಾಷ್ಟ್ರೀಯ ಮಟ್ಟಡ್ ಪತಂದು ಪೋಯಿನ ಮಿಥುನ್ ಸರ್ ಈರೀನಿ ಎಂಕಲ್ನ ವೇದಿಕೆಗೆ ಮೆರುಗು. ಈರ್ನ ಅಮೂಲ್ಯವಾಯಿನ ಸಮಯನು ಬರಿಕದೆಯ್ದು ಎಂಕಲ್ನೊಟ್ಟಿಗೂ ಸೇರಿನ ಇರೆಗ್ ಮೋಕೆ ದಿಂಜಿನ ಸೊಲ್ಮೆನು ಸಂದೈತ ಮಲ್ತೊಂದುಲ್ಲ. ಕಾರ್ಯಕ್ರಮದ ವೇದಿಕೆಗೆ ಬೈದಿನಂಚಿನ ಮಂಗಳೂರು ಲೋಕಸಭಾ ಕ್ಷೇತ್ರದ ಮಾಜಿ ಸಂಸದರಾಯನ ಸನ್ಮಾನ್ಯ ನಳಿನ್ ಕುಮಾರ್ ಕಟೀಲ್ರೇನು ಕಾರ್ಯಕ್ರಮದ ವೇದಿಕೆಗೆ ಮೋಕೆಡೆ ಎದ್ಕೊಂಡೊಂದಿಲ್ಲ. ಸಂಘದ ಅಧ್ಯಕ್ಷರಾಯನಂಚಿನ ರಘು ಮೂಲ್ಯರು ಸನ್ಮಾನ್ಯ ನಳಿನ್ ಕುಮಾರ್ ಕಟೀಲ್ರೆಗೆ ಶಾಲದ ಮಾನಾದಿಗೆ ನೆಂಪುದ ಕಾಣಿಕೆದ ಹೊರಟು ಕಾರ್ಯಕ್ರಮಕ್ಕೆ ಸ್ವಾಗತ ಕೊರೊಂದು ಭಿನ್ನಯ ಮಂತೊಂದುಲ್ಲ. ಧರ್ಮಪೀಠುಡು ಸಾನ್ನಿಧ್ಯ ಪಡೆಯಿನಾರು. ಅವೇತು ಧರ್ಮಕ್ಷೇತ್ರದ ಪುನರ್ನಿರ್ಮಾಣ ಕಾಯಕ ಪರಂಪರೆದ ಧರ್ಮ ಚೈತನ್ಯ ಸಂತೆರು ಸಮಾಜಗೂ ಶಕ್ತಿಯಾದ ಅನುಗ್ರಹ ಮಲ್ಪಿನ ಯೋಗಿ ಕೌಸ್ತುಭ ಕರ್ಮಯೋಗಿ ಸತ್ಕರ್ಮ ತಪಸ್ವಿ ಮಾಣಿಲ ಶ್ರೀಧಾಮ ಶ್ರೀ ದುರ್ಗಾ ಮಹಾಲಕ್ಷ್ಮಿ ಕ್ಷೇತ್ರದ ಪರಮ ಪೂಜ್ಯರಾಯನ ಶ್ರೀ ಶ್ರೀ ಮೋಹನದಾಸ ಪರಮಹಂಸ ಸ್ವಾಮೀಜಿಲೆಡ್ದು ಅನುಗ್ರಹದ ಆಶೀರ್ವಚನಗೂ ಪ್ರಾರ್ಥನೆ. ಸರ್ವಮಂಗಲ ಮಾಂಗಲ್ಯೆ ಶಿವೆ ಸರ್ವಾರ್ಥ ಸಾಧಿಕೆ ಶರಣ್ಯೆ ತ್ರಯಂಬಕೆ ಗೌರಿ ನಾರಾಯಣಿ ನಮಸ್ತುತೆ. ಶರಣಾಗತ ದೀನಾರ್ಥ ಪರಿತ್ರಾಣ ಪಾರಾಯಣೆ ಭಕ್ತಾಭೀಷ್ಟಪ್ರದೇ ದೇವಿ ಶಕ್ತಿರೂಪಿ ಸನಾತನಿ ಗುಣಾಶ್ರಯ ಗುಣಮಯ ನಾರಾಯಣಿ ನಮಸ್ತುತೆ. ನಿತ್ಯಾನಂದಂ ಬ್ರಹ್ಮಾನಂದಂ ಬ್ರಹ್ಮಸ್ವರೂಪಂ ನೀಲವರ್ಣಂ ಲೋಕಜ್ಞಾನಿ ಶ್ರೀಗುರುದೇವಂ ಓಂ ನಮೋ ನಿತ್ಯಾನಂದಂ. ಸತ್ಯಮದ ಧರ್ಮಂ ಚರ. ಅಪ್ಪೆ ಮಂಗಳಾದೇವಿನ ಚರಣಾಂಬುದಿಗೆ ಉದ್ದಂಡ ನಮಸ್ಕಾರ ಮಂತದೆ. ಕುಲಾಲ ಭವನದ ಈ ಒಂಜಿ ನೂತನ ಕಟ್ಟಡದ ಲೋಕಾರ್ಪಣೆ ಕುಲಾಲ ಸಮಾಜದ ಒಂಜಿ ಐತಿಹಾಸಿಕವಾಯಿನಂಚಿನ ಹಿನ್ನೆಲೆ ಇತ್ತಿನಂಚಿನ ಒಂಜಿ ಚಾರಿತ್ರ್ಯ ನಿರ್ಮಾಣ ಮನ್ಪುನಂಚಿನ ದಿನ. ಕುಲಾಲ ಸಮಾಜ ಪನ್ಪುನಂಚಿನ ಒಂಜಿ ಪ್ರತಿಷ್ಠಿತವಾಯಿನಂಚಿನ ಈ ಒಂಜಿ ಸಮಾಜದ ಸಜ್ಜನಿಕೆ ಅಂಚೆನೆ ಪುರಾ ಸಮುದಾಯದೊಟ್ಟಿಗೆ ಬೆರೆಪುನಂಚಿನ ಆ ಭಾವನಾತ್ಮಕವಾಯಿನಂಚಿನ ಪ್ರತಿಕ್ರಿಯೆ ಐತೊಟ್ಟಿಗೆ ವಿಶೇಷವಾದ ದೈವದೇವರನ ಚಾಕಿರಿನ ಮಂತೊಂದು ಸಮಾಜದ ಎಡ್ಡೆಪ್ಪುನ ಪಟ್ಟುನ ಕೆಲಸ ಪಣೋಲ್ದ ಬೇಲ್ದಪ್ಪೆ ಕಲ್ಲುಟಿನ ಆ ಒಂಜಿ ಮಣ್ಣದ ಚಾಕಿರಿಡು ಬಾರಿಯಾತು ವರ್ಷದ ಇತಿಹಾಸ ಬರೆಯಿನಂಚಿನ ಚಾರಿತ್ರೆ ಅಂಚೆನೆ ಇಡೀ ಸಮುದಾಯನ ಪ್ರೀತಿ ಮನ್ಪುನಂಚಿನ ಪೂರಾ ಸಮುದಾಯದ ಕಲ್ನಲ ಆ ಬಾಂಧವ್ಯ ಈ ಪೂರ ಇತಿಹಾಸ ಇತ್ತಿನಂಚಿನ ಈ ಸಮುದಾಯಡು ಇನಿ ಕಟ್ಟಡ ಮುಂಬೈದ ಊರುಡಿತ್ತಿನ Kulala ಸಮಾಜ ಬಾಂಧವ್ಯರು ಮುಂಬೈಗೆ ಪೋದು ಅವಳು ಬೆನ್ನಿ ಬೆಂದದು ಅವಳು ಸಂಘನ ಕುಲಾಲ ಸಂಘನ ಕಟ್ಟದು ಆ ಸಂಗಡ ಕುಲಾಲ ಸಂಘ ಕಟ್ಟಿನಿ ಮಾತ್ರ ಅತ್ತೆ ನಮ್ಮ ಊರ್ದ ಜೋಕ್ಲೆಗೆ ವಿದ್ಯಾಭ್ಯಾಸಕ್ಕೆ ಪ್ರೋತ್ಸಾಹ ಕೊರೊಂದು ಅಕ್ಲೆಗೆ ಸ್ಕಾಲರ್ಶಿಪ್ ಕೊರ್ಪುನಂಚಿನ ಕಾರ್ಯಕ್ರಮನು ಭಾರಿ ವರ್ಷದ ಪಿರಾಕ ದೇಶ ಪ್ರಾರಂಭ ಮಂತೊಂದು ಏತೋ ವಿದ್ಯಾರ್ಥಿಲೆಗೆ ವಿದ್ಯಾರ್ಜನೆ ಮನ್ಪುನ ವೇದಿಕೆಯನ್ನು ನಿರ್ಮಾಣ ಮಂತಿನಂಚಿನ ಮುಂಬೈ ಕುಲಾಲ ಸಂಘ ಅಲ್ತ ಸಂಘದಕ್ಕಲು ಪೂರ ಸೇರ್ದು ಆನಿದ ಹಿರಿಯಕುಲು ಪೂರ ಸೇರ್ದು ಮಂಗಳಾಂಬಿಕೆನ ಈ ಮಣ್ಣಡು ಒಂಜಿ ಭೂಮಿ ಮನ್ಪುನಂಚಿನ ಅವಕಾಶ ಅಪ್ಪೆ ಮಂಗಳಾಂಬಿಕೆ ಅನುಗ್ರಹ ಅಂತಲ್ಲ. ಈ ಮಣ್ಣಡು ಒಂಜಿ ಕುಲಾಲ ಭವನನ ಆನಿ ಕಟ್ಟೊಂದು ಕಲ್ಪೆರೆ ಬತ್ತಿನಂಚಿನ ಜೋಕ್ಲೆಗೆ ಉಂತೆರೆ ಇತ್ತಿನಂಚಿನ ಅವಕಾಶನ ಮಂತು ಕೊರ್ನಂಚಿನ ಕುಲಾಲ ಸಂಘದ ಮುಂಬೈದ ಭಕ್ತಾದಿಲು ಪೂರ ಸೇರೊಂದು ಈ ಒಂಜಿ ಕಟ್ಟಡನು ನೂತನವಾದ ಕಟ್ಟೋಡು ಐತ ಮೂಲಕ ನನಾತ್ ಕೆಲಸಲು ಮನ್ಪೊಡು ಪನ್ಪುನ ಉದ್ದೇಶಡು ಆನಿ ಪಿ ಕೆ ಸಾಲಿಯನ್ರ ಅಧ್ಯಕ್ಷ ಆದುಪ್ಪುನಾಗ ಅಂಚನೆ ಬಾಬು ಸಾಲಿಯನ್ರು ಬೇತೆ ಬೇತೆ ಬಾರಿಯಾತು ಜನ ಹಿರಿಯರು ಆನೆ ಕಾಲಡಿತ್ತಿನಕುಲು ಪೂರ ನಮ್ಮೊಟ್ಟಿಗೆ ನೀಜ್ಜೇರು ಆಂಡ್ ಅಕ್ಲೇನು ಪೂರ ನೆಂತೊಂದು ನಮ್ಮ ಕುಲಾಲ ಸಮುದಾಯ ಇತ್ತಿನಂಚಿನ ಭಕ್ತ ಕುಂಬಾರೆ ಶಾಲಿವಾಹನೆ ಸರ್ವಜ್ಞೆ ಇಂಚಿನ ಮಾಚೇತನನು ಇನಿ ನೆನಪು ಮಂತೊಂದು ಈ ಕಟ್ಟಡದ ಲೋಕಾರ್ಪಣೆ ನಿಂತ ದಿನೊಟ್ಟು ಆತಿನಂಚಿನ ಈ ಸಂದರ್ಭಡು ಈ ಸನ್ನಿವೇಶಡು ಬಾರಿಯಾತು ಜನ ದಾನಿಲು ಬಾರಿಯಾತು ಜನ ಸೇವಾಕರ್ತಿರು ಬಾರಿಯಾತು ಜನ ಅಭಿಮಾನಿ ವರ್ಗಲು ಬಾರಿಯಾತು ಜನ ಊರ ಪರ ಊರಿನ ಇದಕ್ಕೆ ಸಹಕಾರ ಕೊಡ್ದು ಜನಪ್ರತಿನಿಧಿಲು ಅಧಿಕಾರಿ ನಕಲ್ನ ಅಂಚನೆ ಇದಕ್ಕೆ ಬೋಡಾಯಿನ ಸಂಬಂಧಪಟ್ಟಿನಂಚಿನ ಪೂರಾ ವ್ಯವಸ್ಥೆಡು ಪೂರಾ ಅಧಿಕಾರಿ ವರ್ಗದಕಲು ಮಂತಿನಂಚಿನ ಸೇವೆಯನ್ನು ಪೂರ ನಮ್ಮನ ನೆನಪು ತಂದು ಇನಿ ಆಯನಂಚಿನ ಈ ಕಟ್ಟಡದ ಲೋಕಾರ್ಪಣದ ಸಂದರ್ಭಡು ನಮ್ಮ ಪೂರ ಯೋಚನೆ ಮನ್ಪೋಡು ಒಂದು ಒಂಜಿ ಸಮುದಾಯದ ಒಂದು ಲೋಕಾರ್ಪಣೆ ಇನಿ ಆಂಡಲ ನನ್ನ ಏತೋ ಸಮುದಾಯದ ಎಡ್ಡೆ ಕಾರ್ಯಕ್ರಮಲು ಈ ಜಾಗಡ್ ಆವಂದೇ ಉಪ್ಪೊಡು ಐಕ್ ನಮ್ಮ ಪೂರ್ಯರೆಗ್ಲ ಪ್ರೀತಿ ಪಾತ್ರರಾವಡು ನಮ್ಮ ಪೂರ್ವಜರು ಬಾರಿಯಾತು ಹೆಗ್ಗಳಿಕೆ ಕೊರನಂಚಿನ ವಿಚಾರ ಉಂಡು. ನಮ್ಮ ಸಮುದಾಯ ಪೂರಾ ಕಡೆಟ್ಲ ಒಗ್ಗಟ್ಟಿಡುಪ್ಪೊಡು, ಪ್ರೀತಿಡುಪ್ಪೊಡು, ಬಾಂಧವ್ಯಡುಪ್ಪೊಡು. ಇಡೀ ಹಿಂದೂ ಸಮಾಜದೊಟ್ಟಿಗೆ ನಮ್ಮ ಕಾರ್ಯವೈಖರಿ ನಿರಂತರವಾದ ನಡತೊಂದುಪ್ಪೊಡು. ಆ ಮೂಲಕ ಸಮಾಜದ ಸಮಾಜದ ಬೊಕ ದೇಶದ ಅಸ್ತಿತ್ವಡು ನಮ್ಮ ಸನಾತನವಾಯಿನಂಚಿನ ಹಿಂದೂ ಧರ್ಮದ ಆಚಾರ ವಿಚಾರ ಬದ್ಧತೆಯನ್ನು ಹೊರತೊಂದು ದೇವಸ್ಥಾನೊಪ್ಪು, ಮಠ ಮಂದಿರೊಪ್ಪು, ಆಶ್ರಮಲೊಪ್ಪು, ಶಾಲೆಲೊಪ್ಪು, ನಮ್ಮ ನಮ್ಮ ಪರಿಸರದ ಗ್ರಾಮ ದೇವಸ್ಥಾನ, ಗ್ರಾಮ ದೈವ, ಗ್ರಾಮ ಸಾನ್ನಿಧ್ಯ ಇಂದತ ಬಗ್ಗೆ ಪೂರ ಸೇವೆ ಮನ್ಪುನಂಚಿನ ಮನೋ ಮನೋ ವಿಕಾಸನ ಬುಲೆಪಾವನಂಚಿನ ಕೆಲಸ ಅವಳು. ಇತ ವಿಶೇಷವಾದ ನಮ್ಮ ಗ್ರಾಮ ನಮ್ಮ ದೇವಸ್ಥಾನ ವೀರನಾರಾಯಣ ದೇವಸ್ಥಾನಪ್ಪು, ಶ್ರೀದೇವಿ ದೇವಸ್ಥಾನಪ್ಪು, ನಡಬುಟ್ಟದ ದೇವಸ್ಥಾನಪ್ಪು ಇಂದತ ಪೂರ ನಮ್ಮ ಅಭಿವೃದ್ಧಿದೆ ಬೊಕ ಐತ ಒಟ್ಟಿಗೆ ಸೇವೆ ಮಂತೊಂದು ಆ ಸೇವೆದೊಟ್ಟಿಗೆ ನಮಲ ಬುಲೆಪುನ ಕೆಲಸ ಲಾವಡು. ಅವತ್ತಂದೆ ನಮ್ಮ ಸಮುದಾಯದ ಬಾಳ್ಯಾತು ಸಹಕಾರಿ ಸಂಸ್ಥೆಲುಲ್ಲ, ಸೊಸೈಟಿಲುಲ್ಲ, ಆ ಸೊಸೈಟಿಲು ಪೂರ ಒಗ್ಗಟ್ಟಾದ ಕಾರ್ಯನಿರ್ವಹಿಸೋಡು ಅಭಿಪ್ರಾಯ ಭೇದಲು ಭಿನ್ನಾಭಿಪ್ರಾಯನ ಬಿಡ್ದು ಇಡೀ ಸಂಘಟಿತ ಸಮಾಜಡು ನಮ್ಮ ಜುಕ್ಲಗೆ ಈ ಲೋಕಾರ್ಪಣೆ ಮಂತಿನಂಚಿನ ಈ ಸಮುದಾಯ ನಿತ್ತೇನಿ ತೂವೊಂದಿಲ್ಲ. ಭಾರಿ ಜನಕುಲು ನಮ್ಮ ಸಮುದಾಯದಕುಲು ಸೇರ್ದಿರ ಅಂಡ ಜೋಕುಲು ತೋಜುಜೀರ್ ಜೋಕ್ಲೆಗೆ ತೆರಿಪೋವನ ಕೆಲಸ ಇನಿ ಸಮಾಜದ ಭಾರಿಯಾತ ಅಗತ್ಯತೆ ಉಂಡು. ನಮ್ಮ ಇತಿಹಾಸನ ಜೋಕ್ಲೆ ಪನ್ಪುನಂಚಿನ ಅವಶ್ಯಕತೆ ಉಂಡು. ನಮ್ಮ ಇತಿಹಾಸರು ಕರಿದು ಪೋಯಿನಂಚಿನ ಭಕ್ತ ಕುರ್ಮಾವರ ಸರ್ವಜ್ಞೆ ಶಾಲಿವಾಹನೆ ಎಂಚೆಂಚಿನ ಜನಕುಲು ಕರಿದು ಪೋತೇರು. ಅಮ್ಮೆಂಬಳ ಬಾಳಪ್ಪೆರಂಚಿನ ಸ್ವಾತಂತ್ರ್ಯ ಹೋರಾಟಗಾರರು, ಊಯರ್ನಂಚಿನ ಸಹಕಾರಿ ಸಂಸ್ಥೆನ ಕಟ್ಟಿನಕುಲು ಅಂಚನೆ ಏತೆತೋ ಜನ ನಮ್ಮ ಹಿರಿಯಕುಲು ಕರಿದು ಪೋಯಿನಂಚಿನ ಇತಿಹಾಸ ಅಕುಲು ಮಂತಿನಂಚಿನ ಸಾಧನೆ ನಮ್ಮ ಪೂರ್ವಜರಿಗೆ ನಮ್ಮ ಜೋಕ್ಲೆಗೆ ನಮ್ಮ ತೆರಿಪವನ ಅವಶ್ಯಕತೆ ಉಂಡು. ನಮ್ಮ ವೀರನಾರಾಯಣ ದೇವಸ್ಥಾನ, ಶ್ರೀದೇವಿ ದೇವಸ್ಥಾನ ಇಂಚಿನ ದೇವಸ್ಥಾನದ ಇತಿಹಾಸನ ಜೋಕ್ಲೆಗೆ ಪನ್ಪುನ ಅವಶ್ಯಕತೆ ಉಂಡು. ಪಣೋಲ್ದ ಬೇಲ್ದಪ್ಪೆ ಕಲ್ಲುಟ್ಟಿನ ಸಾನ್ನಿಧ್ಯ ಇತಿಹಾಸಡು ಕುಲಾಲ ಸಮಾಧ ಗೊಂಜಿ ಮಲ್ಲ ಶಕ್ತಿಯಾದಿತ್ಯನಂಚಿನ ಶಕ್ತಿ ಕೇಂದ್ರ ಅಂಡ ಇನಿ ಅವು ನಮ್ಮ ವ್ಯವಸ್ಥೆ ಜಿಂಡಲ ಅವ್ರ ಮನ್ಪುನ ಚಾಕಿರಿ ಆ ಸಮುದಾಯದೊಟ್ಟಿಗೆ ಬುಲೆಶಿಲಾವದುಂಡು. ಅಂಚೆನೆ ಕುತ್ತಾರದ ಕೊರಗಜ್ಜನ ವಿಶೇಷವಾಯಿನಂಚಿನ ಸಾನ್ನಿಧ್ಯ ಇತ್ತಿನಂಚಿನ ಕೊರಗಜ್ಜನ ಚಾಕಿರಿಲ ಇನಿ ಮನ್ಪುನಿ ಈ ಸಮುದಾಯದ ಕುಲು ಅವಲ ಪೂರಕ್ಲೆಗ್ಲ ಗೊತ್ತುಪಡು ಕೆಲಗೆ ಅವಲ ಗೊತ್ತಿಜ್ಜಿ ಅಂಚಾದ ಪುನಗ ನಮ್ಮ ನೆನಪು ದೀವೋಡು ಇನಿ ಮಂತಿನಂಚಿನ ಈ ಕಟ್ಟಡದ ಉದ್ಘಾಟನೆದ ಸಂದರ್ಭಡು ಬತ್ತಿನಂಚಿನ ಪೂರ ನಮ್ಮ ಮಂತ್ರಿ ಮಹೋದಯರು ಬತ್ತದ ಪೂರ ಈ ನಮಕ್ ಎಡ್ಡೆ ಅಭಿಪ್ರಾಯನ ಕೊಡ್ತೇರು, ಸಹಕಾರ ಕೊಡ್ತೇರು. ಅಕ್ಲೆಗ್ ಪೂರ ಅಂಚನೆ ವಿಶೇಷವಾದ ಇನಿ ಮಿಥುನ್ ರೇಖಲು ಅಂಚನೆ ನಳಿನ್ ಕುಮಾರ್ ಕಟೀಲ್ರು ಅಂಚನೆ ಖಾದರ್ ಯು ಟಿ ಖಾದರ್ ಐವನ್ ಡಿಸೋಜರು ವೇದವಾಸ್ ಕಾಮತೇರು ಪೂರ ಬತ್ತದ ನಮಕ್ ಎಡ್ಡೆ ನಮ್ಮ ಸಮುದಾಯದ ಪ್ರೀತಿ ಮತ್ತು ಅಭಿಮಾನನ ಅಕ್ಲು ವ್ಯಕ್ತಪಡಿಸಿದರು. ಈ ಸಮುದಾಯ ಬೋಡಿತ್ತಿನಾಥ ಸಹಕಾರ ಕೊಡ್ತೀನಿ ಅಕ್ಲು ಅಕ್ಲೇನು ಪೂರ ನೆಂತೊಂದು ಐತು. ವಿಶೇಷವಾದ ನಳಿನ್ ಕುಮಾರ್ ಕಟೀಲ್ರು ಎಂಕಲ್ನ ಕ್ಷೇತ್ರದ ಬಾರ್ಯಾತ ಅಭಿವೃದ್ಧಿಗೆ ಕಾರಣೀಭೂತರಾಯನವರು. ಎಂಕಲ್ನ ಪೂರ್ವಾಶ್ರಮಡೆ ಎಂಕಲು ಒಟ್ಟಿಗೆ ಉಪ್ಪುನಗಲ ಏನನ್ನು ಬೆರಿತಟ್ಟದು ಆಧ್ಯಾತ್ಮಿಕವಾದ ಆದಿ ಭೌತಿಕವಾದ ಪಾರಮಾರ್ಥಿಕವಾದ ಯೋಚನೆ ಮನ್ಪುನ ಸಂದರ್ಭಡು ಎಂಕ ಆಧ್ಯಾತ್ಮಕ ಪ್ರೋತ್ಸಾಹ ಕೊಡ್ದು ಈರು ವಾ ಸಾಧನೆ ಮನ್ಪುರಾಯು ಸಾಧನೆ ಮನ್ಪುಲೆ ಈರ್ನ ಮನ್ಪುನ ಕಾರ್ಯವೈಖರಿ ಕಟೀಲ್ ದಪ್ಪೆ ಉಳ್ಳಾಲ್ತಿನ ನಮ್ಮ ಸೇವೆ ಮನ್ಪುಗ ಬಂದು ಆ ಕಾಲಡು ಪಂತಿನಂಚಿನ ದಿನಟು ಒಟ್ಟಿಗೆ ಬ್ರಹ್ಮ ಕಲಶಡು ಎಂಕ್ಲ ಮಾರ್ಗದರ್ಶನಡು ಅಂಚನೆ ಪೂರ ಎಂಕ್ಲನೊಟ್ಟಿಗೆ ಇನಿಕ್ಲ ಆರ ಅಧಿಕಾರ ಇತ್ತಿಂಡಲ ಇಜ್ಜಿಂಡಲ ಕ್ಷೇತ್ರದ ಮಲ್ಲ ಅಭಿಮಾನಿ ಅದು ಕ್ಷೇತ್ರಕ್ಕೆ ಬೋಡಿತ್ತಿನಾತು ವಾ ಸಂದರ್ಭ ವಾ ಸನ್ನಿವೇಶ ಬತ್ತಂಡಲ ಆರು ಎಂಕಲ್ನ ಬೆರಿ ಐತದು ಏರೆಗ್ಲ ಪನಂದೆ ಏರೆಗ್ಲ ಗೊತ್ತು ಮಂತಂದೆ ಆ ನೀರು ದಿನಿಮುಟ್ಟ ಏ ಪ್ರಚಾರ ಮನ್ಪಂದೆ ನಮ್ಮ ಕ್ಷೇತ್ರಡು ಎಂಕಲ್ನ ಬೆರಿ ವಾ ಪರಿಸ್ಥಿತಿ ಬತ್ತಂಡಲ ಆರು ಗಟ್ಟಿಯಾದ ಉಂತದು ಎಂಕಲ್ನ ಕ್ಷೇತ್ರ ನಡಪಾವಂದುಲ್ಲೇರು ಅರೆಗೆ ಆರ್ನ ಕಾರ್ಯವೈಖರಿ ಆರು ಸಾಮಾಜಿಕವಾಯಿನಂಚಿನ ಚಿಂತನೆ ಹಿಂದುಳಿದ ವರ್ಗದ ಮಿತ್ತ ದೀಪುನಂಚಿನ ಪ್ರೀತಿ ಹಿಂದುಳಿದ ವರ್ಗದ ಸಮಾಜದ ಮಿತ್ತ ದೀಪುನಂಚಿನ ಆರ್ನ ಅಭಿಪ್ರಾಯಲು ಆರ್ನ ಊರುಡ್ಲಂಚನೆ ಅಕ್ಲನ ಕುಂಜಾಡಿದ ಪರಿಸರಡ್ಲ ಹಿಂದುಳಿದ ವರ್ಗದ ಜನಕಲ್ನ ಬಗ್ಗೆ ಭಾರಿ ಅಭಿಮಾನ ದೀದು ಭಾರಿ ಸೇವೆಯನ್ನು ಮಂತಿದ್ದಾರೆ. ಅರೆಗ್ರ ನನಲಾತ ದೇವರು ಶಕ್ತಿ ಕೊರಡು ಸಾಮಾಜಿಕವಾದ ಧಾರ್ಮಿಕವಾದ ಶೈಕ್ಷಣಿಕವಾದ ಸಾಮಾಜಿಕವಾದ ಸೇವೆ ಮನ್ಪೆರ ರಾಜಕೀಯವಾದ ಸೇವೆ ಮನ್ಪೆರಲ ಕಟೀಲ್ ದಪ್ಪೆ ಉಳ್ಳಾಲ್ತಿ ಮೋಜಿ ಸರ್ತಿ ಬ್ರಹ್ಮ ಕಲಶದ ಸಂದರ್ಭಡ್ಲ ಆರ್ನ ನೇತೃತ್ವಡು ಆ ಬ್ರಹ್ಮ ಕಲಶದ ನಡ್ತಿನ ಆ ಕಟೀಲ್ ದಪ್ಪೆ ಉಳ್ಳಾಲ್ತಿನ ಶ್ರೀರಕ್ಷೆ ಅರೆಗುಪ್ಪಡು ಉತ್ತರೋತ್ತರ ಅಭಿವೃದ್ಧಿ ಆವಡಂದು ಪ್ರಾರ್ಥನೆ ಮಂತದು ಸಮುದಾಯದ ಪೂರೆಲ್ಲ ಪ್ರೀತಿ ಮನ್ಪುಲೆ ಮೂಲ ಆಪುನಂಚಿನ ಭಾರಿ ಮಲ್ಲ ಯೋಜನೆ ಕೈಪಾಡಿದ ಸಮಿತಿದಕರು ನನಾತ್ ಮೂಲ ಆರ್ಥಿಕ ಒತ್ತಡಲು ಉಂಡು. ಈ ಆರ್ಥಿಕ ಒತ್ತಡನ ಜಿಂಜಾವನ ಜವಾಬ್ದಾರಿ ಇಡೀ ಕುಲಾಲ ಸಮಾಜದ ಪ್ರತಿಯೊರಿ ನಾಗರಿಕರು ಸಮಾಜ ಬಾಂಧವರು ಉಂಡೊಂದು ಒತ್ತದು ಪನೊಂದುಲ್ಲೆ ಐಟಲ ವಿಶೇಷವಾದ ಸುನೀಲ್ ಕುಮಾರ್ ಬೊಕ್ಕ ಇಡೀ ಸಹಕುಟುಂಬದಕುಲು ಆರ್ನ ಅಪ್ಪೆನ ಪುದರ್ಡು ಮಂತಿನಂಚಿನ ಆ ಚಿಂತನೆ ನಿಕ್ಲೆ ಬಾರಿ ಪೊರ್ಲುಡು ಬುಡ್ಪಾದ ಪಂಡೇರು ನಿಕ್ಲ್ನ ಉಲೈಲ ಅಂಚಿನ ಸೇವೆ ಮನ್ಪುನ ಮನೋಭಾವ ನಿಕ್ಲು ಸಮಾಜಗೂ ಸಮುದಾಯಗೂ ಆರ್ನ ಅಪ್ಪೆ ಎಂಚ ಸಮುದಾಯದ ಬಗ್ಗೆ ಆರು ಎಂಚ ಮಾರ್ಗದರ್ಶನ ಮಂತೇರ ಮಗಕ್ಕೆ ಅವೇ ಮಾರ್ಗದರ್ಶನ ನಿಖಿಲ್ನ ನಿಕುಲ್ಲ ನಿಖಿಲ್ನ ಜೋಕ್ಲೆಗ್ ಆ ಸಮುದಾಯದ ಬಗ್ಗೆ ಪನ್ಪುನಂಚಿನ ಕಾರ್ಯಡು ನಿಖಿಲ್ ಪೂರ ಆ ಪ್ರವೃತ್ತಿಡು ತೊಡಗದು ಸಮಾಜದ ಮಿತ್ತು ಪ್ರೀತಿ ಪುನಂಚಿನೆ ಆ ಪ್ರೀತಿ ಎಳವೇಡೆ ಜೋಕ್ಲೆಗ್ ಬರ್ಪುಲಕ ನಿಕುಲ್ಲ ಸುನೀಲ್ ಕುಮಾರ್ ಅಪ್ಪೆ ಎಂಚ ಪಂಡೇರ ಅಂಚನೆ ನಿಖಿಲ್ನ ಜೋಕ್ಲೆಗೆ ನಿಕುಲ್ಲ ಪಂಡದು ಅಕುಲು ಸಮಾಜದ ಕುಲಾಲ ಸಮಾಜದ ಪ್ರೀತಿ ಅಭಿಮಾನಡು ಯಾನ್ ಇಂಚಿನ ಒಂಜಿ ಸಮುದಾಯದ ಪುಟ್ಟುದಿನ ಬಾಲೆ ಎನ್ನ ಕರ್ತವ್ಯ ಉಂಡು ಎನ್ನ ಧರ್ಮ ಪ್ರಜ್ಞೆ ಉಂಡು ಪನ್ಪುನೇನು ಸಮುದಾಯದ ಅಭಿವೃದ್ಧಿಗೆ ಪೂರೆರ್ಲ ಪೂರಕವಾದ ಸೇವೆ ಮನ್ಪುನ ಶಕ್ತಿನ ಆ ಭಗವಂತೆ ಕೊರಡಂದು ಪ್ರಾರ್ಥನೆ ಮಂತದೆ. ನಮ್ಮ ಕ್ಷೇತ್ರ ರಡ್ಡು ಉಂಡು ವೀರನಾರಾಯಣ ದೇವಸ್ಥಾನ ಶ್ರೀದೇವಿ ದೇವಸ್ಥಾನ ಪ್ರತಿ ವರ್ಷ ವರ್ಷಗೂ ನಿಖಿಲ್ನ ಪುಟ್ಟಿನ ಪರ್ಬದಾನಿ ಮದ್ಮ್ಯಾಯನ ದಿನತಾನಿ ಇಲ್ಲೊಕ್ಕೆಲ್ದ ದಿನತಾನಿ ಅತ್ತಂಡ ಎಡ್ಡೆ ಕಾರ್ಯ ಆಪುನಾನಿ ಆ ರಡ್ಡು ಕ್ಷೇತ್ರಗಳ ಆಯ್ನಾತ್ ನಿಖಿಲ್ ನಿಖಿಲ್ನ ಸೇವೆನು ಆ ಪೂಜೆನು ಪುರಸ್ಕಾರನು ಕೊರದು ಆ ಸೇವೆದ ಆ ದೇವಸ್ಥಾನದ ಪೂರಾ ಚಟುವಟಿಕೆಗೆ ಕಾರ್ಯವೈಖರಿಗೆ ಬೋಡಾಯಿನಂಚಿನ ಸಂಪನ್ಮೂಲ ಕ್ರೋಢೀಕರಣ ಆಪುನ ಪ್ರಯತ್ನದ ಜವಾಬ್ದಾರಿ ನಮ್ಮ ಪೂರ ಪನ್ಪುನ ನಿಟ್ಟಿಡು ಆ ಸೇವೆನ ಮನ್ಪೆರ ನಿಕ್ಲು ಪ್ರಯತ್ನ ಮನ್ಪುಲೆ ನಿಕ್ಲು ಮನ್ಪುನಂಚಿನ ವ್ಯವಹಾರಪ್ಪು ಉದ್ಯಮಪ್ಪು ಕೆಲಸಡುಪ್ಪು ಒಂಜಾತು ಪಣವನು ಆ ದೇವಸ್ಥಾನದ ಅಭಿವೃದ್ಧಿಗೆ ದೇವಸ್ಥಾನದ ನಡಪರೆ ಬೋಡಾಯಿನಂಚಿನ ಆರ್ಥಿಕ ಬಲನು ಕೊರ್ಪುನಂಚಿನ ಪ್ರಯತ್ನನು ಪ್ರತಿವರಿಲ ನಡಪೋಡು ಐಕ್ ಬೋಡಾಯಿನ ಶಕ್ತಿನ ಅಪ್ಪೆ ಕೊರಡಂದು ಪ್ರಾರ್ಥನೆ ಮಂತದೆ. ಎನ್ನ ಎರಡು ಪಾತ್ರ ಗುರುಚರಣಗೆ ಸಮರ್ಪಣೆ ಮನ್ಪೆ. ಜೈ ಗುರುದೇವ್ ದತ್ ಅವಧು ಚಿಂತ. ಪರಮ ಪೂಜ್ಯರ್ನ ಅನುಗ್ರಹ ಆಶೀರ್ವಾದಗೂ ಸೊಲ್ಮೆ ಸಂದಾಯಿತ ಮಲ್ತೊಂದು ಚಾವಡಿಡು ಗಣ್ಯ ಓಲಗ ಐನಾರು ಭಾರತ್ ಬ್ಯಾಂಕ್ದ ಚೇರ್ಮನ್ ಶ್ರೀಯುತ ಸೂರ್ಯಕಾಂತ್ ಜಯ ಸುವರ್ಣ ಆರು ನಮ್ಮನ್ನು ನುಡಿಸೋದ್ರಡ್ಡು ಪಾತ್ರ ಪಾತ್ರ ವಿನಂತಿ ಮಂತೊಂದುಲ್ಲೆ. ಗುರುಭ್ಯೋ ನಮಃ. ಪರಮ ಪೂಜ್ಯ ಸ್ವಾಮೀಜಿನ ಪಾದೋನ್ ಪತ್ತೊಂದು ವೇದಿಕೆ ಮಾತ ಗಣ್ಯರು ಮೂಲ ಸೇರಿದಿನ ನಮ್ಮ ಕುಲಾಲ ಬಾಂಧವ್ಯರಿಗೆ ಎನ್ನ ನಮಸ್ಕಾರ. ಒಂದು ಕುಲಾಲ ಸುರುಕಾದ ಕುಲಾಲ್ ಸಂಘಗೆ ಎನ್ನ ಹೃದಯಪೂರ್ವಕ ಅಭಿನಂದನೆ. ಪನ್ನ ಈತ ಮಲ್ಲ ಭವನ ಓಪನ್ ಮಲ್ಪುನ ಬಾರಿ ಮಲ್ಲ ವಿಚಿತ್ರ ಬೊಕ್ಕ ಐಕ್ ಏತ್ ಪರಿಶ್ರಮ ಮಲ್ದೇರ್ ಪಂಡ ಅಖಿಲಗೆ ಗೊತ್ತು. ಒಂಜಿ ವಿಚಿತ್ರ ಪಂಡ ದಾಯಕ್ ಪಂಡ ಒವ್ವೇ ದೇವಸ್ಥಾನ ಒಪ್ಪಾಡು, ಸಂಘ ಒಪ್ಪಾಡು, ದೈವಸ್ಥಾನ ಒಪ್ಪಾಡು, ಮೂಲ ಸ್ಥಾನ ಒಪ್ಪಾಡು, ನಾಗನ ಬನ ಒಪ್ಪಾಡು, ಐಟ್ ಒಂಜಿ ಬೊಂಬೈ ಕಮಿಟಿ ಉಪ್ಪುಂಡು ಊರುಡು. ಅದೇ ಆ ಬೊಂಬೈ ಕಮಿಟಿ ಬೊಂಬೈ ಬತ್ತದು ಕಾಸು ಪತ್ತೊಂಬೋದು ಒಂಜಿ ಭವನ ಕಟ್ಟುಂಡು. ನೆತ್ತ ವಿಚಿತ್ರ ಪಂಡದ ಅದೇ ಬೊಂಬೈ ತಗುಲ್ ಬತ್ತದು ಮೂಲ ಕಟ್ಟಿದ್ದೇರು ಪಂಡ ಒಂಜಿ ತಾಜಿ ತೊತ್ಪಾದ್ ಬುಡಿಯರು ಇಂಗುಳು ಖಾಲಿ ಕಾಸು ಕೊರ್ ಪೂಜೆ ಇಂಗುಳು ಮಲ್ಪತ್ ತೊತ್ಪಾನಲ್ಲ ಇಂಗ್ಲ ತಾಕತ್ ಉಂಡು ಬಂದು ತೊತ್ಪಾದ್ ಕೊರಿಯರು. ಒಂದು ಭಾರಿ ಮಲ್ಲ ವಿಷಯ. ಬಗ ಕುಲಾಲ ಸಮಾಜ ಒಂಜಿ ಎಲ್ಲಿಯ ಪನ್ಪೇರು ಎಲ್ಲಿಯ ಎನ್ನ ಲೆಕ್ಕೋಡು ಸಂಖ್ಯೆಡು ಎಲ್ಲಿಯ ಮಲ್ಲೆ ಆಪುಜಿ ಮನಸ್ಸುಡು ಆವಡು ಎನ್ನ ಪರ ಎನ್ನ ಲೆಕ್ಕೋಡು ಕುಲಾಲ ಒಂಜಿ ಮಲ್ಲ ಸಮಾಜ ಎಲ್ಲಿ ಅತ್ತು ಪಂಡ ತೋಚ್ಪಾತ್ ಕೊರಿಯರು ಒಂದು ಮಲ್ಲ ಅಂದ್ ಊರುಡು ಬತ್ತದ ಕಟ್ಟುನ ಒಂಜಿ ಎಲ್ಲಿಯ ವಿಷಯ ಅತ್ತು ಒಂದು ಭಾರಿ ಮಲ್ಲ ವಿಷಯ. ನನ್ನ ಇಂಚಿನನೇ ನಿಕುಲ್ ಮಲ್ದಿನ ನಿಖಿಲ ಎಲ್ಲಿಯ ಯುವಕರೆ ಕಾವಾಡು ಜೋಕುಲೆ ಕಾವಾಡು ಒಂದು ಪೂರ ನಿಕುಲು ಹಿರಿಯರ್ ನಕುಲು ತೊಚ್ಪಾತ್ ಕೊರೋಡು ಎಂಚ ಒಂಜಿ ಸಂಘನು ಒಂದು ಸಮಾಜವನ್ನು ಮಿತ್ತು ಕಂಡ್ರೆ ಆಪುಂಡು ಒಟ್ಟು ಇತ್ತಂಡ ಒಂದು ನಿಕುಲು ಕಲ್ಪಾದ ಯುವಕರಿಗೆ ಎಂಚ ಬಣ್ಣಗ ಅಕುಲ್ ಇನಿಕುರು ಯುವಕರು ಬರ್ಪುಜೇರು ಅಕಲೆಗೆ ಇನ್ವಾಲ್ವ್ ಮಲ್ಪೋಡು ಇನ್ವಾಲ್ವ್ ಮಲ್ತದ್ದು ಒಂದೇನೆ ಎಂಚ ಎದುರು ಕೊನ್ಪಿನಿ ಎನ್ನ ಸಮಾಜಕ್ಕೆ ಎಂಚ ಎಡ್ಡೆ ಆವಡು ಪಂದ ನಿಕುಲು ತೊಚ್ಪಾತ್ ಕೊರ್ದು ಒಂದು ತಾಜಿನ ನನ್ನ ಮಿತ್ಬೋದು ನಿಖಲೆ ಕೂಡ ಪೂರ್ವ ಅಭಿನಂದನೆ ಕೊರ್ಪನ ಈತ ಮಲ್ಲ ಭವನ ಕಟ್ಟಿದಾರ್ ಒಂದು ಮಲ್ಲ ವಿಷಯ. ಯಾನ್ ಇಂಕ್ ರಡ್ಡು ಪಾತ್ರೆ ನಮಸ್ಕಾರ. Thank you. ಸೊಲ್ಮೆಲು ಬೈದಿನ ಮಾತ ಬಂಧುಳ್ಳ ದಯದೀದು ನಿಖಲು ಚಾವಡಿದ ಎದುರು ಬತ್ತದ ಆಸನ ಸ್ವೀಕಾರ ಮಲ್ಪುಣು ಪನ್ಪಿನಂಚಿನ ಭಿನ್ನಯ ಮಲ್ತೊಂದುಲ್ಲ. ನನ್ನ ಕೆಲವೇ ಪೊರ್ತುಡು ಭಾರತ ಸರ್ಕಾರದ ಇಂಧನ ಬೊಕ್ಕ ವಿದ್ಯುತ್ ಸಚಿವರಾಯನಂಚಿನ ಶ್ರೀಪಾದ್ ನಾಯಕ್ ನಮ್ಮೊಟ್ಟಿಗೆ ಸೇರೋಣಿರುಳ್ಳೆರು. ಬೈದಿನ ಮಾತ ಬಂಧುಳ್ಳ ವೇದಿಕೆದ ಎದುರುಡು ನಿಖಲ್ನ ಆಸನ ಸ್ವೀಕಾರ ಮಲ್ಪಡು ಪನ್ಪಿನಂಚಿನ ಭಿನ್ನಯ ಮಲ್ತೊಂದುಲ್ಲೆ. ಶ್ರೀಮತಿ ಸುರೇಖಾ ರತನ್ ಕುಲಾಲ್ ಇರು ಚಾವಡಿಗೆ ಎತ್ಕೊಂಡೊಂದುಲ್ಲ. ಶ್ರೀಮತಿ ಸುರೇಖಾ ರತನ್ ಕುಲಾಲ್ ದಯದೀದು ಇರು ವೇದಿಕೆಗೆ ಬರಡು. ನಮ್ಮೊಟ್ಟಿಗೆ ಇನ್ನಿತ ಇಣಿತ ಚಾವಡಿಡು ಮಲ್ಲ ಬಿನ್ನೆರಾದ ಪಾಲ್ ಪಡೆಯಿನಾರು ಮಂಗಳೂರು ಲೋಕಸಭಾ ಕ್ಷೇತ್ರದ ಮಾಜಿ ಸಂಸದರಾಯನಂಚಿನ ಸನ್ಮಾನ್ಯ ನಳಿನ್ ಕುಮಾರ್ ಕಟೀಲ್ರು ನಮ್ಮ ಉದ್ದೇಶದ ರಡ್ಡು ಶುಭ ಸಂದೇಶದ ಪಾತ್ರ ಪಾತ್ರ ಭಿನ್ನಯಮಂತಂದುಲ್ಲೆ. ಕಟೀಲಿನ ತಾಯಿ ದುರ್ಗಾಂಬಿಕೆ ಪ್ರಣಾಮಗಳನ್ನು ಅರ್ಪಿಸ್ತೆ. ನನ್ನ ಬಾಲ್ಯದಿಂದ ಇವತ್ತಿನವರೆಗೆ ನನ್ನ ಎತ್ತರಕ್ಕೆ ಕಾರಣೀಭೂತರಾಗಿರ್ತಕ್ಕಂಥ, ನನಗೆ ನಿತ್ಯ ನಿರಂತರ ಮಾರ್ಗದರ್ಶನಗಳನ್ನು ನೀಡ್ತಾ, ನನಗೆ ಆಶೀರ್ವಾದಗಳನ್ನು ನೀಡ್ತಾ, ನನ್ನ ಸಾಮಾಜಿಕ ಬದುಕಿಗೆ ಪ್ರೇರಣೆಯನ್ನು ನೀಡಿರ್ತಕ್ಕಂಥ ಪರಮ ಪೂಜ್ಯ ಮಾನಿಲ ಶ್ರೀಧಾಮದ ಪರಮ ಪೂಜ್ಯ ಶ್ರೀ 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 ಮೋಹನ್ ದಾಸ್ ಸ್ವಾಮೀಜಿಯವರ ಪಾದಕಮಲಗಳಿಗೆ ಪ್ರಣಾಮಗಳನ್ನು ಅರ್ಪಿಸಿ, ಈ ಸಮಾರಂಭದ ಅಧ್ಯಕ್ಷರಾಗಿರ್ತಕ್ಕಂಥ ರಘು ಎ ಮೂಲ್ಯ ಅವರೇ, ವೇದಿಕೆ ಮೇಲೆ ಉಪಸ್ಥಿರ್ತಕ್ಕಂಥ ಎಲ್ಲ ಆಡ್ಯಗಣ್ಯ ಅತಿಥಿ ಬಂಧುಗಳೇ, ಸೇರಿರ್ತಕ್ಕಂಥ ಎಲ್ಲ ಸಮಾಜ ಬಂಧುಗಳೇ, ತಾಯಂದಿರೇ, ಮಾಧ್ಯಮದ ಮಿತ್ರರೇ, ಶ್ರೀರಾಮಚಂದ್ರ ರಾವಣನ ಸಂಹಾರದ ನಂತರ ಲಂಕೆಯನ್ನು ಬಿಟ್ಟು ತೆರಳಬೇಕು. ಆ ಸಂದರ್ಭದಲ್ಲಿ ವಿಭೀಷಣ ಬಂದು ರಾಮನಿಗೆ ನಮಸ್ಕಾರವನ್ನು ಮಾಡಿ, ಈ ಲಂಕೆಯಲ್ಲಿ ರಾವಣನ ಸಂಹಾರ ನೀನು ಮಾಡಿದ್ದಿ, ಈ ಲಂಕೆಯ ಅಧಿಪತಿ ಆಗುವುದಕ್ಕೆ ಹಕ್ಕು ಯಾರಿಗಿದೆ ಹೇಳಿದರೆ ನಿನಗಿದೆ, ಹಾಗಾಗಿ ಇಲ್ಲಿ ಆಧಿಪತ್ಯವನ್ನು ಸ್ವೀಕಾರ ಮಾಡಬೇಕು ಅಂತ ಹೇಳ್ತಾನೆ. ವಿಭೀಷಣ ನಮಗೆ ರಾಜಕಾರಣಿಗಳಿಗೆ ಭಾರಿ ಹತ್ತಿರ. ಯಾಕೆ ಹೇಳಿದ್ರೆ ಜಗತ್ತಿನಲ್ಲಿ ಮೊತ್ತ ಮೊದಲ ಪಕ್ಷಾಂತರ ಮಾಡಿದವ ಅವ, ರಾಮನ ಪಾರ್ಟಿ, ರಾವಣನ ಪಾರ್ಟಿಯಿಂದ ರಾಮನ ಪಾರ್ಟಿಗೆ ಬಂದವ, ಹಾಗಾಗಿ ನಮಗೆ ಹತ್ತಿರ. ಆಗ ರಾಮ ಲಕ್ಷ್ಮಣನಿಗೆ ಅನಿಸಿದ 14 ವರ್ಷ ಆಯ್ತು ನಮ್ಮದು ವನವಾಸ, ಇನ್ನು ವಾಪಸ್ ಹೋದಾಗ ಭರತ ಬಿಟ್ಟುಕೊಡ್ತಾನೋ ಇಲ್ವೋ ಗೊತ್ತಿಲ್ಲ, ಹಾಗಾಗಿ ಇಲ್ಲೇ ಇದ್ದು ಬಿಡೋಣ ಅಂತ. ಹಾಗೆ ಬಹಳ ಸುಂದರವಾಗಿ ರಾಮ ಹೇಳ್ತಾನೆ, ಲಕ್ಷ್ಮಣ ಜನನೀ ಜನ್ಮಭೂಮಿಶ್ಚ ಸ್ವರ್ಗಾದಪಿ ಗರಿಯಸಿ. ಹೆತ್ತ ನಾಡು ಮತ್ತು ಹೆತ್ತ ತಾಯಿ ಸ್ವರ್ಗಕ್ಕಿಂತ ಮಿಗಿಲು. ಇದನ್ನು ತೋರಿಸಿಕೊಟ್ಟವರು ಮುಂಬಯಿಯ ಕುಲಾಲ ಬಂಧುಗಳು. ಅವರಿಗೆ ಅಭಿನಂದನೆಯನ್ನು ಸಲ್ಲಿಸ್ತೇನೆ, ಅಭಿವಂದನೆಗಳನ್ನು ತಾವು ಹುಟ್ಟಿದ ಊರು ಇದು, ತಾವು ಬೆಳೆದ ಊರು ಮುಂಬೈ, ತಾವು ದುಡಿದ ಊರು ಮುಂಬೈ. ನಾವು ಹುಟ್ಟಿದ ಊರಿಗೆ ದುಡಿದ ಊರಿಂದ ಕಳಿಸಿಕೊಡ್ತೇವೆ. ಆ ಊರಿನ ಇಡೀ ಕುಲಾಲ ಸಮುದಾಯದ ಜೊತೆ ನಾವಿದ್ದೇವೆ, ಆ ಸಮಾಜಕ್ಕೆ ಧೈರ್ಯ ಮತ್ತು ವಿಶ್ವಾಸ ತುಂಬಿಸ್ತೇವೆ ಅಂತ ಇಂತಹ ಸುಂದರವಾಗಿರ್ತಕ್ಕಂಥ ಸಭಾಂಗಣ ನಿರ್ಮಾಣ ಮಾಡಿದ್ರಲ್ಲ, ಇದು ನಿಮಗಿಂತ ದೊಡ್ಡ ಹೃದಯ ಶ್ರೀಮಂತಿಕೆ ಅವರು ಯಾರಿಲ್ಲ. ಹಾಗಾಗಿ ಕುಲಾಲರು ಶ್ರೀಮಂತರು ಹೌದು, ಅದನ್ನೇ ಸೂರ್ಯಕಾಂತರು ಹೇಳಿದ್ದು. ನಿಮ್ಮಲ್ಲಿರ್ತಕ್ಕಂಥ ಹೃದಯ ಶ್ರೀಮಂತಿಕೆ ನಿಮ್ಮ ಧನದ ಶ್ರೀಮಂತಿಕೆ ಇಂಥ ಶ್ರೇಷ್ಠವಾಗಿರ್ತಕ್ಕಂಥದ್ದು. ಹಾಗಾಗಿ ನಿಮಗೆ ಅಭಿನಂದನೆ ಮತ್ತು ಅಭಿವಂದನೆಗಳನ್ನು ನಾನು ಸಲ್ಲಿಸ್ತೇನೆ. ಕುಲಾಲರು ಮಣ್ಣಿ ವಿಶ್ವಕರ್ಮ ಕಲ್ಲು ಸಿಕ್ಕಿದ್ರು ಅದರಲ್ಲಿ ವಿಗ್ರಹ ನಿರ್ಮಾಣ ಮಾಡ್ತಾನೆ. ವಿಶ್ವಕರ್ಮ ಮುಟ್ಟಿದ್ದೆಲ್ಲ ವಿಗ್ರಹ ಆಗುತ್ತೆ. ಕುಲಾಲರು ಮುಟ್ಟಿದ ಮಣ್ಣುಗಳೆಲ್ಲವೂ ಮಡಿಕೆ ಆಗ್ತದೆ. ಆದರೆ ಇವತ್ತು ಗೊತ್ತಾಗಿದೆ, ಮಂಗಳಾದೇವಿಯಲ್ಲಿ ಮುಟ್ಟಿದ ಮಣ್ಣು ಅದು ಸುಂದರವಾಗಿರ್ತಕ್ಕಂಥ ಸಭಾಂಗಣ ಆಗಿದೆ. ವಿಶ್ವಕರ್ಮನ ಚಾಕಚಕ್ಯತೆ ನಿಮ್ಮಲ್ಲಿದೆ. ನಾನು ಅಭಿನಂದನೆ ಸಲ್ಲಿಸ್ತೇನೆ. ಒಂದೇ ವರ್ಷದ ಹಿಂದೆ, 2 ವರ್ಷದ ಹಿಂದೆ ವೀರನಾರಾಯಣ ದೇವಸ್ಥಾನ ಬಹಳ ಸುಂದರವಾಗಿ ನಿರ್ಮಾಣ ಆಗಿದೆ. ದಕ್ಷಿಣ ಕನ್ನಡ ಜಿಲ್ಲೆಯ ಎಲ್ಲ ದೇವಸ್ಥಾನಗಳ ಆಗಮಶಾಸ್ತ್ರೋಕ್ತವಾಗಿರ್ತಕ್ಕಂಥ ಶಿಲ್ಪಶಾಸ್ತ್ರದಲ್ಲಿ ವೀರನಾರಾಯಣ ಬಹಳ ಸುಂದರವಾಗಿ ಎದ್ದು ನಿಂತಿದೆ. ಅದರಲ್ಲಿ ನಿಮ್ಮ ಕೊಡುಗೆ ಅದ್ಭುತ. ಪರಮಪೂಜ್ಯ ಸ್ವಾಮೀಜಿಯವರ ಮಾರ್ಗದರ್ಶನದಲ್ಲಿ ಇವತ್ತು ಸಮಾಜ ಬಹಳ ಸುಂದರವಾಗಿ ಬೆಳೀತಾ ಇದೆ. ವಿದ್ಯಾರ್ಥಿಗಳು ಹಿಂದುಳಿದವರಲ್ಲ, ಇವತ್ತು ವೈದ್ಯಕೀಯ ಬೇರೆ ಬೇರೆ ರಂಗದಲ್ಲಿ ಬೆಳೀತಾ ಇದೆ. ಹಿಂದುಳಿದ ವರ್ಗ ಇದೇ ಆಗಬೇಕಾಗಿದೆ. ಹಾಗಾಗಿ ಇವತ್ತಿನ ನಾಯಕತ್ವ ಅಂತಹ ಸುಂದರವಾಗಿರ್ತಕ್ಕಂಥ ಸಮಾಜದ ನಿರ್ಮಾಣದ ಕಡೆಗೆ ಹೋಗ್ತದೆ. ಅದಕ್ಕೆ ಅಭಿನಂದನೆಗಳನ್ನು ಸಲ್ಲಿಸ್ತೇನೆ. ವಿಶೇಷವಾಗಿ ನನ್ನನ್ನು ಕರೆದು ಇವತ್ತು ಆಹ್ವಾನ ಮಾಡಿದ್ದಕ್ಕೆ, ನಾನು ಮಾಜಿಯಾಗಿದ್ದೇನೆ, ಮಾಜಿ ಆದಮೇಲೆ ಯಾರೂ ಕರೆಯುವುದಿಲ್ಲ. ಆದರೆ ಮಾಜಿ ಆದಮೇಲೂ ನೀವು ಕರೆದಿದ್ದೀರಿ ಹೇಳಿದರೆ ಕುಲಾಲರಿಗೂ ನಳಿನ್ ಕುಮಾರ್ಗೆ ಇರತಕ್ಕಂಥ ಸಂಬಂಧ, ನೀವಿಟ್ಟಿರ್ತಕ್ಕಂಥ ಪ್ರೀತಿ, ನೀವಿಟ್ಟಿರ್ತಕ್ಕಂಥ ವಿಶ್ವಾಸ, ಇದಕ್ಕೆ ಋಣಿಯಾಗಿದ್ದೇನೆ. ನಮ್ಮ ಸರ್ಕಾರ ಇದ್ದಾಗ, ಕೋಟ ಶ್ರೀನಿವಾಸ ಪೂಜಾರಿ ಅವರು ಮಂತ್ರಿ ಆಗಿದ್ದಾಗ, ನಾನು ರಾಜ್ಯಾಧ್ಯಕ್ಷನಾಗಿದ್ದಾಗ, ಮಯೂರುಲಾಲ್, ಕಸ್ತೂರಿಯಕ್ಕ, ಭಗವಾನ್ನೆಲ್ಲ ಬಂದಾಗ ನಾನು ಅವರಿಗೆ ರೆಕಮೆಂಡ್ ಮಾಡಿದ್ದೆ. ನನ್ನ ರೆಕಮೆಂಡ್ ಆಗಿದೆ ಅಂತಲ್ಲ, ಆದರೆ 1 ಕೋಟಿ ರೂಪಾಯಿಗಳನ್ನು ಅವತ್ತು ಕೋಟ ಶ್ರೀನಿವಾಸ ಪೂಜಾರಿ ಅವರು ಕೊಟ್ಟಿದ್ದಾರೆ. ಸ್ಮರಣೆ ಮಾಡಬೇಕು ನಾವು, ಆ ಸ್ಮರಣೆಯಿಂದ ಮಾಡಿದ್ದೇನೆ. ಹಾಗೆ ನಿಮಗೆಲ್ರಿಗೂ ಮತ್ತೊಮ್ಮೆ ಅಭಿನಂದನೆಗಳನ್ನು ಸಲ್ಲಿಸ್ತಾ, ನನ್ನ ರಾಜಕೀಯ ಜೀವನದಲ್ಲಿ ಬಾಲ್ಯದಿಂದ ಸಂಘದ ಕಾರ್ಯ ಮತ್ತು ಭಾಜಪದ ಕಾರ್ಯ ಎಲ್ಲ ಸಂದರ್ಭದಲ್ಲಿ ನನಗೆ ಕಸ್ತೂರಿಯಕ್ಕನಂತಹ, ಮಯೂರ್ನಂಥವರು ನನಗೆ ಪ್ರೇರಣೆಯಾಗಿ ನಿಂತಿದ್ದಾರೆ. ಹಾಗಾಗಿ ಕುಲಾಲ ಸಮಾಜ ನನ್ನ ಜೊತೆ ಇತ್ತು ಅಂತ ಹೇಳ್ತಾ, ನಿಮ್ಮ ಜೊತೆ ಯಾವತ್ತೂ ಇದ್ದೇನೆ ಅಂತ ಹೇಳ್ತಾ ಅಭಿನಂದನೆಗಳು, ಅಭಿವಂದನೆಗಳು. ಚಿಂತನೆಗಳ ಚಿಲುಮೆ, ವಿಚಾರಗಳ ವಿಸ್ಮಯ, ನಿಮ್ಮ ಮಾತುಗಳು ನಮಗೆಲ್ಲ ಪ್ರೇರಣೆಯ ತಾಣ ಸರ್. ನಿಜಕ್ಕೂ ನಿಮ್ಮ ಅಮೋಘ ಮಾತುಗಳಿಗೆ ತಲೆಬಾಗ್ತಾ ನಿಮ್ಮನ್ನು ವಂದಿಸಿಕೊಳ್ತಾ ಸನ್ಮಾನ್ಯ ನಳಿನ್ ಕುಮಾರ್ ಕಟೀಲ್ರೇನು ಚಾವರಿಡಿದು ಅಗತ್ತೊಂದುಲ್ಲೇರು ಅರೆಗೆ ಸೊಲ್ಮೇಲ್ ಸಂದಾಯ ತಮ್ಮಂತೊಂದುಲ್ಲ. ಭಾರತ್ ಬ್ಯಾಂಕ್ದ ಚೇರ್ಮನ್ ಸೂರ್ಯಕಾಂತ ಜಯಸುವರ್ಣರು ಚಾವಡಿಡ್ದು ಅಗತ್ತೊಂದುಲ್ಲೇರು ಅರೆಗಳ ಸೊಲ್ಮೆ ಸಂದಾಯ ತಮ್ಮಂತೊಂದುಲ್ಲ. ನಮ್ಮ ಚಾವಡಿಗೆ ಶ್ರೀಯುತ ಕರ್ನಿರೆ ವಿಶ್ವನಾಥ್ ಶೆಟ್ಟಿ ಉಪಾಧ್ಯಕ್ಷರು, ಜಾಗತಿಕ ಬಂಟರ ಸಂಘ ಒಕ್ಕೂಟ ಉಪಾಧ್ಯಕ್ಷರಾಯಿನಂಚಿನ ಶ್ರೀಯುತ ಕರ್ನೀರ ವಿಶ್ವನಾಥ್ ಶೆಟ್ಟರನ್ನು ಚಾವಡಿಗೆ ಎದ್ಕೊನೊಂದುಲ್ಲ. ಈರು ಚಾವಡಿಗೆ ಬತ್ತದು ಎಂಕುಲನ ಆಸನ ಸ್ವೀಕಾರ ಮಲ್ಪೊಡು ಪನ್ಪೆನಂಚಿನ ಭಿನ್ನಯ ಮಲ್ತೊಂದುಲ್ಲ. ಶ್ರೀಯುತ ರತ್ನಾಕರ ಶೆಟ್ಟಿ ಮುಂಡ್ಕೂರು, ಚೇರ್ಮನ್ ಎಸ್ ಎಂ ಶೆಟ್ಟಿ ಶಿಕ್ಷಣ ಸಂಸ್ಥೆ ಬಂಟರ ಸಂಘ ಮುಂಬೈ, ಈರನಿ ಚಾವಡಿಗೆ ಎತ್ಕೊನೊಂದುಲ್ಲ. ನಿಖಲು ಆಸನ ಸ್ವೀಕಾರ ಮಲ್ಪೊಡು ಪನ್ಪೆನಂಚಿನ ಭಿನ್ನಯ. ಶ್ರೀಮತಿ ಸುರೇಖಾ ರತನ್ ಕುಲಾಲ್ ಅರ್ ಚಾವಡಿ ಅರೆಗೆ ಮೋಕೆದ ಸ್ವಾಗತನ ಕೊರೊಂದು ಅರೆಗೆ ಸುಚಿತಾ ಡಿ ಬಂಜನ್ ಆರು ಶಾಲದ ಮಾನದಿಗದ ಹೊರಟು ಅರಣ ಚಾವಡಿಗೆ ಎತ್ಕೊಂಡು ಭಿನ್ನಯ ಮಂತೊಂದುಲ್ಲೆ. ಸುಚಿತಾ ಡಿ ಬಂಜನ್ರು ಸುರೇಖಾ ರತನ್ ಕುಲಾಲ್ ರೆಗ್ ಶಾಲದ ಮಾನಾದಿಗದ ಹೊರಟು ಅರಣ ಸ್ವಾಗತ ಮಲ್ಪೊಡೊಂದು ಭಿನ್ನಯ ಮತ್ತೊಂದುಲ್ಲೆ. ಮತ್ತರ್ಮೆದ ಚಾವಡಿ ಮಿತ್ತರ್ಮದ ಚಾವಡಿಡ್ ಗಣ್ಯವೋಲಗಾಯಿನಂಚಿನ ಶ್ರೀಯುತ Ratnakar Shetty Mundkur, chairman S M Shetty ಶಿಕ್ಷಣ ಸಂಸ್ಥೆ ಬಂಟಾರ ಸಂಘ ಮುಂಬೈ, ಈರಣ್ಣು ಮೋಕಿಡೆತ್ಕೊನೊಂದು ಶ್ರೀಯುತ ದೇವದಾಸ್ ಕುಲಾಲ್ರು ಅರೆಗೆ ಶಾಲದ ಮಾನಾದಿಗೆ ನೆಂಪದ ಕಾಣಿಕೆದ ಹೊರಟು ಸ್ವಾಗತ ಮಲ್ಪಡೊಂದು ಬಿನ್ನಯ ಮಲ್ತೊಂದುಲ್ಲೆ. ನಮ್ಮೊಟ್ಟಿಗೆ ಚಾವಡಿದ ಎದುರುಡು ಶ್ರೀಯುತ ಲೋಕೇಶ್ ಬೊಳ್ಳಾಜೆ, ಮಹಾನಗರ ಪಾಲಿಕೆದ ಮಾಜಿ ಸದಸ್ಯರು ಇರು ಬತ್ತದು ಎಂಕುಲಿನ ಶಾಲದ ಮಾನಾದಿಗೆ ನೆಂಪುದ ಕಾಣಿಕೆಯನ್ನು ಸ್ವೀಕಾರ ಮಲ್ಪಡೊಂದು ಬಿನ್ನಯ ಮಲ್ತೊಂದುಲ್ಲ. ಶ್ರೀಯುತ ತೋಕೂರು ಕುಲಾಲ ಸೇವಾ ಸಂಘದ ಅಧ್ಯಕ್ಷರಾಯಿನಂಚಿನ ಶ್ರೀಯುತ ಶ್ರೀಧರ ಬಂಗೇರ ಈರು ಚಾವಡಿಗೆ ಬತ್ತದು ಎಂಕುಲಿನ ಶಾಲದ ಗೌರವವನ್ನು ಸ್ವೀಕಾರ ಮಲ್ಪಡೊಂದು ಬಿನ್ನಯ ಮಲ್ತೊಂದುಲ್ಲ. ತೋಕೂರು ಕುಲಾಲ ಸಂಘದ ಸೇವಾ ಸಂಘದ ಅಧ್ಯಕ್ಷರು ಪದಾಧಿಕಾರಿನಕ್ಲು ಚಾವಡಿಗೆ ಬರನುಲ್ಲೇರು. ಕುಲಾಲ ಭವನಗೂ ವಿಶೇಷವಾಯಿನಂಚಿನ ಕಾಣಿಕೆಯನ್ನು ಚೆಕ್ ಮುಖಾಂತರ ಪೂರ್ಣಗುಲ್ಲೇರು ಶ್ರೀಯುತ ತೋಕೂರು ಕುಲಾಲ ಸಂಘ ಸಮಾಜ ಸೇವಾ ಸಂಘದ ಗುರ್ಕಾರ್ ರಾಯನಂಚಿನ ಶ್ರೀಯುತ ಶ್ರೀಧರ ಬಂಗೇರ ಇರಣೆ ಚಾವಡಿಗೆ ಎತ್ಕೊಂಡೊಂದಿಲ್ಲ. ಅಂಚನೆ ತೀರ್ಥಡು ಇತ್ತಿನಂಚಿನ ಸಮುದಾಯದ ಬಂಧುಳು ಲೆಪ್ಪುಗೆದ ಬಿನ್ನೆರು ದಯದೀದ ನಿಕುಲು ಬತ್ತದು ವೇದಿಕೆದ ಮುಂಬಾಗುಡು ನಿಕುಲಿನ ಆಸನ ಸ್ವೀಕಾರ ಮಲ್ಪುಡು ಪನ್ಪಿನಂಚಿನ ಭಿನ್ನಯ ಮಂತೊಂದುಲ್ಲ. ನನ್ನ ಕೆಲವೇ ನಿಮಿಷಡು ಭಾರತ ಸರ್ಕಾರದ ಕೇಂದ್ರ ಸಚಿವರಾಯನಂಚಿನ ಶ್ರೀಪಾದ ನಾಯಕ್ ನಮ್ಮೊಟ್ಟಿಗೆ ಚಾವಡಿಗೆ ಬರ್ರೆಗುಳ್ಳೇರು. ಬೆಂಗಳೂರು ಕುಲಾಲ ಸಂಘದ ಅಧ್ಯಕ್ಷರಾಯನಂಚಿನ ದಿವಾಕರ್ ಮೂಲ್ಯರು, ಸಮಾಜ ಮುಖಿ ಚಿಂತಕೆ, ಸಮಾಜ ಸೇವೆಡೆ ಕೊಡುಗೈ ದಾನಿಯಾಯನಂಚಿನ ದಿವಾಕರ್ ಮೂಲ್ಯರು ನಮ್ಮ ಉದ್ದೇಶದ ಶುಭ ಸಂದೇಶದ ಪಾತ್ರ ಪಾತ್ರರನ್ನು ಭಿನ್ನಯ ಮಂತೊಂದುಲ್ಲೆ. ಮಾತಿರಗಿಲ್ಲ ನಮಸ್ಕಾರ. ಮೂಲ ಸೇರಿದ ಮಾತಾ ಮಿತ್ತ ಚಾವಡಿಪ್ಪುನ ಮಾತಾ ಮಾತಾ ಗಣ್ಯರನ್ನು ನಮಸ್ಕಾರ ಮಲ್ತೊಂದು ಸ್ವಾಮೀಜಿ ನಮಸ್ಕರಿಸೊಂದು ಬೆಂಗಳೂರು ಕುಲಾಲ ಸಂಘದ ಪರವಾದ ರಡ್ಡ ಪಾತ್ರ ಪಾತ್ರವೆ ಬಂದುಲೆ ಬಂಜಿದ ಬಡವಗು ಊರು ಬುಡ್ದು ಪೋದು ಬೊಂಬಾಯಿಡು ನೆಲೆಸಿನಂಚಿತ್ನ ತುಳುವಪ್ಪೆ ಜೋಕ್ಲೇಡು ಕುಲಾಲ ಸಮುದಾಯ ಎಲ್ಲ ಒಂಜಿ ಸಾಧಾರಣ ಸೊನ್ಪತ್ತ ಆಜಿ ವರ್ಷ ದುಂಬು ಆ ಹಿರಿಯಕ್ಕಲು ಕಟ್ಟಿನ ಸಂಘ ಇನಿ ಬುಳೆದ ಬಾರಿ ಮಲ್ಲ ಮರ ಆತನ ಬಂದುಲೆ. ಈ ಸಂಘದ ಬೇರು ನನಾತ್ ಗಟ್ಟಿ ಅವಡಾತನ್ರಿ. ಆ ಸಂಘ ಈತ ವರ್ಷ ಬೆಳೆದ ಈ ಪರಿಸ್ಥಿತಿಗೆ ಬರೋದಂಡ ಅಲ್ಪ ಅವೇತೋ ಜನ ನಿರಂತರ ಸ್ವಾರ್ಥ ಇಜ್ಜಂದೆ ನಿಸ್ವಾರ್ಥ ಸೇವೆ ಮಲ್ತದ ಇನ್ನು ಈ ಲೆವೆಲ್ ಕೊನೋಡ್ದಂಡ ಎಂಕ್ಲೆಗೊಂದು ಇನಿ ಕುಲಾಲ ಸಂಘದ ಬಿಲ್ಡಿಂಗ್ ಮಾತ್ರ ಓಪನ್ ಅತ್ತು ಇಂದು ಕುಲಾಲೇರ್ನ ಪರ್ಬ ಇನಿ ಕುಲಾಲೇರ್ನ ಹೆಮ್ಮೆ ಬಂದುಲೆ ನಮ್ಮ ಈತ ತಾಟಿ ಪಟ್ಟೋಡ ಇನ ಯಾರು ಪಣ್ಯ ಪಾತ್ರೆಗತ್ತು ನಮ್ಮ ಮಾತೆಲ್ಲ ನಮ್ಮ ಸಮುದಾಯಕ್ಕೆ ನಮ್ಮ ತಾಟಿ ಪಟ್ಟೋಡಾತನ್ರಿ, ನಮ್ಮನ್ನ ಒಗ್ಗಟ್ಟಿಗೆ ಸಮ ತಾಟಿ ಪಟ್ಟೋಡಾತನ್ರಿ. ಸ್ವಾರ್ಥ ಇಜ್ಜಂದೆ ಬೇಲೆ ಮಲ್ತಂಡ ಇಂಚಿನ ಸಂಘ ಸಂಸ್ಥೆ ಪೂರ ಕಟ್ಟಿರ ಹಾಪುಂಡು. ಅವೇ ಸ್ವಾರ್ಥ ಇತ್ತಂಡ ಅವು ದಾದ ಮಲ್ಪರ್ಲ ಆಪುಜಿ ನಮ್ಮ ನಿಸ್ವಾರ್ಥ ಸೇವೆಗೆ ಒಂಜಿ ಒಂಜಿ ಉದಾಹರಣೆ ಪಂಡ ಬೊಂಬೈ ಸಂಘ ಬಂದುಲೆ ನಮ್ಮ ಏಪ ಸಂಘಟಿತರ ಆದಿಪ್ಪೋನ ಅಲ್ಪ ನಮಗೆ ಶಕ್ತಿ ಇಪ್ಪುಂಡು ಒಲ್ಪ ಒಗ್ಗಟ್ಟಿಪ್ಪುಂಡು ಅಲ್ಪ ಶಕ್ತಿ ಇಪ್ಪುಂಡು ನಮ್ಮ ನನಾತು ನಮ್ಮ ದುಂಬು ಬರಡಾತಂಡು ಇನಿ ನಮ್ಮ ಮಲ್ತು ತೋಜಿಪಂಡ ನಮ್ಮ ಜೋಕ್ಲಿಗೆ ನೆಕ್ಸ್ಟ್ ನನ್ನೊಂಜಿ ಪೀಳಿಗೆಗೆ ಅವು ನಮ್ಮ ಮಾದರಿಯಪ್ಪ ನಮ್ಮ ಆಯ್ನಾತ ಸಂಘಟಿತರಾದಿಪ್ಪುಗ ಇನಿ ಮೂಲ ನಡಪುನ ಕಾರ್ಯಕ್ರಮ ಒಂದು ಬೊಂಬೈದ ಸಂಘದ ಕಾರ್ಯಕ್ರಮ ಅತ್ತು ಇಂದು ನಮ್ಮ ಮಾತೆರ್ಲ ಇಲ್ಲದ ಕಾರ್ಯಕ್ರಮ ನಮ್ಮ ಮಾತೆರ್ನಲ್ಲ ಕಾರ್ಯಕ್ರಮ ಪಂಡದು ಎನ್ನೆಂದು ಇನಿ ಎಂಕುಲ್ಲ ಬೈದ ಎಂಕುಲ್ಲ ಬೆಂಗಳೂರ್ದು ಬೈದ ಎಂಕುಲ್ ಬೆಂಗಳೂರ್ದು ಎಂಕುಲ ಇಲ್ಲದ ಕಾರ್ಯಕ್ರಮ ಅಂದು ಬೈದ ಅಂಚಾದ ಮೂಲ ದಕ್ಷಿಣ ಕನ್ನಡ ಇಪ್ಪು ಉಡುಪಿ ಇಪ್ಪು ಕಾಸರಗೋಡು ಜಿಲ್ಲೆ ಇಪ್ಪು ಮಾತೆರ್ಲ ಅವಾತು ಜನ ಬೈದೇರು ಪ್ರೀತಿ ಅಕ್ಲ ಪ್ರೀತಿ ದಿಂಜಿನ ಮುಲ್ಪದ ಪ್ರೆಸೆನ್ಸ್ ಎಂಕ್ಲೆಗ್ ಮಾತ ಹೆಮ್ಮೆ ಆಪುಂಡು ಇಂದು ನಮ್ಮ ಮಾತೆರೆಲ್ಲ ಹೆಮ್ಮೆ ಬಂದುಲೆ ನನಾತ್ ದಕ್ಷಿಣ ಕನ್ನಡ ಜಿಲ್ಲೆಡಾದಿಪ್ಪು ಆ ಲೀಡರ್ಶಿಪ್ ಪನ್ಪು ನಾವು ನಿಸ್ವಾರ್ಥ ಇಜ್ಜನ್ ನಾವು ಲೀಡರ್ಶಿಪ್ ಬೋರ್ಡು ಅಧಿಕಾರ ಏಪು ಏತ್ ದಿನ ಇಪ್ಪು 4 ದಿನ ಇಪ್ಪು ಅಧಿಕಾರ ಆಂಡ ಸಂಘ ಸಂಸ್ಥೆ ಏಪಲ ಶಾಶ್ವತ ಆದಿಪ್ಪುಂಡು ಹೈಕಾದ ನಮ್ಮ ಮಾತೆಲ್ಲ ಒಗ್ಗಟ್ಟಾದ ಕೆಲಸ ಮಲ್ಪುಗ ಈ ಮೊಕ್ಕಲ ಒಟ್ಟುಗಲ ನಮ್ಮಲ ಎಲ್ಲ ನಮ್ಮಲ ಇಂಚಿನ ಒಂಜಿ ಭವನ ಕಟ್ಟುಗ ಅಂಚಂದ ಪನೊಂದು ಏಪಲ ಒಗ್ಗಟ್ಟಗ ಜಯ ಇಪ್ಪುಣು ನಿಸ್ವಾರ್ಥ ಸೇವೆ ಮಲ್ಪುಗ ಅಂದ ಪನೊಂದು ಎನ್ನ ರಡ್ಡ ಪಾತ್ ಅಂಚನೆ ಎಂಕ್ಲೆನ್ ಲೆತ್ತದ ಬೆಂಗಳೂರು ಕುಲಾಲ ಸಂಘದ ಕ್ಲೀನ್ಲ ಲೆತ್ತದ ಎಂಗ ಪ್ರೀತಿಪೂರ್ವಕವಾದ ಸ್ವಾಗತ ಅಭಿನಂದನೆ ಮಲ್ದೇರು ನಿಕ್ಲೆಗ್ ಮಾತಾಡಲ ಬೊಂಬಾಯ್ದ ಕುಲಾಲ ಸಂಘದ ಮಾತ ಪದಾಧಿಕಾರಿ ನಿಕ್ಲೆಗ್ ಎಂಗ್ಲ ಅಭಿನಂದನೆ ತೆರಿಪೊಂದು ಎಂಕುಲ್ನ ನಿಕ್ಲೊಟ್ಟಿಗೆ ಏಪಲ ಇಪ್ಪುವ ಅಂದ ಪಂದ್ ತೆರಿಪೊಂದು ನಮ್ಮ ಒಗ್ಗಟ್ಟಾದ ಇಪ್ಪುಗ ಅಂದ ಪಂದ್ ರಡ್ಡು ಪಾತ್ರಕ್ಕೆ ಚುಕ್ಕೆದೀಪ. ಬೆಂಗಳೂರು ಕುಲಾಲ ಸಂಘದ ಅಧ್ಯಕ್ಷರಾದ ಬತ್ತದು ಈ ಕಾರ್ಯಕ್ರಮ ಇತ್ತದು ಈತ ಪೊರ್ಲುದ ಪಾತೆರ ಪಾತೆರ ನಂಚಿನ ದಿವಾಕರ ಮೂಲ್ಯರಿಗೆ ಸೊಲ್ಮೆಲನ ಸಂದಾಯಿತ ಮಂತೊಂದುಲ್ಲ ನನ್ನ ದುಂಬಗು ಚಾವಡಿಡು ನಮ್ಮೊಟ್ಟಿಗೆ ಲಕುಮಿ ತಂಡದ ಕಲಾವಿದರು ಉಲ್ಲೆರು ಕುಲಾಲ ಸಮಾಜ ಬಾಂಬೆಡು ಹೂವೇ ಕಾರ್ಯಕ್ರಮ ಮಲ್ಪುಣದಾನಲ್ಲ ಐಟ್ ಬಾರಿ ಪೊರ್ಲುಡು ಪಾಲು ಪಡೆವೊಂದು ಕಾರ್ಯಕ್ರಮದ ಯಶಸ್ಸಿಗೆ ಕುಲಾಲ ಸಮುದಾಯ ಕೊರ್ನ ಕೊಡುಗೆ ಬಯ ಅಮೂಲ್ಯವಾಯಿನವು ಈ ಪೊರ್ತುಡು ಲಕುಮಿ ತಂಡದ ಕಲಾವಿದರು ನಮ್ಮೊಟ್ಟಿಗೆಲ್ಲರು ಶೋಭಾ ಶೆಟ್ಟಿ ಬೊಕ್ಕ ಅಕ್ಲನ ತಂಡದ ಅಕ್ಲು ದಯದೀದಿ ನಿಕ್ಲೋರ ಚಾವಡಿಗೆ ಬತ್ತದು ಎಂಕುಲನ ಗೌರವ ಸ್ವೀಕಾರ ಮಲ್ಪಡೊಂದು ಭಿನ್ನಯ ಮಂತೊಂದುಲ್ಲ. ಅದೇ ರೀತಿ ಕುಂಬಾರ ಗುಡಿಕೈಕರ್ಕ ಸಹಕಾರಿ ಸಂಘ ಮಳಲಿ ಇಂದಿತ ಅಧ್ಯಕ್ಷರಂಚನ ಸುಂದರ್ ಅನ್ನೆ ನಮ್ಮೊಟ್ಟಿಗೆ ಒಲ್ಲೇರ್ದ ಎಮಲ್ತದೆ ಚಾಬಡಿಗೆ ಬರ್ತದೆ ಗೌರವದ ಶಾಲದ ಮಾನಾದಿಗೆನೆ ಸ್ವೀಕಾರ ಮಲ್ಪಡು ಪಡೆದಕ್ಕೆ ಏನದಲ್ಲ ಸುಂದರಣ್ಣ ದಯಮಲ್ತದೆ ಚಾಬಡಿಗೆ ಬರ್ತದೆ ಗೌರವದ ಶಾಲದ ಮಾನಾದಿಗೆನೆ ಸ್ವೀಕಾರ ಮಲ್ಪಡು ಪಡೆದ ವಿನಂತಿಯನ್ನು ಮಲ್ತದಲ್ಲ. ಅದೇ ರೀತಿ ಪೆರಡೂರು ಕುಲಾಲ ಸಂಘದ ಅಧ್ಯಕ್ಷರು ಕಾಲು ಕುಲಾಲ್ ಏರ್ ದಯಮಲ್ತದೆ ಚಾವಡಿಗೆ ಬರಡು ಪಡೆದಿಡ ಭಿನ್ನಯನ್ನು ಮಂತೊಂದಲ್ಲ. ಕಾರ್ಕಳ ಕುಲಾಲ ಸಂಘದ ಅಧ್ಯಕ್ಷರ ನೆಂಚಿನ ಹರಿಶ್ಚಂದ್ರ ಕುಲಾಲ್ ದಯಮಲ್ತದೆ ಚಾವಡಿಗೆ ಬರ್ತದೆ ಗೌರವದ ಶಾಲನ್ನು ಸ್ವೀಕಾರ ಮಲ್ಪಡು ಪಡೆದಕ್ಕೆ ಏನದಲ್ಲ. ಅದೇ ರೀತಿ ಕುಂಬಾರ ಗುಡಿಗೈಗಾರಿಕಾ ಸಹ ಸಂಘ ಸಂತೋಷ್ ಕುಲಾಲ್ ಏರ್ ಬರ್ತದೆ ದಯಮಲ್ತದೆ ಮಿತ್ತರ್ ಮೇಲೆ ಚಾವಡಿಗೆ ಬರಲು ಪಡೆದಕ್ಕೆ ಏನದಲ್ಲ. ಸೊಲ್ಮೆಲು ನನ್ನ ದುಂಬುಗು ಮಳಲಿ ಸಹಕಾರಿ ಸಂಘದ ಗುರ್ಕಾರ್ ರಾಯನಂಚಿನ ಸುಂದರ ಕುಲಾಲ್ ಆದ್ಯ ಪಾಡಿದ ಇದು ಇರು ಚಾವಡಿಗೆ ಬರ್ತದೆ ಎಂಕುಲನ ಗೌರವವನ್ನು ಸ್ವೀಕಾರ ಮಲ್ಪಡೊಂದು ಭಿನ್ನಯ ಮಂತೊಂದುಲ್ಲ. ನನ್ನ ಕೆಲವೇ ಪೊರ್ತುಡು ಭಾರತ ಸರ್ಕಾರದ ಕೇಂದ್ರ ಸಚಿವರು, ರಾಜ್ಯದ ವಿದ್ಯುತ್ ಬೊಕ್ಕ ಇಂಧನ ಖಾತೆ ಸಚಿವರಾಯಿನ ಶ್ರೀಪಾದ್ ನಾಯಕ್ ನಮ್ಮೊಟ್ಟಿಗೆ ಸೇರೋನಿರುಳ್ಳೇರು. ಬೈದಿನ ಮಾತ ಲೆಪ್ಪುಗಿದ ಬಿನ್ನೇರು ಚಾವಡಿದ ಎದುರು ನಿಖಲುನ ಆಸನ ಸ್ವೀಕಾರ ಮಲ್ಪಡು ಪನ್ಪಿನಂಚಿನ ಭಿನ್ನಯ ಮಲ್ತೊಂದುಲ್ಲ. ಸಭಾ ಕಾರ್ಯಕ್ರಮ ನನ್ನ ಕೆಲವೇ ಪೊರ್ತುಡು ಮುಗಿಯರಗೊಂಡು ಅವೆಡ್ದ ಬೊಕ್ಕ ಕುಡೊಂಜಿ ಸಭಾ ಕಾರ್ಯಕ್ರಮ, ಅವೆಡ್ದ ಬೊಕ್ಕ ನಾಟಕ ಈ ಚಾವಡಿಡು ನಡಪೆರಗೊಂಡು ಮಾತೆರೆಗಳ ಮೋಕೆದ ಸ್ವಾಗತವನ್ನು ಕೊರೊಂದು ಕುಂಬಾರರ ಗುಡಿ ಕೈಗಾರಿಕಾ ಸಹಕಾರ ಸಂಘ ಶ್ರೀಯುತ ಸಂತೋಷ್ ಕುಲಾಲ್ರು ನೀರು ಚಾವಡಿಗೆ ಬರಡು. ನಮ್ಮೊಟ್ಟಿಗೆ ದೂರದ ಮುಂಬೈ ಹಿಡಿದು ಬರ್ತದೆ ಗಣ್ಯ ಉಪಸ್ಥಿತಿ ಪಡೆಯಿನ ಶ್ರೀಯುತ ಕರ್ನೀರೆ ವಿಶ್ವನಾಥ್ ಶೆಟ್ರು, ಉಪಾಧ್ಯಕ್ಷರು ಜಾಗತಿಕ ಬಂಟರ ಸಂಘದ ಒಕ್ಕೂಟ, ಇರು ಶುಭಾಶಯದ ಸಂದೇಶ ಪಾತ್ರೆಡು ಪಂಡದ ಭಿನ್ನಯವಂತದೊಲೆ. ಪ್ರೀತಿದ ನಮಸ್ಕಾರ. ಕುಲಾಲ ಸಂಘ ಮುಂಬೈ ಬೊಕ್ಕ ಇಡೀ ವಿಶ್ವದಾದ್ಯಂತ ಇತ್ತಿನ ಕುಲಾಲ ಸಮಾಜದ ಕೆಲ ಸಂಭ್ರಮದ ಪೊರ್ತು ಈತಮಲ್ಲ ಒಂಜಿ ಹಾಲ್ದ ಉದ್ಘಾಟನಾ ಸಮಾರಂಭ. ಸಮಾರಂಭಡು ನಮ್ಮ ಇಡೀ ಮಾತಿನ ನಂಗೆ ಆಶೀರ್ವಚನ ಮಲ್ಪನ ಬೈದ್ನಾರು ಎಂಗೆಲ್ಲ ಭಾರಿ ಒಂಜಿ ಮುಟ್ಟದ ಭಾರಿ ಒಂಜಿ ಆತ್ಮೀಯ ಸ್ವಾಮಿ ಎಂಗಲ್ನ ಭಾರಿ ಎಂಕಲಿಗೆ ಏಪಲ್ ಆರ್ನ ಒಂಜಿ ಆಶೀರ್ವಾದ ಪುಂಡು ಆರ್ನ ಉಪಸ್ಥಿತಿ ಈ ವೇದಿಕೆಡುಂಡು. ಮೂಲು ಮುಂಬೈ ಸಂಘದ ಅಧ್ಯಕ್ಷರನ್ನ ರಘುಮೂಲ್ಯರುಲ್ಲೇರು ಅಂಚನೆ ವೇದಿಕೆಡು ಬೇತೆ ಬೇತೆ ಸಂಘ ಸಂಸ್ಥೆದ ಪದಾಧಿಕಾರಿನ ಗುಲುಲೇರು ಪೂರ ಇಡೀ ಎಂಗೆನ್ನೋಡು ಇಡೀ ವಿಶ್ವದ ಕುಲಾಲೇರು ಬತ್ತಿನ ಒಂಜಿ ಸಂಭ್ರಮ ಪಡೆಯುವ ಒಂಜಿ ಪೊರ್ತು. ಖಂಡಿತ ಈ ಒಂಜಿ ಕಾರ್ಯಕ್ರಮವನ್ನು ತೂನಾಗ ಭಾರಿ ಹೆಮ್ಮೆ ಆಪಡು. ಪಿದ ಹಿಡಿದು ಬಂದ ಎಂಕುಲೇನು ಏತು ಮಲ್ಲ ಬಿಲ್ಡಿಂಗ್ ಏತು ಶೋಕ್ ಮಲ್ತು ಕಡಿದು ಏರು ಬಂದು ಖಂಡಿತ ಒಂದು ಭಾರಿ ಮಲ್ಲ ಒಂಜಿ ಹೆಮ್ಮೆ, ಇಡೀ ಒಂಜಿ ಸಮಾಜಕ್ಕೆ ಒಂಜಿ ಭಾರಿ ಮಲ್ಲ ಹೆಮ್ಮೆ. ನಮ್ಮ ಇನಿ ಈ ಎತ್ತರಗು ಏರ್ದಂಡ ಇತ ಪಂಡೇರಾರು ಬ್ಯಾಂಗ್ಳೂರ್ದಾರು ಪಂಡೇರು ನಮ್ಮ ನನ್ನ ದುಂಬು ಬೋರ್ಡು ಬಂದು ನನ್ನ ಏತ್ಲ ದುಂಬೋಲಿ ಒಂದು ಇಂಚಿನ ಒಂಜಿ ಬೇಲೆ ಮಲ್ತು ನನ್ನ ಏತ್ಲ ದುಂಬೋಲಿ ನಮ್ಮ ಊರ್ದ ನಿಕುಲೊಂಜಿ ಎಡ್ಡೆ ಭದ್ರ ಬುನಾದಿ ಪಾಡ್ದು ಕೋರಿಯಾರು ಇನಿ ನಮ್ಮ ಜೋಕ್ಲೇಗೆ. ಯಾರು ಹೆಚ್ಚಿಗೆ ಪಾತ್ರ ಬಾಬು ಜಿತ ಸೆಂಟ್ರಲ್ದ ಮಿನಿಸ್ಟರ್ ಬರುವ ಪೇರೆ ಎಂಕಲಿಗೆ ಕುಲಾಲ ಸಮಾಜದ ಭಾರಿ ಆತ್ಮೀಯತೆ ಉಂಟು. ಎನ್ನ ಪಪ್ಪ ಬೋಳಾಡ್ತೇರು ಒಂಜಿ ಮಲ್ಲ ಒಂಜಿ ಸಾಗುವಳಿ ಹೆಂಗಲ್ಲ ಒರಿ ನಾರಾಯಣ ಮೂಲ್ಯ ಬಂದಿತ್ತೇರು ಆರು ಹೆಂಗಲ್ಲ ಪಪ್ಪನ ಒಂದಮ್ಮ ರೈಟ್ ಹ್ಯಾಂಡ್ ಯಾನು ಕಿಂಜಿಡ್ದಿಂಚಿ ಆರಡಪ್ಪನಿ ಮಲ್ಲೆ ಆಯ್ತು ನಾರಾಯಣ ಮೂಲ್ಯಡ ಒಟ್ಟಿಗೆ ಪೂರ ಮಲ್ಲೆ ಆಯ್ತು ನೀವು ಭಾರಿ ಒಂಜಿ ಎಂಕೆ ಏಪಲ ಏಪಲ ನೆನಪು ಎಂಕೆ ಇನ್ನಿಲ್ಲ ಎಂಕುಲು ಮಸ್ತ್ ಜನ ಕುಲಾಲ ಸಮಾಜದ ಕುಲ ಎಂಕಲ್ಡಪ್ಪಲೇರು. ಇನಿ ಬಂಟ ಸಮಾಜವನ್ನು ಮುಂಬೈಡ್ ಒಂಜಿ ಈತಿ ಎತ್ತರಗು ಏರಾದೆ ಬೋಡ್ನಾದಕ್ಕೆ ಪಬ್ಲಿಸಿಟಿ ಕೊಡ್ತೇಡ ಎಂಗೆಲ್ಲ ಆತ್ಮೀಯ ಒಂಜಿ ಎಂಗೆಲ್ಲ ಒಂಜಿ ಹುಡುಗೆ ದಿನೇಶ್ ಕುಲಾಲ್ ಇದು ಕಿನ್ನಿತ್ತೇರು ಇತ್ತ ಮಲ್ಲೇತೇರು ಮಸ್ತ್ ಎನ್ನ ಪೂರ ಪೇಪರ್ ವರ್ಕ್ ಏನತ್ತನಲ್ಲ ಎನ್ನ ಏನೇ ಸಮಸ್ಯೆ ಹತ್ತನಲ್ಲ ಪ್ರೇಮಣ್ಣ ಒಂಜಿ ಫೋನ್ ಮಲ್ತಂಡ ಆರವಿನ ಸಮಸ್ಯೆ ಮಲ್ಪೇರು ಮೂಲ ಎಂಕೆಲ್ಲ ಆತ್ಮೀಯರನ್ನ ಗಿರೀಶಣ್ಣ ಇಲ್ಲೇರು ಆರು ಪ್ರತಿ ಒಂಜಿ ರಘುವಣ್ಣ ಇಲ್ಲೇರು ಅಗುಲು ಪ್ರತಿ ಒಂಜಿ ಬಂಟರ ಸಂಘದ ಎಂಕೆಲ್ಲ ಬೊಂಬೈಡ್ ಆಯೆ ಕುಲಾಲದಾಯೆ ಆಯೆ ಬಿಲ್ಲವೇ ಬೊಕ್ಕುರಿ ಮೊಗವೀರ ದಾಲಜಿ ಎಂಕು ನಮ್ಮ ಮಾತೆಲ್ಲ ಒಂಜೇ ಜಾತಿದ ಒಂಜೇ ಒಂಜಿ ಇಲ್ಲದ ಬೈದ್ನಾಗ ಲೆಕ್ಕ ಒಂಜಿ ಉಪ್ಪು ನಂಚಿನ ಒಂಜಿ ಎಂಗೆಲ್ಲ ಒಂಜಿ ಭಾರಿ ಒಂಜಿ ಆತ್ಮೀಯತೆ ಒಕ್ಕಡೆ ಒಕ್ಕೂಟುಂಡು ಎಂಕೆಲ್ಲ ಪೂರ ನನಾತ್ ಕುಲಾಲ ಸಮಾಜದ ಕುಲು ಮಿತ್ತರು ಬೋರ್ಡು ಎಂಕುಲು ಮಾತ ನಮ್ಮ ಒಟ್ಟಿಗೆ ಹೋಗ್ತದೆ ಈ ಸಮಾಜಡು ಎಡ್ಡೆಡ್ಡೆ ಕೆಲಸ ಪೂರ ಮಲ್ಪುಗ ಪಂಡದು ಪನ್ನೊಂದು ನಿಗಲಿ ಮಾತಿರಲ್ಲ ಶುಭಾರಯ ನಮ್ಮ ಜೋಕುಲಿಗೆ ದೇವರ ಎಡ್ಡೆ ಮಲ್ಪಡೆ ಎಡ್ಡೆ ವಿದ್ಯಾಭ್ಯಾಸನ ಕೊರಡು ಮಾತಿರಲ್ಲ ಆಯುರಾರೋಗ್ಯ ಆಯುಷ್ಯನ ಕೊರಡು ಪಂದ್ ಪನ್ನೊಂದು ಎನ್ನೆರಡು ಪಾತಿನ ಮುಗಿಪೆ. ಧನ್ಯವಾದ. ಶುಭಾಶಯದ ಸಂದೇಶೋಡು ವಿರಮಿಸೈನ ಕರ್ನೀರೆ ವಿಶ್ವನಾಥ್ ಶೆಟ್ಟರಿಗೆ ಸೊಲ್ಮೇಲೆ ಸಂದಾಯಿತ ಮಲ್ತೊಂದು ಇನಿ ಕುಲಾಲ ಭವನ ಲೋಕಾರ್ಪಣೆ ಆತಂದ್ರೆ ಈ ಕುಲಾಲ ಭವನದ ಲೋಕಾರ್ಪಣೆ ಊರುದ ಪರ ಊರುದ ಸಹ ಸಂಘದ ಒಂಜಾತ ಜನಕುಲು ಪಾಲು ಪಡೆತೇರು. ಈತ ಮಲ್ಲ ಒಂಜಿ ಕೂಡು ಕಟ್ಟುಗೆ ಕಾರಣ ಆಯ್ನಾರು ಏರೆಂದು ದಕ್ಷಿಣ ಕನ್ನಡ ಜಿಲ್ಲಾ ಮೂಲ್ಯರ ಯಾನೆ ಕುಲಾಲರ ಮಾತೃ ಸಂಘದ ಅಧ್ಯಕ್ಷರಾಯನಂಚಿನ ಶ್ರೀಯುತ ಸನ್ಮಾನ್ಯ ಮಯೂರು ಉಳ್ಳಾಲ್ರು ಇತ್ತೆ ನಮ್ಮನ್ನು ಉದ್ದೇಶದ ರಡ್ಡು ಪಾತ್ರ ಪಾತ್ರ ಭಿನ್ನಾಯ ಮಂತಂದುಲ್ಲೆ. ಕುಲಾಲ ಸಮುದಾಯದ ಕುಲದೇವರಾಯನಂಚಿನ ಶ್ರೀ ವೀರನಾರಾಯಣ ದೇವರನ್ನು ನೆನಪು ಮಂತೊಂದು ಪರಮ ಪೂಜ್ಯ ಮಾಣಿಲ ಸ್ವಾಮೀಜಿಗೆ ವಂದನೆ ಮಂತೊಂದು ವೇದಿಕೆ ಉಪನಂಚಿನ ಮುಂಬೈ ಕುಲಾಲ ಸಂಘದ ಅಧ್ಯಕ್ಷರಾಯನ ಎನ ಫಲಯ ಸಮಾನವಾಯನ ರಘುವಣ್ಣನ ಅಂಚನೆ ದೇವದಾಸನ್ನೇ ಗಿರೀಶನ್ನೇ ಸುನಿಲನ್ನೇ ಇಡೀ ಮುಂಬೈ ತಂಡದ ವೇದಿಕೆ ಉಪನ ಪೂರ ಜಗದೀಶನ್ನೇ ನಿಗ್ಲೇನ್ ಮಾತಾ ನಮಸ್ಕಾರ ಮಂತೊಂದು. ಇನಿ ಒಂಜಿ ಐತಿಹಾಸಿಕವಾಯಿನಂಚಿನ ದಿನ, ಸಮಸ್ತ ಕುಲಾಲ ಸಮಾಜ ಇನಿ ಹೆಮ್ಮೆ ಪಡುನಂಚಿನ ದಿನ. ನಮ್ಮ ಪೂರೆರ್ಲ ಕರಿನ ಒಂಜಾತ್ ಸಮಯದಿಂಚ ಎದುರುತು ಒಂದಿತ್ತಿನಂಚಿನ ದಿನ ಇನಿ ಸುವರ್ಣಾಕ್ಷರಡು ಬರದೀಪುನಂಚಿನ ದಿನ ಇನಿ ಬೈದೆ. ನಮಕ್ ರಡ್ಡು ವರ್ಷದ ದುಂಬು ನಮ್ಮ ಕುಲದೇವರಾಯನಂಚಿನ ಶ್ರೀ ವೀರನಾರಾಯಣ ದೇವರನ ದೇವಸ್ಥಾನದ ಜೀರ್ಣೋದ್ಧಾರ ಹಿಡಿದು ಬೊಕ್ಕ ದಕ್ಷಿಣ ಕನ್ನಡ ಜಿಲ್ಲೆದ ಮೂಲ ಮೂಲದ ಕುಲಾಲ ಸಮಾಜದ ಬಂಧು ನಕಲಿನಿ ಹೆಮ್ಮೆಡು ಹೆಮ್ಮೆಡು ಯಾನ ಸ್ವಾಭಿಮಾನಡು ಯಾನ ಮೂಲ್ಯ ಪನ್ಪನಂಚಿನ ದಿನ ಬರೋಂದಿತ್ತಂಡು ಐಕ್ ಆ ಕಿರೀಟಗೆ ಗರಿಯಾಯಿನಂಚಿನ ದಿನ ಇನಿ ಬೈದೆನ್. ದಕ್ಷಿಣ ಕನ್ನಡ ಜಿಲ್ಲಾ ಮೂಲ್ಯರಾಯನೆ ಕುಲಾಲರ ಮಾತೃ ಸಂಘದ ಅಧ್ಯಕ್ಷನ ನೆಲೆಟು ಯಾನ ಮುರಣಿ ಪೂರ ಸಹಸಂಘದ ಪ್ರಮುಖರನ್ನು ಒಂಜಿ ಸಭೆ ಲೆತ್ತೆ ಲೆತ್ತದು ಒಂಜಿ ಪಾತರ ಪಂಡ ಎಂಕಲು ಮುಂಬೈದ ಜನಕುಲೇನು ಮುಂಬೈದ ಬಂಧುಲೇನು ನಮ್ಮ ಊರುಡಾಪುನಂಚಿನ ಪ್ರತಿ ಕಾರ್ಯಗ್ ಅವು ದೈವ ದೇವರನ್ನ ಗುಡಿತ ಒಂಜಿ ಜೀರ್ಣೋದ್ಧಾರದ ಪತ್ತದು ಪಾಪದಕ್ಕಲ್ನ ಮದಿಮೆಡ್ದು ಪತ್ತದು ಏರೆಗಲ ಹುಷಾರಿಜ್ಜಂದ ಪತ್ತದು ಅತನ ಏರೆಗ ಫೀಸ್ ಕೊರ್ರೆಗ ಕಾಸು ಬೋಡುಂಡ ಅತನ ದೇವಸ್ಥಾನ ಕಟ್ಟೋಡುಂದ ನಮ್ಮ ಪೂರೆರ್ಲ ಪೋದು ಕೇನು ನೀರಡ ಅಂದ ಕೇಂಡ ಮುಂಬೈದ ಬಂಧು ನಕಲ್ಡ ಯಾಪಲ ನಮ್ಮ ಮುಂಬೈದ ಬಂಧು ನಕಲ್ಡ ಕೈ ಚಾಚದ ಕೇನೊಂದಿತ್ತಿನಂಚಿನ ನಮಕ್ ಅಕ್ಲಿಗೆ ರಿಟರ್ನ್ಸ್ ಅದು ಆಕ್ಲ ಋಣನ ಸಂದವನಂಚಿನ ಒಂಜಿ ಅವಕಾಶ ನಮಕ್ ದಿಕ್ಕದಂಡು. ಆ ಋಣನ ನಮ್ಮ ಇನಿತ ದಿನ ಸಂದವೋಡು ಐಕುಬೋಡಾದ ದಕ್ಷಿಣ ಕನ್ನಡ ಜಿಲ್ಲೆದ ಮೂಲೆ ಮೂಲೆ ಹಿಡಿದು ನಮ್ಮ ಜನಕ್ಕುಲು ಬರಡು ಬಣ್ಣದ ಒಂಜಿ ಕರೆ ಕೊಡ್ದಿತ್ತ. ಆ ಕರೆತ ಪ್ರಕಾರ ಇನಿ ನಾಲೆಡ್ದು 5,000 ಜನಕ್ಕುಲು ದಕ್ಷಿಣ ಕನ್ನಡ ಜಿಲ್ಲೆದ ಮೂಲೆ ಮೂಲೆ ಹಿಡ್ದು ಇನಿ ಬರ್ತದೆ ಮುಂಬೈ ದಕ್ಕಲಿಗೆ ಕೃತಜ್ಞತೆಯನ್ನು ಕೊರಪುನಂಚಿನ ಕೆಲಸ ಮಂತಿದ್ದಾರೆ. ಎಂಕ್ ಇನಿ ಹೆಮ್ಮೆ ಒಂದುಂಡು. ಕೆಲವರಿಗೆ ವೇದಿಕೆ ಕುಲ್ಲುನ ಕೂಡಲೇ ನಮ್ಮ ಪೂರೆರ್ಲ ಒಗ್ಗಟ್ಟವಡು ಪೂರೆರ್ಲ ಒಗ್ಗಟ್ಟವಡು 100% ಕುಲಾಲ ಸಮುದಾಯ ಒಗ್ಗಟ್ಟುಡು ಉಂಡು ಏಕ ಮನಸ್ಸುಡು ಪೋವೊಂದುಂಡು ಪನ್ಪಿನಕ್ಕೆ ಇನಿತ ದಿನ ಸಮಸ್ತ ಕುಲಾಲ ಸಮಾಜ ಇನಿ ಉತ್ತರ ಕೊಡ್ತೋನು. ದಕ್ಷಿಣ ಕನ್ನಡ ಜಿಲ್ಲೆಡು ಗ್ರಾಮಾಂತರ ಭಾಗದ ಸುಳ್ಯ, ಪುತ್ತೂರು, ಬೆಳ್ತಂಗಡಿ, ಮೂಡಿಗೆರೆ, ಚಿಕ್ಕಮಗಳೂರು ಮುಲ್ಪರ್ದ ಪೂರ ಜನಕುಲು ಬಸ್ ಮಂತದ ಬರ್ಪುನಂಚಿನ ವ್ಯವಸ್ಥೆ. ದಕ್ಷಿಣ ಕನ್ನಡ ಲೋಕಸಭಾ ಕ್ಷೇತ್ರದ ಗೌರವಾನ್ವಿತ ಲೋಕಸಭಾ ಸದಸ್ಯರಾಯನಂಚಿನ ನಮ್ಮ ಮಿತ್ರರಾಯನಂಚಿನ ಬ್ರಿಜೇಶ್ ಚೌಟೇರು ಬೈದರು. ಅರ್ನ ಒಟ್ಟಿಗೆ ನಮ್ಮ ಎನ್ನೆಂದಿನಂಚಿನ ಕುಲಾಲ ಸಮಾಜಕ್ಕೆ ಇನಿ ಒಂಜಿ ಏತ್ ಗೌರವ ಬೈದನೆಂದ ಪಂಡಂಡ ಕೇಂದ್ರದ ಸಚಿವರಾಯನಂಚಿನ ಶ್ರೀಪಾದರನ್ನು ಲೆತ್ತೊಂದು ಬರ್ತದೆ. ಇನ್ನು ನಮ್ಮ ವೇದಿಕೆಗೆ ಕೇಂದ್ರ ಸಚಿವರೆಲ್ಲ ಕನಪುನಂಚಿನ ಕೇಂದ್ರ ಸಚಿವರೆಲ್ಲ ನಮ್ಮ ವೇದಿಕೆಗೆ ಬರಪುನಂಚಿನ ಕುಲಾಲ ಸಮುದಾಯದ ಕಾರ್ಯಕ್ರಮ ತೂಪುನಂಚಿನ ಒಂಜಿ ಅವಕಾಶ ಇನ್ನು ಬೈದನಿಂದಾಂಡ ಅವು ಕುಲಾಲ ಸಮುದಾಯದ ಜನಕುಲನ ಶಕ್ತಿ, ಅವು ಕುಲಾಲ ಸಮುದಾಯದ ಜನಕುಲು ಜಾಗೃತಿ ಆತರು, ಕುಲಾಲ ಸಮುದಾಯದ ಜನಕುಲಿಗೆ ಒಂಜಿ ಗೌರವ ಉಂಡು ಬಂಡದ್ದು ತೊಜುಪವನಂಚಿನ ವ್ಯವಸ್ಥೆ ಆತನು. ಬಂದು ನಕಲೆ ದಿಂಜಪುರ್ತು ಪಾತ್ರನಂಚಿನ ಸಮಯತ್ತು ನಮಕ್ ಲೋಕಸಭಾ ಸದಸ್ಯರಾಯನಂಚಿನ ಬ್ರಿಜೇಶ್ ಚೌಟೇರು ಬೊಕ್ಕ ಕೇಂದ್ರ ಮಂತ್ರಿಲು ಬರ್ಪೇರ ಪನ್ಪಿನಂಚಿನ ಆ ಪಾತ್ರದ ನಡುಟು ಆ ಸಮಯಕ್ಕೆ ಹೊಂದಾಣಿಕೆಯಾದ ಜಿಲ್ಲಾ ಮಾತೃ ಸಂಘದ ನೆಲೆಟೆಂಕ್ಲಿನಿ ಪಾತ್ರೊಂದಿತ್ತ ಮಾತ ಬಂದು ನಕಲೆಗಲ ಇಡೀ ಮುಂಬೈ ಕುಲಾಲ ಸಂಘದ ಪದಾಧಿಕಾರಿಗಳಿಗೆಲ್ಲ ಕುಲಾಲ ಸಮುದಾಯದ ಬಂಧು ನಕಲೆಗಲ ಅವಿಭಜಿತ ದಕ್ಷಿಣ ಕನ್ನಡ ಜಿಲ್ಲೆದ ಸಮಸ್ತ ಕುಲಾಲೆರನ ಪರವಾದ ಹೃತ್ಪೂರ್ವಕವಾಗಿ ನಂಚಿನ ಅಭಿನಂದನೆಗಳನ್ನು ಸಲ್ಲಿಸವ. ಇನಿ ಕುಲಾಲೆರಾದ ಪುಟ್ಟು ದಿನಕ್ಕೆ ನಮ್ಮ ಸಾರ್ಥಕ ಅಪುನಂಚಿನ ದಿನ ಬೈದನ್ನು ಪಂಡ್ರೆ ಹೆಮ್ಮೆ ಆಪುಂಡು. ಈತ ಭವ್ಯ ಕಾರ್ಯಕ್ರಮ ಆತಂಡು, ಭವ್ಯ ಕಟ್ಟಡ ಲೋಕಾರ್ಪಣೆ ಆತಂಡು. ನನ್ನ ಒಂಜಿ ವರ್ಷದ ಉಲೈ ದಕ್ಷಿಣ ಕನ್ನಡ ಜಿಲ್ಲಾ ಮೂಲ್ಯರನೆ ಕುಲಾಲರ ಮಾತೃ ಸಂಘಕ್ಕೆ ಶತಮಾನೋತ್ಸವ ಆಪುಂಡು. ಆ ಶತಮಾನೋತ್ಸವ ಪೂರ್ಣ ಆಪುನೆತ್ತ ಉಲೈ ನಮ್ಮ ಸಮುದಾಯದ ಗ್ರಾಮಾಂತರ ಭಾಗದ ಪೊಣ್ಣು ಜೋಕುಲೆಗೆ ನಮ್ಮ ವೀರನಾರಾಯಣ ದೇವಸ್ಥಾನದ ಕೈತಳ್ಳು ಒಂಜಿ ಸಿ ಎ ಸೈಟನ್ನು ದೆತ್ತದೆ ಅವು ಎಲೋಟ್ ಆತಂಡು ಐಟ್ ನಮ್ಮ ಸಮುದಾಯದ ಪಾಪದ ಪೊಣ್ಣು ಜೋಕುಲೆಗೆ ಉಚಿತವಾಯಿನಂಚಿನ ವಿದ್ಯಾರ್ಥಿ ನಿಲಯನ ಕಟ್ಟದು ಐನು ಲೋಕಾರ್ಪಣೆ ಮನ್ಪುನಂಚಿನ ಕೆಲಸಲಾಯರಗುಂಡು ಪನ್ಪಿನ ಶುಭ ಸುದ್ದಿ ನಿನ್ಕ್ಲೆಗೆ ಪನೊಂದು ನಮ್ಮ ಮಾತ ಕುಲಾಲೆಯರು ದುಮ್ಮದ ದಿನಟ್ಟು ಒಟ್ಟಿಗೆ ಪೋಯಿ ನಮ್ಮ ಶಕ್ತಿನ ತುಜುಪಾಗ ಪನ್ನದು ಮಾತರೆಗಳ ಶುಭಾಶಯ ಕೊರೊಂದೆನ್ನ ರಡ್ಡು ಪಾತ್ರ ಮುಕ್ತಾಯ ಮನ್ಪ. ಜೈ ಹಿಂದ್, ಜೈ ಕುಲಾಲ್. ಗುಣೊಟ್ಟು ಗುಣೊಟ್ಟು ಸಿರಿವಂತೆ ಹೃದಯ ಶ್ರೀಮಂತಿಗೆದ ಪಾತೆರ ಪಾತೆರಿಯರು ಮಯೂರ್ ಸರ್, ಜ್ಞಾನದ ಕಡಲೆಯಿರು, ಅನುಭವದ ಗಣಿಯಿರು, ಇರ್ನ ಉಪಸ್ಥಿತಿ ಬೊಕ್ಕ ಇರ್ನ ಸಹಕಾರ ಪ್ರೋತ್ಸಾಹನೆ ಎಂಕ್ಲೆಗ್ ಪ್ರೇರಣೆ ಎಂದು ಪನದು ಇರ್ನ ಅಮೂಲ್ಯ ನುಡಿಕ್ ಇರಣ ವಂದನೆ ಮಲ್ತೊಂದು ನನದುಂಬು. ಇನಿ ನಮ್ಮ ಚಾವಡಿಡು ವಿಶೇಷವಾದ ಗಣ್ಯ ಓಲಗ ಐನಾರು ಶ್ರೀಪಾದ್ ನಾಯಕ್, ಭಾರತ ಸರ್ಕಾರದ ಕೇಂದ್ರ ವಿದ್ಯುತ್ ಬೊಕ್ಕ ಇಂಧನ ಖಾತೆ ಸಚಿವರು ಆರೆನು ಮೋಕೆಡು ಚಾವಡಿಗೆ ಎತ್ಕೊಂಡೊಂದುಲ್ಲ. ಕುಲಾಲ ಸಮುದಾಯದ ಇಡೀ ಕುಲಾಲ ಸಮುದಾಯದ ಪರವಾದ ಅರೆಗೆ ಮೋಕೆದ ಸ್ವಾಗತವನ್ನು ಕೊರೊಂದುಲ್ಲ. ಅಂಚನೆ Kulala Sangha Mumbai is honored to welcome Shri Shripad Naik, Honorable Minister of State for Power and New and Renewable Energies, Government of India. Sir, Kulala Sangha Mumbai has a history of 96 years. Today, we are in Mangalore with this palatial Kulala Bhavana. We strolled hard for this day in Mumbai. For past 96 years, we have been having different leaders who has been responsible for bringing this day today. It's really an honor for us to have you here amongst us, to bless this day and give your good wishes to us. ಕೇಂದ್ರ ಸಚಿವರಿಗೆ ಮೋಕ್ಯದ ಸೊಲ್ಮೆನ ಸಂದಾಯ್ತ ಮಲ್ತೊಂದು ಇಣಿತ ಈ ಚಾವಡಿಗೆ ಮಲ್ಲ ಬಿನ್ನೆರಾದ ಬೈದಿನಾರು ದಕ್ಷಿಣ ಕನ್ನಡ ಲೋಕಸಭಾ ಕ್ಷೇತ್ರದ ಸಂಸದರಾಯಿನ ಕ್ಯಾಪ್ಟನ್ ಬ್ರಿಜೇಶ್ ಚೌಟೇರು ಅರಣೆ ಈ ಕುಲಾಲ ಸಂಘ ಮುಂಬೈ ರಿಜಿಸ್ಟರ್ಡ್ ಉಂದೆತ ಪರವಾದ ಮೋಕ್ಯದ ಸ್ವಾಗತವನ್ನು ಕೊರೊಂದುಲ್ಲ. ಸನ್ಮಾನ್ಯ ಕ್ಯಾಪ್ಟನ್ ಬ್ರಿಜೇಶ್ ಚೌಟರಿಗೆ ರಘು ಮೂಲ್ಯರು ಸಂಘದ ಅಧ್ಯಕ್ಷರಾಯನಂಚಿನ ರಘು ಮೂಲ್ಯರು ನೆಂಪದ ಕಾಣಿಕೆ ಅಂಚನೆ ಪರಮ ಪೂಜ್ಯ ಯತಿವರ್ಯರಾಯನ ಶ್ರೀ ಶ್ರೀ ಮೋಹನದಾಸ ಪರಮಹಂಸ ಸ್ವಾಮೀಜಿ ನಡೆದು ಶಾಲದ ಮಾನಾದಿಗೆದ ಹೊರಟು ನೆಂಪದ ಕಾಣಿಕೆದ ಗೌರವದ ಹೊರಟು ಕುಲಾಲ ಸಂಘ ಮುಂಬೈ ರಿಜಿಸ್ಟರ್ಡ್ ಅಟ್ಟನೆ ಮಲ್ತಿನ ಕುಲಾಲ ಭವನದ ಈ ಪೊರ್ಲ ಪೊಲಿಕೆದ ವೇದಿಕೆಡು ಅರೆಣು ಮೋಕೆಡು ಸಮುದಾಯದ ಪರವಾದ ಎದ್ಕೊನೊಂದುಲ್ಲ ಜೋರಾಯಿನ ತಾಟಿದ ಹೊರಟು ಸಂಸದರನ್ನ ಎದ್ಕೊಂಡು ಭಿನ್ನಾಯ ಮಂತೊಂದುಲ್ಲ. ನಮ್ಮ ಹಿಣಿತ ಈ ಚಾವಡಿಗೆ ವಿಶೇಷವಾದ ನಮ್ಮ ಎನ್ನಂದಿನಂಚಿನ ಒಂಜಿ ಬಿನ್ನೆ ಆದ ಬೈದಿನಾರು ಭಾರತ ಸರ್ಕಾರದ ವಿದ್ಯುತ್ ಬೊಕ್ಕ ಇಂಧನ ಖಾತೆ ರಾಜ್ಯ ಸಚಿವರಾಯಿನ ಸನ್ಮಾನ್ಯ ಶ್ರೀಪಾದ್ ನಾಯಕ್ ಆರೆನ ಪಾತ್ರಗುದುಂಬು ನಮ್ಮ ಈ ಚಾವಡಿಡೆ ಗಣ್ಯ ಓಲಗ ಆಯ್ನಾರು ದಕ್ಷಿಣ ಕನ್ನಡ ಲೋಕಸಭಾ ಕ್ಷೇತ್ರದ ಸನ್ಮಾನ್ಯ ಸಂಸದರಾಯಿನ ಕ್ಯಾಪ್ಟನ್ ಬ್ರಿಜೇಶ್ ಚೌಟೇರು ನಮ್ಮನ್ನು ಉದ್ದೇಶಿಸಿದ ಶುಭ ಸಂದೇಶವನ್ನು ಕೊರಡು ಪನ್ನದ ವಿನಯ ಮಂತಂದುಲೆ. ಕನ್ನಡ ಬರ್ಪುಜಿ ಮಾತೆರೆಗ್ಲ ಸುಲ್ಮೆನ್ ಸಂದಾಯತ ಮಂತೊಂದು ವೇದಿಕೆ ಪೂಜ್ಯ ಮೋಹನದಾಸ್ ಸ್ವಾಮೀಜಿನ ಆಶೀರ್ವಾದನ ಬೇಡೊಂದು ಈ ವೇದಿಕೆಡ್ ಇನಿ ಕುಲಾಲ ಸಮಾಜದ ಮಾತ್ರ ಅತ್ತು ನಮ್ಮ ಮಾತೆರ್ನಲ ಒಂಜಿ ಸೌಭಾಗ್ಯ ಇನಿ ಕೇಂದ್ರದ ಇಂಧನ ಖಾತೆದ ಸಚಿವರು ಅವು ಮಾತ್ರ ಅತ್ತು ಈ ಸನಾತನವಾಯಿನ ಸಂಸ್ಕೃತಿದ ಬಗ್ಗೆ ನಮ್ಮ ಗುರು ಪರಂಪರೆದ ಬಗ್ಗೆ ಭಾರಿ ಶ್ರದ್ಧೆ ಭಕ್ತಿ ನದಿಯೊಂದಿತ್ತಿನಂಚಿನ ಒಂಜಿ ಶ್ರೇಷ್ಠ ರಾಜಕೀಯ ನಾಯಕರು ಗೋವಾ ಸೌತ್ ಗೋವಾ ಲೋಕಸಭಾ ಕ್ಷೇತ್ರದ ಆಜಿ ಸರಿ ಲೋಕಸಭೆಗೆ ಆಯ್ಕೆಯಾದ ಒಂಜಿ ಸರಿ ವಿಧಾನಸಭೆಗೆ ಐಡ್ದುಂಬು ವಿಧಾನಸಭಾ ಸದಸ್ಯರಾದ ಐಡ್ದುಂಬು 9 ವರ್ಷ ಒಂಜಿ ಗ್ರಾಮ ಪಂಚಾಯತ್ ಅಧ್ಯಕ್ಷರಾದ ಬೇಲೆ ಮಂತಿದ್ನಂಚಿನ ನಮ್ಮ ಪಾರ್ಟಿದ ಅತ್ಯಂತ ಹಿರಿಯ ನಾಯಕರು ಪ್ರಧಾನಮಂತ್ರಿಗೆ ಭಾರಿ ಮುಟ್ಟದ ಒಂಜಿ ವ್ಯಕ್ತಿಯಾದ ಸನ್ಮಾನ್ಯ ಅಟಲ್ ಬಿಹಾರಿ ವಾಜಪೇಯಿನ ಸರ್ಕಾರಡ್ಲ ಸಚಿವರಾದ ಸನ್ಮಾನ್ಯ ನರೇಂದ್ರ ಮೋದಿನ ಸರ್ಕಾರದ ಕರಿನ ಮೂಜಿ ಅವಧಿರ್ದು ಒಟ್ಟು 16 ಇಲಾಖೆಯನ್ನು ನಿರ್ವಹಣೆ ಮಂತಿದ್ನ ಅತ್ಯಂತ ಹಿರಿಯ ಸಚಿವರಾಯನಂಚಿನ ಶ್ರೀಪಾದ್ ನಾಯ್ಕರೇ ವೇದಿಕೆಡ್ ಉಪನಂಚಿನ ಈ ಕಾರ್ಯಕ್ರಮದ ಅಧ್ಯಕ್ಷತೆಯನ್ನು ವಹಿಸಿನಂಚಿನ ರಘು ಮೂಲ್ಯರೇ, ನಮ್ಮ ಮಾಜಿ ಮೇಯರ್ ಬೊಕ್ಕ ಈ ಭಾಗದ ಜನಪ್ರತಿನಿಧಿಯಾದ ಬೇಲೆಮಂತಿನಂಚಿನ ಪ್ರೇಮಾನಂದ್ ಶೆಟ್ರೆ, ವೇದಿಕೆಡ್ ಉಪ್ಪುನ ಮಾತಾ ಅತಿಥಿನಕುಲೆ, ವೇದಿಕೆದ ದುಂಬುಪ್ಪುನಂಚಿನ ಮಾತಾ ಆತ್ಮೀಯ ಬಂಧುಲೆ, ಭಾರಿ ಸಂತೋಷ ಆಪುಂಡು. ಒಂಜಿ ಒಂಜಿ ಎಲ್ಲಿಯ ಸಮಾಜ ಅಂದ್ ಪನ್ಪುನಂಚಿನ ಪುದರ್ದಿ ಒಂದಿನ ಕುಲಾಲ್ ಸಮಾಜ ಇನ್ನು ಮಲ್ಲ ಬೇಲೆನ್ ಮಂತೊಂದು ಪುನಃ ತುನಗ ಭಾರಿ ಸಂತೋಷ ಆಪುಂಡು. ಐಟ್ಲ ಎಂಕ್ ವೈಯಕ್ತಿಕವಾದ ಕುಲಾಲ್ ಸಮಾಜದ ಮಸ್ತ್ ಜನ ಬಂಧುನಕುಲು ವೈಯಕ್ತಿಕವಾದ ಸ್ನೇಹಿತರು ಭಾರಿ ಜನಕುಲು ಎನ್ನ ಮಿತ್ತ ನಂಬಿಕೆ ದೀವಂದುಪ್ಪುನಂಚಿನ ಸಂದರ್ಭಡ್ಲ ಈ ಸಮಾಜದ ಬಂಧುಲು ಇರ್ ದುಂಪೊಲೆ ಇರ್ನೊಟ್ಟಿಗೆ ಅಂಕಲು ಉಲ್ಲ ಅಂತ ಪನ್ಪುನಂಚಿನ ಮಸ್ತ್ ಮೋನೆಲು ಮೂಲ ತುಯರ ತಿಕ್ಕೊಂಡು ಮೂಲ ಉಲ್ಲೇರು. ಅಂಚಾದರೆ ವಿಶೇಷವಾದ ನಿಕ್ಲಿನ ಈ ಮಲ್ಲ ಸಾಧನೆದಾದ ಮತದಾರ ಐಕೋಸ್ಕರ ನಿಕ್ಲಿಗೆ ವಿಶೇಷವಾದ ಅಭಿನಂದನೆ ಪನ್ಪೆ. ವಿಶೇಷವಾದ ಬೊಂಬಾಯಿದ ಕುಲಾಲ್ ಸಂಘದ ಅಧ್ಯಕ್ಷರು ಪದಾಧಿಕಾರಿಗಳು ಆ ಸಂದರ್ಭದ ಇನಿಮುಟ್ಟ ಯೋಚನೆ ಮಂತದ ಮೂಲ ಈತ ಪೊರ್ಲುದ ಕಟ್ಟಡ ಆಯರೆ ಕಾರಣೀಕರ್ತರಾಯನಂಚಿನ ಮಾತೆರೆಗಳ ವಿಶೇಷವಾದ ಅಭಿನಂದನೆ ಪನೊಂದುಲ್ಲೆ. ಬಂದುಲೆ ಏಪಲ 12 ನಮ್ಮ ಊರುಡು ದಾಲಾಲ ಮಲ್ಲ ಬೇಲೆ ಆವಡಂಡ ಅತನ ಎಡ್ಡೆ ಬೇಲೆ ಆವಡಂಡ ಅತನೊಂಜಿ ಗಟ್ಟಿದ ಬೇಲೆ ಆವಡಂಡ ಐಕ್ ಬೊಂಬಾಯಿ ದಾಕುಲು ಕಾರಣಕರ್ತರ ಆಪೆರಿಗೆ ಅವು ಎಲ್ಲಿ ಒಂಜಿ ಭಜನಾ ಮಂದಿರದ ಜೀರ್ಣೋದ್ಧಾರದ ಬತ್ತದು ದೇವಸ್ಥಾನದ ಬ್ರಹ್ಮಕಲಶದ ಬತ್ತದು ಈ ರೀತಿ ನಮ್ಮ ಸಮಾಜ ಕಟ್ಟುನಂಚಿನ ಕೆಲಸ ಆವಡೊಂದು ಅಂಡ್ಲ ಬೊಂಬಾಯಿ ದಾಕುಲ ಮಲ್ಲ ಕೊಡುಗೆ ಉಂಡಾಯ್ತು ಎಟ್ ರಡ್ಡು ಪ್ರಶ್ನೆ ಇಜ್ಜಿ. ಒಂಜಿ ಸಂದರ್ಭಡು ನಮಕ್ ನಮ್ಮ ಊರುಡು ಅವಕಾಶಲು ಕಡಿಮೆ ಉಪ್ಪುನಂಚಿನ ಸಂದರ್ಭಡು ನಮ್ಮ ಊರುಡು ನಮಕ್ ಬೇಲೆ ತಿಕ್ಕುನ ಕಷ್ಟ ಉಪ್ಪುನಂಚಿನ ಸಂದರ್ಭಡು ಅತ್ತಂಡ ಏರಣ್ಣಲೊಂಜಿ ಎಲ್ಲಿಯ ವಹಿವಾಟು ಮನ್ಪೊಡುಂದಂಡ ಐಕ್ ಪನವು ತಿಕ್ಕುನಂಚಿನ ಕಷ್ಟ ಉಪ್ಪುನಂಚಿನ ಸಂದರ್ಭಡು ಬೊಂಬಾಯಿಗೆ ನಮ್ಮಕ್ಕಳು ಪೋಯರು. ಭಾರಿ ಖುಷಿಯಾಪನಿದಾದ ಅಂದ್ ಪಂಡ ಅವು ಕುಲಾಲ್ ಸಮಾಜ ಆದಪ್ಪು ಬಿಲ್ಲವ ಸಮಾಜ ಆದಪ್ಪು ಬಂಡ್ ಸಮಾಜ ಆದಪ್ಪು ಬೇತೆ ಬೇತೆ ಸಮಾಜದ ಕುಲಿನಿ ಬೊಂಬಾಯಿಗೆ ಪೋದು ಮಂತಿನಂಚಿನ ಸಾಧನೆ ಅವು ಎಲ್ಲಿಯ ಸಾಧನೆ ಅತ್ತು ಎಲ್ಲಿಯ ಸಾಧನೆ ಅತ್ತು ದಾಯಂದ ಪಂಡ ಅಲ್ಪ ಪೋಪುನಂಚಿನ ಸಂದರ್ಭಡು ಮಕ್ಕಳೇ ಭಾರಿ ವಿದ್ಯಾಭ್ಯಾಸ ಇತ್ತು ನಂದತ್ತು ಅತ್ತನ ಅಲ್ಪದ ಭಾಷೆ ಗೊತ್ತಿತ್ತು ನಂದತ್ತು ಅಂಡ ಅಲ್ಪ ಅಲ್ಪ ಪೋದು ಅಲ್ಪದ ಕುಲಾದ ಮಂತಿದ್ನಂಚಿನ ಒಂಜಿ ಅಪರೂಪದ ಸಾಧನೆ ನಮ್ಮ ತುಳುವನ್ಲತ್ತ ಬಂದು ಲೈಟ್ ಕುಲಾಲ ಸಮಾಜಲ ಭಾರಿ ಮಲ್ಲ ಸಾಧನೆಯನ್ನು ಬೊಂಬಾಯಿಡ್ ಮಂತಿದ್ದೇರು. ಅಂಡ ನಮ್ಮ ಪ್ರಧಾನಮಂತ್ರಿಲು ಏಪಲ ಪನ್ಪೇರು ವಿಕಾಸ್ ಬಿ ವಿರಾಸತ್ ಬಿ ವಿರಾಸತ್ತನ್ನು ಮರತಂಡ ವಾ ವಿಕಾಸಲ ಅವು ಶಾಶ್ವತವಾದ ಒರಿಯೂಜಿಗೆ. ಅಂಚಾದ್ರ ನಮ್ಮ ತುಳುವನ್ಲತ್ತ ಬಂದುಲು ಪ್ರಾಯಶಃ ಊರ್ದ ನೆನಪು ದೀಲೆಕ ಬೇತೆ ವಾ ಊರುಡ್ಲ ಈ ರೀತಿ ಇಜ್ಜಿ ಒಂಜಿ ಎರಡನೇ ಜನ್ರೇಷನ್ ಪೋಯ್ಪೆಟ್ಟಿಗೆ ಭಾಷೆ ಮರತ್ ಪೋಪುಂಡು ಊರು ಮರತ್ ಪೋಪುಂಡು ಊರ್ದ ದೈವ ಮರತ್ ಪೋಪುಂಡು ಪೂರ ಮರತ್ ಪೋಪುಂಡು ಬೇತೆ ಬೇತೆ ಕಡೆ ತಕ್ಲಿಗೆ. ಅಣ್ಣ ನಮ್ಮ ತುಳುನಾಡದಕ್ಲಿನ ವಿಶೇಷತೆ ದಾದ ಅಂದ್ ಪಂಡ ನಮ್ಮ ಊರ್ದ ಬಗ್ಗೆ ಒಂಜಿ ಭಾರಿ ಮಲ್ಲ ಪ್ರೀತಿ. ನಮ್ಮೂರ್ದ ನಾಗನ ಬೇಲಾಂಡ ಅಕ್ಲು ಬರ್ಪೇರು, ನಮ್ಮೂರ್ದ ದೇವಸ್ಥಾನದ ಬೇಲಾಂಡ ಬರ್ಪೇರು, ನಮ್ಮೂರು ನಮ್ಮ ಸಮಾಜದ ಬಂಧುಲು ಗಟ್ಟಿಯಾವಡು ಅಕ್ಲೆಗೋಸ್ಕರ ಒಂಜಿ ಸಭಾಭವನ ಮನ್ಪೊಡು ದೇವಸ್ಥಾನ ಮನ್ಪೊಡು ಶಾಲೆ ಮನ್ಪೊಡು ಅಕ್ಲೆಗ್ ಶಿಕ್ಷಣಕ್ಕೆ ಬೆಂಬಲ ಕೊರಡು ಅಕ್ಲೆನ ಆರೋಗ್ಯಕ್ಕೆ ಬೆಂಬಲ ಕೊರಡು. ಏರಾಂಡ್ಲ ನಮ್ಮೂರ್ದ ಫೋನ್ ಮಂತ್ ಪಂಡ ಬೊಂಬಾಯಿಡ ದುಬಾಯ್ಡ ಒಂಜಿ ಬೇಲೆ ಎತ್ತಂಡ ಸುರುಕ್ ಪಂಡದು ನಮ್ಮಕ್ಲೇನು ಗಟ್ಟಿ ಮನ್ಪುನಂಚಿನ ನೆನ್ನ ಅಭಿವೃದ್ಧಿ ಆತನಾಂಡ ಎನ್ನ ವಿರಾಸತ್ತನ ಎನ್ನ ಸಂಸ್ಕೃತಿನ ಎನ್ನ ಇಲ್ಲನ ಮರಪಂದೆ ಉಪ್ಪುನಂಚಿನ ಒಂಜಿ ಅಪರೂಪದ ಸಂಸ್ಕೃತಿ ನಮ್ಮ ತುಳುವ ನೆಲದ ಸಂಸ್ಕೃತಿ ಐಟ್ ಕುಲಾಲ ಸಮಾಜದಲ್ಲ ಭಿನ್ನವಾದ ಅವೇ ರೀತಿ ಆ ಸಂಸ್ಕೃತಿನ ಒರಿಪ ಒಂದು ಬೈದಿನಂಚಿನ ಒಂಜಿ ವಿಶೇಷವಾದ ಸಮಾಜಲ ಕುಲಾಲ ಸಮಾಜ ಅಂದ ಈ ಸಂದರ್ಭಡ್ ಪನ್ರೆ ಬಯಸೊಂದಿಲ್ಲ. ಯಾನ್ ಚುನಾವಣೆದ ಪೂರ್ವಾಡ್ ನಮ್ಮ ಮೂಲೆ ಕುಳಾಯಿದಲ್ಪ ಒಂಜಿ ಕರಮನ್ಪುನಂಚಿನ ಒಂಜಿ ಘಟಕ ಉಂಡು ಅಡೆಗೆ ಪೋದಿತ್ತೆ. ಆ ಸಂದರ್ಭಡ್ ಯಾನ್ ಯೋಚನೆ ಮಂತಿತ್ತೆ ಒಂಜಿ ಜಾತಿಗೆ ಒಂಜಿ ಬೇಲೆನ್ ಜೋಡಿಸೋನಂಚಿನ ಕ್ರಿಯೆ ಇನಿ ಆಯರೆ ಬಲ್ಲಿ ಆಂಡ ಆ ರೀತಿದ ಸ್ಕಿಲ್ ಆ ರೀತಿದ ಸ್ಕಿಲ್ಲನ್ನು ಒರಿಪಾವನಂಚಿನ ಅವಶ್ಯಕತೆ ಉಂಡು. ನಮ್ಮ ಪ್ರಧಾನಮಂತ್ರಿ ಏಪಲ ಪನ್ಪೇರು ಭಾರತ 2047 ಒಂಜಿ ವಿಕಸಿತ ಭಾರತ ಅವಡಂಡ ಐಕ್ ಸ್ಕಿಲ್ಡ್ ಇಂಡಿಯಾ ಅವಡು, ಸ್ಕಿಲ್ ಇಂಡಿಯಾ ಅವಡು, ಫಿಟ್ ಇಂಡಿಯಾ ಅವಡು, ಐಕ್ ಡಿಜಿಟಲ್ ಇಂಡಿಯಾ ಅವಡು. ದಾಯನೇನು ಪರೊಂದುಲ್ಲೆರಂದು ಪಂಡ ನಮ್ಮ ನಮ್ಮ ಈ ವಿಶೇಷವಾಯಿನ ಕಲೆ ನಮಕ್ ಪರಂಪರಾಗತವಾದ ಬೈದಿನಂಚಿನ ಕಲೆಕ್ ಇನಿ ಲೋಕಡ್ ಮಾನ್ಯತೆ ಉಂಡು, ಲೋಕಡ್ ಮಾನ್ಯತೆ ಉಂಡು, ಐಟ್ ಒಂಜಿ ಬಿಸ್ನೆಸ್ ಆಪರ್ಚುನಿಟಿಲೂ ಉಂಡು. ಅಂಚಾದ್ರ ಆ ಸ್ಕಿಲ್ಲನ್ನು ಒರಿಪವನಂಚಿನ ದೃಷ್ಟಿ ಇಡ್ಲ ಕುಲಾಲ ಸಂಘದಕ್ಕಲು, ಕುಲಾಲ ಸಂಘ ಬೊಂಬಾಯಿದಕ್ಕಲು ఒక ಇಡೀ ಸಮಾಜಲ ಒಂದು ಯೋಚನೆ ಮನ್ಪುನ ಅವಶ್ಯಕತೆ ಉಂಡು. ದಯಪಂಡ ನನ್ನ ದುಂಬುದ ಪೀಳಿಗೆಗೆ ಒಂದುವೇ ಜಾತಿಡು ಅತ್ತನ ಒಂದುವೇ ಸಮಾಜದ ಒರಿ ಉಂಡತ್ ಹೊಸ ಜವನಿಯರು ಹೊಸ ಜೋಕುಲು ಒವ್ವೇ ಸಮಾಜದ ಹಿಂದೂ ಸಮಾಜದ ಒವ್ವೇ ಬಂಧುಲ್ಲ ಅವು ಕಲ್ಪೋಡು ಅಂಡ ಒಂಜಿ ಕೇಂದ್ರ ಬೋರ್ಡು ಆ ಕೇಂದ್ರಕ್ಕೆ ಬೆಂಬಲ ಕೊರ್ಪುನಂಚಿನ ಕೆಲಸನ ನಿಕುಲು ಮನ್ಪೋಡು. ಯಾನ್ ಖಂಡಿತವಾದ್ಲ ಒಂಜಿ ಜನಪ್ರತಿನಿಧಿ ಆದ ಎನ್ನಲ ಒಂಜಿ ಯೋಚನೆ ಉಂಡು. ಕುಡ್ಲಾಡೊಂಜಿ ಈ ರೀತಿ ಒಂಜಿ ಎಡ್ಡೆ ಕೇಂದ್ರ ಸ್ಥಾಪನೆ ಮನ್ಪುನಂಚಿನ ಅವಶ್ಯಕತೆ ಉಂಡು ಅಂತ ಪನ್ಪುನ ಎನ್ನ ಯೋಚನೆ ಉಂಡು. ಕುಲಾಲ ಸಮಾಜ ಐಕ್ ಎನ್ನೊಟ್ಟಿಗೆ ಸಾಥ್ ಕೊರಡು ಅದು ನಿಕುಲ್ ನೇತೃತ್ವದ ನಿಕುಲ ಪಿರವಡು ಖಂಡಿತವಾದ್ಲ ಯಾನ್ಲ ಉಲ್ಲ ಐಕ್ CSR support ಆದಪ್ಪು ಒವ್ವೇ ರೀತಿದ ಸಪೋರ್ಟ್ ಆದಪ್ಪು ಒಂಜಿ ಎಡ್ಡೆ ಕೇಂದ್ರ ಒಂಜಿ ಎಕ್ಸ್ಪೀರಿಯನ್ಷಿಯಲ್ ಸೆಂಟರ್ ಅವಡವು. ಖಾಲಿ ಪಿದಾಯಿ ಉರ್ದು ಏರನ್ಲ ಫಾರಿನ್ ದಕ್ಕಲು ಬತ್ತೇರ್ನ ಅತ್ತಂಡ ಬೇತೆಕ್ಲು ಬತ್ತೇರ್ನ ಅತ್ತ ಇನ್ನಿತ ದಕ್ಷಿಣ ಕನ್ನಡ ಜಿಲ್ಲೆಡ್ ಮಸ್ತ್ ಬೇತೆ ಬೇತೆ ಜಾಗೆಡ್ದು ವಿದ್ಯಾರ್ಥಿಗಳು ಬರೋಂದುಲ್ಲೇರು. ಕುಡ್ಲಾಗ ಒಂಜಿ ಹೆಚ್ಚು ಕಡಿಮೆ 22,000 ಜನ ಇಂಜಿನಿಯರ್ಸೇ ಪಾಸ್ ಔಟ್ ಆವೊಂದುಲ್ಲೇರು ಅಂತ ಪನ್ಪೆರ್. ಈ ರೀತಿದ ವಿದ್ಯಾರ್ಥಿಲೆಗ್ ಈ ರೀತಿದ ಸ್ಕಿಲ್ಲನ್ನು ಕಲ್ಪನಂಚಿನ ಅವಶ್ಯಕತೆ ಎಲ್ಲ ಉಂಡು ಒಂದು ಎನ್ನ ಯೋಚನೆ. ಆ ದೃಷ್ಟಿಡ್ಲ ನಮ್ಮ ಯೋಚನೆ ಮನ್ಪೊಡು. ನಮ್ಮ ಭವನ ಕಟ್ಟುನ ಶಾಲೆ ಕಟ್ಟುನ ಅಂದು ಪೂರ ಒಂಜಿ ಕಡೆಟಾಂಡ್ಲ ವ್ಯಕ್ತಿನ ಕಟ್ಟುನಂಚಿನ ಕೆಲಸನ್ಲ ಮನ್ಪೊಡು, ವ್ಯಕ್ತಿನ ನಿರ್ಮಾಣ ಮನ್ಪುನಂಚಿನ ಕೆಲಸನ್ಲ ಮನ್ಪುನಂಚಿನ ಅವಶ್ಯಕತೆ ಉಂಡು ಒಂದು ಈ ಸಂದರ್ಭದ ಪನೊಂದು. ನಿಖಲ್ನ ಈ ಮಲ್ಲ ಸಾಧನೆಯನ್ನು ತೂನಗ ಈ ಭಾಗದ ಜನಪ್ರತಿನಿಧಿ ಆದ ಎಂಕ್ ಭಾರಿ ಖುಷಿಯಾವೊಂದುಂಡು. ಅಂಚಾದ್ರ ನಿಖಲ್ಡ ಮಾತಾಡಲ ವಿನಂತಿ ಮನ್ಪುನ ಏರ್ಯಾರು ಬೊಂಬಾಯಿಡ್ ಗಟ್ಟಿ ಆತಾರ ನಾನೊಂಚೂರು ಊರ್ದ ಕಡೆಕ್ಲ ಯೋಚನೆ ಮನ್ಪೊಡು. ನಿಖಲ್ನ ಜೋಕ್ಲೇನ್ ಮೂಲು ಬೊಂಬಾಯಿಡ್ ಮಲಮಲ್ಲ ಉದ್ಯಮ ಇತ್ತಿನಕುಲು ಮೂಲ ಒಂಜಿ ಎಲ್ಯ ಉದ್ಯಮನ ಕಟ್ಟುನಂಚಿನ ಕೆಲಸ ನಮ್ಮೂರ್ದಕ್ಲಿಗೆ ನಮ್ಮೂರಡೆ ಬೇಲೆ ಮನ್ಪವನಂಚಿನ ಒಂಜಿ ಅವಕಾಶನ ಆ ಸಂದರ್ಭದ ಆತಿಜಿ ಈ ಸಂದರ್ಭದ ಮನ್ಪನಂಚಿನ ಪ್ರಯತ್ನ ಮನ್ಪುಗ. ಅದಕ್ಕೋಸ್ಕರ ಏನೊಂಜಿ ಬ್ಯಾಕ್ ಟು ಊರು ಪನ್ಪನಂಚಿನ ಒಂಜಿ ಪರಿಕಲ್ಪನೆ ಎಲ್ಲ ಪ್ರಾರಂಭ ಮಂತೆ ಮಸ್ತ್ ಜನ ಏರ್ಯಾರು ನಿಖಲ್ನ ಸಮಾಜಡ್ ಮಲ್ಲ ಉದ್ಯಮಿಲುಲ್ಲೇರ ಮಲ್ಲ ಸಾಧನೆ ಮಂತದ್ದು ಮಲ್ಲ ಸಂಸ್ಥೆಲೇನು ಪಿದೆಯವರು ಕಟ್ಟಿದ್ನಕಲುಲ್ಲೇರ ಅಕ್ಲೇನು ನಮ್ಮ ವಿನಂತಿ ಮಂತದ್ದು ನಮ್ಮೂರುಡ್ಲ ಒಂಜಿ ಎಲ್ಲಿಯ ಸಂಸ್ಥೆನ ಪ್ರಾರಂಭ ಮನ್ಪಲಾಯ್ತು ಒಂಜಿ ಎಲ್ಲಿಯ ಘಟಕನ ಪ್ರಾರಂಭ ಮನ್ಪಲೆ ಪನ್ಪನಂಚಿನ ವಿನಂತಿನ್ಲ ಅಕ್ಲೇಗ್ ಮನ್ಪುಗ. ಮಾತೆರ್ಲ ಒಂಜಾದ ಒಟ್ಟಾದ ಯೋಚನೆ ಮನ್ಪುಗ, ಮನಸ್ಸು ಮನಸ್ಸನ್ನು ಜೋಡಿಸೋವನ ಕೆಲಸ ಮನ್ಪುಗ, ಹೃದಯನ ಬೆಸವನ ಕೆಲಸನ್ಲ ಮನ್ಪುಗ ಅಂದು ಈ ಸಂದರ್ಭದ ವಿನಂತಿ ಮಂತೊಂದು. ನೆತ್ತೊಟ್ಟಿಗೆ ಅಕೇರಿಗಾದ ಕುಲಾಲ ಸಮಾಜದ ಬಗ್ಗೆ ಪಿರೊಂಜಿ ವಿಶೇಷತೆ ದಾದ ಅಂದ್ ಪಂಡ ಎಂಕಲ್ನ ಪಾರ್ಟಿದ ಬಗ್ಗೆ ಎಂಕಲ್ನ ಪಾರ್ಟಿದ ವಿಚಾರದ ಬಗ್ಗೆ ಈ ನೆಲತ ಹಿಂದುತ್ವದ ಬಗ್ಗೆ ಭಾರಿ ಅಭಿಮಾನ ದಿತ್ತಿನಂಚಿನ ಸಮಾಜ ಕುಲಾಲ ಸಮಾಜ ಅಂದು ಈ ಸಂದರ್ಭದ ಅತ್ಯಂತ ಖುಷಿಟಿ ಅನ್ನು ಪಂಡ್ರೆ ಬಯಸೊಂದಿಲ್ಲ. ಸನ್ಮಾನ್ಯ ನರೇಂದ್ರ ಮೋದಿನ ವಿಚಾರದ ಬಗ್ಗೆ, ಈ ದೇಶದ ಸಂಸ್ಕೃತಿದ ಬಗ್ಗೆ, ಸನಾತನವಾದ ಸಂಸ್ಕೃತಿದ ಬಗ್ಗೆ, ಈ ದೇಶ ರಾಷ್ಟ್ರ ಈ ರೀತಿಯ ಪರಿಕಲ್ಪನೆದ ಬಗ್ಗೆ ಒಂಜಿ ನಂಬಿಕೆ ಒಂದು ಬದುಕಿದಂಚಿನ ಸಮಾಜ ಕುಲಾಲ ಸಮಾಜ. ಕಷ್ಟಡಿತ್ತಂಡಲ ಈ ನೆಲತ ಸಂಸ್ಕೃತಿ ಹಿಂದುತ್ವದ ಬಗ್ಗೆ ಅಭಿಮಾನ ದಿವೊಂದಿತ್ತಿನಂಚಿನ ಸಮಾಜ ನಿಕುಲು ಹಿಂದುತ್ವ ಇನಿ ಈ ನೆಲಟ್ ಗಟ್ಟಿಯಾದ ಉಪ್ಪಡಂಡ ದಕ್ಷಿಣ ಕನ್ನಡ ಜಿಲ್ಲೆ ಗಟ್ಟಿಯಾದ ಉಪ್ಪಡಂಡ ಐಕ ಕುಲಾಲ ಸಮಾಜದಲ್ಲ ಮಲ್ಲ ಕೊಡುಗೆ ಉಂಡೊಂದು ಈ ಸಂದರ್ಭಡಿಯಾನ ಅತ್ಯಂತ ವಿನೀತ ಆದ್ನಿಕ್ಲೆ ಪಂಡ್ರೆ ಬಯಸೊಂದಿಲ್ಲ. ಪಿರರ ಮಾತಿರಗಲೇ ನಾನು ಈ ಕಾರ್ಯಕ್ರಮಕ್ಕೆ ಪ್ರೀತಿ ಲೆತ್ತಿನೇಕ್ ಧನ್ಯವಾದನ ಪನ್ನೊಂದು. ಈ ಕಾರ್ಯಕ್ರಮಕ್ಕೆ ನಿಖಲ್ನ ಮಾತಿರನೆಲ್ಲ ಪರವಾದ ಕೇಂದ್ರದ ಸಚಿವರಿಗೆ ಪಿರರ ಏನು ಆತ್ಮೀಯವಾದ ಸ್ವಾಗತನೇ ಈ ಕಾರ್ಯಕ್ರಮಕ್ಕೆ ಕೋರೊಂದು ಎನ್ನ ಪಾತ್ರ. ಜೈ ಹಿಂದ್. ಸಮಾಜಗೂ ಸಂದೇಶ ಕೋರಿನ ಅಭಿವೃದ್ಧಿದ ಹರಿಕಾರಿ ಜಿಲ್ಲಾ ಲೋಕಸಭಾ ಸದಸ್ಯರಾಯಿನ ಸನ್ಮಾನ್ಯ ಬ್ರಿಜೇಶ್ ಚೌಟರಿಗೆ ಸೊಲ್ಮೇಲಿನ ಸಂದಾಯಿತ ಮಂತೊಂದುಲ್ಲ. ನಮ್ಮ ಸೌಭಾಗ್ಯ ಮಿತ್ತರ್ಮೆದ ಚಾವಡಿಡು ಗೌರವ ಉಪಸ್ಥಿತಿ ಪಡೆಯಿನಾರು ಭಾರತೀಯ ಜನತಾ ಪಾರ್ಟಿದ ಹಿರಿಯ ನಾಯಕರು ಕೇಂದ್ರ ಸಚಿವರು ಸನ್ಮಾನ್ಯ ಶ್ರೀಪಾದ್ ನಾಯಕ್ ಅರಣ ಪಾತಿರಗು ಕುಲಾಲ ಸಮುದಾಯ ಕೆಬಿಯಾಪಿನಂಚಿನ ಪುರ್ತು ಸನ್ಮಾನ್ಯ ಸಚಿವರು ನಮಕ್ ಶುಭ ಸಂದೇಶ ಕೊರಡು ಪನ್ಪಿನಂಚಿನ ಭಿನ್ನಯನು ಮಂತೊಂದುಲ್ಲೆ. नमस्कार. कुलाला संघ मुंबई और कुलाल भवन बेंगलोर के उद्घाटन इस समारोह में उपस्थित परम पूजनीय कर्मयोगी श्री श्री मोहनदासा Paramhans Swami ji, इनको प्रणाम करके आज के इस कार्यक्रम ने अपने विचार आपके सामने रखे। अपने मेरे मित्र हमारे सांसद श्री विजय चौटा जी, मंच पर उपस्थित आज के कार्यक्रम के प्रेसिडेंट श्री रघु मोलिया जी, श्री टंकेदागी संगप्पा शिवराज जी, वो मेरे ख्याल से प्रेजेंट नहीं है। मंच पर मैं नाम नहीं लूँगा सभी का, मंच पर बैठे हुए सभी मान्यवर, सामने बैठे हुए एक कुलाल समाज के सभी मेरे भाई और बहनों, कैप्टन ने आपके सामने विचार रखे हुए हैं। स्वामी जी का परिचय बहुत सालों से है। स्वामी जी के आशीर्वाद हमें हर बार मिलते हुए, जब यहाँ कार्यक्रम होता है वहाँ खास स्वामी बुला के हमें आशीर्वाद देते ही है। आज के इस विशेष कार्यक्रम में मुझे पता ही नहीं था, हम एक और एक कार्यक्रम के लिए आए थे। माननीय हमारे सांसद ब्रिजेश जी ने बोला यहाँ कार्यक्रम है, आपको चलना है, तो बोला जी चलेंगे। यहाँ आके बहुत अच्छा लगा कि कुलाल समाज ने संगठित होके इतना बड़ा ये काम किया है और ये देखने के बाद बहुत खुशी हुई है। हम देखते हैं कि जब ये इस तरह के भवन बनते हैं या मंदिर बनते हैं, और ये मंदिर अनेक पिलर जो उसको खंबे जो होते हैं इसके ऊपर वो खड़े होते हैं। वैसे ही एक आज अभी यदि हमें पूरे देश का जो समाज है उसको हम राष्ट्र मंदिर बोलते हैं, उस राष्ट्र मंदिर के खंबे, ये हर समाज ये राष्ट्र मंदिर के खंबे होते हैं, और ये जब मजबूत होंगे तभी पूरा राष्ट्र मजबूत होता है। आप लोगों ने अपने जिम्मे जो खंबा आया है वो मजबूत करने की कोशिश बहुत सालों से की है और कर रहे हैं, और ये आखिर राष्ट्र कार्य ऐसा हम मानते हैं, और इसलिए इस कार्य की मैं प्रशंसा करता हूँ, आपको आपका अभिनंदन करता हूँ कि हम सब भगवान ने हमें एक सुंदर जन्म दिया है, और कई कर्तव्य जो होते हैं उस कर्तव्य में से एक समाज का भी कर्तव्य है, देश का भी कर्तव्य अपने सिर पर है, और ये इस तरह से हम संगठित होके इस कर्तव्य को पार करें, कर्तव्य को पूरा करें। और मेरे ख्याल से आप लोग मिलके ये अपना जो कार्य है समाज को मजबूत करना, यानी देश को, राष्ट्र को मजबूत करना, ये जो आप कर रहे हैं, इसके लिए मैं तहे दिल से आपका अभिनंदन करता हूँ। हम सब ऐसे जितने समाज है इसी तरह से संगठित होके यदि अपना अपना काम करेंगे तो इनडायरेक्टली जो कुछ हमारा भारत देश तो अब तक विकसित देश नहीं बना है, जैसा कैप्टन विजय सिंह ने बोला है, हम इतने साल स्वतंत्र होके 76-77 ईयर बन गए हैं। हमारे साथ जो स्वतंत्र, जिन्होंने स्वतंत्रता पा ली है वो कहाँ के कहाँ पहुँचे, लेकिन हम वैसे के वैसे विकास के पीछे है। इसलिए हम सबकी मिलके जिम्मेदारी है। हमारे प्रधानमंत्री ने एक अपने सामने एक टारगेट रखा है, 2047 में इस राष्ट्र को हमें विकसित बनाना पड़ेगा, विकसित राष्ट्र के मालिका में हमें बैठना पड़ेगा। तो विकसित राष्ट्र विकसित यानी हर व्यक्ति का विकास इसमें है, और हर व्यक्ति जब विकसित होगी तभी तो राष्ट्र, अपना देश विकसित होगा। और इसको तो अकेले नहीं बन सकता है आदमी, इसका केंद्र बिंदु है, वो विकसित हुआ, जो मूलभूत सुविधाएं उसको सब ये मिली, तभी हमारा राष्ट्र, पूरा राष्ट्र विकसित हो सकता है। और इसके ओर से आप जा रहे हैं, आपका समाज जा रहा है, और आशा है कि सभी इसने आपका जो कुछ काम है वो ध्यान में रख के आगे बढ़ने की जी कोशिश की, तभी तो राष्ट्र विकसित हो जाएगा। और आपने वो प्रयास किया है, इसलिए मैं आप सबका तहे दिल से धन्यवाद करता हूँ। और अपना जो समाज कर्तव्य है, राष्ट्र का कर्तव्य है, जैसा माता पिता का कर्तव्य होता है, गुरु की आज्ञा पालना जो कर्तव्य, ये कर्तव्य हमें इस जन्म में आके करना है, तभी हम सोचते हैं कि जो मोक्ष मिलता है तो ये सब करने के बाद ही मोक्ष मिलता है। उसके बारे में स्वामी जी ने कहा होगा, आगे भी कहेंगे। और इसलिए मैं सभी को तहे दिल से धन्यवाद देता हूँ, मेरे मेरे मेरी शुभकामनाएं आपको देता हूँ इसे बड़े कार्य के लिए। और आप इकट्ठा रहिए, इकट्ठा रह के सब कुछ करिए, सबका भगवान भला करेगा। इन्हीं शब्दों के साथ मेरी शुभकामनाएं देते हुए मेरे 2 शब्द पूरे करता हूँ। भारत माता की। ಸಮುದಾಯಕ್ಕೂ ಶಕ್ತಿ ದಿಂಜಾಯಿನ ನಮ್ಮ ಅಭಿಮಾನದ ಸಚಿವರು ಇನಿ ಮಧ್ಯಾಹ್ನದ ವನಸಲ್ನ ಸ್ವೀಕಾರ ಮಲ್ಪಂದೆ ನಮ್ಮ ಈ ಲೇಸಿಗೆ ಬೈದೇರು ಸಾಮಾಜಿಕ ಜವಾಬ್ದಾರಿದ ಮಿತ್ ಸಚಿವರಿಗೆ ಉಪ್ಪುನಂಚಿನ ಬದ್ಧತೆನೇ ನಮಕ್ ಅರ್ಥ ಆಪುಂಡು, ನಮಕ್ ಮಾದರಿ ಪನ್ಪಣಂಚಿನ ನಿಲೆಟ್ ಸಚಿವರಿಗೆ ಒಂಜಿ ಕೃತಜ್ಞತೆ ಸಂದಾಯತ ಮನ್ಪಣಂಚಿನ ನಿಲೆಟ್ ನಮ್ಮ ಜೋರಾಯಿನ ಕೈತಾಟಿನ ಕೊರಡೊಂದು ಭಿನ್ನಯ ಮಂತೊಂದುಲ್ಲೆ ಸೊಲ್ಮೆಲು. ಇವಂಜಿ ನಮ್ಮ ಸಮಾಜದ ಬಿಜೆಪಿದ ಬರಿ ಇವ ನಾಯಕಿ ಪನಲ್ಲಿ ಶ್ರೀ ಲೋಕೇಶ್ ಬೊಳ್ಳಾಜಿ ದೆಮಲ್ತದೆ ಮಿತ್ತೋರ್ಮೆದ ಚಾಬಾಡಿಗೆ ಬತ್ತದೆ ಗೌರವದ ಸ್ಮರಣಿಕೆಯನ್ನು ಸ್ವೀಕಾರ ಮಲ್ಪಡು ಪಡೆದಕ್ಕೆ ಏನದಿಲ್ಲ. ಶ್ರೀ ಲೋಕೇಶ್ ಬೊಳ್ಳಾಜೆ ದೆಮಲ್ತದೆ ಮಿತ್ತ ಚಾಬಾಡಿಗೆ ಬತ್ತದೆ ನಮ್ಮ ಕೇಂದ್ರ ಸಚಿವರು ನಡೆದು ಸ್ಮರಣಿಕೆಯನ್ನು ಸ್ವೀಕಾರ ಮಲ್ಪಡು ಪಡೆದು ವಿನಂತಿಯನ್ನು ಮಲ್ತೊಂದಿಲ್ಲ. ಅದೇ ರೀತಿ ಗಣೇಶ್ ಕುಲಾಲ್ ಉರ್ವ ಮೆರ್ಲ ಇತ್ತೆರ್ನ ದೆಮಲ್ತದೆ ಚಾವಡಿಗೆ ಬತ್ತದೆ ಗೌರವವನ್ನು ಸ್ವೀಕಾರ ಮಲ್ಪಡು ಪಡೆದು ಪ್ರೀತಿ ಬರೋಕದಕ್ಕೆ ಏನದಿಲ್ಲ. ಶ್ರೀ ಗಣೇಶ್ ಕುಲಾಲ್ ಈ ದೆಮಲ್ತದೆ ವೇದಿಕೆ ಬತ್ತದೆ ಗೌರವದ ಸ್ವೀಕಾರ ಮಲ್ಪಡು ಭಿನ್ನ ಮಂತದಲ್ಲ. ಸೊಲ್ಮೆಲು ಸರ್, ಈತ ಕಾರ್ಯಕ್ರಮ ಈತ ಪೊರ್ತುಗು ಎಂಕಲೊಟ್ಟಿಗೆ ಎತ್ತದೆ ನಿಕಲ ಅಮೂಲ್ಯ ಸಮಯನು ಕುಲಾಲ ಸಂಘದ ಈ ಕುಲಾಲ ಭವನದ ಚಾವಡಿಗೆ ಎತ್ತದೆ ಎಂಕಲೊಟ್ಟಿಗೆ ಸಮಯನು ಕೊರ್ನಂಚಿನ ನಿಕ್ಲಿಗೆ ಮಾತೆರಿಗ್ಲ ಸೊಲ್ಮೇಲೆ ಸಂದಾಯ್ತ ಬಂದದಲ್ಲ ಕ್ಯಾಪ್ಟನ್ ಬ್ರಿಜೇಶ್ ಚೌಟ ಐತಿ ಶ್ರೀಪಾದ ಉಪಾಧ್ಯಾಯರಿಗ್ಲ ಏನಿತ ಕಾರ್ಯಕ್ರಮಕ್ಕೂ ಬರ್ತದೆ. ಎಂಕ್ಲೆ ಈ ಒಂದು ಕಾರ್ಯಕ್ರಮ ಅಮೂಲ್ಯ ಸಮಯ ಕೋರ್ನ ನಿಕ್ಲೆಗೆ ಸೋಲು ಐತದೆ ಸೊಲ್ಮೇಲೆ ಸಂದಾಯ್ತ ಮಂತದಲ್ಲ. ಅದೇ ರೀತಿ ತೀರ್ಥ ಚಾವಡಿರೆ ನಮ್ಮೊಟ್ಟಿಗೆ ಉಲ್ಲೇರೆ ಕುಂಭಶ್ರೀ ವಿವಿಧೋದ್ದೇಶ ಸಹಕಾರಿ ಸಂಘದ ಅಧ್ಯಕ್ಷರ ಹೆಂಚಿನ ಶ್ರೀ ಕೃಷ್ಣ ಮೂಲ್ಯ ದಯಮಲ್ತದೆ ಚಾವಡಿಗೆ ಬರ್ತದೆ ಗೌರವದ ಶಾಲು ಸ್ಮರಣಿಕೆದ ಗೌರವ ಸ್ವೀಕಾರ ಮಲ್ಪಡ ಮಾಡೋದಕ್ಕೆ ಏನದಲ್ಲ. ಪ್ರೇಮಣ್ಣ ಪ್ರೇಮಣ್ಣ ಒಂಚೂರು ಅಂತಲೇ ರಡ್ಡ ಪಾತ್. ಅದೇ ರೀತಿ ಬಂಟರ ಸಂಘ ದೊಂಬಿಯಲ್ಲಿ ಪ್ರಾದೇಶಿಕ ಸಮಿತಿಯ ಕಾರ್ಯಾಧ್ಯಕ್ಷರ ಹೆಂಚಿನ ಶ್ರೀ ಸುಕುಮಾರ್ ಶೆಟ್ಟಿ ದಯಮಲ್ತದೆ ಚಾವಡಿಗೆ ಬರ್ತದೆ ಎಂಗ್ಲೆಂಡ್ ಗೌರವದ ಶಾಲು ಸ್ಮರಣಿಕೆಯನ್ನು ಸ್ವೀಕಾರ ಮಲ್ಪಡು ಪಂಡದಕ್ಕೆ ಏನೊಂದಿಲ್ಲ. ಅದೇ ರೀತಿ ಸುಬ್ಬಯ್ಯ ಶೆಟ್ರು ಇಲ್ಲ ದೆಮಲ್ತದೆ ಮಿತ್ತ ಚಾವಡಿಗೆ ಬರ್ತದೆ ಗೌರವದ ಶಾಲು ಸ್ಮರಣಿಕೆಯನ್ನು ಸ್ವೀಕಾರ ಮಲ್ಪಡು ಪಂಡದೆ ವಿನಂತಿನ ಮಂತೊಂದಿಲ್ಲ. ಹಲೋ ಅದೇ ರೀತಿ ಹರೀಶ್ ಕುಲಾಲ್ ಕಾಪು ಕುಲಾಲ ಸಂಘದ ಅಧ್ಯಕ್ಷರು ದಯಮಲ್ತದೆ ಚಾವಟಿಗೆ ಬರ್ತದೆ ಗೌರವ ಸ್ವೀಕಾರ ಮಲ್ಪಡ ಪಂಡದಕ್ಕೆ ಏನೊಂದಿಲ್ಲ ಹರೀಶ್ ಕುಲಾಲ್. ಅದೇ ರೀತಿ ಕೃಷ್ಣ ಮೂಲ್ಯ ಕುಂಭಶ್ರೀ ವಿದ್ಯೋದ್ದೇಶ ಸಹಕಾರಿ ಸಂಘದ ಅಧ್ಯಕ್ಷರು ದಯಮಲ್ತದೆ ಚಾವಟಿಗೆ ಬರಡು ಪಂಡದಕ್ಕೆ ಏನೊಂದಿಲ್ಲ ಗೌರವದ ಸ್ಮರಣಿಕೆ ಸ್ವೀಕಾರ ಮನ್ಪರೆ. ನಮ್ಮೊಟ್ಟಿಗೆ ಶಿವಸಾಗರ್ ಗ್ರೂಪ್ ಆಫ್ ಹೋಟೆಲ್ಸ್ದ ಮಾಲಕಿರಾಯಿನ ಚಿತ್ತಿನ ಎನ್ ಟಿ ಪೂಜಾರ್ ಬೈದೇರ್. ಮುಂಬೈಡ್ ಶಿವಸಾಗರ್ ಗ್ರೂಪ್ ಆಫ್ ಹೋಟೆಲ್ಸ್ ಪನ್ಪಿನ ಹೋಟೆಲ್ನ ಪ್ರಾರಂಭನ ಮಲ್ತೊಂದು ಮಂಗಳೂರು, ಬೆಂಗಳೂರು, ದುಬೈ ಇಂಚ ಬೇತೆ ಬೇತೆ ನಗರಡ್ ತನ್ನ ಹೋಟೆಲ್ನ ಪ್ರಾರಂಭ ಮಲ್ತಿನ ಚಿತ್ತಿನ ಎನ್ ಟಿ ಪೂಜಾರ್ರೆ ಈ ಕಾರ್ಯಕ್ರಮಕ್ಕೆ ಬೈದೇರಿ. ಅರೆಗೆ ಮೋಕೆದ ಸ್ವಾಗತ. ಆರು ವೇದಿಕೆಗೆ ಬರ್ತದೆ ಇಂಕಲ್ನ ಗೌರವವನ್ನು ಸ್ವೀಕಾರ ಮಲ್ಪೊಡು ಪನ್ನೊಂದರಡ ವಿನಂತಿ ಮಲ್ತೊಂದಲ್ಲ. ಕರ್ನಾಟಕ ಸಂಘ ದೊಂಬಿಲಿದ ಟ್ರಸ್ಟಿ ಆಯನ ರಾಜೀವ್ ಬಂಡರ್ ನಮ್ಮ ಇಲ್ಲಿ ಸಭಾ ಕಾರ್ಯಕ್ರಮ ಬೈದಾರೆ. ಅರೆಗೆ ಸುಸ್ವಾಗತ, ಅರೆಗೆ ಗೌರವ ಅರ್ಪಣೆ ಮಲ್ಪಟ್ಟು ಬಂದು ನಾನು ಕೇಳೋದಿಲ್ಲ. ಹಲೋ, ಸುರಭಿವನ ಗೋಶಾಲೆ ಕೊಂಪ ಪದವು ಬೊಕ್ಕ ಶ್ರೀ ಶಕ್ತಿ ದರ್ಶನ ಯೋಗಾಶ್ರಮ ಕಿನ್ನಿಗೋಳಿ ನೇತ ಜಂಟಿ ಆಶಯಡು ಗೋ ಉತ್ಪನ್ನದ ಮಾರಾಟ ಮಳಿಗೆ ಪಿದೆಯುಂಡು. ದಯಮಲ್ತದೆ ಬತ್ತಿ ತಿನಕ್ಲು ಮಾತಿರ್ಲ ಏನಾರ ವೀಕ್ಷಣೆ ಮಲ್ತದೆ ಐತ ಸಾಕರನ್ನು ಪಡೆಯೋಡು ಪಂಡದ ಅಭಿನಯನ ಮಲ್ತದಲ್ಲ. ಪ್ರೀತಿದ ಗೌರವದ ಶಾಲು ಸ್ಮರಣಿಕೆನೆ ಅಧ್ಯಕ್ಷರೇ ರಘುವಣ್ಣಿ ಅಗ್ಲಿಗೆ ಕೊರಡು ಬಣ್ಣದ ಭಿನ್ನಯನ್ನು ಮಲ್ತೊಂದಲ್ಲ. ಪ್ರೀತಿಪೂರ್ವಕ ಗೌರವದ ಶಾಲು ಸ್ಮರಣಿಕೆದ ಗೌರವ ಮಾನದಿಗೆನೆ ಪ್ರೀತಿಪೂರ್ವಕ ಕೊರಡು ಬಣ್ಣದ ಭಿನ್ನಯನ್ನು ಮಲ್ತೊಂದು ಸ್ವಾಮೀಜಿನ ದಿವ್ಯ ಹಸ್ತಡು ಅವರಿಗೆ ಗೌರವದ ಶಾಲುದ ಮಾನಾದಿಗೆ ಅದೇ ರೀತಿ ಸ್ಮರಣಿಕೆ ಫಲಪುಷ್ಪದ ಮಾನಾದಿಗೆನೆ ಮಂತು ಕೊರಡು ಬಣ್ಣದ 32 ಭಿನ್ನಯನ್ನು ಮಲ್ತೊಂದಲ್ಲ. ಇನ್ನಿತ ಕಾರ್ಯಕ್ರಮಡು ನಮ್ಮೊಟ್ಟಿಗೆ ಏತದೆ. ಕೊಡಗು ಜಿಲ್ಲಾ ಕುಲಾಲ ಸಂಘದ ಕೊಡಗು ಇನ್ನಿತ ಈ ಲೇಸಿಗೆ ಬಂದಿರುವಂತಹ ಕೊಡಗು ಜಿಲ್ಲಾ ಕುಲಾಲ ಕುಂಬಾರರ ಸಂಘದ ಉಪಾಧ್ಯಕ್ಷರಾಗಿರುವಂತಹ ದಾಮೋದರ್ ಅವರನ್ನು ವೇದಿಕೆಗೆ ಬರಮಾಡಿಕೊಳ್ತಾ ಇದ್ದೇನೆ. ಕೊಡಗಿನಿಂದ ಈ ಕಾರ್ಯಕ್ರಮಕ್ಕಾಗಿ ಸುಮಾರು 20-25 ಜನರ ತಂಡ ಈ ಕಾರ್ಯಕ್ರಮಕ್ಕೆ ಆಗಮಿಸಿದೆ. ಶ್ರೀಯುತ ಉಪಾಧ್ಯಕ್ಷರಾಗಿರುವಂಥ ದಾಮೋದರ್ ಅವರು ಬರಬೇಕು ಮತ್ತು ವಿಶೇಷವಾಗಿ ಒಂದು ಭಾವಚಿತ್ರವನ್ನು ಅವರು ತಯಾರಿ ಮಾಡಿದ್ದಾರೆ. ಅದನ್ನು ವಿಶೇಷವಾಗಿ ಅಧ್ಯಕ್ಷರಿಗೆ ಹಸ್ತಾಂತರ ಮಾಡೋದಕ್ಕಾಗಿ ಶ್ರೀಯುತ ದಾಮೋದರ್ ಅವರನ್ನು ವಿನಂತಿಸ್ತಾ ಇದ್ದೇನೆ. ಲಯನ್ ದಾಮೋದರ್ ಅವರನ್ನು ವೇದಿಕೆಗೆ ಬರಮಾಡಿಕೊಳ್ತಾ ಇದ್ದೇನೆ. ಕುಡ್ಲ ಕುಲಾಲರೆ ಚಾರಿಟೇಬಲ್ ಟ್ರಸ್ಟ್ದ ಅಧ್ಯಕ್ಷರಾಯನಂಚಿನ ಶ್ರೀಯುತ ಸದಾಶಿವ ಕುಲಾಲ್ರು ಇರು ದಯದೀದು ಚಾವಡಿಗೆ ಬತ್ತದು ಎಂಕುಲಿನ ಗೌರವ ಸ್ವೀಕಾರ ಮಲ್ಪಣದು ಭಿನ್ನಯ ಮಲ್ತದಲ್ಲ. ಶ್ರೀಯುತ ಪ್ರಮೋದ್ ಕುಲಾಲ್ ಹೊಸ್ಮಾರು ಕುಲಾಲ ಸಂಘದ ಅಧ್ಯಕ್ಷರು ಇರು ಚಾವಡಿಗೆ ಬರಡು ಎಂಕುಲಿನ ಗೌರವ ಸ್ವೀಕಾರ ಮಲ್ಪಣದು ಭಿನ್ನಯ ಮಲ್ತೊಂದುಲ್ಲ. ಕುಲಾಲ್ ಸಂಘ ಮುಂಬೈ ಇದರ ಇನಾಗ್ರೇಷನ್ ಕುಲಾಲ ಭವನ್ ಮ್ಯಾಂಗ್ಳೂರು. ಭಾರಿ ಒಂದು ಒಳ್ಳೆಯ ಭವನ ಮಾಡಿ ಕುಲಾಲ್ ಸಂಘದ ಏಳಿಗೆಯಾಗಿ ಮುಂದಿನ ಪೀಳಿಗೆಗೆ ಇದರ ಸದುಪಯೋಗ ಆಗಲಿ ಅಂಥೇಳಿ ಇಡೀ ಸಮಾಜ ಒಟ್ಟಾಗಿ ಇವತ್ತು ಒಂದು ಭವನ ಮಾಡಿ ಈ ಸಮಾಜಕ್ಕೆ ಅರ್ಪಣೆ ಮಾಡಿದೆ. ಇವತ್ತು ಈ ಒಂದು ದೊಡ್ಡ ಕಾರ್ಯಕ್ರಮದಲ್ಲಿ ಬೇಗನೆ ಬರಬೇಕಿತ್ತು, ಆದರೆ ಗೆಜ್ಜೆಗಿರಿಯಲ್ಲಿ ನಮ್ಮ ಶಂಕುಸ್ಥಾಪನೆ ಇರುವುದರಿಂದ ಅಲ್ಲಿ ಹೋಗಿ ಇಲ್ಲಿ ಬರೋರೊಳಗೆ ಲೇಟ್ ಆಯಿತು. ನನಗೆ ಕ್ಷಮೆ ಕೊಡಬೇಕಂತೇಳಿ ನಿಮ್ಮೆಲ್ಲರೂ ಕೇಳ್ತಾ ಇದ್ದೇನೆ. ಸ್ವಾಮಿಗಳ ಪಾದಕ್ಕೆ ಅರ್ಪಣೆ ಮಾಡುತ್ತಾ ಇವತ್ತು ನಮ್ಮ Kulal ಸಂಘದ ನಮ್ಮ ದಿನೇಶ್ ಕುಲಾಲ್ರು ಅವರು ಭಾರಿ ಹತ್ತಿರದವ್ರು ನಮಗೆ. ಯಾವಾಗಲೂ ಯಾವುದೇ ಪ್ರೋಗ್ರಾಮ್ ಇರಲಿ, ಯಾವುದೇ ಕಾರ್ಯಕ್ರಮ ಇರಲಿ, ಅವ್ರದ್ದು ನಮಗೆ ಒಂದು ಇನ್ವಿಟೇಷನ್ ಬಂದೇ ಬರ್ತದೆ. ಹಾಗೆಯೇ ನಮ್ಮ ಅಧ್ಯಕ್ಷರು ಇಲ್ಲಿಯ ಎಲ್ಲರೂ ನಮಗೆ ಪರಿಚಿತರು. ಆದ್ದರಿಂದ ನಿಮಗೆಲ್ಲರಿಗೂ ದೇವರು ಒಳ್ಳೇದು ಮಾಡಲಿ, ಈ ಸಂಘ ಇನ್ನಷ್ಟು ಬೆಳೆಯಲಿ, ಇನ್ನಷ್ಟು ಪ್ರಗತಿ ಹೊಂದಲಿ ಅಂತ ಹೇಳಿ ನನ್ನ ಎರಡು ಮಾತನ್ನು ಮುಗಿಸ್ತೇನೆ. ಧನ್ಯವಾದಗಳು. ಕೊಡಗು ಜಿಲ್ಲಾ ಕುಲಾಲ ಕುಂಬಾರರ ಸಂಘದ ಉಪಾಧ್ಯಕ್ಷರಾಗಿರುವಂಥ ದಾಮೋದರ್ ಅವರನ್ನು ವೇದಿಕೆಗೆ ಬರಮಾಡಿಕೊಳ್ತಾ ಇದ್ದೇನೆ. ಜೊತೆಗೆ ದಯವಿಟ್ಟು ಕೊಡಗು ಜಿಲ್ಲಾ ಕುಲಾಲ ಕುಂಬಾರರು ಒಂದ್ಸಲ ವೇದಿಕೆಗೆ ಬರಬೇಕು ಅಂತ ವಿನಂತಿಸಿಕೊಳ್ತಾ ಇದ್ದೇನೆ. ವಿಶೇಷವಾಗಿ ಒಂದು ಭಾವಚಿತ್ರವನ್ನು ಅವರು ಸಿದ್ಧಪಡಿಸಿದ್ದಾರೆ. ಅದನ್ನು ಹಸ್ತಾಂತರಿಸುವುದರ ಮುಖಾಂತರ ಅಧ್ಯಕ್ಷರಿಗೆ ಅದನ್ನು ಕೈಯಲ್ಲಿ ರಚನೆ ಮಾಡಿರುವಂಥ ಚಿತ್ರ ಅದು. ಬಂಧುಗಳೇ, ಒಂದು ಸಲ ಅಷ್ಟು ದೂರದಿಂದ ಈ ಕಾರ್ಯಕ್ರಮಕ್ಕೋಸ್ಕರ ಬಂದಿರುವಂಥ ಕೊಡಗು ಜಿಲ್ಲಾ ಕುಲಾಲ ಕುಂಬಾರರ ಸಂಘಕ್ಕೆ ಕೃತಜ್ಞತೆಗಳನ್ನು ಸಲ್ಲಿಸ್ತಾ, ವಿಶೇಷವಾಗಿ ಸಂಘದ ಪರವಾಗಿ ದಾಮೋದರ್ ಅವರಿಗೆ ಶಾಲು ಮತ್ತು ನೆನಪಿನ ಕಾಣಿಕೆಯೊಂದಿಗೆ ಗೌರವಿಸಬೇಕು ಅಂತ ವಿನಂತಿಸಿಕೊಳ್ತಾ ಇದ್ದೇನೆ. ಲಯನ್ ದಾಮೋದರ್ ಕುಲಾಲ್ರು ಅರೆಗೆ ಶಾಲದ ಮನಾದಿಗೆದ ಹೊರಟು ಅರೆಗೆ ಗೌರವ ಸಮರ್ಪಣೆ ಮಲ್ಪಣೊಂದು ಭಿನ್ನಯ ಮಲ್ತೊಂದುಲ್ಲೆ. ಇಡೀ ಕೊಡಗು ಜಿಲ್ಲಾ ಸಂಘಗೂ ಸಮರ್ಪಣೆ ಮಲ್ಪನಂಚಿನ ಗೌರವ ಕಾಣಿಕೆ. ಈತ ಪೊರ್ಲುದ ಕೂಟಗು ನಿಕುಲ್ನಂಚಿನ ದೂರ ದೂರದ್ದು ಬೈದಿನಂಚಿನ ಸಮುದಾಯದ ಬಂಧುಳು ಈತ ಪೊರ್ಲುದ ಕಾರ್ಯಕ್ರಮ ಕೂಟ ಯಶಸ್ವಿಯಾರ ಕಾರಣಕರ್ತರು ಪಂಡದ ನಿಕಲಿಗೆ ಸೊಲ್ಮೆನ ಸಂದಾಯಿತ ಮಲ್ತೊಂದುಲ್ಲ. ಹೊಸ್ಮಾರು ಕುಲಾಲ ಸಂಘದ ಅಧ್ಯಕ್ಷರಾಯನಂಚಿನ ಶ್ರೀಯುತ ಪ್ರಮೋದ್ ಕುಮಾರ್ ಇರು ಚಾವಡಿಗೆ ಬರಡು ಎಂಕ್ಲನ ಗೌರವವನ್ನು ಸ್ವೀಕಾರ ಮಲ್ಪಡೋದು ಭಿನ್ನಯ ಮತ್ತೊಂದಲೇ. ಎಲ್ಲರಿಗೂ ನಮಸ್ಕಾರ. ಕುಲಾಲ ಭವನ ಈಗ ತಾನೇ ಅದ್ಧೂರಿಯಾಗಿ ಉದ್ಘಾಟನೆಗೊಂಡಿದೆ. ನಮ್ಮ ಕುಲದ ಗೌರವ, ಸಂಸ್ಕೃತಿ ಮತ್ತು ಒಗ್ಗಟ್ಟಿನ ಸಂಕೇತವಾದ ಕುಲಾಲ ಭವನ ಇಂದು ಭವ್ಯವಾಗಿ ಅತ್ಯಂತ ಸಾಂಸ್ಕೃತಿಕ ವಾತಾವರಣದಲ್ಲಿ ಉದ್ಘಾಟನೆಗೊಂಡಿದೆ. ಈ ಯಶಸ್ವಿ ಕ್ಷಣಗಳು ಸಾಧ್ಯ ಮಾಡಿದ ಮುಂಬೈ ಕುಲಾಲ ಸಂಘ, ದಕ್ಷಿಣ ಕನ್ನಡ ಜಿಲ್ಲಾ ಮಾತೃ ಸಂಘ ಹಾಗೂ ಎಲ್ಲ ಸಂಘ ಬಾಂಧವರಿಗೆ ಹೃತ್ಪೂರ್ವಕ ಅಭಿನಂದನೆಗಳು. ಈ ಪವಿತ್ರ ಮತ್ತು ಸುಂದರ ಕ್ಷಣಕ್ಕೆ ಕೊಡಗು ಜಿಲ್ಲಾ ಸಂಘವನ್ನು ವಿಶೇಷವಾಗಿ ಗುರುತಿಸಿ ಆಹ್ವಾನಿಸಿದ ಎಲ್ಲ ಹಿರಿಯರಿಗೆ ಮತ್ತು ಹೃದಯ ತುಂಬಿದ ಧನ್ಯವಾದಗಳು. ಈ ಶುಭ ಸುಂದರ ಕ್ಷಣಕ್ಕೆ ಸಾಕ್ಷಿಯಾಗುವ ಅವಕಾಶವನ್ನು ನೀಡಿ ಕೊಡಗು ಜಿಲ್ಲಾ ಸಂಘವನ್ನು ಗೌರವಿಸಿದ ನಿಮಗೆ ಹೃತ್ಪೂರ್ವಕ ವಂದನೆಗಳು. ಧನ್ಯವಾದಗಳು ಸರ್. ಕುಲದ ಒಗ್ಗಟ್ಟು, ಭಾವನೆ ಮತ್ತು ಗೌರವವನ್ನು ಇನ್ನೂ ಬಲಪಡಿಸುವ ಕೇಂದ್ರವಾಗಲಿ ಈ ಭವನ. ಭವಿಷ್ಯದ ಪೀಳಿಗೆಗೆ ಒಂದು ದೊಡ್ಡ ಪ್ರೇರಣೆಯಾಗಲಿ. ಉದ್ಘಾಟನೆಗೆ ಹೃತ್ಪೂರ್ವಕ ವಂದನೆಗಳು, ಧನ್ಯವಾದಗಳು ಸರ್. ಸರ್ ಧನ್ಯವಾದಗಳು. ಶ್ರೀಯುತ ಯಶೋಧರ್ ಕುಲಾಲ್, ಕುಲಾಲ ಸಮಾಜ ಸೇವಾ ಸಂಘ ರಿಜಿಸ್ಟರ್ ಸಿದ್ದಕಟ್ಟೆ, ತಾವು ಈರು ಬತ್ತದ ಎಂಕುಲಿನ ಗೌರವ ಸ್ವೀಕಾರ ಮಲ್ಪೊಂದು ಭಿನ್ನಯ ಅಂತಂದುಲ್ಲೆ. ಅಂಚನೆ ಇನಿ ಈತ ಪೊರ್ಲುದ ಕುಲಾಲ ಭವನ ನಮ್ಮ ಮಾತೆರ್ಲ ಬರೋಡು ನಾಂಡ ಐಕೊಂಜಿ ಲಿಫ್ಟ್ದ ವ್ಯವಸ್ಥೆ ಉಂಡು. ಆ ಲಿಫ್ಟ್ದ ಕೊಡುಗೆ ಆದ ಕೊರ್ನಾರು ಬೆಂಗಳೂರು ಕುಲಾಲ ಸಂಘದ ಗುರ್ಕಾರ್ ಶ್ರೀಯುತ ದಿವಾಕರ್ ಮೂಲ್ಯರ್ನ ಮೂಲ್ಯರು ಆರನ ಪರವಾದ ಶ್ರೀಮತಿ ಆರ್ನ ಅಮ್ಮ ಬೊಕ್ಕ ಪೊಪ್ಪ ಶ್ರೀಮತಿ ಅಪ್ಪೆ ಬೊಕ್ಕ ಬಾಬು ಮೂಲ್ಯರು ಚಾವಡಿಗೆ ಬರಡು. ಎಂಕುಲೆನ ಗೌರವದ ಮಾನಾದಿಗೆ ಸ್ವೀಕಾರ ಮಲ್ಪಡು ಪನ್ಪುನ ಭಿನ್ನಯ ಮಲ್ತೊಂದುಲ್ಲೆ. ಈತ ಪೊರ್ಲುದ ಕುಲಾಲ ಸಂಘ ಮುಂಬೈದ ಅಟ್ಟನೆಡೆ ಆಯಿನಂಚಿನ ಕುಲಾಲ ಭವನದ ಮಲ್ಲ ಸೇವೆನು ಕೊರ್ನಾಕ್ಲು ಶ್ರೀಯುತ ದಿವಾಕರ್ ಮೂಲ್ಯರು ಕುಲಾಲ ಸಂಘ ಮುಂಬೈದ ಗುರ್ಕಾರ್. ವೀರನಾರಾಯಣ ದೇವಸ್ಥಾನಗಳ ವಿಶೇಷವಾಯಿನಂಚಿನ ಒಂಜಿ ಕಾಣಿಕೆಯನ್ನು ಕೊರದು ಸಮಾಜಮುಖಿ ಚಿಂತನೆ ಮಲ್ತೊಂದು ಸಮಾಜಡು ಬೇತೆ ಬೇತೆ ಸ್ತರಟು ಕೆಲಸ ಮಲ್ತೊಂದು ಪುನಾರು ಶ್ರೀಯುತ ದಿವಾಕರ್ ಮೂಲ್ಯರು. ಬೆಂಗಳೂರುಡು ರಬ್ಬರ್ ಇಂಡಸ್ಟ್ರಿದ ಮಾಮಲ್ಲ ಉದ್ಯಮನು ಮಲ್ತೊಂದು ಇನಿ ಸಮುದಾಯದೊಟ್ಟಿಗೆ ಕೆಲಸ ಮಲ್ಪಿನಂಚಿನ ದಿವಾಕರ್ ಮೂಲ್ಯರು ಆರಣ ಪೊಪ್ಪ ಬೊಕ್ಕ ಅಮ್ಮನ ಪುದಾರಡು ಶ್ರೀಮತಿ ಅಪ್ಪೆ ಬೊಕ್ಕ ಬಾಬು ಮೂಲ್ಯರ್ನ ಪುದರಡು ಈ ಸಮುದಾಯ ಭವನಗೂ ಲಿಫ್ಟ್ದ ಕೊಡುಗೆಯಾದ ಕೊಡ್ತೇರು. ಅಕ್ಲಿಗೆ ಗೌರವ ಸಂದಾಯಿತ ಮಲ್ಪಿನಂಚಿನ ಪೊರ್ತು ಹಿರಿಯರು ನಕ್ಲೆನು ಚಾವಡಿಡುಕೊಳ್ಳದೆ ಮಗೆ ಇನಿ ಸಮುದಾಯಗೂ ಕೊರ್ನಂಚಿನ ಸೇವೆಗೆ ಅರೆಗೆ ಗೌರವ ಸಂದಾಯಿತ ಮಲ್ಪನಂಚಿನ ಪೊರ್ತು ಒಂಜಿ ಸರ್ತಿ ಜೋರಾಯಿನ ಕೈತಾಟಿನ ಕೊರದು ಅಕ್ಲಿಗೆ ಗೌರವ ಸಂದಾಯಿತ ಮಲ್ಪಣಂದು ಭಿನ್ನಯ ಮಲ್ತೊಂದುಲೆ. ದಿವಾಕರಣ್ಯ ಬರಡು ಒಂಜಿ ಫೋಟೋ ಕುಂತೋಡು. ಇದು ಪೊರ್ಲುದ ಸಮಾಜ ಸೇವಾ ಕಾರ್ಯೋಡು ಈರು ನಿರಂತರವಾದ ತೊಡಗಿಸೇನಾರು. ವೀರನಾರಾಯಣ ದೇವಸ್ಥಾನಗೂ ಈರನ ಕೊಡುಗೆ ಅಪಾರ. ಸಮಾಜ ಸೇವದ ನಿಲೆಟ್ಟು ಈರು ಮಲ್ಪಿನಂಚಿನ ಸೇವೆಗೆ ಈರಗೆ ಗೌರವ ಸಂದಾಯಿತ ಮಲ್ಪಿನಂಚಿನ ಪೊರ್ತು ಈರನ ಪೊಪ್ಪ ಅಮ್ಮನ ಒಟ್ಟಿಗೆ ಕುಲಾಲ ಭವನದ ಈ ಉದಿಪನದ ಈ ಕಾರ್ಯಕ್ಕಜ್ಜೋಡು ಕುಲಾಲ ಸಂಘ ಮುಂಬೈ ರಿಜಿಸ್ಟರ್ದ ಈ ಪೊರ್ಲ ಪೊಲಿಕೆದ ಕಾರ್ಯಕ್ರಮಡು ಇರಗೆ ನಿಕುಲ ಇರಣ ಪೊಪ್ಪ ಅಮ್ಮಗೆ ಗೌರವದ ಮಾನಾದಿಗೆ. ಸೊಲ್ಮೇಲು ಶ್ರೀ ವರಮಹಾಲಕ್ಷ್ಮಿ ಪೂಜಾ ಸಮಿತಿ ಮುಂಬೈ ಮಲಡ್ ಮುಲ್ತ ಉಪಾಧ್ಯಕ್ಷರಾಯನ ಚಿತ್ತಿನ ಜಗನ್ನಾಥ್ ಮೆಂಡರ್ ಸರ್ ನಮ್ಮೊಟ್ಟುಗಲ್ಲೇರು. ಸರ್ ದಯದೈದು ಮಿತ ಚಾವಡಿಗೆ ಬತ್ತದ ಮೋಕೆದಿಂಚಿನ ಒಂದು ಜಿಲ್ಲೆಯ ಗೌರವವನ್ನು ಸ್ವೀಕಾರ ಮಲ್ಪಡು ಬಂದು ಏನೇನು ವಿನಂತಿ ಮಲ್ತೊಂದುಲ್ಲ. ಬಂದ್ಮೇಲೆ ಕುಲಾಲ ಸಂಘ ಮುಂಬೈ ರಿಜಿಸ್ಟರ್ಡ್ದ ಸಾರಥ್ಯೋಡು ನಡತಿನಂಚಿನ ಈ ಒಂಜಿ ಮಲ್ಲಕೂಟ ಕರಿನ 14 ವರ್ಷಗೂ ದುಂಬು ಕಟ್ಟಿನಂಚಿನ ಕನ ನನಸಾಯಿನಂಚಿನ ಪೊರ್ತು ಕುಲಾಲ ಭವನ ಅಪ್ಪೆ ಮಂಗಳಾಮೆನ ಮಟ್ಟೆಲ್ಡು ಉದಿತು ಬತ್ತಿನಂಚಿನ ಈ ಪೊರ್ತುಡು ಐನ ಕುಲಾಲ ಸಂಘ ಮುಂಬೈದ ಮುತಾಲಿಕೇನು ಪತ್ತಿನಾರು ಗುರ್ಕರ್ಮೆನು ವಯಸ್ಸೊಂದಿನಾರು ರಘು ಮೂಲ್ಯರು. ಇತ್ತೆ ಮಾತಿರ್ನ ಚಾವಡಿತನ ಮಾತಿರ್ನ ಶುಭ ಸಂದೇಶನು ಎಂಕುಲ ಮನಸಾರೆ ಕೇಣೊಂದ. ಇತ್ತೆ ಅಧ್ಯಕ್ಷೀಯ ಪಾತ್ರದ ಪೊರ್ತು ನಮ್ಮ ಕುಲಾಲ ಸಂಘ ಮುಂಬೈ ಅಟ್ಟನೆ ಮಲ್ತಿನಂಚಿನ ಈ ನಮ್ಮ ಸಮುದಾಯಗೂ ಪೆರ್ಮೆ ಕನಪಿನಂಚಿನ ಈ ಕೂಟದ ಗುರ್ಕರ್ಮೆನು ವಹಿಸೊನ್ನಂಚಿನ ರಘು ಮೂಲ್ಯರು ಅಧ್ಯಕ್ಷೀಯ ಪಾತ್ರ ಪಾತ್ರವನ್ನು ಭಿನ್ನಯ ಮಲ್ತೊಂದುಲೆ. ಮಹಾತೇರೆಗಳ ನಮಸ್ಕಾರ. ಇನ್ನಿತ ಈ ಸಭಾ ಕಾರ್ಯಕ್ರಮದ ಬತ್ತದ ನಂಗೆ ಆಶೀರ್ವಾಚನೆ ಮಲ್ತಿನ ಎನ್ನ ಮಾರ್ಗದರ್ಶಕರು ಗುರುಕುಲು ಐನಂಚಿತಿನ ನಮ್ಮ ಮೋಹನ್ ದಾಸ್ ಸ್ವಾಮೀಜಿನ ಕಾರಗ ಅಡ್ಡ ಬೋರೊಂದು ಅಂಚೆನೆ ಇತ್ತ ನಂಗೆ ಬತ್ತದ ಪೂರ ಆಶೀರ್ವಚನ ಮಲ್ತ ಪೋಯಿನ ಮಾತಾ ಯತಿಕಲ್ನಗಳನ್ನು ನೆನಪಲ್ ತಂದು ಅಂಚೆನೆ ನಮ್ಮ ಇನ್ನಿತ ಈ ಸಭಾ ಕಾರ್ಯಕ್ರಮಗೂ ಬತ್ತದ ನಂಗೆ ರಡ್ಡ ಪಾ ಎಡ್ಡ ಪಾತೇರ ಪಣದ ಪೋಯಿನ ಪೂರ ಮಿನಿಸ್ಟರ್ ನಗಲಿಗೆ ಅಂಚೆನೆ ಈ ಈ ನೀತ ಈ ಒಂದೆಟ್ಟು ಎನ್ನೊಟ್ಟು ಸ್ಟೇಜ್ದ ಮಿತ್ತು ಉಪ್ಪುನಂಚಿತಿನ ಎಂಕಲ್ನ ಎನ್ನ ಬೆರಿಸಾಯಾದ ಒವ್ವೇ ಕಾರ್ಯಕ್ರಮಗೂ ಎಂಚಿನ ಇತ್ತನ ಎಂಕಲ್ನ ಮಲ್ಲ ದಾನಿ ಅಂಚನೆ ಒವ್ವೇ ಕಾರ್ಯಕ್ರಮಗೂ ದೊಮ್ಮು ಪೋಲೆ ಎಂಕೊಲೊಲ್ಲಂದು ಪನ್ಪಿನಂಚಿತಿನ ಎನ್ನ ಮಲ್ಲ ಮಾರ್ಗದರ್ಶಿಯನ್ನ ಸುನೀಲ್ ಅಣ್ಣ ಅಂಚನೆ ಗಿರೀಶಣ್ಣ ಅಂಚನೆ ಜಗದೀಶಣ್ಣ ಅಂಚನೆ ಮಿತ್ತುತ್ತಿನ ಎನ್ನ ಪೂರ ಒತ್ತು ಒತ್ತುಗುರ್ಕಾರ್ ಅಂಚನೆ ಗೌರವಾಧ್ಯಕ್ಷರ ದೇವದಾಸ್ ಕುಲಾಲ್ರೆ ಅಂಚನೆ ಎನ್ನ ಪೂರ ಕಮಿಟಿದಾಗಲು ಅಂಚನೆ ಎದುರುಡುತ್ತಿನ ಪೂರ ಎನ್ನ ಸಮಾಜ ಬಂದುಲೆ ಎಂಕಲ್ ಅಗಲೆ ನಿಕಲೆ ಪೂರ ಯಾನು ಸುರುಕಾದ್ Kulala ಸಂಘ ಮುಂಬೈದ ಪರವಾದ ಉಡಲ ದಿಂಜಿನ ಸೊಲ್ಮೆ ಸಂದ ಒಂದಲ್ಲೇ. ಬೊಕ್ಕ ಸುರುಕೋದಾದ ಈ ಒಂಜಿ ಕಾರ್ಯಕ್ರಮ ಈತ ಎಡ್ಡೆ ರೀತಿಡ್ ಈತ ಜನ ಒಟ್ಟಾದ ಮಲ್ಪಡಂಡ ಎಂಕಲೆಗ್ ಇರುವ ದಿನೋರ್ದಿಂಚಿ ಎಂಕಲ್ನ ಬೆರಿಸಾಯದ ದಿನ ಮಾತೃ ಸಂಘದ ಅಧ್ಯಕ್ಷರು ಬೊಕ್ಕ ಪೂರ ಆರ್ನ ಕಮಿಟಿ ದಗಲೆಗ್ ಯಾನ್ ಉಡಲದಿಂಚಿನ ಸ್ವಲ್ಪ ಸಂದ ಒಂದಲ್ಲೇ. ದೇಗ್ ಬಂಡ ಎಂಕಲ್ ನೊಟ್ಟು ರಾತ್ರಿ ಪಗೆಲು ಅರಗುಲು ಬೆಂತೇರು ಈತ ಜನ ಒಟ್ಟು ಮಲ್ಪಡಂಡ ಪೂರ ಜನಕ್ಲೇನು ಈತ ಫೋನ್ ಮಲ್ತದು 30-40 ಬಸ್ಸು ಕನ್ಪಾದೇರು ಅಗಲೆಗೆ ಯಾನೇ ಅಂಕಲ್ಲ ಉಡಲದಿಂಜಿನ ಸ್ವಲ್ಪ ಸಂದ ಒಂದಲ್ಲ. ಬೊಕ್ಕ ಈ ಸಂಘದ ಈ ಒಂಜಿ ಈತ ಮಲ್ಲ ಭವನ ಅವಡಂಡ ಒಂದಕ್ಕೆ ಎಂಕಲ್ಲ ಹಿರಿಯರ್ನ ಮತ್ತು ಸಹಕಾರ ಉಂಡು ಅಗಲೆಲ್ಲ ನೆನಪುನ ಎಂಕಲ್ಲ ಧರ್ಮ ಅಗಲೆಲ್ಲ ಯಾನು ಮನಸಾರ ನೆನೆಸೊಂದು ಸಂಘದ ಬಗ್ಗೆ ರಡ್ಡು ಪಾತೆರ ಪನ್ಪುನಂಡ ಇಂದು ನಮ್ಮೆಲ್ಲರ ಪಾಲಿಗೆ ಐತಿಹಾಸಿಕ ಸುದಿನ, ಹಲವು ವರ್ಷಗಳ ಕನಸು ನನಸಾದ ದಿನ. ಕುಲಾಲ ಸಮುದಾಯಕ್ಕೊಂದು ಸಮಾಜದ ಸಣ್ಣ ಋಣವನ್ನು ತೀರಿಸಿದ ಸಂತಸ. ಮಂಗಳೂರಿನ ಮುಕುಟಕ್ಕೆ ಕುಲಾರ ಭವನ ಎನ್ನುವ ಗುರಿ ಹೊಸತಾಗಿ ಸೇರಿ ಅಲಂಕರಿಸಿತು. ಇದು ಎಲ್ಲ ಕುಲಾಲ ಸಮುದಾಯ ಮತ್ತು ಸಮಾಜದ ಎಲ್ಲ ಬಾಂಧವರ ಅಭಿಮಾನದ ಕೊಂಡಿಯಾಗಿ ಮುಂಬೈ ಕುಲಾಲ ಸಂಘದಿಂದ ಇಂದು ಲೋಕಾರ್ಪಣೆಗೊಂಡಿತು. ಇದು ಅಧ್ಯಕ್ಷನಾಗಿ ನಾ ಕಂಡ ನೆಮ್ಮದಿಯ ಕ್ಷಣ. ಇದರ ಹಿಂದೆ ಮುಂಬೈ ಕುಲಾಲ ಸಂಘದ ಮಾಜಿ ಅಧ್ಯಕ್ಷರುಗಳ ಛಲ ಬಲ ಎಲ್ಲವೂ ಸೇರಿದೆ. ಮುಂಬೈ ಕುಲಾಲ ಸಂಘ ಮಹಾರಾಷ್ಟ್ರದ ಮಣ್ಣಲ್ಲಿ ಜಾತಿ ಆಧಾರಿತ ಸಂಘಟನೆಗಳಲ್ಲಿ ಹಿರಿಯರ ಸಂಘ. 1929ರಲ್ಲಿ ಸಮಾನ ಮನಸ್ಕ ಕುಲಾಲ ಬಾಂಧವರು ತಮ್ಮ ಸೇವೆ, ಶ್ರದ್ಧೆ, ತ್ಯಾಗದ ಮೂಲಕ ಈ ಸಂಘವನ್ನು ಕಟ್ಟಿ ಬೆಳೆಸಿದರು. ಜಾತಿ ಸಂಸಾರದ ಪ್ರೀತಿಯಲ್ಲಿ ಕಟ್ಟಿದ ಸಂಘಟನೆ the Canara ಮೂಲ್ಯರ ಸಂಘ. ಮುಂಬೈಯ ಬರ್ಲಿನ್ ಟ್ರೇಡಿಂಗ್ ಕಂಪನಿಯಲ್ಲಿ ಆರಂಭಗೊಂಡು ಇಂದು ಮುಂಬೈ ಕುಲಾಲ ಸಂಘದವರಿಗೆ ಸೇವಾ ಮನೋಭಾವದಿಂದ ಸಮುದಾಯದಲ್ಲಿ ಹೊಸ ಇತಿಹಾಸವನ್ನು ಬರೆಯಿತು. ಅಂದು ಕುಲಾಲ ಹಿರಿಯರು ದಾನಿಗಳು ಮಂಗಳೂರಿನ ಮಂಗಳಾದೇವಿಯ ಈ ಕೇಂದ್ರ ಸ್ಥಳದಲ್ಲಿ ಜಾಗವನ್ನು ಪಡೆದು ಮದುವೆಯ ಮಂದಿರವಾಗಿ ಕುಲಾಲ ಭವನವನ್ನು ನಿರ್ಮಿಸಿ ಸಮಾಜಕ್ಕೆ ಅರ್ಪಿಸುವುದು ಅಂದಿನ ಕಾಲಘಟ್ಟದಲ್ಲಿ ಒಂದು ಸವಾಲಿನ ಕೆಲಸವೇ ಆಗಿತ್ತು. ಅಷ್ಟು ಬಲಿಷ್ಠರಾಗಿಲ್ಲದ ಮೂಲ್ಯರು ಕುಲಾಲರು ಮಂಗಳೂರಿನ ಮಂಗಳಾದೇವಿಯಲ್ಲಿ ಕುಲಾಲ ಭವನವನ್ನು ಸಮಾಜಕ್ಕೆ ಅರ್ಪಿಸಿ ಕೃತಾರ್ಥರಾದರು. ಕುಲಾಲರಿಗೆ ಮಂಗಳಾದೇವಿ ಕುಲಾಲ ಭವನ ಆಸ್ತಿಯಾಗಿತ್ತು. ಹಲವಾರು ಕಾರ್ಯಕ್ರಮಗಳಿಗೆ ಅಂದು ಸಾಕ್ಷಿಯಾಗಿತ್ತು. ಸಮುದಾಯದ ಸಮಾಜದ ಹಲವಾರು ಮದುವೆ ಶುಭ ಕಾರ್ಯಕ್ರಮಗಳು ಅಂದಿನ ಕುಲಾಲ ಭವನದಲ್ಲಿ ನಡೆದಿರುವುದು ನಮಗೆ ಹೆಮ್ಮೆ. ಆದರೆ ಬದಲಾದ ಕಾಲಘಟ್ಟದಲ್ಲಿ ಸಭಾಂಗಣ ಬದಲಾವಣೆ ಅನಿವಾರ್ಯವಾಗಿತ್ತು. ಇದೀಗ ಹಲವು ವರ್ಷಗಳ ನಂತರ ಮಂಗಳಾದೇವಿ ಕುಲಾಲ ಭವನ ಹೊಸ ರೂಪವನ್ನು ಪಡೆದು ಆಧುನಿಕ ವ್ಯವಸ್ಥೆಯಲ್ಲಿ ನಮ್ಮ ಕುಲಾಲ ಭವನ ಇಂದಿನ ಯುಗಕ್ಕೆ ಬೇಕಾದಂತೆ ನಿರ್ಮಾಣಗೊಂಡು ಸಮಾಜಕ್ಕೆ ಅರ್ಪಣೆಯಾಗುತ್ತಿದೆ. ಈ ಸಂದರ್ಭ ಮುಂಬೈ ಕುಲಾಲ ಸಂಘದ ಅಧ್ಯಕ್ಷನಾಗಿರುವುದು ನನ್ನ ಯೋಗ ಸೌಭಾಗ್ಯ, ನನ್ನ ಪುಣ್ಯದ ಫಲ. ಸಮರ್ಥ ಆಡಳಿತ ತಂಡದ ಸಾರಥ್ಯ ವಹಿಸಿರುವುದು ನನಗೆ ಸಿಕ್ಕಿದ ಭಾಗ್ಯ. ಅದಕ್ಕಾಗಿ ಶರಣೆಂದು ಈ ನೆಲ ಕಾಯುವ ತಾಯಿ ಮಂಗಳಾದೇವಿಗೆ ಶರಣಾಗಿ ನಮ್ಮ ಕುಲ ಪೂಜಿಸುವ ವೀರನಾರಾಯಣ ಪಾಂಡೇಶ್ವರ ಮಹಾದೇವಿ, ಶ್ರೀಧಾಮ ಮಾನಿಲದ ದುರ್ಗಾ ಮಹಾಲಕ್ಷ್ಮಿ ತಾಯಿಗೆ ಶರಣಾಗುತ್ತೀನಿ. ಜನ್ಮಭೂಮಿಯಿಂದ ಕರ್ಮಭೂಮಿ ಮುಂಬೈಗೆ ಬದುಕು ಕಟ್ಟಲು ಬಂದು 1929ರಲ್ಲಿ ಮುಂಬೈ ಕುಲಾಲ ಸಂಘದ ಜನನವಾಯಿತು. ಸ್ಥಾಪಕ ಅಧ್ಯಕ್ಷರಾಗಿ ಸುರತ್ಕಲ್ ದೇವಮೂಲ್ಯರು ಸಂಘದ ಸಾರಥ್ಯ ವಹಿಸಿ ನಂತರ ಹಲವಾರು ಅಧ್ಯಕ್ಷರುಗಳು ಈ ಸಂಘವನ್ನು ಮುನ್ನಡೆಸಿದರು. ಪ್ರಸ್ತುತ ದೇವದಾಸ್ ಕುಲಾಲರ ನಂತರ ಈ ಸಂಘದ ಅಧ್ಯಕ್ಷ ಸ್ಥಾನವನ್ನು ವಹಿಸುವ ಭಾಗ್ಯ ನನ್ನ ಬಾಲಿಗೆ ಬಂದಿತು. ಈ ಸಂಘಟನೆಯಾಗಿ ದುಡಿದು ಈ ಭವನದ ಅಂದು ಕನಸು ಕಂಡವರು ಇಂದು ನಮಗೆ ಚೈತನ್ಯ ನೀಡಿದವರು. ಅವರ ಆತ್ಮಗಳಿಗೆ ಇಂದು ತೃಪ್ತಿಯಾದೀತು. 1933ರಲ್ಲಿ ಸಂಘದ ಹೆಸರು the Canara Kulala ಸುಧಾರಕ ಸಂಘ ಎಂದು ಬದಲಾಯಿತು. 1939ರಲ್ಲಿ ಸಂಘದ ಅಡಿಯಲ್ಲಿ the Canara ಕುಲಾಲರ ಸುಧಾರಕ ಸ್ಕೌಟ್ ಅಸೋಸಿಯೇಷನ್ ಸೇವಾದಳದ ಆರಂಭವಾಯಿತು. 1942ರಲ್ಲಿ ಸಂಘವು ನೋಂದಾವಣೆಗೊಂಡಿತು. ನಂತರ 1943ರಲ್ಲಿ ಸಂಘವು the Kulala ಸುಧಾರಕ ಸಂಘ ಎಂದು ಮರುನಾಮಕರಣಗೊಂಡಿತು. ಸ್ವಜಾತಿ ಬಾಂಧವರ ಸಂಘಟನೆಯೊಂದಿಗೆ ಅವರಿಗೆ ಶಕ್ತಿಯನ್ನು ನೀಡುವ ಕೆಲಸ ಸಂಘದಿಂದ ಅಂದಿನ ಇಂದಿನವರೆಗೂ ನಡೆಯುತ್ತಾ ಬಂದಿತು. 1950ರಲ್ಲಿ ವಾಚನಾಲಯ ಪುಸ್ತಕ ಭಂಡಾರವನ್ನು ತೆರೆಯುವ ಮೂಲಕ ಜ್ಞಾನದ ಜ್ಯೋತಿ ಬೆಳಗಿಸಲು ಪ್ರಾರಂಭಿಸಿತು ನಮ್ಮ ಸಂಘ. 1955 ಮಾರ್ಚ್ 13ರಂದು ಸಂಘದ ರಜತ ಮಹೋತ್ಸವವು ಅದ್ಧೂರಿಯಾಗಿ ಮತ್ತು ಅರ್ಥಪೂರ್ಣವಾಗಿ doctor H M Subbaiah ಅವರ ಅಧ್ಯಕ್ಷತೆಯಲ್ಲಿ ಕೋಟೆಯ ಕಾವ್ಯಶ್ರೀ ಜಹಾಂಗೀರ್ ಸಭಾಭವನದಲ್ಲಿ ನಡೆಯಿತು. ನಮ್ಮ ಈ ಸಂಘದ ಈ ಒಂದು ಭವನ ಆಗಲು 24 ವರ್ಷ ಒಂದು ಅಧ್ಯಕ್ಷ ಸ್ಥಾನ ವಹಿಸಿ ಈ ಜಾಗ ಖರೀದಲು ಎಚ್ ಎಂ ಸುಬ್ಬಯ್ಯವರ ಕೊಡುಗೆ ಸಹ ಅಪಾರ ಇದೆ. ಕಲೆ, ಸಾಹಿತ್ಯ, ಸಂಸ್ಕೃತಿ ಕಾರ್ಯವನ್ನು ಆರ್ಥಿಕ ಕ್ರೋಢೀಕರಣಕ್ಕೆ ಆಯೋಜಿಸುವ ಮೂಲಕ ಆರ್ಥಿಕವಾಗಿ ಬಲಪಡಿಸುತ್ತಾ ಸಮಾಜಮುಖಿ ಸೇವೆಗಳನ್ನು ಮಾಡುತ್ತಾ ಬಂದ ಸಂಘ ಸಮುದಾಯದ ಅಭಿವೃದ್ಧಿಗೆ ಶ್ರಮಿಸಿತು. ಹಾಗೆ ಈ ಈ ಜಾಗವನ್ನು ಖರೀದಿ ಮಾಡುವಲ್ಲಿ ಶ್ರೀನಿವಾಸ್ ಸಾಲ್ಯಾನ್ ಅವರ ಕೊಡುಗೆ ಸಹ ಇದೆ. ಅವರನ್ನು ಸಹ ನಾನು ನೆನೆಯುತ್ತಾ ಮುಂಬಯಿ ಕುಲಾಲ ಸಂಘದ ಪ್ರತಿ ಹೆಜ್ಜೆಗಳು ಅಭ್ಯುದಯದ ಮೆಟ್ಟಲುಗಳು. 1979ರಲ್ಲಿ ಮಂಗಳೂರಿನ ಈ ಮಂಗಳಾದೇವಿ ಮಣ್ಣಿನಲ್ಲಿ ಕುಲಾಲ ಭವನ ಮತ್ತು ವಿದ್ಯಾರ್ಥಿ ನಿಲಯಕ್ಕೆ 66 ಸೆಂಟ್ ಜಾಗವನ್ನು ಮುಂಬೈ ಕುಲಾಲ ಸಂಘ ಖರೀದಿಸಿತು. 1981ರಲ್ಲಿ ಸಮಾಜದಲ್ಲಿ ಹಣಕಾಸು ವಿನಿಮಯಕ್ಕೆ ಆರ್ಥಿಕ ಭದ್ರತೆಗಾಗಿ ಮುಂಬೈಯಲ್ಲಿ ಜ್ಯೋತಿ ಸಹಕಾರಿ ಕ್ರೆಡಿಟ್ ಸೊಸೈಟಿಯನ್ನು ಸ್ಥಾಪಿಸಿತು. ಮಹಾನ್ ತಾರೆಯರ ನಟರ ಸಾಂಸ್ಕೃತಿಕ ಕಾರ್ಯಕ್ರಮವನ್ನು ಆಯೋಜಿಸಿ ಹಣ ಕ್ರೋಢೀಕರಿಸಿತು. ಹೀಗೆ ನಿರ್ಮಿಸಿದ ಮಂಗಳಾದೇವಿ ಕುಲಾಲ ಭವನ ಮತ್ತು ವಿದ್ಯಾರ್ಥಿ ನಿಲಯ 1988ರಲ್ಲಿ ಅದ್ಧೂರಿಯಾಗಿ ಉದ್ಘಾಟನೆಗೊಂಡಿತು. 1989 ಡಿಸೆಂಬರ್ 24ರಂದು ಸಂಘದ ವಜ್ರ ಮಹೋತ್ಸವವು ಬಿರ್ಲಾ ಮಾತೋಶ್ರೀ ಸಭಾಗೃಹದಲ್ಲಿ ಆಚರಿಸಿದ ಸಂಘವು ಇದೇ ಸಂದರ್ಭದಲ್ಲಿ ಸಂಘದ ಹೆಸರನ್ನು ಕುಲಾಲ ಸಂಘ ಮುಂಬೈ ಎಂದು ಮರುನಾಮಕರಣಗೊಳಿಸಿತು. ಕುಲಾಲರ ಮೂಲ್ಯರ ಮುಖವಾಣಿಯಾದ ಅಮೂಲ್ಯ ತ್ರೈಮಾಸಿಕ ಪತ್ರಿಕೆಯು ಮುಂಬೈ ಕುಲಾಲ ಸಂಘದ ಮೂಲಕ 1996ರ ನವೆಂಬರ್ ಪ್ರಾಯೋಜಿಕ ಸಂಚಿಕೆಗೆ ಹೊರಹೊಮ್ಮಿತು. 2002ರ ಇದೇ ಹಿಂದಿನ ಕುಲಾಲ ಭವನದ ಹೊರಾಂಗಣದ ಬಯಲು ರಂಗವೇದಿಕೆಯೂ ಆರಂಭಗೊಂಡಿತು. ಮುಂಬೈ ಕುಲಾಲ ಸಂಘದ ಸಾಧನೆ ಹಾದಿಯಲ್ಲಿ ಇಂದಿನ ದಿನ ಹೊಸ ಮೈಲಿಗಳನ್ನು ಸ್ಥಾಪಿಸಿತು. 2025 ನವೆಂಬರ್ 23 ನೂತನ ಕುಲಾಲ ಭವನ ಉದ್ಘಾಟನೆಗೊಂಡಿದೆ. ಹೊಸ ಭಾಷ್ಯವನ್ನು ಬರೆಯುತ್ತಿದೆ. ಸುಸಜ್ಜಿತ ಕುಲಾಲ ಭವನ ನಮ್ಮ ಹೆಮ್ಮೆಯ ಯೋಜನೆಯಾಗಿ ಸೇವೆಗೆ ಆರಂಭಗೊಂಡಿದೆ. ಈ ಸಂತೋಷದ ಹಿಂದೆ ಹಲವು ನೋವುಗಳಿದ್ದರೂ ಶಮನ ಮಾಡುವ ದಾರಿಯನ್ನು ತೋರಿಸಿದವರು ನಮ್ಮ ಎಲ್ಲ ಹಿತೈಷಿಗಳು. ಕುಲಾಲ ಸಮುದಾಯದ ಅಸ್ಮಿತೆಯಾಗಿರುವ ಮಂಗಳದೇವಿ ಕುಲಾಲ ಭವನ ನಮ್ಮೆಲ್ಲರ ವಿಶ್ವಾಸದ ಪ್ರತೀಕ. ಇದರ ಮುನ್ನಡೆಗೆ ಯುವ ಕುಲಾಲರ ದಂಡು ಬರಬೇಕಾಗಿದೆ. ಹಿರಿಯರ ಕಿರಿಯರ ಚಕ್ರದಿಂದ ರಥ ಮುಂದೆ ಸಾಗಬೇಕಾಗಿದೆ. ಎಲ್ಲರೂ ಕೈ ಜೋಡಿಸಿ ಎನ್ನುವುದೇ ಅಧ್ಯಕ್ಷನಾಗಿ ನನ್ನ ಭಿನ್ನ. ನಾಗರಿಕತೆಯನ್ನು ಕಂಡುಹಿಡಿದ ಕುಲಾಲ ಸಮುದಾಯ ಎಲ್ಲೂ ತಲೆಬಾಗದೆ ಬೇರ್ಪಡೆದೆ ಒಗ್ಗಟ್ಟಿನ ಮೂಲಕ ಮುನ್ನಡೆಗೆ ಎನ್ನುವುದೇ ನನ್ನ ಆಶಯ. ಇನ್ನೊಮ್ಮೆ ನಾನು ಈ ಸಂಘದ ಕೆಲಸಕ್ಕೆ ದುಡಿದಂಥ ಎಲ್ಲ ನನ್ನ ಸಹಪಾಠಿಗಳಿಗೆ, ಹಿರಿಯರಿಗೆ, ಅದು ನಮ್ಮ ಸಂಘದಲ್ಲಿ ರಾತ್ರಿ ಹಗಲು ಒಂದು ಕೆಲಸ ಮಾಡುವಂಥ ನಮ್ಮ ಸೆಕ್ರೆಟರಿ ಕರುಣಾಕರ್ ಸಾಲಿಯನ್, ಜಯ ಅಂಚನ್ ಹಾಗೂ ಉಳಿದ ನನ್ನ ಎಲ್ಲ ಕಮಿಟಿ ಮೆಂಬರ್ಸ್ ಹಾಗೂ ಮಹಿಳಾ ವಿಭಾಗ, ಯುವ ವಿಭಾಗಕ್ಕೆ ವಂದಿಸುತ್ತಾ ಇದು ನಮ್ಮ ಕಾರಡು ಈ ಭವನ ತರೆಯತ್ತದ ಉಂಟುದುಂಡು ಮಯೂರಣ್ಣನ ಟೀಮಿಗೂ ಕುಡೋರಯನ್ನು ವಂದಿಸವಂದು ನಿಗೆ ಎಂಕಲೆ ಮಲ್ತಿನ ಸಹಾಯ ಒಂದು ಉಪಕಾರ ಇಂಚನೆ ನನ್ನ ದುಮ್ಮುಕುಲ ಉಪ್ಪುವಾಡು ಎಂಕಲು ಬೊಂಬೈದ ಕುಲಾಲಿರ ನನ್ನಲ ನಿಗಲ್ನ ಬೆರಿಸಾಯ ಊರುಡಾಪಿನ ಒವೇ ಕಾರ್ಯಕ್ರಮಕ್ಕೂ ಬೆರಿಸಾಯದ ಉಪ್ಪುವ ಬಂದು ಪಂಪಿನ ಭರವಸೆ ಎನ್ನ ಕಮಿಟಿ ನಿಗಲಿ ಖಂಡಿತ ಗುರು ಒಂದಿಟ್ಟು ಬತ್ತಿನ ಧನ ಸಹಾಯ ಬಡ ಜೋಕುಲಿಗೆ ಬೊಕ್ಕ ಪಾಪದ ಮಧ್ಯಕ್ಕೆ ಎಂಕುಲು ಮಲ್ಪ ಪನ್ಪಿನ ನಿರ್ಧಾರ ಕಮಿಟಿ ಗೆತದುಡು ನನ್ನ ದುಮ್ಮು ಎಂಕಲ್ನ ಕಮಿಟಿ ಗೆತೊನ್ಯ ನಿರ್ಧಾರದ ಲೆಕ್ಕ ಎಂಕುಲು ನಡಪುವ ಪಂದು ಪನೊಂದು ನನ್ನ ದುಮ್ಮು ಬತ್ತಿನ ಅಧ್ಯಕ್ಷರನಗುಲ್ಲ ಈ ನಮ್ಮ ಸಮಾಜದ ಒಳಿತು ಖಂಡಿತ ಕೆಲಸ ಮಲ್ಪೇರು ಪನ್ಪಿನ ಭರವಸೆ ದೊಟ್ಟುಗು ಎಂಕ್ ಈ ಒಂಜಿ ಅವಕಾಶ ತೆಗಿನೆಕ್ ಎನ್ನ ಗುರು ಹಿರಿಯರಿಗೆ ಎನ್ನ ಅಪ್ಪ ಅಮ್ಮಗೆ ವಂದಿಸ ಒಂದು ಯಾನ ನಮ್ಮೊಂದು ಬೈದಿನ ದೇವ ದೇವರೇ ಕರ್ಗ ಅಡ್ಡ ಬರೊಂದು ಎನ್ನ ರಡ್ಡ ಪಾತೆರೆಗೆ ಚುಕ್ಕಿದೀಪ. ಜೈ ಹಿಂದ್, ಜೈ ಕರ್ನಾಟಕ, ಜೈ ಮಹಾರಾಷ್ಟ್ರ. ಒಂದು ಭಾವನಾತ್ಮಕ ದಿನ, 14 ವರ್ಷದ ಕನ ನನಸಾಯಿನ ದಿನನೂ ಭಾವನಾತ್ಮಕವಾದ ವ್ಯಕ್ತಪಡಿಸಾಯಿನ ಸಮಾಜಗೂ ಸಮಾಜದ ಸಹಕಾರಗೂ ಉಡಲ ಕೃತಜ್ಞತೆ ಸಂದಾಯಿತ ಮಲ್ತಿನ ರಘುಮೂಲ್ಯರಿಗೆ ಸೊಲ್ಮೆಲೆ ಸಂದಾಯಿತ ಮಲ್ತೊಂದು ಇವತ್ತಿನ ಕಾರ್ಯಕ್ರಮಕ್ಕೆ ಕುಂಬಾರ ಯಾನೆ ಕುಲಾಲ ಸಂಘ ರಿಜಿಸ್ಟರ್ಡ್ ಮೂಡಿಗೆರೆ ಇದರ ಅಧ್ಯಕ್ಷರಾಗಿರುವಂಥ ಶ್ರೀಯುತ ಕೆ ಟಿ ಹರೀಶ್ ತಗಳೂರು ಮತ್ತು ಪದಾಧಿಕಾರಿಗಳು ಬಂದಿದ್ದೀರಿ. ಶ್ರೀಯುತ ಕೆ ಟಿ ಹರೀಶ್ ತಗಳೂರು ತಮ್ಮನ್ನು ವೇದಿಕೆಗೆ ಬರಮಾಡಿಕೊಳ್ತಾ ಇದ್ದೇನೆ. ತಾವು ನಮ್ಮ ನೆನಪಿನ ಕಾಣಿಕೆ ಮತ್ತು ಶಾಲಿನ ಗೌರವವನ್ನು ಸ್ವೀಕಾರ ಮಾಡಬೇಕು ಅನ್ನುವಂಥ ವಿನಂತಿಯನ್ನು ಮಾಡ್ತಾ ಕುಂಬಾರ ಕುಲಾಲ ಸಂಘ ರಿಜಿಸ್ಟರ್ಡ್ ಸಕಲೇಶಪುರ ಇದರ ಅಧ್ಯಕ್ಷರಾಗಿರುವಂಥ ಶ್ರೀಯುತ ಚಂದ್ರಶೇಖರ್ ಅವರನ್ನು ವೇದಿಕೆಗೆ ಬರಮಾಡಿಕೊಳ್ತಾ ಇದ್ದೇನೆ. ತಾವು ನಮ್ಮ ಗೌರವದ ಶಾಲು ಮತ್ತು ನೆನಪಿನ ಕಾಣಿಕೆಯನ್ನು ಸ್ವೀಕಾರ ಮಾಡಬೇಕು ಅನ್ನುವ ವಿನಂತಿಯನ್ನು ಮಾಡ್ತಾ ಇದ್ದೇನೆ. ಮೂಡಿಗೆರೆ ಕುಂಬಾರಯಾನೆ ಕುಲಾಲ ಸಂಘ ರಿಜಿಸ್ಟರ್ಡ್ the ಗೌರವ ಅಧ್ಯಕ್ಷರು ಶ್ರೀಯುತ ಕೆ ಟಿ ಹರೀಶ್ ತಗಲೂರು ಅರೆಗೆ ಅಂಚನೆ ಕರಿಯಂಗಳ ಗ್ರಾಮ ಪಂಚಾಯತ ಅಧ್ಯಕ್ಷರಾಯನಂಚನ ಶ್ರೀಯುತ ಮಾಜಿ ಅಧ್ಯಕ್ಷರಾಯಂಚನ ಶ್ರೀಯುತ ಚಂದ್ರಹಾಸ ಪಳ್ಳಿಪಾಡಿ ನಮ್ಮೊಟ್ಟಿಗುಳ್ಳೇರು ಚಾವಡಿಗೆ ಬತ್ತದು ಎಂಕುಲೆನ ನೆಂಪದ ಕಾಣಿಕೆ ಗೌರವವನ್ನು ಸ್ವೀಕಾರ ಮಲ್ಪಡದು ಭಿನ್ನಯ ಮಂತಂದುಲೆ ಶ್ರೀಯುತ ಕಲಾಕುಂಭ ಸಾಂಸ್ಕೃತಿಕ ವೇದಿಕೆ ಕುಳಾಯಿ ನೆತ ಶ್ರೀಯುತ ನಾಗೇಶ್ ಕುಲಾಲ್ರೇಣು ಚಾವಡಿಗೆ ಎತ್ಕೊಂಡೊಂದುಲ್ಲ ಇರು ಬತ್ತದು ಎಂಕುಲೆನ ಗೌರವದ ಶಾಲು ನೆಂಪದ ಕಾಣಿಕೆನು ಸ್ವೀಕಾರ ಮಲ್ಪಡು ಪನ್ಪಿನ ಭಿನ್ನಯ. ನೃತ್ಯವೋ ಬ್ರಹ್ಮ ನಟರಾಜನದು ಜಗವೆಲ್ಲ ಪ್ರತ್ಯೇಕ ಜೀವದಶೆಯವನಂಗಭಂಗಿ ಸತ್ಯ ಸತ್ವ ಜ್ವಾಲೆ ವಿಶ್ವ ಮಾಯಾಲೀಲೆ ಪ್ರತ್ಯೇಗಾತ್ಮರು ನೀನು ಮಂಕುತಿಮ್ಮ ಎಂಬ ಡಿ ವಿ ಜಿಯವನದ ಕವನದ ಸಾಲಿಗೆ ಪೂರಕವಾಗಿ ಇದೇ ವೇದಿಕೆಯಲ್ಲಿ ಶ್ವೇತಾ ಅರೆಹೊಳೆ ಇವರಿಂದ ನೃತ್ಯ ವೈಭವ ಕೆಲವೇ ಕ್ಷಣಗಳಲ್ಲಿ ನಡೆಯಲಿಕ್ಕಿದೆ. ತಾವೆಲ್ಲರೂ ಆ ಒಂದು ನೃತ್ಯ ವೈಭವವನ್ನು ಚಂದಗಾಣಿಸ್ಕೊಡ್ಬೇಕಾಗಿ ತಮ್ಮೆಲ್ಲರಲ್ಲಿ ವಿನಂತಿಯನ್ನು ಮಾಡ್ತಾ ಇದ್ದೇವೆ. ಮೊದಲ ಈ ಒಂಜಿ ವೇದಿಕೆಡೆ ಅರೆಹೊಳೆ ಪ್ರತಿಷ್ಠಾನದ ಬಾರಿ ಪೊರ್ಲುದ ಒಂಜಿ ಸಾಂಸ್ಕೃತಿಕ ಕಾರ್ಯಕ್ರಮದ ರಂಗ್ ಈ ಒಂಜಿ ಸಭಾ ಕಾರ್ಯಕ್ರಮ ಈ ಬೆರಿಕೆ ನಡಪೆರಂಡು ಅದಕ್ಕೆ ಮಾತೆಲ್ಲ ನಿಕ್ಲೆ ಒಪ್ಪೋಡು ಪಂಡದಕ್ಕೆ ಏನೊಂದು ಇತ್ತೆ ಕಾರ್ಯಕ್ರಮದ ಕಡೆ ಅಂಗ ಧನ್ಯವಾದ ಸಮರ್ಪಣೆ. ಈ ಕಾರ್ಯಕ್ರಮದ ಧನ್ಯವಾದ ಸಮರ್ಪಣೆನೆ ಮುಂಬೈ ಕುಲಾಲ ಸಂಘದ ಉಪಾಧ್ಯಕ್ಷರ ಡಿ I ಮೂಲ್ಯ ಮೇರೆ ನಡಪಾದ ಕೊರಡು ಪಂಡದೆ ಭಿನ್ನಯನ ಮಂತದಲ್ಲ. ಸರ್ ಒಂದು ನಿಮಿಷ. ಜಿಲ್ಲಾ ರಾಜ್ಯೋತ್ಸವ ಪ್ರಶಸ್ತಿ ಪುರಸ್ಕೃತರ ನಂಚಿನ ಸಮಾಜ ಸೇವಕೆ ಲಯನ್ ಅನಿಲ್ ದಾಸ್ ನಮ್ಮೊಟ್ಟಿಗೊಳ್ಳೇರು ಅರೆನು ಚಾವಡಿಗೆ ಎತ್ಕೊಂಡೊಂದುಲ್ಲ ಇರು ಬತ್ತದು ಎಂಕುಲೆನ ಗೌರವದ ಶಾಲು ಬೊಕ್ಕ ನೆಂಪದ ಕಾಣಿಕೆಯನ್ನು ಸ್ವೀಕಾರ ಮಲ್ಪಡೊಂದು ವಿನಯ ಮಂತೊಂದುಲ್ಲ. ಶ್ರೀದೇವಿ ದೇವಸ್ಥಾನ ಶ್ರೀದೇವಿ ಅಧ್ಯಕ್ಷೆ ಶ್ರೀದೇವಿ ದೇವಸ್ಥಾನದ ಅಧ್ಯಕ್ಷರಾಯನಂಚಿನ ಶ್ರೀಯುತ ಸದಾಶಿವ ಕುಲಾಲ್ ಅತ್ತಾವರ ಇರು ಬತ್ತದು ಎಂಕುಲೆನ ನೆಂಪುದ ಕಾಣಿಕೆ ಗೌರವನು ಸ್ವೀಕಾರ ಮಲ್ಪಡೊಂದು ಭಿನ್ನಯ ಮಂತೊಂದುಲ್ಲೆ. ವೀರನಾರಾಯಣ ಜೀರ್ಣೋದ್ಧಾರ ಸಮಿತಿಯ ಅಧ್ಯಕ್ಷರು ಶ್ರೀ ದಾಮೋದರ್ ಕುಲಾಲ್ ದಯಮಲ್ತದೆ ಚಾವಡಿಗೆ ಬರ್ತದೆ ಗೌರವದ ಶಾಲು ಸ್ಮರಣಿಕೆನೆ ಸ್ವೀಕಾರ ಮಲ್ಪಡ ಬಂಡದೆ ವಿನಂತಿನ ಮಲ್ತಂದಲ್ಲ. ಶ್ರೀ ದಾಮೋದರ್ ಕುಲಾಲ್ ದಯಮಲ್ತದೆ ಮಿತ್ತ ಚಾವಡಿಗೆ ಬರ್ತದೆ ಗೌರವದ ಶಾಲು ಸ್ಮರಣಿಕೆನೆ ಸ್ವೀಕಾರ ಮಲ್ಪಡ ಬಂಡದೆ ವಿನಂತಿನ ಮಲ್ತದಲ್ಲ. ಈತ ಪೊರ್ಲುದ ಜಾಗೇನ ನಂಗೆ ಕೊರ್ತಿನಾರು ಶ್ರೀ ಎಸ್ ಬಿ ಸಾಲ್ಯನ್, ದಿವಂಗತ ಎಸ್ ಬಿ ಸಾಲ್ಯನ್ರು ಅರ್ನ ಮಗೆ ನಮ್ಮೊಟ್ಟಿಗುಳ್ಳೇರು ನೀರು ಚಾವಡಿಗೆ ಬರಡು ಪನ್ಪೆಣಚಿನ ಭಿನ್ನಯನ ಮಂತೊಂದುಲ್ಲೆ. ಶ್ರೀಯುತ ಪದ್ಮನಾಭ ಸಾಲ್ಯನ್, ಶ್ರೀಯುತ ಪದ್ಮನಾಭ ಸಾಲ್ಯನ್ ಇರು ಚಾವಡಿಗೆ ಬತ್ತು ಬರಡು ಎಂಕುಲೆನ ಗೌರವನು ಸ್ವೀಕಾರ ಮಲ್ಪಡು ಪನ್ಪೆಣ ಭಿನ್ನಯನ ಮಂತೊಂದುಲ್ಲೆ. Bantwal ಮೂಡದ ಮಾಜಿ ಅಧ್ಯಕ್ಷರಾಯನಂಚಿನ ಶ್ರೀಯುತ ಸದಾಶಿವ ಬಂಗೇರ ಇರು ಚಾವಡಿಗೆ ಬತ್ತದು ಎಂಕ್ಲನ ಗೌರವನು ಸ್ವೀಕಾರ ಮಲ್ಪಡು ಪನ್ಪಿನ ಭಿನ್ನಯ. ಅಂಚನೆ ಬೇತೆ ಬೇತೆ ಜಿಲ್ಲೆಡ್ದು ಬೈದಿನಂಚಿನ ಕುಲಾಲ ಬಂಧುಗಳು, ಬೇರೆ ಬೇರೆ ಕಡೆಗಳಿಂದ ಬಂದಿರುವಂತಹ ಕುಲಾಲ ಬಂಧುಗಳು, ಕುಲಾಲ ಕುಂಬಾರ ಬಂಧುಗಳು, ಸಂಘದ ಅಧ್ಯಕ್ಷರುಗಳಿದ್ದರೆ ತಾವು ದಯವಿಟ್ಟು ವೇದಿಕೆಗೆ ಬರಬೇಕು. ತಮ್ಮ ಹೆಸರನ್ನು ಹೇಳಲಿಕ್ಕೆ ನಮಗೆ ಬಿಟ್ಟು ಹೋಗಿದ್ದಲ್ಲಿ ತಾವು ಕ್ಷಮಿಸಬೇಕು. ನಮ್ಮ ವೇದಿಕೆಗೆ ಬಂದು ನಮ್ಮ ಗೌರವವನ್ನು ಸ್ವೀಕಾರ ಮಾಡಬೇಕು ಅನ್ನುವ ವಿನಂತಿಯನ್ನು ಮಾಡ್ತಾ ಇದ್ದೇವೆ. ಇವತ್ತು ನಾಡಿನ ವಿವಿಧ ಜಿಲ್ಲೆಗಳಿಂದ ಅನೇಕ ಕುಲಾಲ ಕುಂಬಾರ ಬಂಧುಗಳು ಇವತ್ತಿನ ಕಾರ್ಯಕ್ರಮದಲ್ಲಿ ಭಾಗಿಗಳಾಗಿದ್ದೀರಿ. ಈ ಕಾರ್ಯಕ್ರಮದ ಯಶಸ್ಸಿಗೆ ನೀವೆಲ್ಲರೂ ಕೂಡ ಕಾರಣಕರ್ತರು. ನಿಮ್ಮೆಲ್ಲರನ್ನ ಕರೆದು ಗೌರವ ಮಾಡಬೇಕಾದದ್ದು ನಮ್ಮ ಧರ್ಮ. ಈ ನೆಲೆಯಲ್ಲಿ ಒಂದು ವೇಳೆ ತಮ್ಮ ಹೆಸರನ್ನು ಉಲ್ಲೇಖಿಸುವುದಲ್ಲಿ ಬಿಟ್ಟು ಹೋದಲ್ಲಿ ತಾವು ವೇದಿಕೆಗೆ ಬಂದು ನಮ್ಮ ಗೌರವವನ್ನು ಸ್ವೀಕಾರ ಮಾಡಬೇಕು ಅನ್ನುವ ಮನವಿಯನ್ನು ಮಾಡ್ತಾ ಇದ್ದೇವೆ. ಹಲೋ, ಹಾಂ, ಏನಿತ ಕಾರ್ಯಕ್ರಮಡು ನಮ್ಮೊಟ್ಟಿಗೆ ವುಡ್ ಲೈಫ್ ಫರ್ನಿಚರ್ದ ಮಾಲಕಿಯರು ಇತ್ತೇರ್ನ ದೆಮಲ್ತದೆ ಚಾವಡಿಗೆ ಬರ್ತದೆ ಗೌರವದ ಶಾಲು ಸ್ಮರಣಿಗೆ ಸ್ವೀಕಾರ ಮಲ್ಪಡು ಪಂಡದೆ ಭಿನ್ನ ಏನು ಬಂತದಲ್ಲ. ಸಂಘದ ಪುದರ್ಲೆ ತಂದು ಒಪ್ಪೆ ಏರಂಡಲ ಸ ಬಾಕಿ ಆದಿತ್ತರ್ನ ದೆಮಲ್ತದೆ ಚಾವಡಿಗೆ ಬರ್ತದೆ ಗೌರವದ ಶಾಲು ಸ್ಮರಣಿಕೆಯನ್ನು ಸ್ವೀಕಾರ ಮಲ್ಪಡು ಪಂಡದಕ್ಕೆ ಏನಂದಿಲ್ಲ. ಅಧ್ಯಕ್ಷರು ದಕ್ಷಿಣ ಕನ್ನಡ ಜಿಲ್ಲಾ ಮೂಲ್ಯರಾಣಿ ಕುಲಾಲರ ಮಾತೃ ಸಂಘ ರಿಜಿಸ್ಟರ್ಡ್ ಮಂಗಳೂರು ಮುಲ್ತ ಏರಂಡ ಸದಸ್ಯರಿತನ ಗೌರವದ ಶಾಲು ಸ್ಮರಣಿಕೆಯನ್ನು ಸ್ವೀಕಾರ ಮಲ್ಪಡು. ಅದೇ ರೀತಿ ಅಧ್ಯಕ್ಷರು ಕುಲಾಲ ಸಂಘ ಬೆಂಗಳೂರು ದಿತ ಏರಂಡಲ ಗೌರವವನ್ನು ಸ್ವೀಕಾರ ಮಲ್ಪಡು ಪಂಡದಕ್ಕೆ ಏನದಿಲ್ಲ. ಅಧ್ಯಕ್ಷರು ಕುಲಾಲ ಸಂಘ ರಿಜಿಸ್ಟರ್ಡ್ ತಳಬೈಲು ಸುರತ್ಕಲ್ ದಿತ ದಿನಕರ್ ಅಂಚನ್, ಅಧ್ಯಕ್ಷರು ಕುಲಾಲ ಸಂಘ ರಿಜಿಸ್ಟರ್ಡ್ ಮೂಡಬಿದ್ರೆ ದಿತ ಸತೀಶ್ ಕುಲಾಲ್, ಮೂಲ್ಯರೆಯನೆ ಕುಲಾಲರ ಸಂಘ ರಿಜಿಸ್ಟರ್ಡ್ ನಿರ್ಮಾರ್ಗ ದಿತ ಅಧ್ಯಕ್ಷರು ತಿಮ್ಮಪ್ಪ ಮೂಲ್ಯ, ಕುಲಾಲ ಸಮಾಜ ಸಂಘ ತೋಕೂರು ಇಂದಿತ ಅಧ್ಯಕ್ಷರು ಶ್ರೀಧರ ಬಂಗೇರ, ಕುಲಾಲ ಸಂಘ ಕುಲ ಇಂದಿತ ಅಧ್ಯಕ್ಷರು ಶ್ರೀ ಗಂಗಾಧರ ಬಂಜನ್, ಕುಲಾಲ ಸಂಘ ರಿಜಿಸ್ಟರ್ಡ್ ಮಳಲಿ ಇಂದಿತ ಅಧ್ಯಕ್ಷರು ನಾಗೇಶ್ ಕುಲಾಲ್, ಕುಲಾಲ ಸಂಘ ಕೊಲ್ಯಂದಿತ ಅಧ್ಯಕ್ಷರು ಭಾಸ್ಕರ್ ಕುತ್ತರ್, ಮೂಲ್ಯರಯಾನಿ ಕುಲಾಲರ ಸಂಘ ರಿಜಿಸ್ಟರ್ಡ್ ಮೂಡಶೆಡ್ಡಿ ಅಧ್ಯಕ್ಷರು ಶ್ರೀ ಜಯಶೀಲ, ಕುಲಾಲ ಯುವಕ ಸಂಘ ರಿಜಿಸ್ಟರ್ಡ್ ದೇಲಂತ ಬೆಟ್ಟು ಅಂದಿತ ಅಧ್ಯಕ್ಷರು ಚಿತ್ತರಂಜನ್ ಕುಲಾಲ್, ಕುಲಾಲ ಸುಧಾರಕ ಸಂಘ ಅದ್ಯಪ್ಪಾಡಿಂದ ನಾಗೇಶ್ ಕುಲಾಲ್, ಕುಲಂಬಾರರ ಸೇವಾ ಸಂಘ ಬೆಳ್ತಂಗಡಿ ಅಧ್ಯಕ್ಷರು ಪದ್ಮಕುಮಾರ್, ಬೆಳ್ತಂಗಡಿ ತಾಲೂಕು ಮೂಲ್ಯರ್ಯಾನೆ ಕುಂಬಾರರ ಸೇವಾ ಸಂಘ ಗುರಾನ್ಕೆರೆ ಅಧ್ಯಕ್ಷರು ಹರೀಶ್ ಕಾರಿಂಜ, ಕುಲಾಲ ಸಂಘ ಉರ್ವಂದಿತ ಅಧ್ಯಕ್ಷರು ಶ್ರೀ ಆನಂದ್. ಪುತ್ತೂರು ಕುಲಾಲ ಸಮಾಜ ಸೇವಾ ಸಂಘ ಮುಲ್ತ ಅಧ್ಯಕ್ಷರು ಶ್ರೀ ಶೇಷಪ್ಪ ಕುಲಾಲ್, ಕುಲಾಲ ಸುಧಾರಕ ಸೇವಾ ಸಂಘ ರಿಜಿಸ್ಟರ್ಡ್ ಬೆಳ್ಳಾರೆ ಅಧ್ಯಕ್ಷರು ಶ್ರೀ ನಾಗೇಶ್ ಕುಲಾಲ್, ಮೂಲ್ಯರ ಯಾನೆ ಕುಲಾಲರ ಸಂಘ ಅರಸಿನಮಕ್ಕಿ ಅಧ್ಯಕ್ಷರು ಶ್ರೀ ಕೃಷ್ಣಪ್ಪ ಕುಲಾಲ್, ಮೂಲ್ಯರ ಕುಲಾಲರ ಸಂಘ ರಿಜಿಸ್ಟರ್ ಶಿರ್ಲಾಲು ಅಧ್ಯಕ್ಷರು ಶ್ರೀ ಪ್ರಭಾಕರ ಕುಲಾಲ್, ಮೂಲ್ಯರ ಯಾನೆ ಕುಲಾಲರ ಸೇವಾ ಸಂಘ ರಿಜಿಸ್ಟರ್ ಕಾಣಿಯೂರು ಮುಲ್ತ ಅಧ್ಯಕ್ಷರು ಶ್ರೀ ಉಮೇಶ್ ಪಿಲಿಗೂಡು, ಕಾರ್ಕಳ ತಾಲೂಕು ಕುಲಾಲ ಸಂಘ ರಿಜಿಸ್ಟರ್ಡ್ ಕಾರ್ಕಳ ಮುಲ್ತ ಅಧ್ಯಕ್ಷರು ಶ್ರೀ ಹರಿಶ್ಚಂದ್ರ ಕುಲಾಲ್, ಕುಲಾಲ ಸಂಘ ರಿಜಿಸ್ಟರ್ಡ್ ಕಾಪು ಮುಲ್ತ ಅಧ್ಯಕ್ಷರು ಶ್ರೀ ಸುರೇಂದ್ರ ಕುಲಾಲ್ ವರಂಗ, ಕುಲಾಲ ಸಂಘ ರಿಜಿಸ್ಟರ್ಡ್ ಶಿವಾಪುರ ಅಧ್ಯಕ್ಷರು ಶ್ರೀ ವಾಸುದೇವ ಕುಲಾಲ್, ಕುಲಾಲ ಸಂಘ ರಿಜಿಸ್ಟರ್ಡ್ ಪೆರಡೂರು ಮುಲ್ತ ಅಧ್ಯಕ್ಷರು ಶ್ರೀ ಬಿ ಕಾಳು ಕುಲಾಲ್, ಕುಲಾಲ ಸಮಾಜ ಸುಧಾರಕ ಸಂಘ ರಿಜಿಸ್ಟರ್ಡ್ ಕುಂದಾಪುರ ಮುಲ್ತ ಅಧ್ಯಕ್ಷರು ಶ್ರೀ ರಾಘವೇಂದ್ರ ಕುಲಾಲ್ ಹೆಮ್ಮಾಡಿ, ಕುಲಾಲ ಸಮಾಜ ಸೇವಾ ಸಂಘ ರಿಜಿಸ್ಟರ್ ಬ್ರಹ್ಮಾವರ ಮುಲ್ತ ಅಧ್ಯಕ್ಷರು ಶ್ರೀ ವಿಜಯ ಕುಲಾಲ್, ಕುಲಾಲ ಸಂಘ ರಿಜಿಸ್ಟರ್ ನಾನಿಲ್ತಾರ್ ಮುಣ್ಕೂರು ಮುಲ್ತ ಅಧ್ಯಕ್ಷರು ಶ್ರೀಯುತ ಜಯರಾಮ್ ಕುಲಾಲ್, ಕುಲಾಲ ಸುಧಾರಕ ಸಂಘ ರಿಜಿಸ್ಟರ್ಡ್ ಶಿರಿಯಾರ ಅಧ್ಯಕ್ಷರು ಶ್ರೀ ಭಾಸ್ಕರ್ ಕುಲಾಲ್. ಆ ಸಂಘದ ಅಧ್ಯಕ್ಷರು ಬತ್ತಿಜರಂಡ ಅಲ್ತ ಪದಾಧಿಕಾರುಲ್ಲ ಆಪುಂಡು ದಯಮಲ್ತದು ಮುತ್ತ ಚಾವಡಿಗೆ ಬರಡು ನಿಕುಲು ಪಂದೆ ನಿಕುಲಡ ವಿನಂತಿನ ಮಲ್ತೊಂದುಲ್ಲ. ಕುಲಾಲ ಸಮಾಜ ಸೇವಾ ಸಂಘ ರಿಜಿಸ್ಟರ್ಡ್ ಹೊಸ್ಮಾರು ಮುಲ್ತ ಅಧ್ಯಕ್ಷರು ಪ್ರಮೋದ್ ಕುಲಾಲ್, ಕುಲಾಲ ಸುಧಾರಕ ಸಂಘ ರಿಜಿಸ್ಟರ್ಡ್ ಫರಂಗಿಪೇಟೆ ಮುಲ್ತ ಅಧ್ಯಕ್ಷರು ಶ್ರೀಮತಿ ಕಮಲಾ ಕೆ, ಕುಲಾಲ ಸಂಘ ರಿಜಿಸ್ಟರ್ಡ್ ವಿಟ್ಲ ಅಧ್ಯಕ್ಷರು ಶ್ರೀ ಬಾಬಣ್ಣ ಕೆ ಎ, ಮೂಲ್ಯರ ಯಾನೆ ಕುಂಬಾರರ ಸಂಘ ರಿಜಿಸ್ಟರ್ಡ್ ಒಕ್ಕಡಿಗೋಡಿ ಸಿದ್ದಕಟ್ಟೆ ಮುಲ್ತ ಅಧ್ಯಕ್ಷರು ಶ್ರೀಯುತ ಯಶೋಧರ ಆರ್ ಕುಲಾಲ್, ಬಂಟ್ವಾಳ ತಾಲೂಕು ಕುಲಾಲ ಸುಧಾರಕ ಸಂಘ ರಿಜಿಸ್ಟರ್ಡ್ ಪೊಸಳ್ಳಿ ಬಂಟ್ವಾಳ ಅಧ್ಯಕ್ಷರು ಶ್ರೀ ರಮೇಶ್ ಸಂಚಯಗಿರಿ, ಕುಲಾಲ ಸಮಾಜ ಸೇವಾ ಸಂಘ ರಿಜಿಸ್ಟರ್ಡ್ ಮಾಣಿ ಅಧ್ಯಕ್ಷರು ಶ್ರೀ ಮೋಹನ್ ಕಜೆ, ಕುಲಾಲ ಸಂಘ ರಿಜಿಸ್ಟರ್ಡ್ ಮುಡಿಪೋದೇದ ಅಧ್ಯಕ್ಷರು ಶ್ರೀ ಪುಂಡರೀಕಾಕ್ಷಯ್ಯು, ಕರ್ನಾಟಕ ರಾಜ್ಯ ಕುಂಬಾರ ಯುವ ವೇದಿಕೆ ಬೊಕ್ಕ ಮಹಿಳಾ ಒಕ್ಕೂಟದ ಅಧ್ಯಕ್ಷರು ಶ್ರೀ ಸುಧಾಕರ ಸಾಲ್ಯಾನ್, ಕುಲಾಲ ಸುಧಾಕರ ಸಂಘ ರಿಜಿಸ್ಟರ್ಡ್ ಸಂಘ ಬೆಟ್ಟೋದೇದ ಅಧ್ಯಕ್ಷರು ಮನೋಜ್ ಕುಲಾಲ್, ಕುಲಾಲ ಸಂಘ ರಿಜಿಸ್ಟರ್ಡ್ ಹೀರಾಮಂಚಿದೇದ ಅಧ್ಯಕ್ಷರು ಶ್ರೀ ಪುರುಷೋತ್ತಮ, ಕುಂಬಾರ ಯಾನೆ ಕುಲಾಲರ ಸಂಘ ರಿಜಿಸ್ಟರ್ಡ್ ನಡಿಕುಂಬದೇದ ಅಧ್ಯಕ್ಷರು ಶ್ರೀ ಸುಂದರ ಕುಲಾಲ್, ಕುಲಾಲ ಸಮಾಜ ತುಂಬೆ ಅಧ್ಯಕ್ಷರು ಶ್ರೀ ಶಿವ, Kulala ಮಹಿಳಾ ಪ್ರೇರಣಾ ಸಂಘ ಮುಗರ್ನಾಡು ದೇದ ಅಧ್ಯಕ್ಷರು ಶ್ರೀಮತಿ ಉಷಾ, ಕಾಸರಗೋಡು ಜಿಲ್ಲಾ ಕುಲಾಲ ಸಂಘ ಮಂಜೇಶ್ವರ ದೇದ ಅಧ್ಯಕ್ಷರು ಶ್ರೀ ರವೀಂದ್ರ ಮುನಿಪ್ಪಾಡಿ, ಕುಲಾಲ ಸುಧಾರಕ ಸಂಘ ಕಜಕಾರ ದೇದ ಅಧ್ಯಕ್ಷರು ಶ್ರೀ ಶ್ರೀಧರ್ ಮಾಳಯ್ಯ, ಕುಲಾಲ ಸುಧಾರಕ ಸಂಘ ಸುಳ್ಯ ಅಧ್ಯಕ್ಷರು ಶ್ರೀ ಶೈಲೇಶ್ ನೆಟ್ಟಾರ್, ಕುಲಾಲ ಸಂಘ ಕೆರ್ವಾಸೆ ದೇದ ಅಧ್ಯಕ್ಷರು ಶ್ರೀ ಸುಧೀರ್ ಬಂಗೇರ, ಮೂಲ್ಯರಾಯನ ಕುಲಾಲ ಸುಧಾರಕ ಸಂಘ ವೇಣೂರ್ದ ಅಧ್ಯಕ್ಷರು ಶ್ರೀ ಗಿರೀಶ್, ಕುಲಾಲ ಸಮಾಜ ಸೇವಾ ಸಂಘ ಒಗ್ಗದ ಅಧ್ಯಕ್ಷರು ಪುರುಷೋತ್ತಮ, ಕುಲಾಲ ಸಂಘ ಕೃಷ್ಣಾಪುರದ ಅಧ್ಯಕ್ಷರು ಶ್ರೀ ಚಂದ್ರಾಸ್ ಕುಲಾಲ್, ಶ್ರೀದೇವಿ ಓಡ್ಕಂಡ್ ರಸ್ತೆ ಮಂಗಳೂರಿನ ಅಧ್ಯಕ್ಷರು ಸದಾಶಿವ ಕುಲಾಲ್, ಡಿ ಕೆ ಕುಲಾಲ ಸೇವಾ ಸಂಘ ಮೈಸೂರಿನ ಅಧ್ಯಕ್ಷರು ಸುಕುಮಾರ್ ಕುಂಪಲ, ಮೂಲ್ಯರಾಯನ ಕುಂಬಾರ ಸಂಘ ಮಡಂತ್ಯಾರ್ ವಲಯ ಬಳ್ಳಮಂಜ ಬೆಳ್ತಂಗಡಿದ ಅಧ್ಯಕ್ಷರು ಶ್ರೀ ಸಚಿನ್ ಬಂಗೇರ, ಕುಂಬಾರಯಾನೆ ಕುಲಾಲ ಸಂಘ ಮೂಡಿಕೆರೆದ ಅಧ್ಯಕ್ಷರು ಶ್ರೀ ಕೆ ಟಿ ಹರೀಶ್, ಮೆಕ್ಕಕಟ್ಟೆ ಕುಲಾಲ ಸಂಘ ಅಧ್ಯಕ್ಷರು ಶ್ರೀ ಕೃಷ್ಣ ಕುಲಾಲ್, ಕುಂಬಾರ ಕುಲಾಲ ಸಂಘ ರಿಷಡ್ ಸಕಲೇಶ್ಪುರ ಅಧ್ಯಕ್ಷರು ಚಂದ್ರಶೇಖರ, ಕೊಡಗು ಜಿಲ್ಲಾ ಕುಲಾಲ ಕುಂಬಾರ ಸಂಘ ರಿಷಡ್ ಮಡಿಕೇರಿ ಅಧ್ಯಕ್ಷರು ಕುಶಲಪ್ಪ ಮೂಲ್ಯ ಮಕ್ಕಳು ಉಲ್ಲೇರು. ಇನ್ನಿತ ಈ ಒಂಜಿ ಚಾಬಡಿ ನಮ್ಮೊಟ್ಟಿಗೆ ಸೇರೊಂದೇರು ಸುಳ್ಯ ವಿಧಾನಸಭಾ ಕ್ಷೇತ್ರದ ಶಾಸಕರ ನೆಂಚಿನ ಭಾಗೀರಥ ಮುರಳಯ್ಯ ನಮ್ಮೊಟ್ಟಿಗೆ ಸೇರೆಂದರೆ ಅವರಿಗೆ ಗೌರವದ ಶಾಲು ಸ್ಮರಣಿಕದ ಗೌರವ ಮಾನಿಗೆ ಇನ್ನಿತ ಇಂಥ ಈ ಚಾಬಡಿ ಗಿಡ ನಡ್ತೊಂದುಂಡು. ಎಂಕಲ ಮಿತ್ತ ಇನ್ನಿತ ಕಾರ್ಯಕ್ರಮಕ್ಕೂ ಪ್ರೀತಿ ಪ್ರೀತಿ ಇದೆ ಇದು ಎಂಕಲ ಕಾರ್ಯಕ್ರಮ ಎಂಗಳೊಟ್ಟಿಗೆ ಸೇರೊಂದರೆ ಇರೆಗೆ ಇನ್ನಿತ ಕಾರ್ಯಕ್ರಮಕ್ಕೂ ಮೋಕ್ಷದ ಸ್ವಾಗತವನ್ನು ಮಲ್ತೊಂದಲ್ಲ. ಇನ್ನಿತ ಕಾರ್ಯಕ್ರಮದ ಬಗ್ಗೆ ಶುಭ ಸಂದೇಶನು ಧನ್ಯವಾದದ ಪೊರ್ತುಡೋಲ್ಲ ಬತ್ತನೇಕ್ ಈ ಒಂದು ಕಾರ್ಯಕ್ರಮಕ್ಕೂ ಶುಭ ಹಾರೈಕೆ ಮಲ್ಪೊಡು ಪಂಡದೆ ಶ್ರೀ ಭಾಗೀತ ಮುರಳಯ್ಯ ಮೇಡಾನ ಪ್ರೀತಿಪೂರ್ವಕ ಅದಕ್ಕೆ ಏನೋದಿಲ್ಲ. ಎಲ್ಲರಿಗೂ ನಮಸ್ಕಾರ. ಈ ಸಾನ್ನಿಧ್ಯದ ಮಂಗಳಾದೇವಿ ಹಾಗೂ ಪರಿವಾರದ ಎಲ್ಲ ದೈವ ದೇವರನ್ನು ಪ್ರಾರ್ಥನೆ ಮಾಡಿಕೊಳ್ತಾ ನಮ್ಮ ಸ್ವಾಮೀಜಿ ಶ್ರೀ ಶ್ರೀ ಮೋಹನದಾಸ್ ಸ್ವಾಮೀಜಿಯವರ ಪಾದಾರಂದಕ್ಕೆ ವಂದಿಸಿಕೊಳ್ತಾ ವೇದಿಕೆಯಲ್ಲಿರುವ ಎಲ್ಲ ಗೌರವಾನ್ವಿತರೇ, ಇವತ್ತು ಕುಲಾಲ್ ಸಂಘ ಮುಂಬೈ ಇದರ ವತಿಯಿಂದ ಇವತ್ತು ನೀವೆಲ್ಲ ಒಟ್ಟಿಗೆ ಸೇರಿ ಈ ಜಿಲ್ಲೆಯಲ್ಲಿ, ದಕ್ಷಿಣ ಕನ್ನಡ ಜಿಲ್ಲೆಯಲ್ಲಿ ಇಷ್ಟು ದೊಡ್ಡ ಒಂದು ಸಭಾಭವನವನ್ನು ಕಟ್ಟಿ ಬೆಳೆಸಿ ಇವತ್ತು ಉದ್ಘಾಟನೆ ಕಾರ್ಯಕ್ರಮವನ್ನು ಮಾಡಿ ಎಲ್ಲ ಅತಿಥಿ ಗಣ್ಯರ ಆತಿಥ್ಯದಲ್ಲಿ ಸುಂದರವಾದ ಕಟ್ಟಡ ನಿರ್ಮಾಣ ಆಗಿದೆ. ಎಲ್ಲ ಬಂದಿರುವಂಥವರಿಗೆ ನಾನು ತುಂಬ ಹೃದಯದ ಅಭಿನಂದನೆಯನ್ನು ಸಲ್ಲಿಸಿದ್ದೇನೆ. ನಾನು ಹೇಳಿದೆ, ನಮ್ಮೂರಲ್ಲಿ ಸಂಖ್ಯೆ ಕಡಿಮೆ ಆದರೂ, ಸುಳ್ಯದಲ್ಲಿ ಸಂಖ್ಯೆ ಕಡಿಮೆ ಇದ್ದರೂ ಕೂಡ ಇಲ್ಲಿ ಸಂಖ್ಯೆ ಜಾಸ್ತಿ ಇದೆ. ಆದರೆ ನೀವು ಸಂಖ್ಯೆ ಜಾಸ್ತಿ ಕಡಿಮೆ ಆದರೂ ಶಕ್ತಿ ದೊಡ್ಡದಾಗಿದೆ ನಿಮ್ಮದು. ಆ ನಿಟ್ಟಿನಲ್ಲಿ ಇವತ್ತು ಈ ಬಿಲ್ಡಿಂಗ್ ನೋಡುವಾಗ ಗೊತ್ತಾಗ್ತದೆ ನಿಮ್ಮಲ್ಲಿ ಎಷ್ಟು ಶಕ್ತಿ ಇದೆ, ಸಾಮರ್ಥ್ಯ ಇದೆ, ಎಲ್ಲರೂ ವಿದ್ಯಾವಂತರು ಎನ್ನುವ ಉದ್ದೇಶದಿಂದ ಇದನ್ನು ನಿರ್ಮಿಸಿ ಸಮಾಜಕ್ಕೆ ಕೊಡುಗೆಯಾಗಿ ಕೊಟ್ಟಿದ್ದೀರಿ. ಇವತ್ತು ಹಿಂದೆಲ್ಲ ಕುಂಬಾರ ಕೆಲಸ ಮಾಡಿಕೊಂಡು ತಮ್ಮ ವೃತ್ತಿ ಜೀವನವನ್ನು ಆ ಸಂದರ್ಭದಲ್ಲಿ ಇನ್ನೂ ಅದಕ್ಕೆ ಜೀವಂತಿಕೆ ಇಲ್ಲ ಎನ್ನುವ ಸಂದರ್ಭದಲ್ಲಿ ಬದಲಿ ಉದ್ಯೋಗವನ್ನು ಮಾಡಲಿಕ್ಕೆ ಮುಂಬೈಗೆ ತಾವೆಲ್ಲ ತೆರಳಿ ಬೇರೆ ಬೇರೆ ಉದ್ಯೋಗವನ್ನು ಮಾಡಿ ಸಮಾಜದಲ್ಲಿ ನಾವು ಕೂಡ ಇತರರಂತೆ ಮುಂದುವರಿದ ವ್ಯಕ್ತಿಗಳಾಗಿ ಮೂಡಿ ಬರಬೇಕು ಎನ್ನುವ ದೃಷ್ಟಿಯಿಂದ ನಾವು ಬಂದ ಕಷ್ಟ ನಮ್ಮ ಮುಂದಿನ ಪೀಳಿಗೆಗೆ ಬರಬಾರ್ದು, ಅವರು ಕೂಡ ಆರಾಮವಾದ ಶ್ರೀಮಂತಿಕೆಯ ಜೀವನವನ್ನು ಮಾಡಬೇಕು, ಒಂದು ಸಮಾಜದಲ್ಲಿ ಉತ್ತಮ ನಾಯಕರಾಗಿ ಹೊರಹೊಮ್ಮಬೇಕು ಅನ್ನೋ ದೃಷ್ಟಿಯಿಂದ ಎಲ್ಲರೂ ತನುಮನದನ ಅವರವರ ಸಂಗ್ರಹವನ್ನು ಒಂದಷ್ಟು ಈ ಒಂದು ಸಂಸ್ಥೆಗೆ ಮುಡಿಪಾಗಿಟ್ಟು ಈ ಸಂಸ್ಥೆಯನ್ನು ಬೆಳೆಸಿ ಕಟ್ಟುವ ನಿಟ್ಟಿನಲ್ಲಿ ಎಲ್ಲ ಏನು ದಾನಿಗಳು ಸಹಕಾರ ನೀಡಿ ಸಂಸ್ಥೆಯನ್ನು ಕಟ್ಟಿ ಬೆಳೆಸಿದರೆ ಇದರ ಪ್ರಯೋಜನ ಮುಂದಿನ ಪೀಳಿಗೆಗೆ ಸಿಗಲಿ. ಇದನ್ನು ಉಳಿಸಿ ಬೆಳೆಸುವಂಥ ಕರ್ತವ್ಯ ಮುಂದಿನ ಪೀಳಿಗೆಗಿರುವ ಕಾರಣ ಅವರಿಗೆ ಒಳ್ಳೆಯ ಮಾರ್ಗದರ್ಶನವನ್ನು ನೀಡಿ ಸಮಾಜಮುಖಿ ಕೆಲಸ ಮಾಡುವಂಥ ವ್ಯಕ್ತಿಗಳಾಗಿ ಮೂಡಿ ಬರಲಿ ಮುಂದಿನ ಪ್ರಜೆಗಳು ಅಂತ ಹೇಳ್ತಾ ಈ ಸಂಸ್ಥೆಗಾಗಿ ಶ್ರಮಿಸಿದ ಎಲ್ಲ ಹಿರಿಯರು ದಾನಿಗಳನ್ನು ಅಭಿನಂದಿಸುತ್ತಿದ್ದೇನೆ. ಧನ್ಯವಾದಗಳು. ಸೊಲ್ಮೇಲು ಮೇಡಮ್ ಬರ್ತದೆ ಈ ಕಾರ್ಯಕ್ರಮಕ್ಕೂ ಪ್ರೀತಿಪೂರ್ವಕ ಎಂಕಲೊಟ್ಟಿಗೆ ಎತ್ತದೆ ಶುಭ ಸಂದೇಶನ ಕೊರ್ನಂಚಿನಕ್ಲೆ ಸೊಲ್ಮೇಲೆಣ ಸಂದೇಶ ಬಂದದ್ದು ಒಂಜಿ ಮರ್ಗೇಳ್ಡೆ. ನಾನಿಂತರ ಅಭಿಮಾನಿ ಬಳಗ ಮುಂಬೈ ಸಮಿತಿ ಮುಲ್ತ ಪದಾಧಿಕಾರಿಣಕುಲು ಎರಡಲ್ಲಿ ಇತ್ತಂಡ ದಯಮಲ್ತದು ಮಿತ್ತ ಚಾವಡಿಗೆ ಬತ್ತದು ಸ್ಮರಣಿಕನ ದೆತನೋಡು ಪಂದೆ ವಿನಂತಿನ ಮಲ್ತೊಂದುಲ್ಲ. ಅವಳು ಡಿ I ಮೂಲ್ಯ ಏರ್ ಅಂಜಿ ಸಭೆಗೆ ಧನ್ಯವಾದ ಕೊರಲಿ. ಅದೇ ರೀತಿ ಎಂಕುಲು ತಿಂಚಿನ ಸಂಘ ಸಂಸ್ಥೆದಾಗಲಿತ್ತನ ದಯಮಲ್ತದ ಮುಲ್ಪ ಅಧ್ಯಕ್ಷರು ಅವರಿಗೆ ಗೌರವದ ಶಾಲು ಸ್ಮರಣಿಕದ ಗೌರವವನ್ನು ನಿಕಲು ಸ್ವೀಕಾರ ಮಲ್ಪೊಡು ಪಂಡದಕ್ಕೆ ಏನೊಂದು ಇತ್ತೆ ಸಭೆತ ಧನ್ಯವಾದ ಸಮರ್ಪಣೆ ಶ್ರೀ ಡಿ I ಮೂಲ್ಯ ಮೇರ್ ನೀಡಿದೆ. ನಮಸ್ಕಾರ. ಇತ್ತ ಧನ್ಯವಾದ ಕಾರ್ಯಕ್ರಮ. ಶ್ರೀ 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 ಪರಮಹಂಸಿ ಕರ್ಮಯೋಗಿ ಶ್ರೀ ಮೋಹನ್ದಾಸ್ ಪರಮಹಂಸ ಸ್ವಾಮೀಜಿನ ಪಾದಗಡ್ಡಬೂರೊಂದು ಅವರಿಗೆ ಧನ್ಯವಾದ ಮಲ್ತೊಂದುಲ್ಲ. ಅಂಚೆನೆ ಶ್ರೀ ಶ್ರೀ ಗುರುದೇವದಾಸ್ ಗುರುದೇವಾನಂದ ಸ್ವಾಮೀಜಿನ ಒಡಿಯೂರು ಗುರುದೇವತ ಅರೆಗ್ಲ ಕಾರದ ಪಾದ ಪತ್ತೊಂದು ಇನಿ ಧನ್ಯವಾದ ಕೊರೊಂದುಲ್ಲ. ಅಂಚೆನೆ ವೇದಿಕೆಡು ಗಣ್ಯಾದಿ ಗಣ್ಯರು ಮಾತೆರೆಗಳ ಬೈದಿನ ಸೇರಿದಿನ ಮಾತ ಗಣ್ಯರಿಗಳ ಒಂಜೇ ಒಂದೆಟ್ಟು ಟೈಮ್ದ ಅಭಾವ ಅಂಚಾದ ಅಕ್ಲೆಗ್ ಮಾತೆರೆಗಳ ಕುಳಾಲ ಸಂಘದ ಪರವಾದ ಧನ್ಯವಾದ ಕೊರೊಂದು ಬೊಕ್ಕ ಇನಿ ನಿರೂಪಣೆ ಮಲ್ತಿನ ನವೀನ್ ಪ್ರವೀಣ್ ಅರುಣ ಮೊಗಲು ಭಾರಿ ಎಡ್ಡೆ ಒಂಜಿ ರೀತಿಡು ಇನಿ ನಿರೂಪಣೆ ಕೊರಿಯರ್ ನಮಕ್ ಅಕ್ಕನ್ಲೆಗ್ಲ ಧನ್ಯವಾದ ಮಲ್ತೊಂದುಲ್ಲೆ. ಅಂಚೆನೆ ಮಾತ್ರ ಸಂಘದ ಪೂರ ದಕ್ಷಿಣ ಕನ್ನಡ ಐತ ಅಂಡಾಡಿತನ ದಕ್ಷಿಣ ಕನ್ನಡ ಮಾತ ಸಂಘ ಸಮಾಜ ಅಧಿಕ ಪದಾಧಿಕಾರಿನಕ್ಲೆಗ್ಲ ಧನ್ಯವಾದ ಕೊರೊಂದುಲ್ಲೆ. ಅಂಚೆನೆ ಮಾಧ್ಯಮ ವರ್ಗ ಅಕ್ಲೆಗ್ಲ ಧನ್ಯವಾದ ಕೊರೊಂದುಲ್ಲೆ. ಅಂಚೆನೆ ಪತ್ರಿಕಾ ವರದಿ ಅಕ್ಲೆಗ್ಲ ಧನ್ಯವಾದ ಕೊರೊಂದು ಇನಿ ನನ ಈ ಧನ್ಯವಾದ ಐನೇಳು ಬೊಕ್ಕ ಏರ್ಲ ಸಭೆ ಅಗಪೊಡ್ಜಿ ನನ್ನ ಜೋಕುಲ್ನ ಡ್ಯಾನ್ಸ್ ಆವರ ಉಂಡು ದಯದೀದು ಮಾತೆರ್ಲ ಆ ಜೋಕ್ಲೆಗ್ ಪ್ರೋತ್ಸಾಹ ಕೊರ್ಲೆ ದಯದೀದು. ಅಂಚೆನೆ ಈ ಸಭೆನೆ ಇಡೆಗ್ ಮುಕ್ತಾಯ ಮಲ್ತೊಂದುಲ್ಲ. ನಿಗ್ಲೆ ಮಾತೆರೆಗ್ಲ ಧನ್ಯವಾದ. ಹಲೋ ಸೊಲ್ಮೆಲು ಡಿ I ಮೂಲ್ಯ ಮೇರೆಗೆ ಒಂಜಿ ನಾಲು ಸ್ಮರಣಿಕೆ ಕೊರ್ರೆ ಬಾಕಿಂಡು. ಬಂಟ್ವಾಳ ಸಮಾಜ ಸೇವಾ ಸಹಕಾರಿ ಸಂಘ ನಿಯಮಿತ ಬಂಟ್ವಾಳ ದೇತ ಅಧ್ಯಕ್ಷರ ಸುರೇಶ್ ಕುಲಾಲ್ ಈ ಜನ ನಿರ್ದೇಶಕರಿದ್ದಾರ ದಯಮಲ್ತದೆ ಚಾವಡಿಗೆ ಬರ್ತದೆ ಸ್ಮರಣಿಕೆಯನ್ನು ಸ್ವೀಕಾರ ಮಲ್ಪೊಡು. ಕುಂಬಾರ ಗುಡಿಗಾಯಕರಿಗೆ